ಸಾದಿಡ್ಬೋನ ನಮಗೆ ಮೊಬೈಲ್ ಹತ್ತು ಬೇತೆ ಒಬ್ಬೇ ಒಂಜಿ ಸೊತ್ತು ದಿಕ್ಕಿರೆ ಐನ ವಾರಸ್ದಾರಿ ವಿರೈತಾ ಇರೋದು ದಯಪಂಡ ಅಕ್ಕಲ ಪರಿಸ್ಥಿತಿ ಇಚ್ಚಾದು ಪೇರ್ಲೆ ಹತ್ತು ನೇಟು ಬಿಗಿಯಾದು ఆయన ಮೊಬೈಲ್ ಬರಲಿ ಆಸ್ಪತ್ರೆ ತಿಂಗಳು ಮತ್ತೆ ನೆತ್ತಿರ್ಕೊಳ್ಪ ಏನಪ್ಪ ನಮ್ಮ ತುಳುನಾಡದ ಚಿತ್ರಣದೊಟ್ಟಿಗೆ ಬೇತೆ ಬೇತೆ ವಿಭಾಗದ ನಮಗೆ ಮಾತೆಗಳ ಒಂದು ಮನಸ್ಸು ಮುಟ್ಟು ಲೆಕ್ಕ ಎಡ್ಡೆ ಕಾರ್ಯಕ್ರಮ ಕೊರಿಯರು ನನ್ನ ದುಂಬುಗು ಮುಗಿತಲ್ದಲ್ಲ ಎಸಗು ನಮ್ಮ ಪದ್ಯ ಪಡೋದಿಲ್ಲ ಈ ಒಂಜಿ ಪಂಬದಿರ್ನ ಸಮಾವೇಶದ ಮುಗಿತಲ್ದಲ್ಲ ಎಸಗು ನಮ್ಮ ಮಾತಿರ್ಲ ಪರಮ ಪೂಜ್ಯ ಸ್ವಾಮೀಜಿ ಅಂಚಿನ ಮತ ಭಿನ್ನನುಗಳು ಸೇರೊಂದಿರು ಮಾತಿರ್ಲ ಈ ಒಂಜಿ ಮುಗಿತಲ್ದ ಲೇಸನು ಅದೊಟ್ಟಿಗೆ ನಡಪುಣಂಚಿನ ಪುರಸ್ಕಾರ ಒಂಜಿ ಸಮಾರಂಭಡ್ಲ ನಿಗಳು ಮಾತಿರ್ಲ ಪಾಲ್ಪಡೆದು ಕಡೆಕಾದು ರಾಜ್ಯ ಪ್ರಶಸ್ತಿ ವಿಜೇತ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಕುಲಾಯಿ ಮೊಕಲ್ನ 402ನೇ ಪ್ರಯೋಗ ತುಳುನಾಡ ಸಂಸ್ಕೃತಿ ನಡಪರೆಂಡು ಅವನ್ನ ವೀಕ್ಷಣೆ ಮಲ್ತದು ಮುಲ್ತುಡು ಅಗಪಡು ಬಂದು ನಿಗಳ ಮಾತಲ್ಲಿ ಭಿನ್ನಪ್ಪ ಮಲ್ತದು ಇತ್ತೆ ಪುರುಷೋತ್ತಮ್ ಮೇರು ಈ ಒಂಜಿ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪಡು ಬಂದು ಅರ್ಡ ಕೇನೊಂದಿಲ್ಲ. ಹರಿ ಓಂ. ಆತ್ಮೀಯ ಬಂಧುಗಳೇ, ಪಂಬದರ ಯಾನೆ ದೈವಾಧಿಕಾರ ಸಮಾಜ ಸಂಘ ಬೊಕ್ಕ ಪಂಬದರ ಅಭ್ಯುದಯ ಯೋಜನಾ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಬೊಕ್ಕ ತುಳುವ ಬೊಳ್ಳಿ ಪ್ರತಿಷ್ಠಾನ ನೆತ್ತ ಒತ್ತಿರ್ದೆ ಬಹುಶಃ ತುಳುವ ನಾಡು ದೈವಾರಾಧನೆಡು ವಿಶೇಷವಾಯಿನ ಚಿತ್ತಿನ ಸೇವೆಯನ್ನು ಮಲ್ಪನ ಚಿತ್ತಿನ ಜನಾಂಗ ಅಂದಿತ್ತಂಡ ಅವು ಐಟ್ಲ ರಾಜನ್ ದೈವದ ಸೇವೆಯನ್ನು ಮಲ್ಪನ ಚಿತ್ತಿನ ಸಮುದಾಯ ಅವು ಎಂಕಲ್ನ ಪಂಬದ ಸಮುದಾಯ ಅಂಚಿತ್ತಿನ ಸಮುದಾಯ ಇನಿ ಇತಿಹಾಸೋಡೆ ಸ್ವರೂಪ ಅನ್ಪುಣ ರೀತಿಡೆ ಇನಿತ ದಿನೊಟ್ಟು ಮಾತ ಸಮುದಾಯ ಬಾಂಧವ್ಯರು ಅಂಚನೆ ಅಭಿಮಾನಿ ಬಂಧುಳು ಅಂಚನೆ ಪ್ರೀತಿದ ಮಾತ ಬಂಧು ಬಾಂಧವ್ಯರನ್ನ ಸಹಕಾರೋಡು ಪಂಬದಿರ್ನ ಸಮಾವೇಶ ಇನಿ ಕಾಂಡೆ ಉದೀಪನ ಆದ ಇತ್ತೆ ಸಮಾರೋಪದ ಲೇಸಿಗೆ ನಮ್ಮ ಬಾತ ಬತ್ತದುಂತುದ ಮಸ್ತ್ ರೀತಿಡ್ ಬೇತೆ ಬೇತೆ ಗಣ್ಯಾತಿ ಗಣ್ಯರು ನಮ್ಮ ಈ ಕಾರ್ಯಕ್ರಮಗೂ ಸಹಕಾರ ಕೊರ್ದು ಎಂಕ್ಲಿನ ಆದಿರ್ತದಿರು ಅಂಚನೆ ಕಾಂಡದ ಪುರ್ತುಡು ಪರಮ ಪೂಜ್ಯ ಶ್ರೀ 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 ಈಶ ವಿಠಲದಾಸ ಸ್ವಾಮಿಲು ಬತ್ತದು ನಮಕ್ ಮಾತ ಆಶೀರ್ವಚನ ಕೊಡ್ತೀರ ಅಂಚನೆ ಇತ್ತೆ ಮುಗಿತಲದ ಲೇಸಿಡು ನಮಕ್ ಮಾತ ಆಶೀರ್ವಚನ ಕೊರ್ರೆ ಪರಮ ಪೂಜ್ಯ ಯೋಗಿ ಕೌಸ್ತುಭ ಮೋಹನದಾಸ ಪರಮಹಂಸ ಸ್ವಾಮಿಲು ಪೊರ್ತುಗು ದುಂಬೆ ಆರು ನಮ್ಮೊಟ್ಟಿಗೆ ಕೂಡೊಂದಿರು ಅಂಚನೆ ಗಣ್ಯಾತಿ ಗಣ್ಯರು ಮುಗಿತಲದ ಲೇಸಿಡು ಕೂಡೊನ್ನ ಚಿತ್ರ ಮಾತ ಗಣ್ಯರ್ಲ ಈ ಪೊರ್ತುಡು ನಮ್ಮೊಟ್ಟಿಗೊಳ್ಳಿರು ನನ್ನ ಕೆಲವೇ ಪೊರ್ತುಡು ಈ ಒಂದು ಮುಗಿತಲದ ಲೇಸು ನಡಪುಂಡು ಐದು ಪಕ್ಕ ನಿಖಲ ಮಾತ ನಿರೀಕ್ಷದ ತುಳುನಾಡ ಸಂಸ್ಕೃತಿ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಕುಳಾಯ್ ಮೊಕಲ್ನ ತುಳುನಾಡ ಸಂಸ್ಕೃತಿ ಪನ್ಪಣಂಚಿತ್ತಿನ ಲೇಸು ಎನಿತ ದಿನೊಟ್ಟು
ಈ ಒಂಜಿ ಸಮಾವೇಶದ ಅಂಗವಾದ ನಡಪೆರಂಡು ಮಾತ ಬಂದುಳ್ಳ ಕಡೆವರ ಮುಟ್ಟ ಇತ್ತದ ಈ ಕಾರ್ಯಕ್ರಮವನ್ನು ಪೊರ್ಲು ಕೂಟ ಆವಡೊಂದು ನಿಕಲ್ಡ ಮಾತಿರ್ಡಲ ಎಂಕಲ್ನ ಕೂಟದ ವತಿರ್ದು ವಿನಂತಿ ಮಲ್ತೊನ್ಬ ಅಂಚನೆ ಈ ಒಂಜಿ ಸಮಾವೇಶ ಕೇವಲ ಗೌಜಿ ಗದ್ದಲ ಮಾತ್ರ ಆಯರ ಬಲ್ಲಿ ಐಟು ಒಂಜಾತ್ ಎಂಕಲ ಸಮುದಾಯಗಳ ಒಂಜಾತ್ ಉಪಯೋಗ ಆವಡು ಪನ್ಪುಣಂಚಿತ್ತಿನ ರೀತಿಡ್ ಎಂಕುಲು ಅಂಚೆ ಇಲಾಖೆದ ಸಹಯೋಗದ ಒಟ್ಟಿಗೆ 10 ಲಕ್ಷ ಕವರೇಜ್ದ ಒಂಜಿ ಅಪಘಾತ ವಿಮೆನ ಎಂಕುಲು ಎಂಕಲ್ನ ಸಮಾಜದ ಮಾತ ಬಾಂಧವ್ಯರಿಗಳ ಉಚಿತವಾದ ಮಸ್ತ್ ಮಾಮಲ್ಲ ದಾನಿಲು ನೆಕ್ ಸಹಕಾರ ಕೊಡ್ತೀರ ಅಕಲ್ನ ಸಹಕಾರಡು ಅವೇನು ಮಲ್ತೊಂದುಳ್ಳ ದಯಮಲ್ತದೆ ಎಂಕಲ್ನ ಸಮಾಜ ಬಾಂಧವ್ಯರು ಆ ಒಂಜಿ ID ಕಾರ್ಡ್ನ ನಿಕಲೆ ಕೊಡ್ತೀರಿ ನಿಕಲು ಪಾಡೊಂದಾರು ಅಂಡ ಅವಳು ನೋಂದಾವಣೆ ಮಲ್ದಿಜಾರು ನಿಕಲು ದಯಮಲ್ತದೆ ಏರ್ನ ಪುರ ಆ ಇನ್ಶೂರೆನ್ಸ್ ಆತಿಜಿ ಅಕಲು ದಯಮಲ್ತ ಅಲ್ಪ ನಮ್ಮ ಅಂಚೆ ಇಲಾಖೆದ ಆತ್ಮೀಯ ಬಂಧುಳು ಎಂಕಲಿನ ಕಾತೊಂದುಳ್ಳಿರು ಸಂಖ್ಯೆ ಮಸ್ತ್ ಕಡಿಮೆ ಆತನ ಏರು ಮಾತ ಬಾಕಿ ಉಂಡು ಅಕಲು ದಯಮಲ್ತದಿತ್ತೆ ಸಮಯಾವಕಾಶ ಉಂಡು ಅವೇನು ಆಯ್ನಾತ್ ಬೇಗ ಮಲ್ತೊನೋಡು ಪಂಡದ ನಿಕಲ್ಡ ವಿನಂತಿ ಮಲ್ತೊನ್ಬ ಅಂಚೆನೆ ನಿಕಲ್ನ ಆಧಾರ್ ಕಾರ್ಡ್ದ ಪರಿಶೀಲನೆ ಅದಪ್ಪು ಅತ್ತಂಡ ಆಯುಷ್ಮಾನ್ ಕಾರ್ಡ್ ಆದಪ್ಪು ಪಾನ್ ಕಾರ್ಡ್ ಆದಪ್ಪು ಐತ ಒವ್ವೇ ಒಂಜಿ ರೀತಿದ ನಿಕಲ್ನ ಸಮಸ್ಯೆ ಇತ್ತನ ದಯಮಲ್ತದೆ ಅಲ್ಪ ಅಂಚೆ ಇಲಾಖೆದ ಸಿಬ್ಬಂದಿ ನಕಲು ಕಾತೊಂದುಳ್ಳಿರು ಅಲ್ಪ ಪೋದು ಐತ ವ್ಯವಸ್ಥೆಯನ್ನು ನಿಕಲು ಐತ ಅನುಕೂಲ ನಿಕಲು ಪಡೆವ ನೋಡು ಪಂಡದ
ಇನಿ ಕನಗ ಲೋಕಮುಖಕ್ಕೂ ಪ್ರತಿಬಿಂಬಿತ ಮಲ್ಪಡು ಪಂಪನಂಚಿನ ಆಶಯದ ಹೊರಟು ಕಾಂಡ ನಡತಿನಂಚಿನ ಮೆರವಣಿಗೆದ ಪೊರ್ಲು ಅಲ್ಪರ್ದು ಬೊಕ್ಕ ಮಳಿಗೆದ ಉದಿಪನದ ಲೇಸು ಇನಿ ಕನಗ ಸಮಾಜದ ಬಂಧುಲು ಒವ್ವೆ ಅಜ್ಜಡ್ಲ ಕಜ್ಜಡ್ಲ ಪಿರವರಿಯರೆ ಬಲ್ಲಿ ಪಂಪನಂಚಿನ ದೆಟ್ಟಿಡೆ ವಿಶೇಷವಾದ ಅಂಚೆ ಇಲಾಖೆದ ಸಹಕಾರದೊಟ್ಟುಡು ಮಾತ ಸಮಾಜದ ಬಂಧುಳಿಗೆ ವಿಶೇಷವಾಯಿನಂಚಿನ ಪ್ರೋತ್ಸಾಹ ಕೊರ್ಪುನಂಚಿನ ಕಚ್ಚೆನೆ ಬಾರಿ ವ್ಯವಸ್ಥೆಡು ಮಲ್ತೇರಿ ಅಲ್ಪರ್ದು ಬೊಕ್ಕ ನಡತಿನಂಚಿನ ಉದಿಪನದ ಲೇಸೆ ಅಲ್ಪರ್ದು ಬೊಕ್ಕ ನಡತಿನಂಚಿನ ಒಂಜಾತೆ ಸಾಂಸ್ಕೃತಿಕ ಕಚ್ಚೇಲು ಸಮಾಜದ ಬೆದಬೇತೆ ಊರದ 7 ತಂಡೋಲು ವೇದಿಕೆಡು ನಿರ್ವಹಣೆ ಮಲ್ತಿನಂಚಿನ ಅದ್ಭುತವಾಯಿನಂಚಿನ ಸಾಂಸ್ಕೃತಿಕ ಕಥಾ ಮಂಜರಿ ನಮ್ಗೆ ಮಾತೆರೆಗಲ ಪೊರ್ಲುಕೊಂಡು ಅವೇನು ಕರಿತೊಂಡ ಒಂಜಾತೆ ತೆಲಿಕೆದ ಪನಿ ಪರ್ಬೋಗು ಉಲ್ಲಾಸ ಬಂತು ಈ ಪೊರ್ತುಡು ಬಯ್ಯದ ಪೊರ್ತುದ ಚಾನ ಕರಿತೊಂದು ಸಮಾರೋಪ ಸಮಾರಂಭಗೂ ವೇದಿಕೆನೆ ಅಣಿಮಲ್ ತಂದಲ್ಲ ಬಂದುಳೆ ನಮ್ಮೊಟ್ಟಿಗೂ ಇನ್ನಿತ ದಿನ ವೇದಿಕೆಡೆ ಒಂಜಾತೆ ಗಣ್ಯರು ಮಾನ್ಯರೇ ಪೂಜ್ಯರೇ ವಂದನೀಯರೇ ಮಾತೆರ್ಲ ಜೊತೆ ಆಪನಂಚಿನ ಪೊರ್ತು ಇನ್ನಿತ ಲೇಸಿಗೆ ಆಶೀರ್ವಚನದ ಮಲ್ಲ ಆಶಯನು ಈ ವೇದಿಕೆಡೆ ಕೊರ್ರೆವಲ್ಲೆರೆ ಶ್ರೀ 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 ಯೋಗಿ ಕೌಸ್ತಿಬ್ಬ ಮೋಹನ್ದಾಸ ಪರಮಹಂಸ ಸ್ವಾಮೀಜಿಲು ಶ್ರೀ ಕ್ಷೇತ್ರ ಮಾಣಿಲ ಅಂಚನೆ ಮುರಣಿ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮ ಸಡಗರನ್ನು ಬಾರಿ ಪುರ್ಲಪುಡು ಲೋಕಮುಖಕ್ಕೂ ಭಿನ್ನಾಣ ಮಲ್ತಿನೋಜಿನ ಉಳ್ಳಾಲ ಧರ್ಮರಸು ಕ್ಷೇತ್ರದ ಶ್ರೀ ದೇವಮೂಲ್ಯಣ್ಣೇರೆ ಅಂಜನೆ ವೇದಿಕೆಡೆ ನಮ್ಮೊಟ್ಟಿಗೂ ಇನ್ನಿತ ದಿನ ಮಲ್ಲ ಬಿನ್ನೆರಾದ ಶ್ರೀ ಮೋಹನ್ ಪೂಜಾರಿ ಕಬಿತಿಗುತ್ತು ಶ್ರೀ ಪುರುಷೋತ್ತಮ್ ಗಟ್ಟಿ ಪರ್ಯತ್ತೂರು ಬಂಡಾರಮನೆ ಶ್ರೀ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಶ್ರೀ ಚಂದ್ರಶೇಖರ್ ಶೆಟ್ಟಿ ಸನಾತನ ನಾಟ್ಯಾಲಯ ಶ್ರೀ ಹರೀಶ್ ಶೆಟ್ಟಿ ನಡಿಗುತ್ತು ಶ್ರೀ ಶ್ರೀಧರ್ ಹೊಳ್ಳ ಭರತಾಂಚಲಿ ಕೊಟ್ಟಾರ ಶ್ರೀ ಎಚ್ ಕೆ ಪುರುಷೋತ್ತಮ್ ಅಧ್ಯಕ್ಷರೇ ವಿಶ್ವ ಹಿಂದೂ ಪರಿಷತ್ ಮಂಗಳೂರು ಶ್ರೀ ನೂರು ಮೊಹಮ್ಮದ್ ಸದಸ್ಯರೇ ಪಡುಪೆರ್ರ ಗ್ರಾಮ ಪಂಚಾಯತ್ ಶ್ರೀ ಸುಧಾಕರ್ ಶೆಟ್ಟಿ ಕುವೈತ್ ಐಕಳ ಹಿರಿಮನೆ ಅಂಚನೆ ಶ್ರೀ ಪ್ರದೀಪ್ ಆಳ್ವ ಅಧ್ಯಕ್ಷರೇ ಯಕ್ಷಧ್ರುವ ಫಟ್ಲ ಫೌಂಡೇಶನ್ ಟ್ರಸ್ಟ್ ಕುಡ್ಲ ಅಂಚನೆ ವಿಶೇಷವಾದ ನಮ್ಮೊಟ್ಟಿಗೂ ಇನ್ನಿತ ದಿನ ಚಲನಚಿತ್ರ ನಟರಾದ ಪುನಂಚಿನ ವಿನೀತ್ ಮೇರೆ ಜೊತೆ ಒಂದು ಲೇರೆ ಐತೊಟ್ಟಗು ನಿರೂಪಣ ಕ್ಷೇತ್ರಡು ಮಲ್ಲ ಬಿಡ್ದಿನ ಬಾರಿ ಪೊರ್ಲಪಡು ಸಾರ್ದಿನ ಅಂಚಿನ ಸಾಹಿಲ್ ರೈಕುಲು ವೇದಿಕೆಡು ಜೊತೆ ಒಡು ಪಂಡದೆ ಮಾತ ಗಣ್ಯಮಾನ್ಯರನ್ನ ಜೊತೆಟೆ ಮಕ್ಳಿನ ವೇದಿಕೆಗೆ ಸ್ವಾಗತ ಮಲ್ತನೋಡು ಪಂಡದೆ ಪಂಬದರ ಅಭ್ಯುದಯ ಟ್ರಸ್ಟದ ಅಧ್ಯಕ್ಷರಡ ಪದುಕೆರಡ ಮಾತ ಸಮಿತಿದ ಸರ್ವ ಸದಸ್ಯರಡ ಭಿನ್ನ ಮಲ್ತೊಂಡ್ ಬಾ ಅಂಚನೆ ನಮ್ಮೊಟ್ಟಿಗೂ ಈ ಪೊರ್ತುಡು ಜೊತೆ ಆತೇರಿ ಅಶೋಕ್ ಪೂಜಾರ್ಲು ಅರೆಲ್ಲ ವೇದಿಕೆಡು ಜೊತೆ ಒಡು ಪಣದೆ ಅರಡ ಭಿನ್ನ ಮಲ್ತೊಂಡು ಬಾ ಸೇರ್ದಿನ ನಮ್ಮ ಮಾತೆರ್ಲ ರಡ್ಡ ಕೈನು ವರ ಜೋರು ಸೊರಳಕ್ಕಾದೆ ಮಾತ ಗಣ್ಯರೇನೆ ಹಿರಿಯರೇನೆ ಗೌರವಾನ್ವಿತರೇನೆ ವೇದಿಕೆಡು ಸ್ವಾಗತ ಮಲ್ತನೋಡು ಅಂಚನೆ ಇನ್ನಿತ ದಿನ ಸಿರಿಮಡಿ ಪ್ರಶಸ್ತಿ ಪಡಪುನಂಚಿನ ಶ್ರೀ ಯಾದವ್ ಕೋಟ್ಯಾಂಡ್ರೆ ನಮ್ಮೊಟ್ಟುಗುಲ್ಲೇರೆ ಅರೆಲ್ಲ ಭಾರಿ ವಂಚೆ ಮೋಕೆಡೆ ವೇದಿಕೆಗೆ ಸ್ವಾಗತ ಮಲ್ತೊಂಡು ಬಾ ಪಂಬದರ ಅಭ್ಯುದಯ ಯೋಜನಾ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಪಡುಪೆರಾರ ಸಂದೈತ ಮಲ್ಪನ ತುಳುವಬಳ್ಳಿ ಪ್ರತಿಷ್ಠಾನ ಬೊಕ್ಕ ಪಂಬದರ ಯಾನೆ ದೈವಾದಿಗರ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಗಂಧಗಾಡು ಪದವಿನ ಅಂಗಡಿ ಮೊಕಲ್ನ ಸಕರ್ದೊಟ್ಟಿಗೆ ನೆರವೇರಿಕೆ ಆಯ್ನಚಿನ ಪಂಬದೆರ್ನ ಸಮಾವೇಶದ ಮುಗಿತಲದ ಅಚ್ಚೆ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಹಿರಿಯ ವೇದಿಕೆಡೆ ಸ್ವಾಗತ ಮಲ್ತೊಂಡ್ ಬಾ ಸನಾತನ ಸಂಸ್ಕೃತಿ ಭರತ ಭೂಮಿದ ಮಲ್ಲ ಪಿರ್ಮಿಡ್ ಪುರ್ಲೋಯಿನಂಚಿನ ನಂಗೆ ಮಾತಿರೆಗಲ ನಮ್ಮ ಹಿರಿಯಾಕಲು ಪಣದು ಕೊರ್ನೆ ಪಾತಿರವು ಕೆಂಡ ಓವೇ ಕಚ್ಚೆನು ಕರಿಪುಲ ಓವೇ ಅಜ್ಜೆನದಿಲ್ಲ ಸುರುಕಾದೆ ದೇವಿರೇನು ಈ ಸುಗಿಪುಲ ಬಹುಶಃ ಇನ್ನಿತ ದಿನ ನೆರವೇರಿಕೆ ಅಪ್ಪನಂಚಿನ ಈ ಸಮಾರೋಪ ಸಮಾರಂಭ
ದ ವಿಶೇಷತೆಡೆ ದೈವ ದೇವೇರ್ನ ಅನುಗ್ರಹದ ವರಬಲನು ಪತನೋಡು ಪನ್ಪನಂಚಿನ ಆಶಯದಿಂಚ ಒಂದು ಕಾರ್ತಿಕ್ ಮೆರೆನೆ ಸುಗಿಪುದ ಮಣಿಕ್ ಸ್ವಾಗತ ಮಲ್ತೊಂಡ್ ಬಾ. ಬಂಗಬಾರೆದ ಇರೆ ಸೇರರಿ ಪಂಚೋಳಿ ಬಚ್ಚಿರೆ ಮೂಜಿ ಕಣ್ಣ ಮೊಗಡುಳ್ಳ ತಾರಗಿ ಒಂಜಿ ಕಣ್ಣ ಬಜ್ಜೆಯಿ ತುಂಡು ಕುಂಟುನು ಪೊದೆ ಪುಂಡಿ ಪಣವುನು ದೀತೆ ಕಾಡ ಪುರ್ಪುನು ಕೀರ್ತೆ ತೋಡ ನೀರನು ತಲಿತೆ ಉಂದುವೆ ನಿಕ್ ಸುತ್ತೆ ಇಂಚಂದ ಯಾನು ನಿನನು ಸುಗಿತೆ ಉಂಡು ತಿಂದಿನವು ಎನ್ನ ಎಚ್ಚೆತ್ತಿನವು ನಿನ್ನ ಉಂಡಿ ಉಣುಪುಗು ತುತುದಿ ಕರಿಯಗು ಕೊರಡ ತತ್ವಾರ ಮಲ್ತಿ ಕಚ್ಚೋಗು ದೀ ಅಜ್ಜೋಗು ಬುಡಡ ವಿಟ್ಟೂರ ಹೇ ಗಣಕುಲೆ ಗುರಿಕಾರ ಆ ಜಂದಿ ಎಣ್ಣೆಗೆ ಮಾಜಂದಿ ನೆನೆ ಪಾಡ್ದೆ ನಮ್ಮನ್ನು ಮಾತ ಕಾಪುಲ ದೇವರೇ ಪನ್ಪುನಂಚಿನ ಮಲ್ಲ ಸಿಗಿಪುನು ಬಾರಿ ಪುರ್ಲಪುಡು ಕೊರ್ನೆಂಚಿನ ಕಾರ್ತಿಕ್ ಮೇರೆಗೆ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂಡ್ ಬಾ. ಬಂಧುಳೆ ನಮ್ಮೊಟ್ಟಿಗೂ ಜೊತೆ ಒಂದುಲೇರೆ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಗೌರವಾಧ್ಯಕ್ಷರೇ ಬಹುಶಃ ಸಮಾಜೋಡು ತಾನು ಬೆಂದಿನೇನೆ ಸಮಾಜಗೂ ಕೊರಡು ಪನ್ಪುನಂಚಿನ ಮಲ್ಲ ಉದಿಪುದ ಬೆನ್ಪುನಂಚಿನ ಶ್ರೀ ಕನ್ಯಾಡಿ ಸದಾಶಿವ ಶೆಟ್ರೆ ಮೆರೆನೆ ಅತ್ಯಂತ ಆತ್ಮೀಯವಾದೆ ಸೇರ್ದಿನ ಮಾತೆರ್ನಲ ಕೈ ಚಪ್ಪಾಳದ ಸ್ವರಶಬ್ದ ನಡುಟ್ಟು ವೇದಿಕೆಗೆ ಸ್ವಾಗತ ಮಲ್ತೊಂಡ್ ಬಾ. ಬಹುಶಃ ಬಾರಿ ಒಂಜಿ ತುರ್ತು ಇತ್ತನ ದಂಡಲ ಸಮಾಜದ ಮಿತ್ತು ಮುಲ್ಪದ ಪದುಕೇರ್ನ ಮಿತ್ತು ನಿಕಲ ಮಾತೆರ್ನಲ ಮಿತ್ತು ದೀತಿನಂಚಿನ ಮೋಕೆದ ಉರುವಾದ ಇನ್ನಿತ ದಿನ ಕನ್ಯಾಡಿ ಸದಾಶಿವ ಶೆಟ್ರೆ ನಮ್ಮೊಟ್ಟಿಗೂ ಓಲಗಾಪನಂಚಿನ ಪೊರ್ತು ಅರೇನೆ ಬಾರಿ ಒಂಜಿ ಅರ್ತಿ ಪೆಡ್ತಿಡು ಗರ್ದ ಗೌಜಿಡು ಕೊಂಬು ಕಹಳದ ಬ್ಯಾಂಡು ವಾದ್ಯದ ಮಲ್ಲ ಗೌರವವನ್ನು ಅರ್ಪಿತ ಮಲ್ತೊಂದು ಸಮಾಜದ ಪರವಾದೆ ಅರೇನೆ ವೇದಿಕೆಡೆ ಸ್ವಾಗತ ಮಲ್ತೊಂಡ್ ಬಾ. ಅಂಜನೆ ನಮ್ಮೊಟ್ಟಿಗೂ ಈ ಪೊರ್ತುಡು ಜೊತೆ ತೆರೆ ಶ್ರೀ ಜನಾರ್ದನ್ ಅರ್ಕೊಳ ಬಂಧುಳೆ ವಿಶೇಷವಾದ ಇನ್ನಿತ ದಿನ ಪಂಬದರ ಅಭ್ಯುದಯ ಯೋಜನಾ ಸೇವಾ ಟ್ರಸ್ಟ್ ಮುಕ್ಲೆನ ಮುತಾಲಿಕೆ ತುಳುಬಳ್ಳಿ ಪ್ರತಿಷ್ಠಾನ ಬೊಕ್ಕ ಪಂಬದರ ಯಾನೆ ದೈವಾಧಿಗರ ಸಮಾಜ ಸೇವಾ ಸಂಘ ಮುಕ್ಲೆನ ಸಹಕಾರದೊಟ್ಟಿಗೂ ಉಂಟಾಯಿನಂಚಿನ ಸಮಾವೇಶ ಪಂಬದೆರ್ನ ಸಮಾವೇಶ ಕಾಂಡೇರ್ದು ಭಯಮುಟ್ಟ ನಿತ್ಯ ನಿರಂತರವಾಯಿನಂಚಿನ ಒಂಜಾತೆ ಕಾರ್ಯಕ್ರಮಲು ಅರ್ಥಪೂರ್ಣವಾದ ಈ ವೇದಿಕೆಡು ಪಡಿ ಮುಡಿಸಾದ ಉದಿಪನದ ಕಚ್ಚೆ ಇಪ್ಪು ಮೆರವಣಿಗೆದ ಸಂಭ್ರಮ ಇಪ್ಪು ಅತ್ತಡ ಅಲ್ಪರ್ದು ಬೊಕ್ಕ ಸಮಾಜದ ಒರಿಯಗೋರಿ ತಾಂಗು ತರ್ಕೆಲು ಅವಡು ಒರಿಯಗೋರಿ ಒಟ್ಟುಗೂಡ್ದು ಬೆನ್ನಿ ಬೆನ್ನಡು ಪನ್ಪುನಂಚಿನ ಆಶಯದಿಂಚಾಯನಂಚಿನ ಒಂಜಾತ ವಿಚಾರಗೋಷ್ಠಿಲಿಪ್ಪು ಇಂಚಿತ್ತಿನ ಮಾತೆಲ್ಲ ಬರೀ ಪುರ್ಲಪುಡು ಕರಿತೊಂದು ಸಮಾಜದ ಬಂಧುಳೇನೆ ಒತ್ತಟ್ಟುಗ ಮಲ್ತೊಂದು ಒಂಚೆ ಕುಬಲಡಿಟು ಕುಲ್ಲವನಂಚಿನ ಮಲ್ಲ ಕಜ್ಜೆನು ಪುರ್ಲ ಕಜ್ಜೆನು ಇನ್ನಿತ ದಿನ ಈ ವೇದಿಕೆ ಮಲ್ತನ ದಂಡ ನಮ್ಮೊಟ್ಟಿಗೂ ವೇದಿಕೆಡೆ ಗಣ್ಯರು ಮಾನ್ಯರು ಈ ಪುರ್ತುಡು ಓಲಗಾತ್ಯರು ಉಪಸ್ಥಿತಿಡುಲ್ಲೇರು ಪರಮ ಪೂಜ್ಯ ಸ್ವಾಮೀಶಿಲು ನಮ್ಮೊಟ್ಟಿಗೂ
ಇನ್ನಿತ ದಿನದ ಸಮಾರೋಪ ಸಮಾರಂಭದ ಆಶೀರ್ವಚನನು ಕೊರ್ರೆಗೆ ಜೊತೆಯವರೊಂದಾಂಡ ಖಂಡಿತವಾದಲ್ಲ ನಮ್ಮ ಒಟ್ಟಿಗೂ ಈ ಪುರ್ತುಡು ನನ್ನಾತ ಗಣ್ಯರು ಮಾನ್ಯರು ಜೊತೆಯಪ್ಪನಂಚಿನ ಸಂತಸ ಸಂಭ್ರಮ ಗೌಜೆ ಬಂದೊಳೆ ಇನ್ನಿತ ದಿನ ವಿಶೇಷವಾದ ಈ ವೇದಿಕೆ ಅರ್ಥ ಅಪ್ಪನಿ ವೈಕಿಕೆಂಡ ಸಿರಿಮುಡಿ ಪೋಷಕ ಪ್ರಶಸ್ತಿ ಬಹುಶಃ ಈ ಸಂಸ್ಥೆ ಕರಿನ 13 ವರ್ಷದಿಂದ ನಿತ್ಯ ನಿರಂತರವಾದ ಕಾರ್ಯಕ್ರಮವನ್ನು ಸಂಘಟನೆ ಮಲ್ಪನಂಚಿನ ಪೊರ್ತುಡು ಆ ಸಂಘಟನೆಗೆ ಪೂರಕವಾದ ಆ ಸಂಘಟನೆದ ಸಮಾಜ ಕೈಂಕರ್ಯಗಳಿಗೆ ಒತ್ತು ಧ್ವನಿಯಾದ ಸಹಕಾರ ಕೊರ್ನೆಂಚಿನ ಮಾತ ಗೌರವಾನ್ವಿತರೇನೆ ಅಂಚನೆ ಸಮಾಜದ ದುನಿಪುಗು ತನ್ಕಲ್ನ ಬೆಗರದ ಬೆನ್ಪುಗು ಸಕಾಯಿ ಕೊರ್ನೆಂಚಿನ ಹಿರಿಯರೇನೆ ಗೌರವ ಮಲ್ಪಡು ಪನ್ಪನಂಚಿನ ಆಶಯನು ದಿಂಜಾದಿನವು ಸತ್ಯ ಆ ನಿಲೆಟ್ಟು ಇನ್ನಿತ ದಿನ ಯಕ್ಷಗಾನ ಕಲಾವಿದರನ್ನ ಕಣ್ಣರಸು ನಲ್ಪ ಅಕ್ಲೆನ ಬೇನೆ ಬೆಸರೆಗೆ ಧ್ವನಿಯಾಪನಂಚಿನ ಯಕ್ಷಧ್ರುವ ಫಟ್ಲ ಫೌಂಡೇಶನ್ ಈ ವೇದಿಕೆಡು ಗುರುತಿಸವರವಲ್ಲ ಗೌರವಿಸವರವಲ್ಲ ಅಂಚನೆ ಸನಾತನ ಸಂಸ್ಕೃತಿ ಹಂಚಿನೊಂಡ ಸಂಸ್ಕಾರ ಹಂಚಿನೊಂಡ ಅವನೇ ತನ್ಕಲ್ನ ನಾಟ್ಯದ ಸಿರಿಭಾಗೋಡು ದೇವೊಂದು ನಲಿಕೆದ ಹೊರಟು ಸಮಾಜದ ಕಟ್ಟ ಕಡೆತ್ತ ವ್ಯಕ್ತಿಗಳ ಎತ್ತವನಂಚಿನ ಕಜ್ಜೆನು ಮಲ್ತಿನಂಚಿನ ಸಂಸ್ಕಾರ ಭಾರತೆ ನಿತ್ಯ ನಿರಂತರವಾದ ಸಾಂಸ್ಕೃತಿಕ ಅಚ್ಚೇಡು ಒಂಜಾತ್ ಮಲ್ಲ ಕಜ್ಜೆನೆ ಒಟ್ಟು ಜೋಡಣೆ ಮಲ್ತಿನಂಚಿನ ಕಲ್ಕೂರ ಪ್ರತಿಷ್ಠಾನ ತುಳು ಭಾಷೆದ ಕಡಿರ ಚಾನಲ್ ಪನ್ಪನಂಚಿನ ಮಲ್ಲ ಬಿಡ್ದನು ಪುರ್ಲಪುಡು ಪಡೆಯನಂಚಿನ ನಮ್ಮ ಟಿವಿ ಅಂಚನೆ ನಿತ್ಯ ನಿರಂತರವಾದ ಸಕಾಯಿ ಕೊರ್ನಂಚಿನ ದುರ್ಗಾದಾಸ್ ಶೆಟ್ರೆ ಸಾಂಸ್ಕೃತಿಕ ಅಜ್ಜೆಗೆ ಮಲ್ಲಪುರಪ್ಪು ಕೊರ್ನೆಂಚಿನ ಶ್ರೀ ಯಾದವ್ ಕೋಟ್ಯಾಂಡ್ರೆ ಕಲೆತ ಗೌರವಗ ಮಲ್ಲ ಪೆರ್ಮೆ ಕೊರ್ನೆಂಚಿನ ಸೌಂದರ್ಯ ರಮೇಶ್ ಶೆಟ್ ಅಂಚನೆ ಕಡಂಥಲೆ ಸುರೇಶ್ ಭಂಡಾರ್ಲು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟಿ ಬಳಕುಂಜ ಗೊತ್ತು ಶ್ರೀಮತಿ ಶಿವಾನಂದ ಕರ್ಕೇರ ಮಕ್ಕಳಿಗೆ ಈ ಪೊರ್ತುಡು ವೇದಿಕೆಡು ಗೌರವನು ಸಂದಾಯಿತ ಮಲ್ತಂದುಲ್ಲ ಬಂದುಳೆ ನಮ್ಮೊಟ್ಟಿಗೂ ಈ ಪೊರ್ತುಡು ವೇದಿಕೆಡು ಜೊತೆ ಒಂದುಲ್ಲೇರು ಒಟ್ಟುಗೂಡೊಂದುಲ್ಲೇರಿ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮ ಸಡಂಗರನು ಬಾರಿ ಪುರ್ಲಪುಡು ಕರಿತೊಂಡ್ಯಂಚಿನ ಉಳ್ಳಾಲ್ತಿ ಧರ್ಮವಸ್ತು ಕ್ಷೇತ್ರದ ಶ್ರೀ ದೇವು ಮೂಲ್ಯಣ್ಯರೇ ಅರೇನು ಸೇರ್ದಿನ ಮಾತೆರ್ನ ಪರವಾದ ಆತ್ಮೀಯವಾದ ಭಕ್ತಿಡೆ ಶ್ರದ್ಧೆಡೆ ವೇದಿಕೆಗೆ ಸ್ವಾಗತ ಮಲ್ತೊಂಡ್ ಬಾ ಬಹುಶಃ ವೇದಿಕೆ ಈ ಪೊರ್ತುಡು ಪರಿಪೂರ್ಣ ಆತಂಡೆ ಅರ್ಥಪೂರ್ಣ ಆತಂಡು ಪನ್ಪುನಂಚಿನ ಆಶಯ ತುಳುವ ನಾಡದ ನಮ್ಮ ಸಂಸ್ಕಾರ ಎಂಚಕ್ಕೆ ಎಂಡ ಬತ್ತಿ ಭಿನ್ನಾಗೆ ಪೇರ ಮನಸ್ಸು ಬತ್ತಿನಾಯನು ಬಾರಿ ಪುರ್ಲಪುಡು ಲೆತ್ತು ಕೊಂಡಾಡದೆ ಒಂಜಿ ಲೋಟೆ ನೀರು ಒಂಜಿ ತುಂಡು ಬೆಲ್ಲ ಕೊರಿಯಂದಾಂಡ ಅವು ನಮ್ಮ ತುಳುವ ನಾಡದ ಸಂಸ್ಕೃತಿಗೆ ಬಂಧುಳೆ ಅಂಚೆತ್ತಿ ಲೆಪ್ಪು ಕೊಂಡಾಟಿಕೆಗೆ ಈ ಪೊರ್ತುಡು ವೇದಿಕೆಡೆ ಸ್ವಾಗತ ಮಲ್ತೊಂಡ್ಬೆ ಪಂಬದರ ಅಭ್ಯುದಯ ಯೋಜನಾ ಸೇವಾ ಟ್ರಸ್ಟದ ಗುರ್ಕಾರ್ಲು ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಅಧ್ಯಕ್ಷರೇ ಶ್ರೀ ತುಳು ಬೊಳ್ಳಿ ದಯಾನಂದ್ ಕತ್ತಲ್ ಸಾರ್ ಮೇರೇನೆ ಗಟ್ಟುಡು ಸಿರಿಮುಡಿ ಸಮುದ್ರೋಡು ಸಿರಿಪಾದ ಆನು ತೆರೆಡ್ದ ಪೊಣ್ಣ ನೀರಿக்கு 4 ಕಾರು ನಡೆಡ್ದು 2 ಕಾರು ನರಮಾನೆ ವರೆ ಮುಟ್ಟು ನಮ್ಮನ್ನು ತಾಂಕಂಡ ತಮ್ಮಲೆ ಅದು ಪೆದ್ದುಂಡ ಅಪ್ಪೆ ಅದು ಕಾಪುದೀದು ಕಾತೊಂದು ಬರಪನ ಚಿತ್ತನ ಈ ನೆಲತ ಮಮಲ್ಲ ಕಾರಣಿಕದ ಸತ್ಯಚಿತ್ತೊಳಗೆ ನೀಟಪ್ಪ ಅಡ್ಡ ಬುರುಂದು ಮಮಲ್ಲ ಕಾರಣಿಕದ ಬೆಮ್ಮೆರ ಸುಗಿಪನು ಸುಗಿತೊಂದು ಕಡಲ ಕರೆತ ಕೂಡಲದ ಉಡಲ ಭಾಗ ಮಾನಿ ಮಂಗಾರಂದ ನಿಲೆ ಮಂಗಳೂರಿಂದ ಅಂಡ್ಲ ಈ ನೆಲಕ್ಕೆ ಮಂಗಾರ ಪಣಪನೋ ಪಾರ್ಧನ ಭಾಷೆ ಮೂಲ ಪುದರಿ ಮಂಗಾರನ್ ಪುತ್ತೆದ ಕರ್ತುಲೆಗೆ ಪುತ್ತೇಡು ಸಿಂಹಾಸನ ಮಂಗಾರದ ಕರ್ತುಲೆಗೆ ಮಂಗಾರುಡು ಸಿಂಹಾಸನ ಅಂತ ಸಂದಿಡ ಬರ್ಪನವು ಮಾನಿ ಮಂಗಾರಂದ ಎರಮನೆ ಪಂಡದು ಮಂಗಾರದ ಪುದರ್ ಅಂಚಿತ್ತಿನ ಈ ಕುಡಲಗೆ ಮಂಗಾರ ಪಣಪನಂಚಿತ್ತನ ಪುರಪು ಅಂಚಿತ್ತಿನ ಮಂಗಾರಡೆ ನಡಪುನಂಚಿತ್ತಿನ ಬಾರಿ ಪೊರ್ಲ ಕಂಟದ ಕಾರ್ಯಕ್ರಮ ತುಳುನಾಡದ ಸತ್ಯುಳ್ನ ಸಿರಿಮುಡಿಯರ್ನಂಚಿತ್ತಿನ ಪಂಬದ ಸಮುದಾಯ ಒಂಜಾತ್ ಎಂಕಲ್ನ ಕಾರ್ಯಕಜ್ಜೋಲೆನು ಬೆತೆ ಬೇತೆ ಓರುಟು ಮಲ್ತೊಂದು ಬತ್ತಂದಂಡ್ಲ ದೈವದ ಕೊಡಿಯೇಟು ಸಿರಿಮುಡಿಯೇರಿ ಅಂದಂಡ್ಲ ಇನ್ನಿತ ದಿನ ಎಂಗಳ ಮಾತೆರ್ಲ ಒಂಜಿ ಕುಬಲಡಿಟ್ಟು ಸೇರೋಡು ಬಾರ್ಕೂರದ ಬತ್ತಿನ ಮಂಗಳೂರು ವರೆ ಮುಟ್ಟೋ ತೆಂಕು ಚಿಪ್ಪಾರದ ಬಡಗು ಹೇರೂರು ವರೆ ಮುಟ್ಟೋ ಎಂಗಲ್ನ ವಿಸ್ತರಣೆತ್ತಿನಂಚಿತ್ತನ ಪಂಬದ ಸಮುದಾಯ ಬರೀ ವಿಶೇಷವಾದ ಗೊಬ್ಬುಡಾದಿಪ್ಪು ಸಾಂಸ್ಕೃತಿಕ ವಿಭಾಗವಾದಿಪ್ಪು ಶೈಕ್ಷಣಿಕವಾದಿಪ್ಪು ಸಾಮಾಜಿಕವಾದಿಪ್ಪು ಎಂಗಲ್ ವಿಶೇಷವಾದ ತೊಡಗಿಸಾದು ಎಂಗಲ್ನ ಬಾಲ ಪ್ರತಿಭೆಲೇನು ಯುವ ಪ್ರತಿಭೆಲೇನು ಅತ್ತಂಡ ಹಿರಿಯ ಎಂಗಲ ಸಾಧಕೇರೇನು ಗುರುತಿಸಾದ ಗೌರವಿಸವನ ಮುಖೇನ ಜಗತ್ತಿಗೆ ಪಂಬದ ಸಮುದಾಯದ ಒಂಜಿ ಸತ್ವ ತಿರ್ಲಿನ ತೇರಿಪಾವನ ತೊಟ್ಟಿಗೆ ನೆಲಮುಟ್ಟ ಬಗ್ಗದೆ
ಸಮಾಜನ ಬಗ್ಗವನಂಚಿತ್ತನ ಒಂಜಿ ಶ್ರೇಷ್ಠ ದೈವದ ಸೇವೆ ಮಲ್ಪನಂಚಿತ್ತನ ಪಂಬದ ಸಮುದಾಯದ ಪೆರ್ಮೆನ್ ಜಗತ್ತಿಗೆ ಒಂಜಿ ಪ್ರೀತಿಪೂರ್ವಕವಾದ ತೆರಿಪವನಂಚಿತ್ತನ ಅಂಗಲಪುಡು ನಡಪನಂಚಿತ್ತನ ಪೊರ್ಲಕಂಠದ ಪಂಬದರ ಸಮಾವೇಶ ಸಿರಿಮುಡಿ ಇನ್ನಿತ ಈ ಪೊರ್ಲಕಂಠದ ಕಾರ್ಯಕ್ರಮದ ಒಂಜಿ ಸದುದ್ದೇಶದ ಬಗೆಟ್ ಯಾನ ಪ್ರಾಸ್ತಾವಿಕ ಪಂಡದ ಮಾತೇರಿಲ್ಲ ಮೋಕೆಡಿ ಎತ್ಕೊಡಾಪನು ವೇದಿಕೆ ತನಕಲೆಗೆ ಮಾತೇರಿಗಳು ಗೊತ್ತಾವಡಾಪನು ಸುರುಕಾದು ಪಂಬದ ಸಮುದಾಯ ಪಂಡ ದಾದ ಅಂದು ಜನಕಲೆ ಗೊತ್ತಿಪ್ಪೋಡು ತುಳುನಾಡು ದೈವಾರಾಧನದ ಬೇತೆ ಬೇತೆ ಮರ್ಗಿಲ್ನಿಕಲು ತೂಪಾರೆ ನಲಿಕೆ ಸಮುದಾಯದಕ್ಕಲು ಪರವ ಸಮುದಾಯದಕ್ಕಲು ಪಂಬದ ಸಮುದಾಯದಕ್ಕಲು ಪಂಬದ ಸಮುದಾಯದ ಮೂಲ ಅವೇತೋ ಕರೀದಾಯಿ ನಾವು ಮೂಲತವಾದ ನಲಿಕೆ ಸಮುದಾಯದಕ್ಕಲು ಐದೊಕ್ಕ ಪರವ ಸಮುದಾಯದಕ್ಕಲು ಐದೊಕ್ಕ ಪಂಬದ ಸಮುದಾಯ ಪನಂಬೂರ ಬೂಡು ಬೋರ್ಮಾಡಿ ಗುತ್ತು ಪಂಬದರ ಸಮುದಾಯದ ಮೂಲ ಆ ಬೋರ್ಮಾಡಿ ಗುತ್ತುಡ್ದು ವಿಭಾಗ ಆದ ಅಕ್ಕಜು ತಿಮ್ಮಜು ದೇವಾನುವರ್ಮನಂಚುತ್ತನ ಮೂಜಿ ಪೊನ್ನಡಿಕಲೆಡೆ ಅಕ್ಕಜುನ ಜೋಕುಲು ಬಳಿಯ ಪಂಬದಿರಾಯನಂಡ ತಿಮ್ಮಜುನ ಜೋಕುಲು ಬಡಕೈ ಪಂಬದಿರಾಯನಂಡ ದೇವಾನುನ ಜೋಕುಲು ಬೈಲ ಪಂಬದಿರ ಆಬಿನ ಬನ್ಪನಂಚುತ್ತನ ನಮ್ಮ ಪೂರ್ವ ಪ್ರತೀತಿ ಇನಿಕ್ಕಲ ಮುತ್ತೂರ ಕಟ್ಟೆಗೆ ಪೋಯರಂದಂಡ ಉಗ್ಗ ಕೊಟ್ಟರಿವಲು ಆರಾಧನೆ ಮಲ್ತನ ದೈವ ಇನ್ನು ರಾಜೇಶ್ ನಾಯ್ಕರ್ನ ವ್ಯಾಪ್ತಿಗೆ ಬರ್ಪಣ ಮುತ್ತೂರ ಕಟ್ಟೆಡು ಇನಿಕ್ಕಲ ಎಂಕಲ ಮೂಲ ದೈವ ಪಂಜುರ್ಲಿನ ಬಾರಿ ಪಿರಾಕದ ಆರಾಧನೆ ನಿಖಲೆಗೆ ಪೋಂಡ ತುಯ್ಯರ ತಿಕ್ಕೊಂಡು ಅಂಚಿತ್ತಿನ ಒಂಜಿ ಪಂಬದ ಮೂಲಸ್ಥಾನ ಎಂಕ್ಲೆಗೆ ಮೂಜಿ ಬರಿ ಬಂಗೇರನ್ನ ಬರಿ ಪೆರ್ಗಡೆನ ಬರಿ ಸಾಲ್ಯನ್ನ ಬರಿ ಅಂಚನೆ ಬಡಕೈ ಪಂಬದೆರಡು ಒಂಜಾತ 14 ಇಲ್ಲು ತೆನಕೈ ಪಂಬತ್ತೆರಡು 14 ಇಲ್ಲುಂಡು ಇಂಚಿತ್ತಿನ ಮಾತ ಒಗ್ಗಟ್ಟಾದ ಮುದ್ರಾಂಕಿತರಾದ ಸಿರಿಮುಡಿ ಏರದು ನೇಮಕಟ್ಟುನ ವರ್ಗ ಎತ್ತಂಡ ಪಂಬದ ಸಮುದಾಯ ಅಮೆಸೂತಕ ರಾಹಿತ್ಯವಾಯಿನಂಚಿತ್ತನ ದೈವಳ್ನ ಸೇವೆ ಮಲ್ಪನ ಕುಲು ಪಣಪನಂಚಿತ್ತನ ಚುಟುಕುಡು ಪುರಾಪುನು ಯಾನ ಮತ್ತರಮಿಡತಿನಂಚಿತ್ತಿನ ಮಾತ ಪರಮಪೂಜ್ಯ ಸ್ವಾಮಿಲು ಐತೊಟ್ಟಿಗೆ ಎಂಗಲ ಉಳ್ಯದ ಪೂಜ್ಯ ಮೂಲ್ಯನ್ನೇ ಸಹಿತವಾಯಿನಂಚಿತ್ತನ ಮಾತ ಗಣ್ಯರಿಗೆ ತೆರಿಪಾವೊಂದು ಸೇರಿದಿನಂಚಿತ್ತನ ಮಾತ ಬಂಧುಳಿಗೆ ತೆರಿಪಾವೊಂದು ಈ ಒಂಜಿ ಪಂಬದ ಸಮಾವೇಶದ ಸಮಾರೋಪ ಸಮಾರಂಭಡು ನಮ್ಮ ಮಾತಿರ್ಲ ವಾಲಗಾತ ಇನ್ನಿತ ದಿನ ನಮ್ಮ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ಕುಬಲಡಿಟ್ಟು ನಡಪೊಡ್ಡದ್ದುಂಬು ಪೂರ್ವಭಾವಿಯಾದ ಬಾರಿ ಪೊರ್ಲುಡು ಕ್ರೀಡೋತ್ಸವ ಸಂಪನ್ನ ಆತಂಡು ಎರ್ಮಾಲಡು ಅವಲ್ಲ ಬಾರಿ ಅದ್ಭುತವಾದ ಸಂಪನ್ನಾದ ಇನಿ ಬಾರಿ ವಿಶೇಷವಾದ ನಡಪನಂಚೊತ್ತನ ಕಾರ್ಯಕ್ರಮ ಕಾಂಡೇರದ ಬಯ್ಯವರೆ ಮುಟ್ಟೋ ಈ ಕಾರ್ಯಕ್ರಮ ನಡತಂಡು ಕಾಂಡೆ ಜ್ಯೋತಿ ನಮ್ಮ ಅಂಬೇಡ್ಕರ್ ವೃತ್ತರದ ಪಿದಣ್ಣಂಚಿತ್ತಿನ ಒಂಜಿ ಮೆರವಣಿಗೆ ಬಾರಿ ಅದ್ಭುತವಾದ ಸಂಪನ್ನ ಆತಂಡು ಬ್ಯಾಂಡ್ ವಾದ್ಯದ ಗರ್ದೆ ಬೆಡಿಮರದ ಬಿರ್ದು ಐತೊಟ್ಟಿಗೆ ವಿಶೇಷವಾದ ಗುಮ್ಟೆ ಆದಿಪ್ಪು ಬೇತೆ ಬೇತೆ ರೀತಿಯ ಒಂಜಿ ಜನಪದ ವಾಲಗದೊಟ್ಟಿಗೆ ಇದು ಇಬ್ಬಣವತಿ ಇಡ ಸೇರಂಡು ನಮ್ಮ ಟಿವಿಡು ಸಾರ ಕಣ್ಣುಲು ಸಾರ ಕೆಬಿಕುಲು ಉಡರಲ್ತು ಅರಲ್ತದು ಕಾಂಡಿರದ ಬಯ್ಯವರೆ ಮುಟ್ಟ ತೂಪುನಂಚಿತ್ತಿನ ಅಂಚನೆ ಈ ಪುರಭವನ ನಿಲಿಕ್ಕೆ ಆದ ಗಣ್ಯಾತಿ ಗಣ್ಯರು ಕಾಂಡದ ಉದೀಪನ ಮಲ್ತೇರು ಐದು ಬೊಕ್ಕೋ ಎಂಕಲ್ನ ಸಮುದಾಯದ ಸಂಸ್ಕೃತಿದ ಅನಾವರಣ ಅಂಡು ಇತ್ತೆ ಬರೀ ವಿಶೇಷವಾದ ನಡಪುನಂಚುತ್ತನ ಸಮಾರೋಪ ಸಮಾರಂಭಡು ಎಂಕಲ್ನ ಹಿರಿಯಾಕ್ಲಿನ ಸಾಧಕರನ್ನು ಗುರುತಿಸವನಂಚುತ್ತನ ಈ ಪುಣ್ಯ ಕಾರ್ಯಗೂ ಎಂಕುಲು ಪರಮಪೂಜ್ಯ ಯತಿವರೇಣ್ಯರಾಯನಂಚುತ್ತನ ಮಾನಿಲದ ಶ್ರೀ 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 ಯೋಗಿ ಕೌಸ್ತುಭ ಮೋಹನದಾಸ ಸ್ವಾಮಿಲ್ನ ಪಾದಪತ್ತ ನಟ್ಟೊಂಡ ಎಂಕಲ್ನ ಕಾರ್ಯಕ್ರಮಗೂ ಸ್ವಾಮಿಲು ಸುರು ಬರ್ಪಿನತ್ತೆ ಪಂಬದಿರು ಬಂಡ ಸ್ವಾಮಿಲಿಗೆ ಪಂಬದಿರಿಂದ ಮಾತ್ರ ಏರು ದೀನದಲಿತರುಳ್ಳೇರು ಏರು ಶೋಷಿತರುಳ್ಳೇರು ಅಕಲ್ ನಡೆ ಸ್ವಾಮಿಲು ದುಂಬತ್ತ ಬರ್ಪಿನಿ ದಾದಾವಡು ಏತ ಬಂಗೊಂಡು ಇದಾ ಒಂದು ಮಹಾಲಕ್ಷ್ಮಿನ ಪ್ರಸಾದ ಉರ್ಕಡ್ದು ಬರ್ಪುಂಡು ದಾಲ ಓಡಿಗೆ ಮಲ್ಪು ನೋಡ್ಚಿ ಒಂಜಿ ವೇಳೆ ಮಸ್ತ್ ಬಡವಿರಂದಂಡ ಅವಳು ಬತ್ತಾರ ಮೊಕ್ಕ ಮೂಡುದು ಕಾರ್ಯಕ್ರಮ ತೂಪನ ಶಕ್ತಿನಗರದ ಸಮಗಾರ ಸಮುದಾಯದ ಒಂಜಿ ಕಾರ್ಯಕ್ರಮಗೂ ಸ್ವಾಮಿಲು ಒಂಜಿ ಮೂಜಿ ದಿನ ಬತ್ತದುಂಟು ಆ ಪಾಪದಕಲ ನಡುಟು ಮಲ್ಲಮಲ್ಲಕಲ ನಡುಟು ಮಸ್ತ್ ತೂಪ ಅಕಲ ನಡುಟು ಅಂತದ್ದು ಪರಮ ಪೂಜ್ಯ ಸ್ವಾಮಿಲು ಅಂಚಿತ್ತನ ಮಸ್ತ್ ದೀನದಲಿತರನ ಕಾರ್ಯಕ್ರಮ ಇದ್ದೀರಿ ಎಂಕಲ್ನ ಸಜಿಪಡ್ ನಡೆದನಂಚಿತ್ತನ ಧರ್ಮನೇಮೋತ್ಸವಗಾದಿಪ್ಪು ಎಂಗೆಲ್ಲ ಬಜಿಪೇಟ್ ನಡತನಂಚುತ್ತನ ಸೇವೆಲೆಗದೆ ಮಹತ ಕಾರ್ಯಕ್ರಮಗಳ ಪರಮ ಪೂಜ್ಯ ಮೋಹನದಾಸ ಸ್ವಾಮಿಲ್ನ ವಿಶೇಷವಾಯಿನಂಚುತ್ತನ ಆಶೀರ್ವಾದ ಅನುಗ್ರಹ ಉಂಡು ಅಂಚಿತ್ತಿನ ಸ್ವಾಮಿಲಿನ ಲೆತ್ತಿಬೆಟ್ಟಿಗೆ ಈರಿಡ ಬರಡುಂದಿಜ್ಜಿ ದಯಾನಂದಣ್ಣ ಈರು ಬರಡುಂದಿಜ್ಜಿ ಈರಿನೊಟ್ಟಿಗೆ ಈರಿನ ಸಮುದಾಯದೊಟ್ಟಿಗೆ ನೇಪಲ ಉಲ್ಲೆ ಪಣಪನಂಚುತ್ತಿನ ಮೋಹನದಾಸ ಸ್ವಾಮಿಲು ಬಂದುಳೆ ಒಂಜಿ ನೆನಪುದಿವಡು ಈ ಸ್ವಾಮಿಲಿನ ಇಂಚ ತೂಪಿನತ್ತು ನಿಗಲು ಬಾಕಿ ಪೊಡ್ತುಡಿದೆ ಅಂದ ಕಟೀಲ್ದ ಹೊರದಿಬ್ಬಣ್ಣತ್ತು ಎರನಂಡ ಆಂಜನೇಯ ಸ್ವಾಮಿಯೇ ಇನ್ನು ಸ್ವಾಮಿಲಾದ ಬೈದೇರು ಅಂದೇನ್ಯೋಡು ಆರು ಪುದೆ ತುಂಬುಲ್ಲಾರೆ ಗಂಟುಗೊನ ಬಿಲ್ಲಾರೆ ದೇವರ ನಡೆಕ ಅಂಚಿತ್ತಿನ ಒಂಜಿ ವಿಶೇಷ ಸ್ವಾಮಿಲು ಎಂಕಲ್ನ ಮೋಹನದ ಸ್ವಾಮಿಲು ಅರೇನು ಲೆತ್ತಿಬೆಟ್ಟಿಗೆ ಎಂಕಲ್ನ ಈ ನಡೆಕ ಬೈದೇರೆ ಯಾಕಡೆ ಭಾರಿ ಬೇಗ ಬೈದೇರೆ ಎಂಕುಲು ಸ್ವಾಮಿಲೆ ತಡಾಂಡು ಇಜ್ಜಿ ಇರ್ನ ಏತ ಪೊಡ್ತಾಂಡ್ಲೆ ಅನ್ಕುಲ್ವೆ ದಾಲ ಇರು ಚಿಂತೆ ಮಲ್ಪನ ಬಡ್ಚಿಯಿಂದ ಬಂಡೆ ನಡೆ ಸ್ವಾಮಿಲು ಇತೆ ನಮ್ಮ ಈ ಸಿರಿಜಿಡ್ಡನ್ನು ಹೊಲಗಾತಿರೆ ಪರಮ ಪೂಜ್ಯ ಸ್ವಾಮಿಲು ಇರ್ನ ಪಾದಬತ್ತದ ಆಶೀರ್ವಾದ ನಟ್ಟೊಂದು
ಇಡೀ ಎಂಕಲ ಸೇರಿದನಂಚೆತ್ತನ ಮಾತ ಬಂಧುಳಿಗೆ ಇರ್ನ ಅನುಗ್ರಹ ಇಪ್ಪಡ ಸೇರಿದನಂಚೆತ್ತನ ಮಾತ ಈ ಸಭಾಸದರಿಗಳಿರ್ನ ಪ್ರೀತಿ ಇಪ್ಪಡ ಪನ್ಪನ ಒಂಜಿ ಪ್ರಾರ್ಥನೆದೊಟ್ಟಿಗೆ ಇರನ ಉಡಲರ್ಮೆ ಪ್ರೀತಿಡು ಇರ್ನ ಪಾದ ಪತ್ತೊಂದು ಈ ಲೇಸಿಗೆ ಮೋಕಿಡು ಎತ್ಕೊಂಡೊಂದುಲ್ಲೆ ಮೇರೆಗೆ ಬಾರಿ ಈ ಕಾರ್ಯಕ್ರಮಡು ಎಂಗಲ್ನ ಪೆರಾರ ಕ್ಷೇತ್ರಡು ಬ್ರಹ್ಮಬಲವಂಡಿ ದೈವದ ಸಿರಿಮಿಡಿಯರನಂಚಿತ್ತನ ಆತ ಮಾತ್ರ ತಂದೆ ಇನ್ನು ತುಳುನಾಡಿನ ಪ್ರಖ್ಯಾತ ನೇಮಕಟ್ಟು ನಾರಾಯಣಂಚಿತ್ತನ ಸತೀಶ್ ಪಂಬದೇರ್ ಮೇರೆ ಬತ್ತದೆ ಸ್ವಾಮಿಲಿಗೆ ತುಳಸಿ ಮಾಲೆನ ಪಾಡದೆ ಫಲಕಾಣಿಕೆನ ಸಂದೈತ ಮಲ್ತದ್ದು ಸ್ವಾಮಿಲ್ನ ಆಶೀರ್ವಾದ ನಟ್ಟೋಡು ಪಣದಿಯಾನ ಕೇಂಡನ್ಬೆ ಬಂಧುಳೆ ಮೂಲ್ಯಾದಿಗೆ ಎಂದು ಪಂಡ ಜಾತಿ ಸೂಚಕ ಶಬ್ದತ್ ಅವು ಅರ್ಚಕ ಸೂಚಕ ಶಬ್ದ ಇನಿ ತುಳುನಾಡದ ದೈವದ ಮೂಲ್ಯಾದಿಗೆ ಎಂಚೆಪ್ಪುಡುಂದು ಕೇಂಡ ಅವು ಉಳ್ಳಾಲ ಉಳಿಯಗೆ ಪೋದು ತುಂಡ ದೇವು ಮೂಲ್ಯನ್ನ ಪಣಪುನಂಚೆತ್ತನ ಮೂಲ್ಯಾದಿಗೆ ಪೋತ್ತುವಳು ಇನಿ ಆರ್ನ ಒಂಜಿ ವಿಶೇಷವಾದಂಚೆತ್ತನ ಅನುಷ್ಠಾನ ಸ್ವಾಮಿಲ್ನಕಲ್ನ ಅನುಷ್ಠಾನ ಇಂಚೊಂಡ ಅವೇ ರೀತಿದ ಅನುಷ್ಠಾನದ ಎಂಗಲ್ನ ದೇವು ಮೂಲ್ಯನ್ನೇ ಇಂಚಿಪ್ಪ ಕಣಂತೂರುಡ್ದು ಬತ್ತನಂಚಿತ್ತಿನ ಆ ಕೂಟತ್ತಜ್ಜರದ ಬತ್ತನ ಉಳ್ಳಾಲ್ದಿ ಕಣಂತೂರ್ದು ಬತ್ತನಂಚಿತ್ತನ ಅರಸುಲು ಅವಳು ಸಂಪುಲ್ಲ ಜಾಗೆಡ್ ಬತ್ತ ಕೊನೆ ಉಡ್ದು ಇಂಚಿಪ್ಪ ಭಾರಿ ಪೊರ್ಲುದ ಒಂಜಿ ಬ್ರಹ್ಮಕಲಶೋತ್ಸವ ಭಾರಿ ಅದ್ಭುತವಾದ ನಡ್ತಂಡು ಬಂಗಾರದ ಮುಗಟು ರಾರಾಜಿಸವನಂಚಿತ್ತನ ಬಂಗಾರದ ಹೊರಟು ಕಾಪುನಂಚಿತ್ತನ ಆ ಕಾರಣಿಕದ ಅಪ್ಪೆನ ನಿರಂತರ ಸೇವೆ ಮಲ್ಪನಂಚಿತ್ತನ ದೇವು ಮೂಲ್ಯನ್ನಗೆ ಎಂಚಿತ್ತಿನ ತಂತ್ರದಾರನ್ನ ಅಣ್ಲ ಎಂಚಿತ್ತಿನ ಅರ್ಚಕರನ್ನ ಅಣ್ಲ ವಿಶೇಷವಾಯಿನಂಚಿತ್ತನ ಮಾನ್ಯತೆ ಎಂಗಲ್ನ ಪಂಬದ ಸಮುದಾಯದ ಮಿತ್ತ ಅತೀವವಾಯಿನಂಚಿತ್ತನ ಮೋಕೆ ಎಂಗಲ ಹಿರಿಯ ಆಯ್ರಾಣಂಚಿತ್ತನ ಕೊರಗಪ್ಪ ಪಂಬದೇರಾದಿಪು ಐಡುಂಬುದ ಪಂಬದೇರ ನಕಲ ಅಪ್ಗಳನ್ನ ಪೂರ ಭಾರಿ ಪ್ರೀತಿಡು ತರ್ಕೊಂದು ಪೋಯಿನಂಚಿತ್ತನ ಅರ್ನ ಹಿರಿಯ ಆಯ್ನ ಅರ್ಲಂಚನೆ ಮೇರ್ನ ನಿಲಟೊಂಜಿ ಭಾರಿ ಮಲ್ಲ ಕಾರ್ಣಿಕ ನಡತಂಡು ಮೇರೆಗೆ ಮೂಲ್ಯಾದಿಗೆ ತಿಕ್ಕುನಂಚಿತ್ತನ ಸಂದರ್ಭಡು ಒಂಜಿ ಮೂಲ್ಯನ್ನನ ಧರ್ಮಪತ್ನಿ ಕೈಪತ್ತಿನಾಳು ಕುಡಂಜಿ ಮೂಲ್ಯನ್ನನ ಮೋನೆ ತುಯ್ಯರ ಬೆಲ್ಲಿ ಪಣಪನಂಚಿತ್ತನ ಶಾಸ್ತ್ರ ತನ್ನ ಮಗಕ್ಕೆ ಮೂಲ್ಯಾದಿಗೆ ಆದು ಒಂಜಿ ಗಳಿಗೆ ಅವಡು ನಂಡ ಮಲ್ಲ ಮೂಲ್ಯನ್ನನ ಒಟ್ಟಿಗೆ ಆರ ಪಾದ ಸೇರಿದಿರ ಆರ ಅಪ್ಪೆ ಅಂಚಿತ್ತಿನ ಕಾರ್ಣಿಕ ನಡತಿನಂಚಿತ್ತನ ಜಾಗೆ ಉಳ್ಳಾಲದ ಉಳಿಯದ ಕ್ಷೇತ್ರ ಐತ ಬಗೆಡೆ ಪಣಂದು ಬಂಡ ಒಂಜಿ ರೆಡ್ಡತ್ತು ಅಂಚಿತ್ತಿನ ಪರಮಪೂಜ್ಯ ಮೂಲ್ಯನ್ನನ ಎಂಗ್ಲು ಪ್ರಾರ್ಥನೆ ಮಲ್ತಿ ನಡೆ ಆರ ಭಾರಿ ಪ್ರೀತಿಡು ಎಂಗಲ ಕಾರ್ಯಕ್ರಮಕ್ಕೆ ಬೈದೇರು ಆರ್ನ ಆಶೀರ್ವಾದನು ಮಾತೆರೆಗಲ ನಟ್ಟೊಂದು ಈ ಲೇಸಿಗೆ ಎಂಗಲ್ನ ಹಿರಿಯಾಯಿನಾರು ಗೌರವಾನ್ವಿತ ಬಾಲಕೃಷ್ಣ ಪಂಬದೇರು ಮೇರೆ ಬತ್ತದೆ ಮೆರೆಗೆ ಪುರ್ಪ ಮಾಲೆಯನ್ನು ಪಾಡದೆ ಫಲಕಾಣಿಕೆ ದೊಟ್ಟಿಗೆ ಅರಿನ ಮೋಕೆಡಿ ಎತ್ಕೊನೋಡು ಎಂಗಲ್ನ ಉಳ್ಳಾಲ್ದಿನ ಚಾಕಿರಿ ಮಲ್ಪನಾರ ಪ್ರಕಾಶಣ್ಣ ಇನ್ನು ಭಾರಿ ತುರ್ತೋಡಿತ್ತೇರು ಈ ನಾರು ಬೋಡಿತ್ತೇನೆ ಇಂಥ ದಿನ ಎಂಗಲು ಗೌರವಾನ್ವಿತ ಅರಿಣ ಎನ್ನ ಅಣ್ಣೆ ಬಾಲಕೃಷ್ಣ ಪಂಬದೇರು ಮೇರೆ ಕೈಟ್ ಪಾಡ್ರಿ ಕೈಟ್ ಮಲ್ಲಿಗೆದ ಮಾಲಿನ ಆರ್ನ ಕೈಟೆ ಕೊರ್ಲೆ ಫಲಕಾಣಿಕೆನ ಕೊಡ್ದು ಅರ್ನ ಆಶೀರ್ವಾದ ನಟ್ಟೊಂಡು ಬಣ್ಣದ ಭಿನ್ನಪ್ಪ ಮಲ್ತೊಂಡು ಬಾ ಬಂದುಳೆ ಪಣವು ಪಣಪುನವು ಅವು ಮಿಥ್ಯಾಕರ್ಷಣೆಗೆ ಕಾರಣ ಆಪುಂಡು ನಾಯಿದ ಕೆರಂದಲ್ದ ಪೇರು ನಾಯಿದ ಕಿನ್ನಿಗೆ ಮಾತ್ರ ಅಪ್ಪೆನ ಕೆರಂದಲ್ದ ಪೇರು ಅಪ್ಪೆನ ಬಾಲೆಗೆ ಮಾತ್ರ ಅಂಡ ಗೋವುದ ಕೆರಂದಲ್ದ ಪೇರು ಸಕಲ ಜೀವ ಜಂತುಲೆಗಳ ಸಂದೈತ ಆಪುಂಡು ಮಹಾಲಕ್ಷ್ಮಿ ಕಾಸು ಕೊರಡು ಏರಕ್ಕೆ ಎಂಡ ನಮ್ಮ ಕನ್ಯಾನದ ಶೆಟ್ರನಂಚಿತ್ತನಗಲೇ ಕಾಸು ಕೊರಡು ದಾಯ ಕೊರಡು ಒಂದು ಕೆಂಡ ನಲ್ಲಾತು ಕೊರಡು ಬೊಕ್ಕಲಾತು ಕೊರಡು ಸದಾಶಿವ ಶೆಟ್ರನಂಚಿನ ಅನ್ನ ಪುದಾರ ಬಂಡ್ರಂತೆ ಬೋಳಿಗೆ ಆಪನಂಗಿಲ್ಲ ಅಂಜ ದಾಯಗೆಂಡ ಎಂಕುಲಂತೆ ಪುದಾರ ಬಣ್ಪಿನಿ ಕಮ್ಮಿ ಧನಿಕುಲು ಗಡಿಬತ್ತಿನಾರು ಸ್ವಾಮಿ ಲಿಂಚ ಬಣ್ಪನೆ ಅಂಜ ಕನ್ಯಾನದ ಸದಾಶಿವ ಶೆಟ್ರನಂಚಿತ್ತನರಿಗೆ ಮಹಾಲಕ್ಷ್ಮಿ ನಲ್ಲಾತು ಕೊರಡು ದಾಯಕೆಂಡ ಯಾನು ಪಟ್ಲ ಸತೀಶ್ ಶೆಟ್ಟನ ಎದುರು ಒಂಜಿ ಕನನಿ ಇರ್ದೆತ್ತದು ಒಂಜಿ ಕರೆ ಮಲ್ತೆ ಎಂಗಲೊಂಜಿ ನಲಿಕೆ ಸಮುದಾಯದಾರ ಪಾಪ ಹಾರ್ಟ್ ಅಟ್ಯಾಕ್ ಸೈತೇರು ಸಸ್ಸಣ್ಣ ಪಣದಾನಗ ಎಂಗಲ್ನ ಪುರುಷೋತ್ತಮ ಭಂಡಾರಡ ಚಂದ್ರಶೇಖರಣ್ಣ ಪನ್ನಗ ಅವು ಎಂಚಿನ ಎತ್ತದನೊಂದು ಗೊತ್ತುಜ್ಜಿ ಒಂಜಿ ₹1,00,000 ಕೊಡ್ದು ಬಡ ಒಂಜಿ ನಲಿಗೆ ಸಮುದಾಯದವರಿಗೆ ಕೊಡ್ದು ಅಪಗ ಬಂಡೆ ಎಂಗ್ಲೆಗೆ ಭದ್ರತೆಜ್ಜಿ ನೇಮ ಕಟ್ಟು ನಕಲೆಗೆ ಎಂಗ್ಲೆ ಭದ್ರತೆಜ್ಜಿ ನೇಮ ಕಟ್ಟುವ ಸಾನೋಡು ಕಟ್ಟಿಯ ಸಾದಿಡು ಬಿರ್ಕಿಯ ಬಣಪನಲ್ಕ ಅಂಚಾದ ಎಂಗ್ಲೆಗೆ ವಿಶೇಷವಾದ ಎಂಗ್ಲೆಗೆ ಅಪಘಾತ ವಿಮೆ ಆವಡು ಬಂದಾನಾಗ ಅಂಚೆ ಇಲಾಖೆ ಬತ್ತನವೇನು ತೆರಿಪಾಯಿ ಬೆಟ್ಟಿಗೆ ಎಂಗ್ಲ ಸುಭಾಷ್ ಎಣ್ಣೆ ಎಂಗ್ಲ ಇಲಾಖೆದ ವಿಚಾರಣೆ ತೆರಿಪಾಯಿ
ಪುಣ್ಯಾತ್ಮೀಯರು ಕೆಂಡ ಸಾಟಿದಾಂತಿನ ವ್ಯಕ್ತಿತ್ವದ ಕನ್ಯಾನದ ಸದಾಶಿವ ಶೆಟ್ರು. ಇನ್ನು ಆರು ಕೊರ್ತಿನ ದಾನ ಒಂಜಿರಡ್ಡತ್ತು ಅವು ಬಲತ ಕೈಡು ಕೊರ್ನವು ಕರ್ಣೆಗೊನಲ ಇಂಚಿಪ್ಪ ತುಳುನಾಡ ಕರ್ಣೆ ಬಣಬನಂಚತನ ಬಿರ್ದು ಅರೆಗೆ ತೆಗೆದುಂಡು ಬಲತ ಕೈಡು ಕೊರ್ನಂಚತನ ದಾನ ದತ್ತ ಕೈ ಗೊತ್ತುಜಿ ತುಳುನಾಡದ ಏತು ದೇವದೈವಸ್ಥಾನ ಉಂಡ ಅವಳು ಕನ್ಯಾನ ಸದಾಶಿವ ಶೆಟ್ಟನ ಪನ ಉಂಡು. ತುಳುನಾಡದ ಏತು ಬಡ ಜನಕುಲು ಅಕಲ್ನ ಇಲ್ಲಲೆ ಕನ್ಯಾನದ ಸದಾಶಿವ ಶೆಟ್ಟರು ಕೊಡ್ತಿನ ಕಲ್ಲುಂಡು ಇಟ್ಟಿಗೆ ಉಂಡು. ಅಂಚಿತ್ತಿನ ಕನ್ಯಾನ ಸದಾಶಿವನ ಹೃದಯ ಶ್ರೀಮಂತಿಗೆ ಬಾರಿ ಮಲ್ಲವು ಎಂಗುಲ್ಬೋದು ಎಂಗಲ ಕಾರ್ಯಕ್ರಮ ಲೆಪ್ಪುನಗ ಲೆತ್ತಿನತ್ತು ಖಾಲಿ ಫೋನ್ ಬಾತಿರ್ದೀನಿ ನಾನೇನಿದೆ ಪೋಡಿದೆ ಎನ್ನಂಚಿನ ಪಾಪದಾಯನ ಫೋನ್ ದೆಪ್ಪಿರೆಜ್ಜನ್ ದಾದಿ ದಯಾನಂದಣ್ಣ ಈ ಅನಂಗಿಲ ಬಾರಿ ಪ್ರೀತಿದ ಇರ್ನ ಕಾರ್ಯಕ್ರಮ ತುಪ್ಪೆ ಇರ್ನ ಇರ್ನ ವ್ಯಕ್ತಿತ್ವನು ತುಪ್ಪೆ ಇರ್ನ ಕಾರ್ಯಕ್ರಮ ತುಪ್ಪೆ ಬಣದ ಆಶೀರ್ವಾದದ ಪಾತೆರ ಇರ್ನ ಅಡೆ ಬರೋಣಂದು ಜಾತು ದೂರ ಬರೋಣದಿಜ್ಜಿ ಯಾನು ಕುಡ್ಲಾಗ ಬರ್ಪೆ ಪಣಪುನಂಚುತ್ತನ ಹೃದಯ ಶ್ರೀಮಂತಿಗೆ ಬಾರಿ ಮಲ್ಲವು. ಕನ್ಯಾನದ ನಮ್ಮ ಸದಾಶಿವ ಶೆಟ್ರು ನಿಜವಾದ್ಲ ಸದಾಶಿವನ ಒರುಟು ನಂಗೆ ಇನ್ನತ ಕಾರ್ಯಕ್ರಮಗೂ ಒದಗದ ಬೈದರೆ ಕಾಣಿದ ಉದೀಪನಗ ಬರ್ರೆ ಎಂಗೆ ಸಾಧ್ಯ ಅಜ್ಜಿ ದಯಾನಂದಣ್ಣ ದಾಯಿಗೆ ಎನ್ನ ಊರುಡು ಒಂಜಿ ಗುಳಿಗ ದೈವಗ ಬೊಳ್ಳಿದ ಒಂಜಿ ಸೊತ್ತು ಕೊರ್ರೆಂಡು ಅವು ಯಾನೇ ಕೊರಡು ಎನ್ನ ಮಿತ್ತ ಭಾರಿ ಪ್ರೀತಿದ ಹಾವು ಈ ಎಂಗಲ ಸಮಾರೋಪಕ್ಕೆ ಬಲೆ ಬಂದಾಗ ಭಾರಿ ಪ್ರೀತಿಡು ಬೈದೇರೆ ಅರೇನೆ ಇಡೀ ಎಂಗಲ ಸಮಸ್ತ ಪಂಬದ ಸಮುದಾಯದ ವತಿರ್ದು ಎಂಗಲ ಪಂಬದ ಅಭಿಮಾನಿ ಬಂಧುಗಳ ವತಿರ್ದು ಪಂಬದ ಪೋಷಕರನ ವತಿರ್ದು ಈ ಒಂದು ಜಿಂಜಿನ ಕಲಟ್ಟು ಉಡಲರ ಪ್ರೀತಿಡು ಭಕ್ತಿಡು ಅರ್ನ ಆಶೀರ್ವಾದ ನಟ್ಟೊಂದು ಲೇಸಿಗೆ ಮೋಕಿಡಿ ಎತ್ಕೊಳೋದಿಲ್ಲ. ಎಂಗಲ್ನ ಸಮಾಜದ ರಘುನಾಥ ಮುಂಬೈ ದಯಮಲ್ತದೆ ಮತ್ತೆ ಗೌರಡು ಎಂಗಲ ಸಮಾಜದ ಒಂಜಿ ಕೊಡುಗೈ ದಾನಿಯ ರಘುನಾಥ ಮುಂಬೈ ಎಂಗಲ ಸಮಾಜಡು ದೂರದ ಬೊಂಬೈ ಹಿಡಿತೊಂದು ಸಮಾಜ ಸೇವೆ ಮಲ್ಪನಾರೆ ಆರೆ ಬತ್ತದೆ ಕನ್ಯಾನ ಸದಾಶಿವ ಶೆಟ್ಟರಿಗೆ ಬಾರಿ ಪ್ರೀತಿಡು ಶಾಲು ಪಾಡ್ದೆ ಆರೆ ಸಂಸ್ಕೃತಿದ ಸಿರಿತುಪ್ಪೆ ಅರೆಗೆ ಸಿರಿತುಪ್ಪೆಯನ್ನು ಕೊಡ್ದು ಆರೊಂಜಿ ಫಲಭರಿತ ವೃಕ್ಷ ಅರೆಗೆ ಲಕ್ಷ್ಮಣ ಫಲತ ಒಂಜಿ ದೈನು ಕೊಡ್ದು ಅರಣ ಪ್ರೀತಿಪೂರ್ವಕವಾದ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಗೂ ಎದುಕೊಂಡು ಬಂದ ಅರಡ ಭಿನ್ನಪ್ಪ ಮಲ್ತೊಂಡ್ಬೆ ಅರೆಗೆ ಬಾಡೋಲಿ ಸದಾಶಿವ ಶೆಟ್ರೆ ಬಾಲೆ ಮನಸ್ಸದ ನರಮಾನಿ ಬಾಲೆಗೆ ಜೋಕಲೆಗೆ ಜೋಕಲಾದ ಮಲ್ಲಾಕಲೆಗೆ ಮಲ್ಲಾಕಲಾದಿ ಪುನಾರೆ ಅಂಚಿತನ ಸದಾಶಿವ ಶೆಟ್ರನ ಕುಡರ ಬೊಕ್ಕರ ಪ್ರೀತಿಡು ಎದುಕೊಂಡ್ಬೆ ಬಂದುಳೆ ಎಂಗುಲು ಇನ್ನಿತ ದಿನ ಈ ವೇದಿಕೆದ ಗುರುಕರ್ಮಿನ ವಹಿಸೊನ್ನಾರೇನೆ ಎದುಕೊಂಡು ಆಪುಂಡು ಮೋವಂತೂರು ಗುತ್ತು ಅವಳು ಬಾರಿ ವಿಶೇಷವಾದ ಪೆರಾರ ಕ್ಷೇತ್ರದ ಬಲವಂಡಿ ತತ್ತುಂಡ ಬೊಕ್ಕ ಇಪ್ಪುನು ಮೋವಂತೂರು ಗುತ್ತುಡು ಬಲವಂಡಿ ಬಿಲಿಚಂಡಿನ ಸಾನ್ನಿಧ್ಯ ಅಲ್ದ ಕಾರಣಿಕ ಭಾರಿ ಅದ್ಭುತ ಅವಿನ ಬಾಯಿಡು ಪನ್ಪುನ ಬತ್ತೆ ಅವಳು ಪೋದು ತುಂಡ ಗೊತ್ತಾಪುಂಡು ಒಂಜಿ ಕುಟುಂಬದ ವ್ಯಾಪ್ತಿ ನಡಪುನಂಚುತ್ತನ ಒಂಜಿ ಬಳ್ಳಿ ಬಂಗಾರ ಒಂಜಿ ಬಲವಂಡಿನ ಒಂಜಿ ಕುದುರೆ ಒಂಜಿ ಕಣ್ಣದ ಪಾಪ ಕಲೆಯುಡು ನನ್ನ ಆ ಕ್ಷೇತ್ರಗೂ ನಮ್ಮ ಪೋದು ತುವಡು ಅಂಚಿತ್ತಿನ ಪವಿತ್ರ ಕ್ಷೇತ್ರ ಒಂಜಿ ಪೊರ್ತುಡು ಎನ್ನಂಚಿತ್ತನ ಪಾಪದಾಯ ಅಪಮಾನ ಆಪುನಂಚುತ್ತನ ಸಂದರ್ಭ ಆರ್ನ ಹಿರಿಯಾಯಿನಾರು ದಿಟ್ಟವಾದಂಥದ್ದು ಎಂಕಲ್ನ ಬಲವಂಡಿಗೆ ಎಂಕಲ್ನ ಪೆರಾರ ಕ್ಷೇತ್ರದ ಉಳ್ಳಾಕಲೆಗೆ ಪಿಲ್ಚಾಂಡಿ ಕಟ್ನಾಕಲು ಆಕಲೆಗೆ ಮುದ್ರದೀದು ಎಂಗಲ ಚಾಕಿರಿ ಮಲ್ಪ ಬಣಪನಂಚಿತ್ತನ ಮಾಮಲ್ಲ ಪ್ರೀತಿದ ಪಾತೆರ ಆರ್ನ ಹಿರಿಯಾಯಿನಾರ್ನ ಆರ್ನ ಅಂಚಿತ್ತನ ಹೃದಯ ಶ್ರೀಮಂತಿಕೆದ ಎಂಗಳೊಂಜಿ 12 ಎಂಗಲ ಸತೀಶನ್ನೇ ಅವು ಬಂಡ ಎಂಗಲ ದೆಂಗುದುಕುಲ್ನ ಕಾಡದ ಏನಂದ ಅವು ಎಂಗೆಲ್ಲ ದೆಂಗುದುಗುಲ್ನ ಕಾಡನ್ ದಯಗೆಂಡ ವಾ ಕಾರಣಗಳ ಆ ಪೊರ್ತುಡು ಒಂಜಿ ಧನಿಕುಲೆ ಅಂದು ಪಂಡಿ ನಡೆ ವಾ ಕಾರಣಗಳಾರೆ ಪಿರಣರ್ಗುನಾರತ್ತೆ ನೇಮ ಕರಿದ ಐವಕ್ಕ ಎಂಗ್ಲಿನ ತೂಪುನಂಚಿತ್ತನ ಗತಿಜ್ಜಿ ಬಣಬನ ಪಾತೆರೆತ್ತಂಡ ಮೋವಂತೂರು ಗೊತ್ತುದಾರು ಎಂಗ್ಲಿನ ಲೆತ್ತು ಕೇಂದ್ರಂಡು ಎಂಚೊಂಡು ಕಷ್ಟ ಎಂಚೊಂಡು ಸುಖಾಂದ್ ಅಂಚಿತ್ತಿನಾರು ಎಂಗ್ಲಿಗೆ ರಾಜಕೀಯ ರಾಹಿತ್ಯವಾದ ಜಾತಿಭೇದ ರಾಹಿತ್ಯವಾದ ಎಂಗ್ಲಿಗೊಂಜಿ ಸ್ವಾಗತ ಸಮಿತಿದ ಗುರುಕಾರ್ಯ ಬೋರ್ಡು ಪಣದ ಅನಗ ಎಂಗ್ಲಿಗೆ ಪೆರದ ಉಳ್ಳಾಕಲು ಜ್ಞಾನ ಕೊರನೆ ಮೋವಂತೂರು ಗೊತ್ತುದಾರೇನು ಎಂಗಲ ಗೌರವಾನ್ವಿತ ಮೋವಂತೂರು ಗೊತ್ತದ ಗಡಿಕಾರನ ಅರ್ತಿಪಿಡ್ತಿಡು ಮೋಕೆಡು ಎಂಗ್ಲಿ ಲೇಸಿಗೆ ಎತ್ಕೊಳೋದಿಲ್ಲ. ದಿನೇಶ್ ಕುಂಪಲ ಎಂಗ್ಲಿಗೆ ನಿರಂತರವಾದ ಬೆರಿತಾಂಕೋರ್ಪನಂಚು ತನ್ನ ದಿನೇಶ್ ಕುಂಪಲ ಮೇರೆ ಬತ್ತದ ಮೇರೆಗೆ ಶಾಲು ಪಾರ್ದು ಈ ಲೇಸಿಗೆ ಮೋಕೆಡು ಎತ್ಕೊಂಡು ಬಂದು ಕೇಳನ್ ಬಾ ಕಾಂಡಿಡ್ದು ಇತ್ಯವರ ಮಟ್ಟ ದಿನೇಶನ್ನೇ ಎಂಗಲ್ನ ಬಂಧುನ ಪ್ರೀತಿ ಎಂಗಳೊಟ್ಟಿಗೆ ಬೆಗರ್ ಜಪಡಾದ ಬೆನೊಂದುಲ್ಲೇರೆ ದಿನೇಶ್ ಕುಂಪಲ ಮೇರೆಗೆ ಶಾಲೆ ಪಾಡದೆ ಸಿರಿತುಪ್ಪೆಯನ್ನು ಕೊಡ್ದು ಫಲಕಾನಿಕೆದೊಟ್ಟಿಗೆ ಮೋಕೆಡಿ ಎತ್ಕೊಂಡುಲ್ಲೇರೆ ಬಂದುಳೆ ಸಮಾಜದ ಬೇತೆ ಬೇತೆ ರೀತಿಯ ತಪಸ್ಸುಲಿಪ್ಪೇರು ಕಾರಿಗೆ ಮುಟ್ಟುಬಾಡದಿನಂಚಿತ್ತನ ವ್ಯಕ್ತಿ ದೈವದೇವರನ್ನ ಕೊಡಿಯಡಿಕೆ ಬೋಡುಂಡ ವಾ ಕಾರಣಗಳ ಗಡ್ಡಗೂ ಬೇಡಬಾಡಂದಂಚಿತ್ತನ ವ್ಯಕ್ತಿ ಸಮಾಜಗೂ ಓಲು ಯಕ್ಷಗಾನ ಆಪುಂಡ ಎನ್ನವುಲು ನಡಪೋಡು ಧರ್ಮನೇಮ ಆಪುಂಡ ಎನ್ನವುಲು ನಡಪೋಡು ನಾಗಮಂಡಲ ಆಪುಂಡ ಎನ್ನವುಲು ನಡಪೋಡು ದೈನಂದಣ್ಣ ಎಂಗಲ್ನ ಇಂಚಿತ್ತಿನ ಕಾರ್ಯಕ್ರಮ
ಊರುಡಿಂಚಿತ್ತಿನ ವಿಶೇಷತೆ ಉಂಡು ವಿದ್ಯೆ ಏತುಂಡು ಪನ್ಪುನೆರ್ದಲ ಸಂಸ್ಕೃತಿದ ಒಂಜಿ ಗೇನ ಏತುಂಡು ಕೇಂಡ ಎಂಕಲ್ನ ಮೂಕೋಡಿದ ಕಾರ್ಣಿಕದ ಪಿಲ್ಚಂಡಿನ ಮುಖಬತ್ತು ನಾರಾಯಣನ್ ಚಿತ್ತನ ಯಾದವ ಕೋಟೆ ಅಂಡ್ರನೆ ಕೇನೋಡು ಯಾದವ ಕೋಟೆ ಅಂದರೆ ಇನ್ನು ಏತು ದೇವಸ್ಥಾನದ ವ್ಯಾಪ್ತಿಡು ಒಂಜಿ ಮಣ್ಣು ಲೆವೆಲ್ ಆಪುಂಡು ಅತ್ತಂಡ ಬೆತೆ ಬೆತೆ ವ್ಯವಸ್ಥೆ ಆಪುಂಡ ಯಾದವ ಕೋಟೆ ಅಂದ್ರೆ ಲಕ್ಷಗಟ್ಲೆ ಕಾಸು ಪಾಡ್ದು ಮಲ್ಪನ ಚಿತ್ತನ ವ್ಯವಸ್ಥೆ ಉಂಡು ಕೊರೋನಾ ಲಾಕ್ಡೌನ್ ಸಂದರ್ಭಡು ಈ ಪ್ರದೇಶಡು ಅವೇತೋ ಜನಕ್ಲೆಗೆ ಆರು ಕೊಡ್ತನ ಚಿತ್ತನ ಕೊಡುಗೆ ರಾಜಕಾರಣಕ್ಲೆ ಸಮೇತ ಅವು ಲೆಕ್ಕಜ್ಜಿ ಅವಳು ಬತ್ತದೆ ಆರು ಕೊಡ್ತನ ಚಿತ್ತನ ವ್ಯವಸ್ಥೆ ಬಾರಿ ಮಲ್ಲವು ಎಂಗ್ಲ ತುಳು ಅಕಾಡೆಮಿಗಳ ಆರು ಮಲ್ಲ ಮಟ್ಟದ ಬೆರಿತಾಂಗದೊಟ್ಟಿಗೆ ಈ ಕಾರ್ಯಕ್ರಮಗೂ ಸಮಾಜಗೂ ದೈವಾರಾಧನೆ ಕ್ಷೇತ್ರಗೂ ಮಲ್ಲ ಕೊಡುಗೆ ಕೊಡ್ತನಾರು ಯಾದವ ಕೋಟೆ ಅನ್ರಿ ಎಂಗ್ಲ ಯೋಗೀಶನ್ನೇ ಬೈದರೆ ದಯಮಲ್ತದೆ ಬಾಲಗಾವಡು ಯಾದವ ಕೋಟೆ ಅಂದರೆ ಪಣಪನವು ಒಂಜಿ ಆರು ಮಲ್ಲ ಒಂಜಿ ವಿಶೇಷವಾಗಿ ನನ್ನ ಚಿತ್ತಿನ ಎಂಗ್ಲ ಪ್ರೀತಿದ ಅಣ್ಣೆ ಯಾದವಣ್ಣೆ ಅರಣಿ ಲೇಸಿಗೆ ಅರ್ತಿ ಪಿರ್ತಿಡೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಮಾಧವ ಉಳ್ಳಾಲ್ ಇನ್ನೇ ಆರು ಬತ್ತದೆ ಯಾದವ ಕೋಟೆ ಅಂದ್ರೇನೆ ಶಾಲು ಪಾಡ್ದೆ ಸಿರಿತುಪ್ಪೆನ ಕೊಡ್ದು ಮೋಕೆಡಿ ಎತ್ಕೊಂಡು ತುಳುನಾಡಿದ ಸಾಲು ಮರ ತಿಮ್ಮಣ್ಣೆ ತಿಮ್ಮಕ್ಕತ್ ಅವು ಏರಿಕೆಂಡ ಮಾಧವ ಉಳ್ಳಾಲ್ ತುಳುನಾಡಿದ ಸಾಲು ಮರ ತಿಮ್ಮಣ್ಣೆ ಏರಿಕೆಂಡ ಮಾಧವ ಉಳ್ಳಾಲ್ ಇನ್ನು 250 ಒಂಜಿ ಫಲನೆ ನಮ್ಮಡೆ ಕೊಡ್ತೇರೆ ಲಕ್ಷ್ಮಣ ಫಲತ ಗಿಡ ಆರೆ ಏತ ನಿಖಲ್ ಬನ ಖಾಲಿ ತಂಡ ಬನ್ಲೆ ಆರೆ ಬತ್ತದ ಪೂರ ಉಚಿತವಾದ ಬನ ನಿರ್ಮಾಣ ಮಲ್ಪೇರೆ ಎಂಗೆಲ್ಲ ಮಾಧವಣ್ಣೆ ಅರೇನೆ ಮೋಕೆಡೆ ಎತ್ಕೊಂಡೇರೆ ಬಂದುಳೆ ಎಂಗಳೊಟ್ಟಿಗೆ ಬಾರಿ ವಿಶೇಷವಾದ ಇನೇ ಮಸ್ತ್ ಸಮಾಜಮುಖಿ ಚಟುವಟಿಕೆ ಮಲ್ತಿನಾರೆ ಅವೇತು ಅವಕಾಶದ ವಂಚಿತರಾಯಿನಾರೆ ಪ್ರಸ್ತುತ ಹಾಲು ಉತ್ಪಾದಕರ ಒಕ್ಕೂಟದ ಒಂಜಿ ಗುರುಕಾರ್ಯ ಅದು ಮೆರೇನಾರೆ ಆರ್ನ ನಿಜ ಜೀವನಡ್ಲ ಸುಚರಿತೇರಾರು ಇಂಚಲ ಪುದಾರು ಸುಚರಿತೇರ್ನ ದಯಕೆಂಡ ವಾ ಸಂಕಷ್ಟ ಕಾಲುಡ್ಲ ಆರ್ನ ಮುಗುರು ತೇಲಿಕೆ ಅತ್ತಂಡ ಸುಖತ ಕಾಲುಡ್ಲ ಮುಗುರು ತೇಲಿಕೆ ಎಂಗಲ ಪಾಲಡ್ಕದ ಮಣ್ಣಿಗೆ ಬಾರಿ ಸಂಬಂಧಪಟ್ಟಿನಾರೆ ಸುಚರಿತಣ್ಣ ಎಂಗ್ಲ ಮರನಿ ಭಿನ್ನಪ ಮಲ್ತಿ ಬೆಟ್ಟಿಗೆ ಎಂಗ್ಲ ಕಾರ್ಯಕ್ರಮದ ವಾಲಗಾತೇರೆ ಸುಚರಿತ ಶೆಟ್ರನ ಎಂಗ್ಲ ಈ ಲೇಸಿಗೆ ಅರ್ತಿ ಪಿರ್ತಿಡೆ ಮೋಕೆಡೆ ಎತ್ಕೊಳೋದಿಲ್ಲ ಜಯ ಗುಜರನ್ ದಯಮಲ್ತದೆ ಆರು ಬತ್ತದೆ ಸುಚರಿತ ಶೆಟ್ರನ ಶಾಲು ಪಾಡ್ದು ಫಲಕಾಣಿಕೆ ದೊಟ್ಟಿಗೆ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದು ಆಡ ಭಿನ್ನಪ ಮಲ್ತೊಂಡು ಬಾ ದನುಗುಳೆ ಬಾರಿ ವಿಶೇಷವಾದ ಇರಿತ ದಿನ ಮಲ್ಲ ದೈವ ಕ್ಷೇತ್ರದ ಸೇವೆ ನಡಪುಂಡು ಪನ್ನಗ ದಾಲ ಪೋಳೆರಜ್ಜಿ ದೈವದ ಕೆಲಸ ಬಾರಿ ಶಿಸ್ತುಡ ಅವಡೊಂದು ಪಣಪುನ ಚಿತ್ತನ ಒಂಜಿ 7 ಕಡಲದ ಆಯಿರದವರಿ ವ್ಯಕ್ತಿ ಇಲ್ಲೇರಿ ಸುಚರಿತ ಶೆಟ್ಟರಿಗೆ ಶಾಲು ಪಾಡ್ದು ಪ್ರಖ್ಯಾತ ಬಲೀಂದ್ರ ಸಂಧಿ ಬಣಪುನಾರ್ ಎಂಗಲ್ನ ಜಯ ಗುಜರನ್ರಿ ತೊಪ್ಪೆ ಕೊಡ್ದು ಲಕ್ಷ್ಮಣ ಬಲ ಕೊಡ್ದು ಮೋಕೆಡಿ ಎತ್ಕೊಂಡ್ಲೇರೆ ದೂರದ ಕುವೈಟ್ ಉದ್ಯಮಿ ಆದಿತ್ತೊಂದು ಇಣಿತ ದಿನ ತುಳುನಾಡದ ಸಂಸ್ಕೃತಿದ ಹರಿಕಾರ್ಯ ಆದಿತ್ತೊಂದು ತುಳುಕೂಟ ಕುವೈಟ್ದ ಒಂಜಿ ಗುರುಕಾರ್ಯ ಆದಿ ತುಳುನಾಡದ ಅವೇತೋ ಕಲಾವಿದರನ ಪೋಷಣೆ ಮಲ್ತಿನಾರ ಆದಿತ್ತೊಂದು ಎನ್ನಂಚಿತ್ತನ ಸಾಮಾನ್ಯ ನೇಮ ಕಟ್ಟನಂಚಿತ್ತನ ವ್ಯಕ್ತಿನ ಕುವೈಟ್ಗೆ ಲೆತ್ತೊಂಪೋದು ಎಂಗ್ಲಿನ ಗೌರವ ಮಲ್ತಿನಾರೆ ಆತ ಮಾತ್ರ ತಂದೆ ಆರ್ನ ಗುತ್ತು ಐಕಳ ಹಿರಿಮನೆಟ್ ಆರ್ ಯಜಮಾನೆ ಐಕಳ ಹಿರಿಮನದ ಯಜಮಾನೆ ಸುಧಾಕರ್ ಶೆಟ್ರೆ ಆರ್ನ ಕಾಲಿ ಮೋಕೆದ ಪಾತರೆ ಆತ ಸರಳ ಸಜ್ಜನಿಕದ ವ್ಯಕ್ತಿ ಅಂಚಿತ್ತಿನ ಸುಧಾಕರ್ ಶೆಟ್ರೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಓಡಾದೆ ಕುವೈಟ್ ಹಿಡ್ದು ಈ ಕಾರ್ಯಕ್ರಮಗೂ ಬೈದೇರೆ ಅದನ್ನ ಅರ್ತಿ ಪಿರ್ತಿಡಿ ಲೇಸಿಗೆ ಮೋಕೆಡೆ ಎತ್ಕೊಳೋದಿಲ್ಲ ಅರೇನೆ ಭರತ್ ಗಂಧಕಾಡು ಮೇರೆ ಬತ್ತದೆ ಎಂಗಲ್ನ ಸಮಾಜ ಸಂಘದ ಮಾಜಿ ಅಧ್ಯಕ್ಷರು ನಾಟಕ ರಚನಾಕಾರೆ ಭರತ್ ಕುಮಾರ್ ಗಂಧಕಾಡು ಮೇರೆಗೆ ಶಾಲು ಪಾಡ್ದೆ ಸಿರಿತುಪ್ಪೇನು ಕೊಡ್ದು ಮೋಕೆಡೆ ಎದ್ಕೊಂಡು ಕೇಂಡನ್ಬೆ ನಮ್ಮ ಗೌರವಾನ್ವಿತ ಚಂದ್ರ ಸುಳ್ಳಾಲ್ರಿ ಬೈದರ ದಯಮಲ್ತಾರ ಮತ್ತಾರಮೆಗೆ ಬರೋಡು ಬಂದು ವಿನಂತಿ ಮಲ್ತಂದುಳ್ಳ ಬಂದುಳೆ ನಮ್ಮೊಟ್ಟಿಗೆ ಸಂಸ್ಕಾರ ಭಾರತದ ಒಂದು ಮಲ್ಲ ಸಾಧಕೆ ಐಟೆ ವಿಶೇಷವಾದ ಕುಡ್ಲ ಸಂಸ್ಕಾರ ಭಾರತಿನ ಕಟದ ಬಳಿಪಾದು ಇನ್ನು ರಾಜ್ಯದ ಜವಾಬ್ದಾರಿನ ಪಡೆಯಿನಾರು ಸನಾತನ ನಾಟ್ಯಾಲಯ ಪಣಪನಂಚಿತ್ತನ ಮಲ್ಲ ಪೆರ್ಮೆದ ಸಂಸ್ಥೆನ ಕಟದೆ ಅವೇತೋ ಜೋಕುಲೆಗೆ ಸನಾತನ ಸಂಸ್ಕೃತಿನ ತನ್ನ ನಾಟ್ಯಾಲಯದೊಟ್ಟಿಗೆ ಬೋಧಿಸ್ತಾಯಿನಾರು ನಮ್ಮ ತುಂಡ ಈತೆ ಏನ್ರೆ ಅವು ಆತತ್ತು ಅರೆಗೊಂಜಾತ್ ಮಸ್ತು ಜೋಕುಲಿಲ್ಲ ಏನ್ರಿ ಅವು ಮಸ್ತ್ ಜೋಕುಲು ಬಂಡೇರು ನಾಟ್ಯಾಲಯದ ವಿದ್ಯಾರ್ಥಿ ಲತ್ತೆ
ಇನಿ ಪರಿತ್ಯಕ್ತ ಜೋಕುಲಿನ ಆರ್ನ ನಾಟ್ಯಾಲಯದ ಕುಲ್ಲಾದ ತಾಂಕದ ವಿದ್ಯಾಭ್ಯಾಸ ಕೊರ್ಪೇರು ನಮ್ಮ ಊರ್ದತ್ತು ಬೇತೆ ಊರುಡು ಮತಾಂತರಾಪನಂಚುತ್ತನ ವ್ಯವಸ್ಥೆದ ಜೋಕಲಿನ ಕನತದೆ ಅಕಲಿಗೆ ನುಪ್ಪು ಅಕಲಿಗೆ ವಿದ್ಯೆ ಅಕಲಿಗೆ ಸಂಸ್ಕಾರ ಸಂಸ್ಕೃತಿನ ಬೋಧಿಸವನಂಚಿತ್ತಿನ ಒಂದು ವಿಶೇಷ ವ್ಯಕ್ತಿತ್ವ ತನ್ನಂದ ಚಂದ್ರಶೇಖರ ಶೆಟ್ರು ನಮ್ಮ ತುಳುನಾಡದ ದೈವಾರಾಧನದ ಕಲಾವಿದರಿಗೆ ಈರ್ನ ಕೊರಗಪ್ಪ ಪಂಬದರಿಗೆ ಪ್ರಪ್ರಥಮೋದಾರನ ಇಲ್ಲ ಜಾಲಿಗೆ ಪೋದು ಒಜಿ ಸನ್ಮಾನ ಮಲ್ಪುನಗ ಆರ್ನ ಪರಿಸ್ಥಿತಿ ಮೊಕಲ ಪೂರ ಕಣ್ಣೀರು ಬೈದಂಡು ಕಣ್ಣನೀರು ಬೈದನು ಅರಿಗೆ ಒಂಜಾತ ಆರ್ಥಿಕ ಬಲ್ಲಲ ಆ ಪೊರ್ತುಡು ಕೊಡ್ದಿತ್ತೇರು ಅಂಚಿತ್ತಿನ ಚಂದ್ರಶೇಖರ ಶೆಟ್ರು ನಮ್ಮೊಟ್ಟಿಗೆ ವಾಲಗಾತೇರು ಅರಿನ ಆ ರೀತಿ ಪ್ರಸ್ತುತ ನಮ್ಮ ಸಂಸ್ಕಾರ ಭಾರತೀಯ ಮಲ್ಲ ರಾಜ್ಯದ ಜವಾಬ್ದಾರಿ ಅರಿನ ಲೇಸಿಗೆ ಮೊಕ್ಕಿಡು ಎತ್ಕೊಳೋದಿಲ್ಲ ನಾರಾಯಣ ಕಣಂತೂರು ಮೇರೆ ಬರ್ತದೆ ಮೇರೆಗೆ ಶಾಲು ಪಾಡ್ದು ಸಿರಿದೊಪ್ಪೆಯನ್ನು ಕೊಡ್ದು ಮೊಕ್ಕಿಡು ಎದ್ಕೊಂಡು ಬಂದು ಭಿನ್ನಪ್ಪ ಮಲ್ತೊಂಡ್ ಬಾ ನಾರಾಯಣ ಕಣಂತೂರು ಬೇಗ ಬೇಗ ಬರೋಣ ಎಂಗಳೊಟ್ಟಿಗೆ ಜನಾರ್ದನ ಅರ್ಕೊಳ್ಳೋಲ್ಲೇರು ದೂರದ ಆರ್ಲ ಕುವೈಟ್ ಡೇ ಬೆನ್ಬನೆ ಸುಧಾಕರ್ ಶೆಟ್ಟಿ ಗೊತ್ತುಂಡು ಅಂಚಿತ್ತಿನ ಜನಾರ್ದನನ್ನೇ ಎಂಗ್ಲಿಗೆ ಏಪಲ ಆಶ್ರಯ ಆಪನಾರು ಮಾಧವ ಗೋಳಿಪಲ್ಕೆ ಬರ್ತದೆ ನಮ್ಮ ಗೌರವಾನ್ಯ ಚಂದ್ರಶೇಖರ ಶೆಟ್ಟರನ್ನೇ ಗೌರವಿಸೋಡು ಮಾಡಿದ ಭಿನ್ನಪ್ಪ ಅಂತಂದುಲ್ಲ HK ಪುರುಷೋತ್ತಮ್ ನಮ್ಮ ಕಾರ್ಯಕ್ರಮದ ಭಿನ್ನೆ ಬರೋದೊಳ್ಳಿರ ದಯಮಲ್ತದಾರ ಮತ್ತಾರ್ಮಿಡ ವಾಲಗಾವಟ್ ಮಾಡಿದ ಭಿನ್ನಪ್ಪ ಮಲ್ತೊಂಡು ಬಾ ಮಾಧವ ಗೋಳಿಪಲ್ಕೆ ಬರ್ತದೆ ಮೆರೆಗೆ ಶಾಲೆ ಪಾಡದ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಜನಾರ್ದನ ಅರ್ಕುಳ ಓಡೆಮುಟ್ಟ ಕೇಂಡ ಜನ್ನನ್ನೇ ವೇದಿಕೆಗೆ ಆರಿನ ವೈಪೇರ್ಲ ಬಾರಿ ಬಂಗ ದುನ್ನೊಲ್ಲೇರ ಯಾನು ದಾಲ ನೂದು ಸರ್ತಿ ವೈತ್ಯಾರಿನ ಬಲೇನ್ ಬರ್ಪುನ್ನೆಜ್ ಅಂಚಂದು ಸಹಕಾರಗಾನಗ ಕಷ್ಟ ಕಾಲಗು ಮಾತರೈತಿಡು ಸಹಕಾರ ಆಪಿನಾರು ಜನ್ನನ್ನೇ ತಂದ ಮುರಣರು ಫೋನ್ ಮಲ್ತ ಬಂಡೇರು ನಮಕ್ ದೀನದಲ್ಲಿ ತಿರುಗಾಪನಂಚುತ್ತನ ವ್ಯವಸ್ಥೆ ಉಂಡದೇನಂದಣ್ಣ ಆಗ್ಲೇನ ಪೂರ ಕಡಪುಡು ನಮ್ಮ ಪೂರ ವ್ಯವಸ್ಥೆ ಮಲ್ಪ ಅಂತ ಅಂಚಿತ್ತಿನ ಗೌರವಾನ್ವಿತ ಜನಾರ್ದನ ಅರ್ಕುಳ ನಮ್ಮ ಮತ್ತರ್ಮ ವಾಲಗಾತೆರು ಮಾಮಲ್ಲ ದೈವ ಭಕ್ತಿಯ ಕೊಡುಗೈ ದಾಣಿ ಅಜ್ಜನೆ ಒಂಜಿ ನಮಗ ಮಾತೆರೆಗಲ ಏಪಲ ಸಹಕಾರ ಆಪನಂಚತ್ತನ ಪುಣ್ಯಾತ್ಮೆ ಅವಲ ಪಂಬದ ಸಮುದಾಯಗಂತ ಮಸ್ತ್ ಕೊಡುಗೆ ಉಂಡಾರನ ಅರಿನ ಭಾರಿ ಪ್ರೀತಿಪೂರ್ವಕವಾದ ಲೇಸಿಗೆ ಮೋಕೆಡೆ ಎತ್ಕೊಳ್ಳೋದಿಲ್ಲ ಭಾಸ್ಕರ ತೋಕೆ ಮೇರೆ ಬತ್ತದ ಮೇರೆಗೆ ಶಾಲು ಪೊದೆ ಪಾದ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದು ಭಿನ್ನಪ್ಪ ಮಲ್ತೊಂಡ್ ಬಾ ಭಾಸ್ಕರ ತೋಕೆ ಮೇರೆ ಬತ್ತದ ಮೇರೆ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಅವಳು ಚರಣ್ ಮಿತ ಬಲಿ ಭಾಸ್ಕರ ತೋಕೆ ಬೇಗ ಬಲಿ ಬಂಧುಳೆ ನಮ್ಮೊಟ್ಟಿಗೆ ಎಂಗಲ್ನ ಪೆರಾರ ಕ್ಷೇತ್ರದ ನಡಿಗುತ್ತದ ಎಲ್ಯ ಜವಣೆ ಇನಿ ಬಚ್ಬೆ ಬಂಟರ ಸಂಗಡು ಬಾರಿ ವಿಶೇಷವಾದ ಸಕ್ರಿಯವಾದ ಬೆನ್ಪುನಾರು ಅವತ್ತಂದೆ ಎಲ್ಲ ಪ್ರೀತಿದ ಸಹಪಾಠಿ ಎಲ್ಲರ ಒಟ್ಟಿಗೆ ಕಂಗಗೆ ಗ್ರೀಸ್ ಬತ್ತಾದು ಎಂಗ್ಲ ಪುರ ಎಲ್ಲೆ ಪುನಗ ಗೊಬ್ಬು ದಿನಕ್ಕೂ ನೆನಪುಂಡು ಶಾಲೆ ಬೋನಗ ಎಂಗ್ಲಿಗೆ ತುತ್ತೆರೆ ಕುಂಟಿಜಿ ಪರಿಯರೆ ತಿಳಿಜ್ಜಿ ಆರ್ನ ಅಪ್ಪೆ ಲಚ್ಚನಕ್ಕೆ ಎಂಗ್ಲಿನ ಲೆಪುಡಾದು ಗಂಜುನ್ ಪಾದ ಹಳೆ ಪರಪ ಒಂದಿತ್ತೇರು ಇಲ್ಲ ಲೆಪುಡಾದ ಕುಲ್ಲಾದು ಆರ್ನ ಅಮ್ಮೇರ ಅರುಣ ಶೆಟ್ಟರು ಭಾರಿ ಪ್ರೀತಿಡು ಎಂಗ್ಲಿನ ಪ್ರೀತಿ ಮಲ್ ತೊಂದಿತ್ತೇರು ಅಜ್ಜಿತ್ತಿನ ಎಂಗ್ಲ ಗೌರವಾನ್ವಿತ ನಡಿಗುತ್ತದ ಅರುಣ ಶೆಟ್ಟರನ ಮೊಕೆದ ಮಗೆ ದುರ್ಗಾ ಬಾರನ್ ರೆಸ್ಟೋರೆಂಟ್ ಮಾಲಕಿ ಗೌರವಾನ್ವಿತ ಹರೀಶ್ ಶೆಟ್ರೆ ಅರಿನ ಲೇಸಿಗೆ ಮೋಕೆಡು ಎತ್ಕೊಳೋದಿಲ್ಲ ಮೇರೆಗೆ ಪ್ರವೀಣ್ ಹಳೆ ಅಂಗಡಿ ಬರ್ತದೆ ಮೇರೆಗೆ ಈ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದು ಭಿನ್ನಪ್ಪ ಮಲ್ತೊಂದಿಲ್ಲ ಅಂಜನೆ ನಿಖಿಲಿಗೆ ಮಾತೆರೆಗಿಲ್ಲ ಗೊತ್ತಿಪ್ಪು ತುಳುನಾಡದ ಬೆತೆ ಬೇತೆ ರೀತಿದ ಜಗತ್ತಿಡ ವಿಚಿತ್ರಳೆನ್ನು ತುಪ್ಪರ ಅದ್ಭುತ ಜಗತ್ತದ ಅದ್ಭುತವು ಒಂದು ಕೇಂಡ ನಮ್ಮ ತಾಜ್ ಮಹಲ್ ನನೊಂಜಿ ಬಕ್ಕೊಂಜಿ ತುಪ್ಪ ಅಂಡ ಜಗತ್ತದ ಅದ್ಭುತ ತೋಡನಿಗ್ಲ ಪೆರಾರ ಕ್ಷೇತ್ರಕ್ಕೆ ಬರಡು ಅವಳೊಂಜಿ ದುಗ್ಗಣ ವೈದ್ಯರನೊಂಜಿ ಕ್ಷೇತ್ರ ಉಂಡು ದುಗ್ಗಣ ವೈದ್ಯರು ಒಂಜಿ ರಾತ್ರಿ ಪುಳ್ಯ ಅವಡಿಂದ ಬಳತಿನಂಚಿತ್ತನ ಗೌರವಾನ್ವಿತ ಹರೀಶ್ ಶೆಟ್ಟರಿಗೆ ರಾಜ್ಕುಮಾರ್ ಬೋದು ಶಾಲು ಪಾಡ್ದು ಅರೆಗೆ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದು ಭಿನ್ನಪ್ಪ ಅಂತಂದು ಚರಣ್ ಮೋಕೆಡೆ ಎತ್ಕೊಂಡು ಬಂದು ಭಿನ್ನಪ್ಪ ಅಂತಂದಿಲ್ಲ ಪೆರಾರಡೆ ದುಗ್ಗಣ ವೈದ್ಯರು ಬಂದು ನೆಗುಲು ಕೇಂದು ಪರಿ ಅನ್ನ ಬಿಲ್ಲವ ಸಮುದಾಯದ ಒಳ್ಳೆ ಕಾರ್ಯಕ್ರಮ ಕೇಂದ್ರ ದುಗ್ಗಣ ವೈದ್ಯರನ ಪರಿಚಯ ಉಂಡ ಬಂಗಾರದ ತೌತೇನ ದೀನನುಲ್ಲ
ನಮಕ್ ಕೊರತಾಯಿ ಬೆಳ್ಳಾಲ್ ದಿಕ್ಕೊರ್ದು ಆಮುಕೇನ ಭೂಮಿನ ಮಲ್ತಿನಾರ ಆ ಕಾಲುಡು ಅಗರ್ಭ ಶ್ರೀಮಂತ್ಯಾರು ಕಲಸೆಲಪ್ಪಲಾದ ಮೇಜಟುಗು ಅಲ್ಲ ಒಂಟೆಡೆ ಬೇರೆ ಒಂದು ಪಣ ಬದ್ದೆ ಬತ್ತೊಂದು ಬತ್ತಿನಾರು ಅಂಚಿತನ ಕಬೆತ್ತಿ ಗುತ್ತುಡು ಕಬುಲತ್ತಿ ಪೆತ್ತಲ ಪಿಲಿಲ ಗೊಬ್ಬಿನಂಚಿತನ ಜಾಗಿದ ಇನಿ ಗೌರವಾನ್ವಿತ ಇತ್ತದ ಯಜಮಾನ ಏರಂದು ಕೇಂಡ ಎಂಗ್ಲ ಮೋಹನ್ ಪೂಜಾರ್ಲು ಬಚ್ಪೆದ ಎಂಗ್ಲ ಪಡುಪೇರಾರದ ಪಂಚಾಯತ್ ಸದಸ್ಯಲಂದು ಗೌರವಾನ್ವಿತ ಮೋಹನ್ ಪೂಜಾರ್ಲಿನ ಈ ಕಾರ್ಯಕ್ರಮಗೂ ಅರ್ತಿ ಪಿರ್ತಿಡು ಮೊಕ್ಕಿಡು ಎತ್ಕೊಳೋದಿಲ್ಲ ರಮೇಶ್ ಸಾಲಿಯನ್ ಮೇರೆ ಬತ್ತದೆ ಅರೆಗೆ ಶಾಲು ಪಾಡ್ದು ಲೇಸಿಗೆ ಮೋಕೆಡು ಎದ್ಕೊಂಡು ಭಿನ್ನಪ್ಪ ಅಂತಂದುಳ್ಳ ಕಬೆತ್ತಿ ಗುತ್ತದ ಕಟ್ಟದಲ್ ತಾಯಿ ಬಂಡ ಕಟ್ಟೋಡು ನೀರು ಇರ್ಕಂದಂಡ ಮಾದಡಿನ ಮಾದಂದಂಡ ಜನಾಂದ ಕಮಲಗ ನೀರು ಒಡ್ಡಾವೆ ಕಟ್ಟೋಡು ಸಾನ ಕಟ್ಟಾವೆ ಕಟ್ಟೋಡು ನೇಮ ಕೊರಪೆ ಅಂದು ನುಡಿಕಟ್ಟು ಅಂಚಿತ್ತಿನ ಕಟ್ಟದಲ್ ತಾಯಿಗೆ ಕಬೆತ್ತಿ ಗುತ್ತದ ಕುಟುಂಬದ ಕ್ಲಿಡ್ದು ಒಂಜಿ ಮುಕ್ಕಲ್ದಿ ಅವರು ಅಂಚಿತ್ತಿನ ಮುಕ್ಕಲ್ದಿ ಪ್ರಸ್ತುತ ಎಲ್ಲ ಪ್ರಾಯದ ಮುಕ್ಕಲ್ದಿ ಆತೇರೆ ಅಶೋಕ್ ಪೂಜಾರ್ಲು ಅರೆನ್ ಲೇಸಿಗೆ ಮೋಕೆಡೆ ಎತ್ಕೊಂಡಲ್ಲ ಅರೆಗೆ ಹರೀಶ್ ಅಣ್ಣೆ ಹೋದು ಶಾಲು ಪಾಡದೆ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದು ಭಿನ್ನಪ್ಪ ಅಂತಂದುಳ್ಳ ನಮ್ಮೊಟ್ಟಿಗೆ ಅಪಾರ ದೈವ ಭಕ್ತಿ ಉರಿಲ್ಲೇರು ಎಂಗಳೊಟ್ಟಿಗೆ ಒಂಜಿ ಅಪಾರ ದೈವ ಭಕ್ತಿ ಉಳ್ಳೇರು ಆಂಡ ಆರು ಸಾಯ್ಬೇರು ಆರ್ನ ಇನಿಕಲ್ ಆರ್ನ ಕ್ಷೇತ್ರದ ದೈವ ಉಂಡು ನಂಬರ್ ನಿಕಲ್ ಆರ್ನ ಅವಳು ದೈವ ಉಂಡು ಪೆರಾರ ಕ್ಷೇತ್ರದ ಅನ್ನದಾನ ಅವನ ಪ್ರತಿ ವರ್ಷ ಅನ್ನದಾನಗೂ ಆರ್ನ ಪುಣ್ಯ ಕಾಣಿಕೆಯನ್ನು ಕೊರಪೇರು ಅಂಚಿತ್ತಿನ ಏರಿಕೆಂಡ ಜನ ವ್ಯಕ್ತಿ ಏರಿಕೆಂಡ 100 ಸಾಯ್ಬೇರು ಅರ್ನ ಪಕ್ಷ ಕಾಂಗ್ರೆಸ್ ಅಂಡ ಎಂಕಲ ಭಾರಿ ಪ್ರೀತಿದ ಅಣ್ಣೆ ಸಮಾಜದ ಭಾರಿ ಪ್ರೀತಿ ಉಪ್ಪನಾರ್ 100 ಸಾಯ್ಬೇರು ಎಂಕಲ ಸಮುದಾಯದ ಮತ್ತು ಭಾರಿ ಪ್ರೀತಿ ಇತ್ತಿನಾರ್ ಅಂಚಿತ್ತಿನ 100 ಮಾಯ್ಬೇರು 100 ಮಹಮ್ಮದಿರು ಇಂಥ ಲೇಸಿಡ್ ವಾಲಗಾತೇರು ಅರೆಗೆ ರವಿ ಕಾಂತ್ ಸೂಟ್ರಪೇಟೆ ಮೇರೆ ಬತ್ತದೆ ಶಾಲು ಬದೆಪಾದ ನೆಂಪು ಕಾಣಿಕೆಯನ್ನು ಕೊಡ್ದು ಮೋಕೆಡಿ ಎತ್ಕೊಂಡು ಇತ್ತೆ ದಯಾನಂದ ಕತ್ತಲ್ತಾರೆ ವಿಶ್ವಡು ಪಾತಿರ್ದುಪ್ಪೇರು ಅಣ್ಣ ಒಂಜಿ ಪೊರ್ತುಡು ಸಾಮಾನ್ಯ ನಿರೂಪಣೆ ಹೇಗೆ ಪೋಪನಂಚೆತ್ತನ ಸಂದರ್ಭಡು ಒಂಜಿ ರಡ್ಡು ಮುಕ್ಕಾಲ ಸಂಬಳಪನಂಚೆತ್ತನ ಸಂದರ್ಭಡು ಶಕ್ತಿನಗರಡೊಂಜಿ ಬರಿ ವಿಶೇಷವಾದ ಮಲರಾಯನ ಸಾನ್ನಿಧ್ಯದ ಬತ್ತನಂಚೆತ್ತನ ವ್ಯಕ್ತಿತ್ತೇರು ಆರು ಹಿಂದವಿ ಸಮಾಜದ ಬೆರಿತಾಂಗ ಆದಿಪ್ಪುನಾರ್ ಎದುರು ತಿಕ್ಕುಜೇರು ಪಿರವಡು ತಪ್ಪುಜೇರು ಬಾರಿ ಮಲ್ಲ ಸಂಘಟಕ್ಕೆ ಎದುರು ಬತ್ತದೆ ಆರು ಬತ್ತದೆ ಏನನ್ನ ಗಾಡ್ಡು ಕೊಲ್ಲದ ಓಲು ಹಿಂದೂ ಕಾರ್ಯಕ್ರಮ ಆಪುಂಡ ಅತ್ತಂಡ ಒವೇ ಕಾರ್ಯಕ್ರಮ ಆಪುಂಡ ಅವಳು ಕೊನ್ನದು ಏನನ್ನ ಜಬಡವನು ಪಾತೇರ್ಪವನು ಆ ಮುಖೇನ ಎನ್ನ ಮೌಲ್ಯನು ದೆರ್ಪುನ ತೊಟ್ಟಿಗೆ ಸಮಾಜದ ಸೇವೆ ಮಲ್ಪೆರೆ ಅವಕಾಶ ಮಲ್ತು ಕೊಡ್ತೀನಾರು ಸಮಾಜ ದುಶ್ಚಟ ಮುಕ್ತ ಸಮಾಜ ಅವಡು ಪನ್ಪ ನಿಲಟ್ಟು ಮಧ್ಯ ಬೆಳಜಿನ ಶಿಬಿರಾಪನ ಚಿತ್ತನ ವಿಶೇಷವಾಯಿನ ಚಿತ್ತನ ಕೊಡುಗೆ ಕೊಡ್ತಾನ ಚಿತ್ತನ ನಿಜವಾಯಿನ ಪುರುಷೋತ್ತಮ ಏರಿಕೆಂಡು ಎಂಗ್ಲ HK ಪುರುಷೋತ್ತಮೇರು ಏನ ಭಾರಿ ಪ್ರೀತಿದ ಅಣ್ಣೆ ಇನಿ ದತ್ತನಗರಡು ಇನಿ ನಿಗುಲು ಆ ಪ್ರದೇಶ ಎಂಚೊಂಡು ತುಪ್ಪುಂಡ ದತ್ತನಗರನು ಬೋದು ತುವಡು ಅರ್ನ ವ್ಯಕ್ತಿತ್ವ ತುಪ್ಪುಂಡ ಅಂಚಿತ್ತಿನ HK ಪುರುಷೋತ್ತಮರು ಇಂಥ ದಿನ ನಮ್ಮ ಕದ್ರಿ ಮಂಜುನಾಥ ದೇವಲ್ಯದ ಒಂಜಿ ಟ್ರಸ್ಟಿ ಅರಣಿ ಲೇಸಿಗೆ ಮೋಕೆಡೆ ಎತ್ಕೊಂಡಲ್ಲ ಅರೆಗೆ ಮಹಾಬಲ ಇಂಕಲ್ನ ಕ್ಷೇತ್ರದ ಇಂಕಲ ಸಮಾಜದ ಒಂಜಿ ಅರ್ಚಕರಾಯನ ಚಿತ್ತನ ಮಹಾಬಲ ಗಂಧಕಾಡು ಭಾರಿ ವೃತನಿಷ್ಠೆಡ್ ಎಂಗ್ಲ ಉಳ್ಳಾದಿನ ಚಾಕಿರಿ ಮಲ್ಪನ ಚಿತ್ತನ ವ್ಯಕ್ತಿ ಎಂಗ್ಲ ಮಹಾಬಲಗ ಎಂಗ್ಲ ಭಾರಿ ಹೆಮ್ಮೆ ಎಂಗ್ಲ ಸಮುದಾಯದ ಅರೇನೆ ಈ ಲೇಸಿಗೆ ಮೋಕೆಡೆ ಎತ್ಕೊಳೋದಿಲ್ಲ ಬಂಧುಳೆ ನಮ್ಮೊಟ್ಟಿಗೆ ಎಂಗ ಯಾನು ಸೈತ್ ಬದುಕನೆ ಒಂದು ಸಂದರ್ಭ ಎಂಗ ಬಾರಿ ಮಲ್ಲ ಅಪಘಾತ ಅನಗ ಭಾರಿ ಬತ್ತದು ಏತು ಖರ್ಚಾಂಡು ಆಸ್ಪತ್ರೆದ ಬಿಲ್ಲೆಂಚಿನ ಯಾನು ಕೊರ್ಪೆ ಯಾನು ಕೊರ್ಪೆ ದಾದ ಬತ್ತದು ಕನ್ನಡ ನೀರ್ದು ಎತ್ತದು ಪ್ರೀತಿ ತರ್ಕೊಂಡಂಚೆತ್ತನ ವ್ಯಕ್ತಿ ಪ್ರಾವಿಡೆಂಟ್ ಫಂಡ್ ಆಫೀಸ್ದ ಒಂಜಿ ಅಧಿಕಾರಿ ಅಶೋಕಣ್ಣೆ ಇಂತ ನಮ್ಮ ಲೇಸಿಡೆ ವಾಲಗಾತೇರು ಆರ ಭಾರಿ ಕಾಳಜಿ ಎಂಕಲ ಸಮುದಾಯದ ಮಿತ್ತು ಅಶೋಕಣ್ಣನ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಅರೆಗೆ ಶೇಖರ್ ಶಕ್ತಿನಗರ ಬರ್ತದೆ ಬರೀ ವಿಶೇಷವಾದ ಶಾಲು ಪಾಡ್ದಾರೇನ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಇನಿ ವಿಶೇಷವಾದ ಸಮಾಜ ಸೇವೆಡು ಅತ್ತಂಡ ಸಂಘಟನೆಡು ಬಲಿಷ್ಠ ವ್ಯಕ್ತಿತ್ವ ಆತ ಮಾತ್ರ ತಂದೆ ಬಾರಿ ಕಷ್ಟಡು ಮಿತ್ತು ಬತ್ತಿದ್ದೀನಿ ಮಲ್ಲ ಸಾಧಕೆ ಆಯ್ನ ಚಿತ್ತನ ವ್ಯಕ್ತಿ ನಮ್ಮ ಚಂದ್ರಾಸನ್ನೆ ಇನಿ ಎಂಗಲ ಇಡೀ ಸಮಾಜಗೆ ಬಾರಿ ಬಲಿಷ್ಠ ವ್ಯಕ್ತಿ ಅಂಚಿತ್ತಿನ ಚಂದ್ರಾಸನ್ನೆ ಓಲು ಪೊಂಡ್ಲೆಂಗ್ಲ ತರ್ಕದಾಂಗದ ಆದೇರ್ಪೇರೆ ಚಂದ್ರಾಸನ್ನನಿ ಲೇಸಿಗೆ ಅರ್ತಿ ಪಿಡ್ತಿಡು ಮೋಕೆಡೆ ಎತ್ಕೊಳೋದಿಲ್ಲ ಶಕ್ತಿನಗರ ರಾಜೇಶ್ ಬಾಬಾ
ಮೇರೆ ಬರ್ತದೆ ಮೇರೆಗೆ ಶಾಲೆ ಪಾರ್ದ ಲೇಸಿಗೆ ಮೋಕೆಡು ಎತ್ಕೊಂಡು ಮಾಡಿದ ವಿನಂತಿ ಮಲ್ತೊಂದುಳ್ಳ ಎಂಗಲ್ನ ಸಮುದಾಯಗೂ ಗಟ್ಟಿ ಬೆರಿಬಲ ಕೊರಪುನಂಚೆತ್ತನ ವ್ಯಕ್ತಿ ಇಲ್ಲ ಆರೆ ಪುರುಷೋತ್ತಮ ಗಟ್ಟಿ ಅರೆಗೆ ಏಪತ್ತುಂಡ್ಲ ದೈವದ ಕೆಲಸವನ್ನು ಪೂರ್ತಿ ಮಲ್ಪೇರೆ ಅತ್ತಂಡ ಹಿಂದವಿ ಸಮಾಜದ ಕೆಲಸವನ್ನು ಪೂರ್ತಿ ಮಲ್ಪೇರೆ ಅಂಡ ಎದುರುಡು ತೆಕ್ಕುಯೇರು ಅಂಡ ಪ್ರಸ್ತುತ ಮಾತ ದೈವ ದೇವರೇ ಅರೆಗೆ ಅನುಗ್ರಹ ಕೊಡ್ದು ಉಳ್ಳಾಲ ಪುರಸಭೆಟ್ ಅರೆನ ಗೆಂದಾದ ಕನ ಇದ್ದಾರೆ ಗೌರವಾನ್ವಿತ ಪುರುಷೋತ್ತಮ ಗಟ್ಟಿ ಅರೆನ ಈ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಅಶೋಕ್ ಮೈಲೊಟ್ಟು ಮೇರೆ ಬತ್ತದ ಮೇರೆಗೆ ಶಾಲು ಪಾರ್ದೆ ಲೇಸಿಗೆ ಮೋಕೆಡೆ ಎದುಕೊಂಡು ಬಂದು ಭಿನ್ನಪ್ಪ ಮಲ್ತೊಂಡ ಅಂಜನೆ ಎಂಗಳೊಟ್ಟಿಗೆ ತುಳುನಾಡದ ಬರೀ ವಿಶೇಷವಾದ ಪೊರಂಬಾಟಗೂ ನಿರಂತರವಾದ ಪುನೆ ಪುನಾರ್ ಆತ ಮಾತ್ರ ತಂದೆ ಎಂಚಿನ ಸಂಕಷ್ಟ ಕಾಲುಳ್ಳ ದನದಣ್ಣ ಒಳ್ಳೊಡ್ಚಿ ಯಾನುಲ್ಲ ಎಂಗಳುಳ್ಳ ತುಳು ಭಾಷೆಗೆ ಬೆನ್ಬಾರೆ ಪನ್ಪುನಂಚಿತನ ಪಾತ್ರದ ಧೈರ್ಯ ಕೊರ್ಪನಾರ್ ಪ್ರಸ್ತುತ ಎಂಗಲ್ನ ದೈವಾರಾಧನೆ ಕ್ಷೇತ್ರಗೂ ಎಂಗಲೊಟ್ಟಿಗೆ ಭಾರಿ ಸಹಕಾರಿ ಆಪುನಾರೆ ಅತೀವ ದೈವ ಭಕ್ತಿ ಗೌರವಾನ್ವಿತ ಯೋಗೀಶಣ್ಣೆ ಎಂಗಲ್ನ ತುಳುನಾಡ ರಕ್ಷಣಾ ವೇದಿಕೆದ ಯೋಗೀಶಣ್ಣೆ ಲೇಸಿಗೆ ಮೋಕೆಡೆ ಎತ್ಕೊಂಡುವೆ ಚರಣ್ ಉದ್ಯಾವರ ಮೇರೆ ಬತ್ತ ಮೇರೆಗೆ ಶಾಲೆ ಪಾರ್ದು ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದು ಕೇಳೋಣ ಬಂದುಳೆ ತುಳು ಭಾಷೆ ಅವು ಸಂಸ್ಕೃತಿ ಆ ಬೊಳ್ಳೆ ಇತ್ತಿನಲ್ಕ ಅವೇನು ಮಾತೇರಲ್ಲ ಉಡಲ್ಗೆ ಎತ್ತವಡ ಆತು ಸುಲಭಜ್ಜಿ ಮಾತೇರಗಲ ಕುಡ್ಲಾಟ ನಿರೂಪಕರನ್ನ ಭಾರಿ ಕೊರತೆ ಇತ್ತಂಡು ಆ ಸಂದರ್ಭಡು ಒಂಜಿ ಲತ್ತು ಜವಣೇರಿ ಬಿಟ್ಟದು ಬೈದೇರು ಐಟ್ ಒಂಜಿ ಹೊಸ ಅದ್ಭುತ ತುಳು ಭಾಷೆದ ಒಂಜಿ ನಿರೂಪಕಿಯರಿಕೆಂಡ ಅವು ಸಾಹಿಲ್ ರೈಕುಲು ಒಂಜಿ ಮೈಕೆ ಬತ್ತೇರಿನಂಡ ತುಳು ಭಾಷೆಡೆ ಭಾರಿ ಅದ್ಭುತವಾಗಿ ನಂಚುತ್ತನ ಓತಪ್ರೋತವಾದ ಪಾತ್ರ ನಂಚುತ್ತನ ತಾಕತ್ತಿತ್ತನಾರೆ ಈಗಲ ಪ್ರೀತಿದ ಮೆಗ್ಗೆ ಸಾಹಿಲ್ ರೈಕ್ಲೇನಿ ಲೇಸಿಗೆ ಮೋಕೆಡೆ ಎತ್ಕೊಂಡೊಂದುಲ್ಲ ಗೋಪಾಲ್ ಗೋಳಿ ಪಲ್ಕೆ ಮೇರೆ ಬತ್ತದೆ ಮೇರೆಗೆ ಶಾಲು ಪಾರ್ದ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದು ಕೇಳೋಣ ಮಾಪ್ ಮಲ್ಪಡು ಎಂಗಲ್ನ ಬೆಹರಿಂದ ಗೌರವಾನ್ವಿತ ರಾಜ್ಕುಮಾರನೇ ವೈದ್ಯರು ದಯಮಲ್ತದೆ ಮತ್ತರ್ಮಿಗೋರಡು ರಾಜ್ಕುಮಾರಣ್ಣ ಬಲೆ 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 ಬೆಹರಿನ್ ತುಳುಕೂಟದ ಅಧ್ಯಕ್ಷ ಅದೇ ಮಸ್ತ್ ಬೆನ್ನೆ ಬೆಂತಿನಾರೆ ಪ್ರಸ್ತುತ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯನಂಚಿತ್ತಿನ ಯಾನು ಎಕಡೆ ಹಿಂಗೆ ಎಲ್ಲಿಯ ಜವಣೆ ಬದುಕೊಳ್ತೀನಿ ನೆನ್ನೆ ಗೊತ್ತಾತೀನಿ ಹೆಜ್ಜೆಂಗೆ ರಾಜ್ಕುಮಾರನೇ ಬೈದರೆ ದಯಮಾಡ್ತಿದೆ ಎನ್ನ ಎಂಕಲ್ನ ಮಿತ್ತೆ ಅತೀವವಾಗಿ ನಂಚೊತ್ತನ ಪ್ರೀತಿ ಇತ್ತಿನಾರೆ ಮಸ್ತ್ ತುಳುನಾಡದ ಕಲಾವಿದರಿಗೆ ಮಸ್ತ್ ಸಹಕಾರ ಕೊಡ್ತೀನಿ ತುಳುನಾಡದ ಮಸ್ತ್ ಕಲಾವಿದರಲ್ಲಿ ತಂದು ಪೋದು ಅರ್ನ ಪರವರುಡು ವಿಶೇಷವಾದ ಅಕ್ಕಲಿಗೆ ಆತಿಥ್ಯ ಮಲ್ತಿನಾರ ಅಕ್ಕಲ್ನ ಅನ್ನದಾತೆ ಆಯಿನಾರೆ ಗೌರವಾನ್ವಿತ ರಾಜ್ಕುಮಾರ್ರೇ ರಾಜ್ಯ ಪ್ರಶಸ್ತಿ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಗೌರವಾನ್ವಿತ ರಾಮ್ ಪ್ರಸಾದನ್ನೇ ಮತ್ತರಮಿಗವರು ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಅರೇನೆ ಈ ಲೇಸಿಗೆ ಮೋಕೆಡೆ ಎತ್ಕೊಳೋದಿಲ್ಲ ರಾಮ್ ಪ್ರಸಾದನ್ನೇ ಬರ್ತದೆ ಅರೆಗೆ ಶಾಲು ಪದೇ ಪಾದ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಸ್ವಾಗತ ಸಮಿತಿದ ಕಾರ್ಯ ಅಂತೀರಿ ಗೌರವಾನ್ವಿತ ರಾಮ್ ಪ್ರಸಾದನ್ನೇ ವಕೀಲರ ಖ್ಯಾತ ನ್ಯಾಯವಾದಿಲು ಮೇರೆಗೆ ಶಾಲು ಪದೇ ಪಾದೆ ಲೇಸಿಗೆ ಮೋಕೆಡೆ ಎತ್ಕೊಂಡು ಬಂದು ಭಿನ್ನಪ್ಪ ಮಲ್ತನ್ ಬಾ ಎನ್ನೊಂಜಿ ಭಾರಿ ಪ್ರೀತಿದ ಮಿಗ್ಗೆವಲ್ಲೇರು ಎಲ್ಲ ತಪ್ಪೆಣ್ಣೆರ ಬಲ್ಲಿ ನಮ್ಮ ತುಳುನಾಡದ ಅಮೂಲ್ಯ ರತ್ನ ಅಮೂಲ್ಯ ಅಮೃತದ ಗನಿ ಅವು ದೇವರೇ ಬಾದ ಸಂದನ ಮರನಿ ಅಮೃತೇರು ನೆಂಪು ಏತು ಮಲ್ತಣ್ಲೆ ಯಾರಂದು ಕತ್ತಲೆ ಸಾದಿಗೆ ಬೊಳ್ಪುದ ಜೀಟಿಗೆ ಪತ್ತದು ತೋಜಾಲ ದೇಶದ ಬೆಂಕಿಗೆ ಪನಿಬರ್ ಸಾದ ಮಂದೇನ ತನಿಪಾಲ ಅಂಚಿತ್ತಿನ ಅಮೃತೇರು ಪೋಯರತ್ತ ಪನ್ನಗ ಈ ನೆಲಟು ಕುಡಂಜಿ ಅಮೃತ ಪುಟ್ಟುದುಂಡು ಅವು ಏರಿಕೆಂಡು ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಇಂಕ ಭಾರಿ ಹೆಮ್ಮೆ ಆಪನೆ ಗುಣಗ್ರಾಹಿತ್ವ ನಮ್ಮಡ ಬೋಡು ಡಾಕ್ಟರ್ ಅರುಣ್ ಉಳ್ಳಾಲ್ ದಯಮಲ್ತದೆ ಆರ ಮತ್ತಾರ ಮೇಲೆ ಚೊರೆ ಮಲ್ತೊಂದುಳ್ಳೇರು ಕಾಂಡಿರ ದಿಂಚ ಕುಲ್ಲೇರ ಕೇನ್ನಜ್ಜಿ ದಯಮಲ್ತದೆ ಬರಡು ಅಮೃತ ಅರುಣ್ ಉಳ್ಳಾಲ್ರೆ ಈರು ಮತ್ತಾರ ಮೇಲೆ ವಾಲಗಾಬಡು ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಬರಡು ಅರನೆ ಈ ಲೇಸಿಗೆ ಮೋಕೆಡೆ ಎತ್ಕೊಳೋದಿಲ್ಲ ಅರುಣ್ ಉಳ್ಳಾಲ್ರೆ ಈರ್ನ ಪ್ರಾಯೋಗತೆ ಈರ್ನ ವಿದ್ವತ್ತಿಗೆ ಈರು ಮಲ್ಪನಂಚೆತ್ತನ ಸೇವೆಗೆ ಆರೆ ಸಾಧಾರಣ 1,000 ಮಿತ್ತು ವಿದ್ಯಾರ್ಥಿಗಳಿಗೆ ಭಜನೆ ಕಲ್ಪಾದಿರೆ ವಿದ್ಯಾರ್ಥಿಗಳ ಪ್ರಾರ್ಥನೆ ಕಲ್ಪಾದಿರೆ
ಸಂಸ್ಕಾರ ಕಲ್ಪದೇರು ಬಹಳ ಸಂಸ್ಕಾರ ಕಲ್ಪದೇರು ಎಲ್ಲ ಪ್ರಾಯದ ಮಲ್ಲ ಸಾಧನದ ವ್ಯಕ್ತಿತ್ವ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ನಾವು ಅರೇನೆ ಈ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದದೆ ಸುಧಾಕರ ಎರ್ಮಾಳ್ ಮೆರಡ ಭಿನ್ನಪ್ಪ ಮಲ್ತೊಂಡು ಬಾ ಸುಧಾಕರ ಎರ್ಮಾಳ್ ಬೇಗ ಬರಡು ಸುಧಾಕರ ಎರ್ಮಾಳ್ ಮೆರಗೆ ಬರ್ತದೆ ಶಾಲು ಪದ ಪಾದ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದುಳೆ ಕತ್ತಲ್ ಸರ್ ಪಾತ್ರ ಮಸ್ತ್ ಉದ್ದ ಹಾಕೊಂಡು ಮಾತೇನಲ್ಲ ಕೊಂಡಾಡು ಹಾಕೊಂಡು ಆಂಡ ಇಂಗ್ಲೆ ಕೊರ್ತನ ಸಹಕಾರ ಅಕಲ್ ಮಲ್ಪನ ಚಿತ್ತನ ಪ್ರೀತಿ ಅವನು ಮದಪೆರೆ ಅಪ್ಪುಜಿ ಬೀಸ ಬೀಸಾದ ಪಂಡನ್ಲ ಈತ ಪೊರ್ತಾಪಂಡು ಗೌರವಾನ್ವಿತ ಅರುಣ್ ಉಳ್ಳಾಲ್ ಮೆರಗೆ ಶಾಲು ಪದೇ ಪಾದೆ ನೆಂಪು ಕಾಣಿಕೆದೊಟ್ಟಿಗೆ ಮೊಕ್ಕೆಡೆ ಎತ್ಕೊಳೋದಿಲ್ಲ ಸೇರ್ದಿನ ಚಿತ್ತನ ಮಾತ ಬಂಧುಳೆಲ್ಲ ಪತ್ರಿಕಾ ಮಾಧ್ಯಮದ ಪ್ರತಿನಿಧಿ ನಕಲೆಲ್ಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊಡ್ತು ನಕಲೆಲ್ಲ ಈ ಪೊರ್ತುಡು ಒಂದೇ ಪಾತೆರಡು ಯಾನ ಮೋಕೆಡಿ ಎತ್ಕೊಂಡು ಎಂಗಳ ಗೌರವಾನ್ವಿತ ಸ್ವಾಗತ ಸಮಿತಿದ ರಾಮ್ ಪ್ರಸಾದನ್ನೇ ಕಾಂಡೆ ವಾಲಗಾದಿತ್ಯರಿಗೆ ಹೋಗ ತಮ್ಮನುಂಡು ಅರೆಲ್ಲ ಈ ಲೇಸಿಡೆ ಮೋಕೆಡೆ ಎತ್ಕೊಳೋದಿಲ್ಲ ಅಂಜನೆ ಸೇರಿದಿನ ಚಿತ್ತನ ಮಾತ ಬಂಧುಳೆಲ್ಲ ಈ ಪೊರ್ತುಡು ಕುಡೋರ ಬೊಕ್ಕೊರ ಮೋಕೆಡಿ ಎತ್ಕೊಂಡು ಬಂಧುಳೆ ಪಂಬದ ಸಮುದಾಯ ಇನ್ನು ಈತ ಮಲ್ಲ ಕಾರ್ಯಕ್ರಮ ಮಲ್ತಂಡು ಮಾತಿರ್ಲೆ ಎನ್ನರೆ ಅವು ಇದು ಎಂಚ ಸಾಧ್ಯ ಅಣ್ಣ ಖಂಡಿತ ಒಂದು ಸಾಧ್ಯಾತೇನೆ ನಿಖಲ ಮಾತೆಲ್ಲ ಪ್ರೀತಿ ಆಶೀರ್ವಾದೊಡ್ದು ಇನ್ನು ಎಂಕಲ್ನ ಪ್ರತಿಭೆಲು ಬಾರಿ ವಿಶೇಷವಾದ ಬಲಿಷ್ಠ ಅವಡು ಪನ್ಪನ ಚಿತ್ತನ ಆಷೇಡು ಮಲ್ಪನ ಚಿತ್ತನ ಕಾರ್ಯಕ್ರಮ ಪಂಬದ ಸಮುದಾಯದ ಕೀರ್ತಿ ದಿಗದಿಗಂತಗ ಪಾರುಡು ಎಂಗುಲು ಶೈಕ್ಷಣಿಕವಾದ ಬಲಿಷ್ಠರಾವಳು ಪನ್ಪನ ಚಿತ್ತನ ಒಂದು ಉದ್ದೇಶಡು ಮಲ್ಪನ ಚಿತ್ತನ ಕಾರ್ಯಕ್ರಮ ನಮ್ಮ ಗೌರವಾನ್ವಿತ ನಾರಾಯಣ ಗುರುಕುಲನ ತತ್ವ ಸಂದೇಶದ ಲೆಕ್ಕ ವಿದ್ಯಾರ್ಥಿ ಸ್ವತಂತ್ರ ರಾವಡು ಸಂಘಟನೆದ ಬಲಯುತ ರಾವಡು ಪನ್ಪನ ನಿಲ್ಟೆ ಎಂಗಲು ಮಲ್ಪನ ಚಿತ್ತನ ಕಾರ್ಯಕ್ರಮ ಐಕ್ಯಪಡದ ಈ ಕಾರ್ಯಕ್ರಮಕ್ಕೆ ಎಂಗ್ಲೆಗೆ ಕಾಂಡಿಡದ ಭಯಮುಟ್ಟ ಸಹಕಾರ ಕೊರನ ಚಿತ್ತನ ಮಾತೇನೆಲ್ಲ ಕುಡೋರ ಬೊಕ್ಕರ ಮೋಕೆಡಿ ಎತ್ಕೊಂಡು ಎನ್ನ ಎತ್ಕೊಂಡು ನುಡಿಕೆ ಮುಗಿತಲ ಚುಕ್ಕಿ ದೀಪ ಮಾತೆರೆಗಳ ಸೊಲ್ಮೇಲೆ ಅಯ್ಯಂಗಲ ರಾಮ್ ಪ್ರಸಾದ್ ಅಣ್ಣಗೆ ರಾಜ್ಕುಮಾರ್ ಶಾಲು ಪಾಡದೆ ನೆಂಪು ಕಾಣಿಕೆ ದೊಟ್ಟಿಗೆ ಮೋಕೆಡಿ ಎತ್ಕೊಂಡು ಬಂದು ಕೆಂಡನ್ ಬಾ ಮಾತೆರಿಗಳ ಕುಡೋರ ಎತ್ಕೊಂಡು ಎನ್ನ ಪಾತೆರಿಗೂ ಮುಗಿತಲು ಚುಕ್ಕಿದೀವಿ ಒಂದಲ್ಲ ಮಾತೆರಿಗಳ ಸೊಲ್ಮೇಲೆ ಬಾರಿ ಬೊರ್ಲೊಪ್ಪದ ಲೆಪ್ಪ ಕೊಂಡಾಟಿಗೆ ಬಹುಶಃ ಸೇರ್ದಿನಕ್ಲಿಗೆ ಎತ್ತಿನಕ್ಲೇನೆ ಬಾರಿ ಪೊರ್ಲುಡು ಸ್ವಾಗತ ಮಲ್ತಿನಂಚಿನ ಕತ್ತಲ್ ಸರ್ ಎರೆಗಳ ಆತ್ಮೀಯ ವಾಯಿನಂಚಿನ ಸ್ವಾಗತವನ್ನು ಬೈಕೊಂದು ನಂದಾಲ ಬೆಳಗೋವಡು ಕತ್ತಲೆ ಮಾಚವಡು ಪನ್ಪುನಂಚಿನ ಆಶಯದ ಹೊರಟು ವೇದಿಕೆ ಡಿಪ್ಪುನಂಚಿನ ಮಾತ ಹಿರಿಯರಡ ಗೌರವಾನ್ವಿತೆರಡ ಒರಿಯಗೋರಿ ಬೆರಿತಾಂಗ ಕೈತಾಂಗ ಒಂದು ವೇದಿಕೆದ ನಂದಾಲೋಗು ನಿಗುಲ್ ಮಾತೆರ್ಲ ಬೊಲ್ಪ ಅವಡು ಪಣದೆ ಭಿನ್ನಾಯ ಮಲ್ತೊಂಡ್ ಬಾ ಪುರಸ್ಕಾರ ಬೊಲ್ಪು ಪೊತ್ತಾವೆ ಯಾನು ಬೊಲ್ಪು ಪೊತ್ತಾವೆ ಲೋಕದ ಕತ್ತಲೇನು ಕರಿಪು ಎಂದತ್ತೆ ಬೆಳಗಾಯಿ ನಂದಾಲದ ಬೊಲ್ಪುಡು ನಿನ್ನ ಮೋನೆ ಯಾನತು ಒಂದು ಎನ್ನ ಮೋನೆ ಈತು ಒಂದು ನಮ್ಮ ನಡುಟಿನ ನಂಜಿ ಮಚ್ಚರ ಮಾಜಾಗ ಪೊಲ್ಲ ಸಿರಿ ಐಸಿರದ ಸೇಸೆನು ಲೋಕಡೊರ್ಮೆ ಪಾರಾಗ ಪನ್ಪುನಂಚಿನ ಆಶಯದ ಪಾತೆರ ಕತ್ತಲ್ ಸರ್ನ ಏಪಲ ನಿರೂಪಣೆಡು ಬರ್ಪುನವು ಬಂದಳೆ ಅಂಚೆತ್ತಿ ಪಾತೆರ ಈ ಪೊರ್ತುಡು ಅರೆನ ಮುತಾಲಿಕೆದ ಈ ಕಜ್ಜೆಡ್ಲ ಸೇಸ ಪಾರ ಒಂದಲ್ಲ ಬೆಳಗಾಯಿನಂಚಿನ ನಂದಾಲದ ಬೊಲ್ಪು ನಮ್ಮ ಮಾತಿರ್ನಲ್ಲ ಜೀವನೋಡು ಬೊಲ್ಕಿರಿ ಅವಡು ಬೊಳ್ಳಿದ ಐಸಿರೋಣದಿಂಚಾದು ಬಂಗಾರದ ಸಾದಿಡು ನಂಗೆ ಮಾತಿರೆಲ್ಲ ಪುಣೆಪಾವಡು ಪನ್ಪುನಂಚಿನ ಹಾರೈಕೆ ನದಿ ಒಂದು ಪರಮ ಪೂಜ್ಯ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಲು ಅಂಚನೆ ದೇವು ಮೂಲ್ಯಣ್ಣೇರೆ ಕನ್ಯಾಡಿ ಸದಾಶಿವ ಶೆಟ್ರೆ ವೇದಿಕೆ ಇಡುಪುನಂಚಿನ ಮಾತ ಹಿರಿಯರು ಗಣ್ಯರು ಮಾನ್ಯರು ಒರಿಯಗೊರಿ ಕೈತಾಂಗ ಬೆರಿತಾಂಗ ಆ ಒಂದು ಇನ್ನಿತ ದಿನ ಬೆಳಗಾಯಿನಂಚಿನ ನಂದಾಲದ ಪುರ್ಪ ನಗ ಮಾತೆರೆಗಳ ಬಳ್ಳಿ ಬಲ್ಪು ಆವಡು ಪನ್ಪುನಂಚಿನ ಆಶಯನು ದಿಂಜಾವಣವಾ
ಬಂಧುಳೆ ನಂದಾಲ ಬೆಳಗಾದ ಬಳ್ಳಿ ಬಲ್ಪನಕ ಮಾತೆರೆಗಲ ಪಸರಡು ಪಂಪರಂಚಿನ ಆಶೀರ್ವಾದನು ಸ್ವಾಮೀಜಿಲು ದುಂಬ ಸಾಲಡು ಕೊರ್ರೆಗುಲ್ಲೆರು ಸುಚರಿತಣ್ಣೆ ದುಂಬದ ವಿಶೇಷ ತುರ್ತು ಕಜ್ಜೆಡು ದುಂಬತೊಂಡ್ರಿಗೆ ತಿನ್ನಡ್ದವರ ಸ್ವಾಮೀಜಿನ ವೇದಿಕೆಯ ಗಣ್ಯರ ಮಾತೆರ ಆಶೀರ್ವಾದಗೆ ಅನುಗೆ ತಂದು ನುಡಿಪುರ್ಪೋನು ಪಟ ನಡುಪಣದೆ ಭಿನ್ನಯ ಮಲ್ತೊಂಡ ಬಾ ಪಂಬದೇರ್ನ ಅಭ್ಯುದಯ ಯುವಜನ ಸೇವಾ ಟ್ರಸ್ಟ್ ತುಳುವ ಬೊಳ್ಳಿ ಪ್ರತಿಷ್ಠಾನ ಪಂಬದರ ಯಾನೆ ದೈವಾದಿಗರ ಸಮಾಜ ಸಂಘ ರಿಜಿಸ್ಟರ್ಡ್ ಈ ಒಂಜಿ ಮಾತ ಒಟ್ಟು ಸೇರಿಗಿಡು ಪಂಬದೇರ್ನ ಸಮಾವೇಶ ಈ ಕಾರ್ಯಕ್ರಮದ ಸಮಾರೋಪ ಸಮಾರಂಭ ಇತ್ತು ಯಾವೊಂದುಂಡು ನಾನು ಪೂಜ್ಯ ಸ್ವಾಮೀಜಿಲ್ಡ ಮಾತ ವೇದಿಕೆದ ಗಣ್ಯರ್ಡ ಎಂಗೊಂಜಿ ಕುಡೊಂಜಿ ಪ್ರಶಸ್ತಿ ಸಮಾರಂಭ ಎಂಕಲ ಸಹಕಾರಿ ಕ್ಷೇತ್ರದ ಕಾರ್ಯಕ್ಕೂ ಪೋರೆತ್ತಿನೆಟ್ಟ ಕ್ಷಮೆಕ್ಕೆ ಎಂದು ಮಾತ ಗಣ್ಯರಿಗೆ ಗೌರವವನ್ನು ಸಲ್ಲಿಸಾದು ಎನ್ನ ಪ್ರೀತಿದ ಪಂಬದ ಸಮಾಜದ ಮಾತ ಹಿರಿಯ ಕಿರಿಯ ಬಂಧುಲೆಗೆ ಎನ್ನ ಆತ್ಮೀಯ ಮಿತ್ರರಾಯಿನ ಎನ್ನ ಊರುಡು ಎಂಕಲಿನ ಮಾತ ದೈವಡು ಆ ದೈವದೆದುರು ಉಂತುನಗ ಪುರ್ಲುಡು ಪ್ರೀತಿಡು ಆಶೀರ್ವಾದ ಮಲ್ತೊಂದು ಪುನಃ ಈ ಒಂಜಿ ತುಳುನಾಡದ ಒರಿ ಯುವ ಪ್ರತಿಭಾವಂತ ದೈವನರ್ಥ ಕಲಾವಿದರಾದ ಒಬ್ಬ ಸಾಹಿತ್ಯ ಆದ ಒಂಜಿ ತುಳು ಭಾಷೆದ ಬಗ್ಗೆಲ್ಲ ವಿಶೇಷ ಉಂದುಪ್ಪುನಂಚಿನ ಎನ್ನ ಆತ್ಮೀಯರಾಯನ ದಯಾನಂದ ಕತ್ತಲ್ ಸಾರನ ಮಿತ್ತದ ಪ್ರೀತಿಡೆ ಅನ್ ಬೈದೆ ವೇದಿಕೆದ ಗಣ್ಯರೇ ಗೌರವ ಸಲ್ಲಿಸಾದು ತುಳುನಾಡದ ಸಮುದಾಯದ ವೈವಿಧ್ಯತೆನೇ ವಿಶೇಷತೆ ಐಟಲ ಈ ನಾಡದ ಸಾಂಸ್ಕೃತಿಕವಾಯಿನ ಧಾರ್ಮಿಕವಾಯಿನ ಕಾರ್ಯಕ್ರಮಗಳು ಪಂಬದ ಸಮುದಾಯದ ಆ ಸಂಸ್ಕೃತಿದ ಒಂದು ವಿಚಾರವನ್ನು ನಮ್ಮ ಯೋಚನೆ ಮಲ್ತಂಡ ಇಡೀ ಬಾರಕೋರುಡ್ದು ಕುಡ್ಲದ ಕಡೆಮುಟ್ಟ ಉಪ್ಪುನ ಈ ಒಂಜಿ ಸಮುದಾಯದ ಪಂಬದ ಸಮುದಾಯ ದೈವ ದೇವರನ್ನ ಒಂಜಿ ಸಾಕ್ಷಾತ್ ಆಶೀರ್ವಾದನು ತನ್ನ ಆ ಒಂಜಿ ಕಾಯಕದ ಮೂಲಕ ಮಲ್ತದು ತುಳುನಾಡದ ದೈವದ ಪರಂಪರೆನು ತುಳುನಾಡದ ಸಂಸ್ಕೃತಿನು ತುಳುನಾಡದ ಮಾತ ರೀತಿದ ಆ ಜನಪದೀಯ ವಿಚಾರನ ಒರ್ತಿನಂಚಿನ ಒಂಜಿ ಸಮುದಾಯ ಈ ಸಮುದಾಯದ ಶಕ್ತಿವಂತರಾವಡು ವಿದ್ಯಾವಂತರಾವಡು ಜೋಕುಲು ದುಂಬದ ದಿನಟ್ಟು ಆಧುನಿಕ ಸವಾಲದ ಕಾಲಘಟ್ಟಡು ವಿಶೇಷವಾಯಿನ ಸ್ಥಾನಮಾನವನ್ನು ಪಡೆದು ಒಂಜಿ ಎಡ್ಡೆ ಒಂದು ಮಲ್ಪೊಡು ಪಂಪಿನ ದೃಷ್ಟಿಡು ಐತೊಟ್ಟು ಕಷ್ಟದ ಸಮುದಾಯದ ಜನಕಲಿಗೆ ಸಹಾಯ ಮಲ್ಪುನಂಚಿನ ಒಂಜಿ ಮಲ್ಲ ಮನಸ್ಸಿನ ಮಲ್ದಿನ ಈ ಕಾರ್ಯಕ್ರಮ ದುಂಬುದ ದಿನಟು ನನಾತ್ ಪಂಬದ ಸಮುದಾಯದ ಅಭ್ಯುದಯ ಅವಡು ತುಳುನಾಡದ ಸಾವಿರಾರು ವರ್ಷದ ಈ ದೈವಿ ಆರಾಧನೆದ ಆ ಮೂಲ ಪರಂಪರೆಲ ಒರಿದು ಆ ದೈವಲ್ನ ಸತ್ಯದ ಒಂದು ಜೀವನ ನಮ್ಮ ಮಾತ ಮಲ್ಪುಗಂದು ಪನೊಂದು ಸ್ವಾಮಿನ ಆಶೀರ್ವಾದಲ ಉಪ್ಪಡು ವೇದಿಕದ ತೀರ್ಥಪ್ಪನ ಮಾತರೆಗೆ ವಂದಿಸಾದು ಈ ಸಮುದಾಯದ ಬಗ್ಗೆ ವಿಶೇಷ ಗೌರವ ಉಂಡು ಬಹುಶಃ ಆ ಒಂಜಿ ದೈವದ ಆ ಒಂಜಿ ಪರ್ಬದ ಸಂದರ್ಭಡು ಬಹುಶಃ ನಮ್ಮ ಆ ದೈವದ ಮಿತ್ತು ನಟ್ಟುನಗ ಬಹುಶಃ ಪಂಬದ ಸಮುದಾಯದ ಆ ಮುಗ್ಧ ಪಾತಿರಲು ನಮಕ್ ಸದಾ ಶಕ್ತಿ ಕೊರ್ಪುಂಡು ಆ ಮುಗ್ಧತೆಡು ಈ ತುಳುನಾಡದ ಮಣ್ಣದ ಪೂರ ಸಮೃದ್ಧಿದ ಗಟ್ಟಿಯಾಯಿನ ಶಕ್ತಿ ಉಂಡು ಆ ಶಕ್ತಿನ ಈ ಸಮುದಾಯ ನನಾತು ಉರ್ತದು ಬೇತೆ ಬೇತೆ ಸಮಾಜದ ಮುಖ್ಯವಾಹಿನಿ ಈ ಸಮುದಾಯ ಬರಡು ಪನೊಂದು ಒಂದು ಎಡ್ಡಾವಡನ್ನು ಪನೊಂದು ಪಾತ್ರ ಮುಗಿಪುವೆ. ಜೈ ಹಿಂದ್ ಜೈ ಕರ್ನಾಟಕ. ರಡ್ಡು ಪಾತೆರುಡೆ ಸಾವಿರ ಸಾವಿರ ಸಂದೇಶನು ನಮ್ಮೊಟ್ಟಿಗೂ ಪಟ್ಟಣಂಚಿನ ಸುಚರಿತಣ್ಣಗೆ ಅಭಿನಂದನೆಯನ್ನು ಸಲ್ಲಿಕೆ ಮಲ್ತೊಂಡ ಬಂಧುಳೆ ವಿಶೇಷವಾಯಿನ ಜನ ಪಂಬದೇರ್ನ ಸಮಾವೇಶ ಮುಗಿತಲದ ಚೆಡು ಜೋಡಣೆ ಅಪ್ಪನಂಚಿನ ಪೊರ್ತುಡು ಇನ್ನಿತ ದಿನತ ವಿಶೇಷವಾಯಿನಂಚಿನ ಪ್ರಶಸ್ತಿದ ಮಾನಾದಿಗೆ ಮಲ್ಪನಂಚಿನ ಪೊರ್ತು ಪಂಬದ ರತ್ನ ಪ್ರಶಸ್ತಿ. ಈ ಪ್ರಶಸ್ತಿ ಬಹುಶಃ ನಂಗೆ ಮಾತೆರೆಗಲ ತಿರುದಿತ್ತಿಲೆಕನೆ ಶ್ರೀ ಪ್ರಭಾಕರ್ ಕೆ ಸೂಟರ್ಪೇಟೆ ಮೇರೆಗೆ ಸಂದೈತ ಅಪ್ಪನಂಚಿನ ಪೊರ್ತು ದಯಮಲ್ತಿದೆ ಶ್ರೀ ಪ್ರಭಾಕರ್ ಕೆ ಸೂಟರ್ಪೇಟೆ ಅರೆ ಅರ್ನ ಧರ್ಮಪತ್ನಿನೊಟ್ಟಿಗೂ ವೇದಿಕೆಡು ಜೊತೆ ಒಡುಪಣದು ಅರಡ ಭಿನ್ನಯ ಮಲ್ತೊಂಡ್ ಬಾ ಸೇರಿದಿನ ನಾವು ಮಾತೆರ್ಲ ರಡ್ಡು ಕೈನು ಹೊರ ಜೋರು ಗೋಡಿ ಆದ ಸೊರಳ ಕಾವಡು ಅಂಚನೆ ಬಂಧುಳೆ ನಮ್ಮೊಟ್ಟಿಗೂ ಈ ಪೊರ್ತುಡು ಜೊತೆ ಆದೇರು ಬಹುಶಃ ಪ್ರತಿ ಒಂಜಿ ನಮ್ಮ ಕಾರ್ಯಕ್ರಮ ಇಪ್ಪು ಅತ್ತಿಡ ಸಮಾಜದ ಬೇನೆ ಬೆಸರಿಗೆ ಕಣ್ಣಾಪಿನಾರಾದಿಪ್ಪು
ಶ್ರೀ ಸೌಂದರ್ಯ ರಮೇಶ್ ಉದ್ಯಮಿಲಾದ ಬ್ಯಾಂಗ್ಳೂರು ಮಲ್ಲ ಬಿರ್ದಿನ ಸಾಧನೆ ಮಲ್ದಿನಾರು ಅಂಚನೆ ನಂದಿನಿ ಪರಪುದ ನೋಡುಟು ಸೇರಿ ಕಟಿಲ ಗುಡಿಟ್ಟು ನೆಲೆ ಹತ್ತಿನಂಚಿನ ಅಪ್ಪೆ ಉಳ್ಳಾಲ್ದಿನ ತಾನೋಡು ಕಟಿಲಿಡ್ಲ ವ್ಯವಸ್ಥಿತವಾಯಿನಂಚಿನ ವ್ಯವಸ್ಥೆಡು ಜೋಡಣೆ ಮಲ್ದಿನಾರು ಅಂಚಿತ್ತಿನ ರಮೇಶ್ ಅಣ್ಣನ ಅರ್ತಿಪಿಡ್ತಿಡು ಮೋಕೆಡು ಇನಿತ ಕಾರ್ಯಕ್ರಮಗೂ ಎದುಕೊಂಡೊಂದಿಲ್ಲ ಬಂದುಳೆ ಪಂಬದ ರತ್ನ ಪ್ರಶಸ್ತಿ ಶ್ರೀ ಪ್ರಭಾಕರ್ ಕೆ ಸೂಟರ್ಪೇಟೆ ಮೇರನ ಬಗ್ಗೆ ಕತ್ತಲ್ ಸಾರ್ ಅಭಿನಂದನಾ ಪಾತಿರೋನು ಮದಿಪೋಡು ಬಣ್ಣದ ಭಿನ್ನಯ ಮಲ್ತೊಂಡ್ ಬಾ ಪ್ರಭಾಕರ್ ಸೂಟರ್ಪೇಟೆ ಶ್ರೀಮತಿ ಸುಧಾ ಸೂಟರ್ಪೇಟೆ ಎಂಕಲ್ನ ಪಂಬದ ಸಮುದಾಯದ ಒಂಜಿ ಕಾಲದ ಜವಣೆರೆ ಗುರುಕಾರೆ ಎಂಕಲ್ನ ಪಂಬದ ಸಮುದಾಯದ ಒಂಜಿ ಸುಸಂಸ್ಕೃತ ವ್ಯಕ್ತಿ ಒಂಜಿ ಬಾರ್ಕೂರುದ ಮಂಗಳೂರುವರೆ ಮುಟ್ಟ ಒವೇ ಎಂಕಲ ಸಮುದಾಯದ ನ್ಯಾಯಕೂಟ ನಡಪುಣಂಡ ಕಷ್ಟ ಸುಖ ನಡಪುಣಂಡ ಪ್ರಭಾಕರ್ ಸೂಟರ್ಪೇಟೆ ಅವ್ರು ಬೋಡು ಯಜಮಾನೆ ಆರೆ ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾದ ನಿವೃತ್ತ ಅಧಿಕಾರಿಯಾದ ನಿವೃತ್ತರಾದುಳ್ಳೇರು ಆರ್ನ ಜೀವನಡು ತನ್ನ ಬದುಕಡು ಒಂಜಿ ಜಿಂಜಿನಂಚಿತ್ತನ ಕುಟುಂಬ ರಡ್ಡೆ ಪೊಣ್ಣು ಜೋಕುಲು ರಡ್ಡ ಅಮರ ಜೋಕುಲು ರಡ್ಡ ಪೊಣ್ಣು ಜೋಕುಲು ಆದಾಯ ಬೊಕ್ಕ ರಡ್ಡ ಅಮರ ಆಣ ಜೋಕುಲು ಒಂಜಿ ಜಿಂಜಿನಂಚಿತ್ತನ ಸಂಸಾರ ಪುಳ್ಳಿಯಲ್ನೊಟ್ಟಿಗೆ ಭಾರಿ ಸುಖ ಸಂತೋಷಡು ಅಕ್ಲಿಗೆ ಇಪ್ಪಲಿ ಆಂಡ ಆರು ಬೆಂದಿನತ್ತ ಒಂಜಿ ಪಡಿನ ಎಂಕಲ ಸಮುದಾಯದ ಜೋಕುಲೆಗೆ ಪ್ರಪ್ರಥಮವಾದ ವಿದ್ಯಾಭ್ಯಾಸ ಕೊಡುಗರ್ತನ ಪುಣ್ಯಾತ್ಮ ಇತ್ತಂದಂಡ ಅವು ಪ್ರಭಾಕರ್ ಸೂಟರ್ಪೇಟೆ ಉನಿಯರೆ ಗತಿದಾಂತಿನಂಚಿತ್ತನ ಕಾಲ ಇತ್ತಂಡ ಎಂಕಲು ಕತ್ತಲ್ಸಾರದ ಕಾಲೋಡು ಆ ಪೊರ್ತುಡು ಎಂಕಲ್ನ ಪೊಣ್ಣು ಜೋಕುಲೆಗೆ ಮದಿಮೆಗೆ ತಾಯಿ ಬಿಳಿ ಪುಂದಾಯೆ ಇಂದ ಒಂದು ದಾರೆ ಸೀರೆಗೆ ಒಂದು ಬಂಗಾರಿಗೆ ಇಂಚ ಪಂಡದು ಆರ್ಡ ಇತ್ತಿನೆಟ್ಟು ಕೊಡ್ತನ ಪುಣ್ಯಾತ್ಮೆಯರಿಗೆ ಎಣ್ಣಂಡ ಎಂಕಲ ಪ್ರಭಾಕರ್ ಸೂಟರ್ಪೇಟೆ ಯಥೋ ಎಂಕಲ ಸಮುದಾಯದ ಒಂಜಿ ಪೊಣ್ಣು ಜೋಕುಲೆಗೆ ಅತ್ತಂಡ ಪಾಪದಕ್ಕಲಿಗೆ ಮಸ್ತ್ ಸಹಕಾರ ಮಲ್ತನಾರು ಪ್ರಭಾಕರ್ ಸೂಟರ್ಪೇಟೆ ಕಂಡನಿ ಕೊರಡು ನಂಡ ಯಜಮಾನ್ದಿನ ಕೈತಾಂಗ ಬೋಡತೆ ವಾ ಕಾರಣಗುಲ ಖಂಡನೆನ ಧರ್ಮ ಕಾರ್ಯಗೂ ಒಂಜಿ ನೂಲುದಾತು ಅಪಸ್ವರದೆ ಪಂದೆ ಅನುರೂಪ ಪತ್ನಿಯಾದ ಆರ್ನೊಟ್ಟಿಗೆ ಇನಿವರೆ ಮುಟ್ಟ ಬತ್ತನಾರು ಇಂಚಿಪ್ಪ ಉಲಿಯ ಕ್ಷೇತ್ರ ಉದ್ಧಾರ ಕ್ಷೇತ್ರ ಬಂಡ ಭಾರಿ ಪುರಾಣಾರೆ ಆತಮಲ್ಲ ಉದ್ಯೋಗಿ ಆದಿತ್ಯರನಾಂಡ್ಲ ಅರಡ ಪಾತೆರೊಡ್ಡ ಆತ ಎಂಗುಲು ಆಲೋಚನೆ ಮಲ್ಪಡು ಆಂಡ ಅವಳು ಬತ್ತಂಡ ಶುದ್ಧ ಬಂಬದೆ ಆತನ ಅಧಿಕಾರಿಯಿಂದ ಅವಳು ಬತ್ತಂಡ ಶುದ್ಧ ಬಂಬದೆ ಅಡೆವರೆ ಮಟ್ಟ ತನ್ನ ಜೋಕುಲಿನ ಸಮೇತ ಆತ ಅನುಕೂಲಸ್ಥ ಜೋಕುಲಿತನ ಅಕ್ಲಿನ ತೊಡಗಿಸ ಒಂದು ಅವಳು ಸೇವೆ ಮಲ್ಪನಾರು ಮೂಲ್ಯನ ಗೊತ್ತುಂಡು ಆತ ಮಾತ್ರ ತಂದು ಬಿರ್ದಲಿ ಗೊತ್ತುಂಡು ಒಂಜಿ ಕಾಲಡು ಉದ್ಯಾವರ ಅರಸು ಮಂಜಿಷ್ಟ ಮಾಡಡು ನೇಮ ಪಂಡ ಮೃದು ಆಫೀಸರ್ ಮೇರೆ ಒಂಜಿ ಪೊರ್ತುಡು ಅವಳು ನೇಮ ಕಟ್ಟೆರೆ ಅನಿವಾರ್ಯದ ಸಂದರ್ಭ ಮೇರೆ ಅರಸು ಮಂಜಿಷ್ಟ ಸಿರಿಮುಡಿಯರ್ದು ನೇಮ ಕಟ್ಟಿನಂಚಿತ್ತನ ವ್ಯಕ್ತಿಯರಿಕೆಂಡ ಪ್ರಭಾಕರ್ ಸೂಟರ್ಪೇಟೆ ಅಂಚಿತ್ತಿನ ಒಂಜಿ ವಿಶೇಷ ವ್ಯಕ್ತಿ ಕುಡೊಂಜಿ ಸಂಗತಿ ಕೇಂಡ ಆರ್ನ ಜೀವಮಾನಡು ತನ್ನ ಕೈಪತಿನ ಬಡಿದಿನೊಟ್ಟಿಗೆ 5 ವರ್ಷ ದಾಂಪತ್ಯ ಜೀವನದ ಸುಖಮಯವಾಯಿನ ಚಿತ್ತನ ಬದುಕನ್ನು ಕರಿಣ ಸರ್ತಿಗೆ ಆರೆ ಅನುಭವಿಸದು 51ನೇ ವರ್ಷಕ್ಕೆ ಆರೆ ಕಾರದೀತೆರು ಆರ್ನ ಇಡೀ ಜೋಕುಲು ಪುಳ್ಯಲ್ಲು ಸಂಸಾರ ಪೂರ ಸೇರಿದು ಅದ್ಭುತವಾದ ಆರ್ನ 5ನೇ ವರ್ಷದ ಮದ್ಮೆದ ದಿನದ ಆಚರಣೆ ಮಲ್ತದಿತ್ತೇರು ಆಂಡ ಎಂಗ್ಲ ಪಂಬದ ಸಮುದಾಯ ಅವಿನ ಆಚರಣೆ ಮಲ್ಪೊಡತ್ತೆ ಪಂಬದ ಸಮುದಾಯ ಕೊಡ್ತನ ಕೊಡುಗೊಂಡತ್ತೆ ಅವಿನೆಂಗ್ಲ ಮದ ತಂಡೆಂಗ್ಲು ಕೃತಜ್ಞರಪ್ಪ ಅಪಗ ಈ ಒಂದು ವಿಶೇಷವಾಗಿ ನನ್ನ ಚಿತ್ತನ ಪಂಬದರಿನ ಸಮಾವೇಶದ ಈ ಸಂದರ್ಭಡು ಅರೆಗೆ ಎಂಚಿನ ಕೊರ್ಪುನೆ ಆರೇ ಎಂಕಲ ಸಮಾಜಗೂ ರತ್ನ ಅಪಗ ಆರೆ ಪಂಬದ ರತ್ನ ಎಂಕಲ ಸಮುದಾಯದ ಪಂಬದ ರತ್ನ ಪಣಪನ ಘೋಷಣೆ ಎಂಕಲ್ನ ಪರಮಪೂಜ್ಯ ಯತಿವರೇಣ್ಯರು ಪರಮಪೂಜ್ಯ ಮೂಲ್ಯನ್ಯರು ಮಾಮಲ್ಲ ಕೊಡುಗೈ ದಾನಿಯಾಯಿ ನಂಚಿತ್ತನ ಕನ್ಯಾನ ಸದಾಶಿವ ಶೆಟ್ಟರು ಯಾದವ ಕೋಟೆ ಚಿತ್ತಿನ ಮಾತ ಗಣ್ಯಾತಿ ಗಣ್ಯರನ್ನ ಸಮಕ್ಷಮಡು ಇನೇ ಪ್ರಭಾಕರ್ ಸೂಟರ್ಪೇಟೆ ದಂಪತಿಲಿನ ಇಡೀ ವಿಶ್ವದ ಎಂಕಲ್ನ ಪಂಬದ ಸಮುದಾಯದ ವತಿರ್ದು ಅವು ಪಂಬದರ ಅಭ್ಯುದಯ ಯೋಜನಾ ಸೇವಾ ಟ್ರಸ್ಟ್ ಪಂಬದರಯಾನೆ ದೈವಾಧಿಕಾರ ಸಮಾಜ ಸಂಘ ತುಳುವಬಳ್ಳಿ ಪ್ರತಿಷ್ಠಾನ ಒಟ್ಟು ಸೇರಿಗೆಡೆ ಅರೆಗೆ ಪಂಬದ ರತ್ನ ಬಿರುದು ಇನಿಡ್ದು ಬಕ್ಕ ಪಂಬದ ರತ್ನ ಪ್ರಭಾಕರ್ ಸೂಟರ್ಪೇಟೆ ಪಣಪುನಂಚಿತ್ತಿನ ಒಂಜಿ ಬಿರುದು ಕೊಡ್ದು ಅರೆಗೆ ಭಗವಂತೆ ಶತಾಯುಷ್ಯನು ಆರೋಗ್ಯಪೂರ್ಣ ನೆಮ್ಮದಿ ತೊಟ್ಟಿಗೆ ಕೊರಡೆ ಪಂಪನ ಆಶಯದೊಟ್ಟಿಗೆ ಪರಮಪೂಜ್ಯ ಸ್ವಾಮಿಲ್ ನಕಲು ಪರಮಪೂಜ್ಯ ಮೂಲ್ಯನ್ನೇ ಮಾತ ಗಣ್ಯ ಬಿಣ್ಯರ ಬತ್ತದೆ ಮೇರೆಗೆ ಪ್ರಭಾಕರ್ ಸೂಟರ್ಪೇಟೆಗೆ ಶಾಲು ಪಾರ್ದೆ ಪಂಬದ ರತ್ನ ಬಿರುದು ಕೊರಡು ಅಕಲು ಒಂಜಿ ಚೂರು ಉಂತೊಡು ಒಂತೆ ಮುತ್ತ ಇದೆ ಆರು ಕುಲ್ಲಡು ಈರ್ಕುಲ್ಲೆ
ಮುತ್ತೈದೆಯರ ಬತ್ತದೆ ಅರೆಗೆ ಸೀರೆ ಕೊಡ್ದು ಸೀರೆನ ಕೊಡ್ದು ಆರ್ನ ಮುಡಿಕೆ ಮಲ್ಲಿಗೆನ ಮುಡಿತದೆ. ಪ್ರಭಾಕರ್ ಸುಟ್ರಬೇರ್ನ ಆಯುಷ್ಯ ಬಲ ಅವಡು ನಂಡ ಸುಧಾ ಮುತ್ತೈದೆ ಅದಪ್ಪಡು ಆರ್ನ ಮುಡಿಕ ಮಲ್ಲಿಗೆನ ಮುಡಿತದೆ. ಅರಶಿನ ಕುಂಕುಮನೋ ಮಂಜುಳು ಕುಂಕುಮನೋ ಮುಟ್ಟಾದೆ ಅರೆಗೆ ಸೀರೆನ ಕೊಡ್ದು ಆರ್ನ ಆಶೀರ್ವಾದ ನಟ್ಟೋಡು ಅಂಜನೆ ಪ್ರಭಾಕರ್ ಸೂಟ್ರಬೇಟ ಮೇರೆಗೆ ಸ್ವಾಮಿಲು ಅಂಜನೆ ಶಾಲು ಪಾಡ್ದೆ ಅರೆಗೆ ಮಾತ್ರ ಶಾಲು ಪಾಡ್ದೆ ಎಂಗಿಲ್ಲ ಗೌರವಾನ್ವಿತ ಯಶ್ಪಾಲ್ ಸುವರ್ಣರೇ ಬರೋದಲ್ಲಿ ನೇಮಿಸ್ತದೆ ಮತ್ತೆ ನಮಗೆರಡು ಎಡ್ಡೆ ಪೊರ್ತರು ಸಾಕ್ಷಿ ಆಗ್ತಾರೆ ಬನ್ನಿ ಶಾಲು ಪಾಡ್ದೆ ಅರೆಗೆ ಫಲ ಕಾಣಿಕೆನ ಕೊಡ್ದು ಪ್ರಭಾಕರ್ ಸೂಟ್ರಪೇಟೆ ಮೇರ್ನ ಬಿರುದು ದೊಟ್ಟಿಗೆ ಅರೆಗೆ ಪಂಬದ ರತ್ನ ಮಾನಾದಿಗದ ಮಾನ ಫಲಕನು ಅವಳ ಕೊರಡು ಮಾನ ಫಲಕನು ಕೊರಡು ಅಂಚನೆ ಪಂಬದ ಸಮುದಾಯಗ ತತ್ರ ಆದಿತ್ಯನಂಚೆತ್ತನ ವ್ಯಕ್ತಿ ಪ್ರಭಾಕರ್ ಸೂಟ್ರಬೇಡೆ ಮೇರೆಗೆ ಒಂಜಿ ತತ್ರಲ್ಲ ಸಂದೈತ ಮಲ್ತದೆ ಭಾರಿ ದೂರದ ಯಶ್ಪಾಲನ್ನೇ ಎನ್ನ ಮಿತ್ತ ಪ್ರೀತಿ ಬೈದೇರೆ ಈ ಸನ್ಮಾನಗ ಯಶ್ಪಾಲನ್ನೇ ಸಾಕ್ಷ್ಯ ಒಂದಲ್ಲರೆ ದಯಮಲ್ತದೆ ಮಾತ ಭಿನ್ನಿರ್ಲ ಒತ್ತುಡುಂತೋಡು ಈ ಒಂಜಿ ಪಂಬದ ರತ್ನ ಪ್ರಶಸ್ತಿ ದಯಮಲ್ತದೆ ಮಾತ ಸಮುದಾಯದ ಲಕ್ಕದುಂತೋಡು ದಯಮಲ್ತದೆ ಸೇದಿನ ಚಿತ್ತನ ಮಾತ ಪಂಬದ ಸಮುದಾಯ ಲಕ್ಕದುಂತದು ಒಂಜಿ ತಾಟಿ ಬೊಟ್ಟುದು ಪಂಬದ ರತ್ನ ಬಣಪುನಂಚತ್ತನ ಬಿರುದುನು ನಮ್ಮ ಮಾತೆಲ್ಲ ಅನುಮೋದನೆ ಮಲ್ಪೊಡು ಪ್ರಭಾಕರ್ ಸೂಟ್ರಬೇಟೆ ಮೇರೆಗೆ ಪಂಬದ ರತ್ನ ಬಿರುದು ಕೊರ್ಪುಂಡು ಬನ್ಪೇರೆ ಆ ಬನ್ಪೇರೆ ಬಂದು ನಿಕಲು ಪ್ರಭಾಕರ್ ಸೂಟ್ರಬೇಟೆ ಮೇರೆಗೆ ಪಂಬದ ರತ್ನ ಬಿರುದು ಕೊರ್ಪುಂಡು ಬನ್ಪೇರೆ ಪ್ರಭಾಕರ್ ಸೂಟ್ರಬೇಟೆ ಮೇರೆಗೆ ಪಂಬದ ರತ್ನ ಬಿರುದು ಕೊರ್ಪುಂಡು ಬನ್ಪೇರೆ ಪ್ರಭಾಕರ್ ಸೂಟ್ರಬೇಟೆ ಮೇರೆಗೆ ಪಂಬದ ರತ್ನ ಬಿರುದು ಕೊರ್ಪುಂಡು ಬನ್ಪೇರೆ ದಯಮಲ್ತ ಮಾತಿರಲ ಕುಲ್ಲುದು ಅರ್ನ ಆಶೀರ್ವಾದ ನಟ್ಟು ನಮ್ಮೊಟ್ಟಿಗೆ ಯಶ್ಪಾಲ್ ಸುವರ್ಣರು ವಾಲಗಾತಿರು ಯಶ್ಪಾಲ್ ಸುವರ್ಣರೇ ಕೊಡುಗೈದಾನೆ ನಿಗಲೆ ಗೊತ್ತಿಪ್ಪು ಆರೆ ಎಂಗ್ಲಿನ ಏತ ಪ್ರೀತಿ ಮಲ್ಪೇರು ಕೇಂಡ ಯಶೋಭಿನಂದನ ಪಣಪುನವು ಲಕ್ಷಗಟ್ಲೆ ಜನ ಸೇರಿದ ಉಡುಪಿಡಾಯನಂಚಿತ್ತನ ಕಾರ್ಯಕ್ರಮಡು ಅರಿನ ಅಭಿನಂದನೆ ಮಲ್ಪನ ಚಿತ್ತನ ಭಾಷಣ ಮಲ್ಪನ ಯೋಗ ಅವು ಎಂಕು ತೆಗೆದಿತ್ತಂಡು ಅಂಚಿತನ ಯಶ್ಪಾಲ್ ಸುವರ್ಣರು ನಮ್ಮ ಮಿತ್ತಿದಿತ್ತಿನ ಪ್ರೀತಿದ ಎಲ್ಲಿಯ ದ್ಯೋತಕ ಅಂಚಿತನ ಯಶ್ಪಾಲನ ನಮ್ಮ ಮಿತ್ತ ಪ್ರೀತಿದಿದ್ದು ಬೈದರೆ ಅರೆನೆ ಶಾಲು ಪೊದಿತ್ತದು ನೆಂಪು ಕಾಣಿಕೆ ದೊಟ್ಟಿಗೆ ಲೇಸಿಗೆ ಮೋಕೆಡಿ ಎದ್ಕೊನೊಂದು ಯಶ್ಪಾಲ್ ಸುವರ್ಣರಿತ್ತೆ ಉಡುಪಿದ ಶಾಸಕರಾದುಳ್ಳೇರೆ ಯಾನ ಪನ್ನಗ ಮತ್ತು ಎಂಗ್ಲೆ ಯಶ್ಪಾಲ್ ಅಣ್ಣೆಂದೇ ಬಣ್ಣಪನೆ ನಮ್ಮ ಗೌರವಾನ್ವಿತ ಶಾಸಕರನ್ನು ಮೋಕೆಡಿ ಎತ್ಕೊಂಡ ಪಂಬದ ರತ್ನ ಪ್ರಶಸ್ತಿದ ಒಡ್ಡೋಲಗನು ನಮ್ಮ ಮಾತಿರ್ಲ ಕಣ್ಣದಿಂಚವಂಡ ಬಂದೊಡೆ ಈ ಪುರ್ತುಡು ಆಶೀರ್ವಚನದ ಪುರ್ಲ ಪುರ್ಪ ಪರಿಪೂರ್ಣ ಆಯ್ಚೆಡ ಕಾರ್ಯಕ್ರಮ ಅರ್ಥಪೂರ್ಣ ಆಪುಷಿಗೆ ಆ ನಿಲೆಟ್ಟೆ ಇನ್ನಿತ ದಿನದ ಆಶೀರ್ವಚನ ಕೊರಡು ಪಣದ ಶ್ರೀ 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 ಯೋಗಿ ಕೌಸ್ತುಭ ಮೋಹನ್ ದಾಸ ಪರಮಹಂಸ ಸ್ವಾಮಿ ಚಿಲ್ಡ ಭಿನ್ನಾಯ ಮಲ್ತೊಂಡ್ ಬಾ ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮಸ್ತುತೆ ಶರಣಾಗತ ದೀನಾರ್ಥ ಪರಿತ್ರಾಣ ಪಾರಾಯಣೆ ಭಕ್ತಾಭಿಷ್ಟಪ್ರದೇ ದೇವಿ ಶಕ್ತಿರೂಪಿ ಸನಾತನಿ ಗುಣಾಶ್ರಯ ಗುಣಮೇ ನಾರಾಯಣಿ ನಮಸ್ತುತೆ ನಿತ್ಯಾನಂದಂ ಬ್ರಹ್ಮಾನಂದಂ ಬ್ರಹ್ಮಸ್ವರೂಪಂ ನೀಲವರ್ಣಂ ತ್ರಿಲೋಕಜ್ಞಾನಿ ಶ್ರೀ ಗುರುದೇವಂ ಓಂ ನಮೋ ನಿತ್ಯಾನಂದ ಸತ್ಯಮದ ಧರ್ಮಂಚರ ತುಳುನಾಡದ ಪುಣ್ಯದ ಮಣ್ಣಡು ಕುತ್ತು ಬಾರಿಗೆದ
ಧರ್ಮಚಾವಡಿದ ನಂದಾದೀಪ ಅರ್ಲಾವನಂಚಿನ ಬಯ್ಯದ ಗುದೋಳಿ ಮೂರ್ತಡು ಇನಿ ಜನಪದೀಯವಾಯಿನಂಚಿನ ದೈವಾರಾಧನದ ಮಹತ್ವ ಬಕ ಮಾತ್ಮೇನು ಪಂಬದೇರು ನಲಿಕೆದಕಲು ಅಂಚನೆ ಬೇತೆ ಬೇತೆ ದೈವಾರಾಧನದ ಆಚರಣೆದ ಆಚಾರನ ಸಮಾಜಡು ಹೃದಯದುಲೈ ಭಕ್ತಿ ಪುಟ್ಟಾವನಂಚಿನ ಒಂದು ವಿಶಿಷ್ಟವಾಯಿನಂಚಿನ ಆರಾಧನೆ ಸಮಾಜನ ಒಟ್ಟು ಮನ್ಪುನಂಚಿನ ಒಂದು ವಿಶಿಷ್ಟವಾಯಿನ ಆರಾಧನೆ ಇತ್ತಂಡ ನಮ್ಮ ದೈವಾರಾಧನೆ ಅಂಚಿನ ಇನಿ ಪಂಬದ ಸಮುದಾಯ ಈ ಧರ್ಮದ ಕಟ್ಟುಪಾಡು ಮಾತ್ತರವಾಯಿನಂಚಿನ ಒಂಜಿ ಪಜ್ಜೆನದಿ ಒಂದು ಗುತ್ತು ಬಾರಿಗದ ಸಿರಿಮುಡಿತ ಗಂಧ ಪ್ರಸಾದನು ದೈವದ ಮದಿಪುನು ಆ ಒಂಜಿ ಆ ಮಂಗಳ ಸುವಸ್ತುನು ಪುರ ಮೌಲ್ಯಯುತವಾದ ಸಿರಿಮುಡಿಟು ಏರಾವನಂಚಿನ ಈ ಒಂಜಿ ಪೊರ್ಲ ಪೊಲಿಗೆದ ಪಂಬದ ಸಮುದಾಯ ಸಮಾವೇಶ ಇನಿ ಭಾರಿಯಾತ್ ಅರ್ಥಪೂರ್ಣವಾದ ಕರಿನ 13 ವರ್ಷದಿಂಚ ಈ ಸಮುದಾಯದ ಜನಕಲ್ನ ದೀನೇರ್ನ ಆರ್ತಿರ್ನ ದುಃಖಿಲ್ನ ಸೇವೆ ಮನ್ಪುನಂಚಿನ ಒಂಜಿ ಮಲ್ಲ ಕಜ್ಜೆಡು ಈ ಸಮುದಾಯದ ಮಿತ್ತು ಪ್ರೀತಿ ದೀನಂಚಿನ ಎತೋ ಹಿಂದೂ ಸಮಾಜಲು ಸುದೃಢವಾಯಿದಂಚಿನ ಹಿಂದೂ ಸಮಾಜದ ಶಕ್ತಿ ಅಂಚಿನ ಬಣ್ಣ ಅವು ಒಂಜಿ ಕಲ್ಪವೃಕ್ಷದ ಲೆಕ್ಕ ಆಯ್ತು ಒಂಜಿ ಪ್ರತಿ ಒಂಜಿ ಜಾತಿಗಳ ಒಂಜೊಂಜಿ ಮಹತ್ವ ಉಂಡು ಅಂಚಿನವಾಯಿನ ವಿಶಿಷ್ಟವಾಯಿನಂಚಿನ ಈ ದೈವಾರಾಧನದ ಆಚರಣೆ ಬಕ ಮಹತ್ವನು ದಯಾನಂದ್ ಕತ್ತಾಲ್ ಸರ್ ಭಾರಿ ವರ್ಷ ಅವ್ರದ್ದು ಯಾನ ತಗೊಂದಿಲ್ಲ ಎಂಕಲ ಕ್ಷೇತ್ರಗಳ ದೈವಾರಾಧನದ ದೈವದ ಆರಾಧನೆ ಮನ್ಪುನ ಕಟ್ಟು ನಕಲು ಕೂಡ ಪಂಬದ ಸಮುದಾಯದ ಹಿಂಗೆ ಪೂರ್ವಾಶ್ರಮದ ಒಂಜಿ ಘಟನೆ ಈ ಸಂದರ್ಭಡು ನೆನಪು ಬರ್ಪುಂಡು ಎಂಕಲ ಪಿರಾಕದ ಹಿರಿಯಕಲು ಬೆಳ್ಮಾಡು ಬಾರಿ ಮಲ್ಲ ಮನೆತನದಕ್ಲಾದಿತ್ಯಾರ ಎಂಕಲ ಚಾವಡಿಡೆ ಒಂಜಿ ದೈವ ಕಟ್ಟುನಂಚಿನ ಸಂದರ್ಭಡು ಅಲ್ತ ಗ್ರಾಮದ ಒಂಜಿ ಚಾವಡಿಗೆ ಅನ್ಕ ಪೋಪನ ಅವಕಾಶ ತಿಕ್ಕೊಂಡು ಆ ದೈವ ಕಟ್ಟದ ಬಾರಿ ಪೊರ್ಲು ಪೊಳ್ಳಿಗೆಡು ನೇಮ ನಡತೊಂದಿತ್ತು ಸಮುದಾಯದಕ್ಕೂ ಭಾರಿ ಭಯ ಭಕ್ತಿ ಪ್ರೀತಿಡು ಸೌಜನ್ಯಡು ನಯ ವಿನಯಡು ಭಾರಿ ಗೌರವ ಕೊಡ್ದು ಆ ಊರುದಕ್ಲೇನು ಪ್ರೀತಿ ಮಂತೊಂದಿತ್ತಿನ ಒಂಜಿ ಕಾಲ ಅಂಚಿನ ಸಂದರ್ಭಡು ಒಂಜಿ ಸಮುದಾಯದ ಒಂಜಿ ವ್ಯಕ್ತಿ ಹಿಡ್ದು ಭಾರಿಯಾತ ಅಪಮಾನ ಆಪುನ ಸ್ಥಿತಿ ಬತ್ತು ಯಾನಪ್ಪಗ ಎಷ್ಟನೇ ಕಡಿಮೆ 10ನೇ ಕ್ಲಾಸ್ ಸದಾಶಿವ ಭಾರಿ ಬೇಜಾರಾಂಡು ಐತೊಟ್ಟಿಗೆ ಮನಸ್ಸು ತುಡಿತ ಎಂಚಾವಂದಿತ್ತು ಬಣ್ಣಂಡ ಈ ಒಂಜಿ ಸಮಾಜಗ್ ಈತ್ ಸೌಜನ್ಯಡು ಭಕ್ತಿಡು ಪ್ರೀತಿಡು ಹೃದಯ ಶ್ರೀಮಂತಿಕೆಡು ಗೌರವಿತವಾಯಿನಂಚಿನ ಮಾನ್ಯತೆಡು ತೂಪುನಂಚಿನ ಒಂಜಿ ಸಾಮಾನ್ಯ ವ್ಯಕ್ತಿಡ ಸಮೇತ ಆ ದೈವತ್ವವನ್ನು ಕಟ್ಟದು ಆ ದೈವತ್ವದ ಕಡೆತ ಗಂಧ ಆ ಕೊರ್ಪುನಂಚಿನ ಪ್ರಸಾದ ಸ್ವೀಕಾರ ಮನ್ಪುನಂಚಿನ ಸಮಯಡು ಆ ಕೊರ್ಪುನಂಚಿನ ನುಡಿಮುತ್ತುಲ ಶಕ್ತಿದ ಪ್ರಭಾವಲು ಆ ಗ್ರಾಮಡು ಭಾರಿಯಾತ ಪ್ರಭಾವಿತವಾದಿತ್ತಿನಂಚಿನ ತೂಯಿನಂಚಿನ ಸತ್ಯವು ಭಾರಿ ಆಶ್ಚರ್ಯ ಆ ನಿರ್ದಿಂಚ ಎನ್ನ ಮನಸ್ಸದ ತುಡಿತ ಇನಿಮುಟ್ಟಲ ಅವು ಆವಂದೇಳು ಯಾನ ಪಂಬದ ಸಮುದಾಯವಾಡು ನಲಕ್ಕೆ ದಕ್ಲೆಗಾವಡು ಪರವೇರಾವಡು ದೈವದ ಚಾಕಿರಿ ಏರೇ ಮನ್ಪುನಕ್ಲಾವಡು ಯಾನ ಭಾರಿ ಪ್ರೀತಿ ಮನ್ಪುನಾಯ್ ದಯ ಪಂಡ ಇನಿ ಸಮಾಜದ ಒವೇ ಒಂಜಿ ಕಟ್ಟುಪಾಡೊಪ್ಪು ಆ ದೈವದ ಸ್ವರೂಪಪ್ಪು ಆ ದೈವದ ಸ್ವರೂಪದ ಬೆತೆ ಬೆತೆ ಆಚಾರದ ವಿಧಿಲುಪ್ಪು ವಿಧಾನಲುಪ್ಪು ಅವೇನು ಸತ್ವಯುತವಾದ ಸಮಾಜಕ್ಕೆ ಆ ದೈವಾರಾಧನದ ಶಕ್ತಿದ ಪ್ರಭಾವವನ್ನು ಕೊರ್ಪುನಕ್ಲಿತ್ತಂಡ ಅಕುಲು ಇನ್ನು ನಮ್ಮ ದೇವರನ ಆರಾಧನೆ ತುಪ್ಪ
ದೇವರದ ಆರಾಧನೆ ಆ ದೇವರನ್ನ ಆರಾಧನೆ ಮನ್ಪುನ ಅಕ್ಲೆಗೆ ನಮ್ಮ ಏತು ಮಹತ್ವ ಕೊರಪ ಅಕ್ಲೆಗೆ ಮಹತ್ವಲ ಜಾಸ್ತಿ ಪೂನ್ ಅಂಚೆ ಬಂದು ದೈವದ ಆರಾಧನೆದ ಕಟ್ಟುಪಾಡದು ದೈವದ ಆರಾಧನೆ ಮಂತದ್ದು ಐಕೋಸ್ಕರ ತ್ಯಾಗ ಮಂತಿನಂಚಿನ ತ್ಯಾಗ ಜೀವಲೇನು ದೈವದ ಆರಾಧನೆ ಮನ್ಪುನ ಅತ್ತು ಸುಲಭದ ಕೆಲಸ ತೀನಿ ಕೋಡೆ ಐಕೋಸ್ಕರ ಸರ್ವಸ್ವನು ತ್ಯಾಗ ಮನ್ಪೋಡಾಪು ಐಕೋಸ್ಕರ ಕೆಲವು ಆಚಾರಲೇನು ತನ್ನ ಜೀವಿತಾವಧಿಡು ಅವೇನು ಒರಿತಂದು ಕಡೆಮುಟ್ಟ ಆ ಸಂಪ್ರದಾಯನ ಒರಿಪುರನೇ ಮಲ್ಲ ಸಾಹಸ ಇನಿ ಕೋಡೆದ ಕಾಲಾಡು ಆಂಡ ಆ ನೀತಿನ ಆ ರೀತಿನ ಸಮುದಾಯದಕ್ಕಲ ಪಂಬದ ಸಮುದಾಯದಕ್ಕಲ ಆವಡು ನಲಿಕೆ ಸಮುದಾಯಕ್ಕೆ ಅಕ್ಕಲ ಆವಡು ಪರವೆ ಸಮುದಾಯದಕ್ಕಲ ಆವಡು ಅಕ್ಕಲು ಪೂರ ಒರಿಪುರಂಚಿನ ಕೆಲಸ ಮನ್ಪೋಡು ಐಕ ಆಚರಣೆಗೆ ಅನುಗುಣವಾದ ಐತ ಆಚಾರಕ್ಕೆ ಅನುಗುಣವಾದ ಸಮಾಜಡು ದೈವ ದೇವರೇರ್ದು ಮಲ್ಲ ಯಾನತ್ತು ಪನ್ಪುನ ಮನೋಭಾವ ಪ್ರತಿಯೊರಿಯಡ ಉಪ್ಪಡ ನಂಚಿನ ಅವಶ್ಯಕತೆ ಉಂಡು ಬಹುಶಃ ಈ ಸಮಾವೇಶ ಅಂಚಿನ ಒಂದು ಎಡ್ಡೆ ಸಂದೇಶ ಕೊರಡು ಇನಿ ಮಲಮಲ್ಲ ಗುತ್ತು ಬಾರಿಗೆದ ಚಾವಡಿಲುಲ್ಲ ಅವಳು ಸರಿಯಾದ ನಂದಾದೀಪ ಅರ್ಲಂಡ ಅವಳು ಸರಿಯಾದ ಧರ್ಮ ನಡತಂಡ ಈ ತುಳುನಾಡದ ಮಣ್ಣಿಗೆ ಶಕ್ತಿಗೆ ಆತೇ ಪ್ರಭಾವ ಉಂಡು ಐಟು ಆತೇ ಮಾನವೀಯ ಮೌಲ್ಯಲು ಉಂಡು ಇನ್ನೇನು ಒರಿಪುನ ಕೆಲಸಲ ಇನಿ ಕೋಡೆಡು ಬಾರಿ ಆತ ಅವಶ್ಯಕತೆ ಉಂಡು ಇನಿ ಕನ್ಯಾನ ಸದಸ್ಯ ಶೆಟ್ರುಲ್ಲೇರು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರ ನಮ್ಮ ದೇಶದಂತ್ಯದ ಮಾತ್ರ ಆರು ವಿಶ್ವದಂತ್ಯ ಆರಿನಿ ಕನ್ಯಾನಡ್ದು ಪೋನಾಗ ಖಾಲಿ ಆ ದೈವದ ಅನುಗ್ರಹದ ಬೂಲ್ಯನು ಪತ್ತೊಂದು ಪೋತಿನಾರು ಖಾಲಿ ದೈವದ ಬೂಲ್ಯನು ಪತ್ತೊಂದು ಪೋತಿನಾರು ಒಂಜಿ ಕಾಲಾಡು ಇನಿ ಆ ಪ್ರಭಾವ ಏತಾತನು ಬಣ್ಣಂಡ ಆರು ಓಲು ಧರ್ಮ ಮನ್ಪೇರ ಆರು ಕೊರ್ಪೇರ ಕೈದೆರ್ತು ಕೊರ್ಪೇರ ಅವ್ರು ಕೈ ಆತ ಗೋರ್ದು ಅರೆಡ್ದು ಬಕ್ಕದಕ್ಕಲು ಕೊರ್ಪುನ ಪರಿಸ್ಥಿತಿ ಬರ್ಪು ಆತ ಶಕ್ತಿ ಆರ್ನ ಮನೆತನಗೊಂಡು ಆರ್ನ ಎಂಕಲ್ನ ಆವಡು ಒಡಿಯೂರು ಕ್ಷೇತ್ರ ಆವಡು ಕೊಂಡೇರು ಆವಡು ಪುರಾ ಕ್ಷೇತ್ರದ ಆರು ಭಾರಿ ಪ್ರೀತಿದಾರ ಯಾಮ್ ಪನ್ಪುನೈತೆ ಇಂಚಿನ ಏತೋ ದಾನಿಲುಲ್ಲೇರು ಇನ್ನು ಯಾದವ್ ಕೋಟೆ ಅನ್ರು ನಮ್ಮ ಯಾದವ್ ಕೋಟೆ ಅನ್ರು ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ಪೂಜೆದು ಗೋರ್ದು ಕೊರ್ಪುನಾರ್ ಆರು ಎಲ್ಲದೇ ಯೋಚನೆ ಮಂತಿನಾರತ್ತು ಎನ್ನ ಸಮಾಜ ಮಾತ್ರತ್ತು ಪೂರ ಸುದೃಢವಾಯಿನಂಚಿನ ಹಿಂದೂ ಸಮಾಜಕ್ಕೆ ಇಂಚಿನ ದಾನ ನಡತದುಂಡಿತ್ತಂಡ ಅಕುಲ್ನಂತಿ ನಂಚಿನ ಆ ದೈವದ ಆರಾಧನೆ ಜನಪದವಾಯಿನಂಚಿನ ದೈವದ ಮದಿಪುದ ಶಕ್ತಿ ಇನ್ನೇನು ನಮ್ಮ ಪೂರ ಅಲ್ಲ ಅರ್ಥ ಮಂತನೋಡು ಇನ್ನು ಗುತ್ತಿದ ದೇವಮೂಲ್ಯರುಪ್ಪು ಆತನ ಗುತ್ತು ಬಾರಿಗೆದ ಕೊಲುಕ್ಕು ಪ್ರತಿ ಒರಿಲ ನಮ್ಮ ಧರ್ಮ ಪ್ರಭಾವ ಹೆಚ್ಚಾತಿನಿ ತುಳುನಾಡದು ದೈವಾರಾಧನದ ಉಲೈದುಪ್ಪು ನಂಚಿನ ಆ ಶಕ್ತಿದ ಮಹತ್ವ ಇನ್ನೇನು ನಮ್ಮ ಪ್ರತಿ ಒರಿಲ ಅರ್ಥ ಮಂತನೋಡು ಐದು ಬಕ್ಕ ದೈವಾರಾಧನದ ಕಟ್ಟುಪಾಡನ್ನು ನಮ್ಮ ಇನಿ ಭಾರಿ ಹೀನ ಸ್ಥಿತಿಗೆ ಬರೋದಿಲ್ಲ ಒಂಜಿ ನೆನಪುದಿಲೆ ದೈವಾರಾಧನದ ಕಟ್ಟುಪಾಡು ಕಲಶ ಕಟ್ಟುನಿ ಹೋಮ ದೀಪುನಿ ನೇಮ ಕೊರ್ಪುನಿ ಒಂದು ಏರು ಮನ್ಪೊಡಾಯಿನೇ ಆ ದೈವದ ಕಟ್ಟುಪಾಡದ ಆರಾಧನೆನು ದೈವದ ಚಾಕಿರಿ ಮನ್ಪುನ ಪೂಜಾರಿಯೇ ಮನ್ಪೊಡಾಯಿನ ಸ್ಥಿತಿ ಇತ್ತಿನ ಇನ್ನಿತ ಆರಾಧನೆದು ಪರ್ಯಾತ ವೈಪರೀತ್ಯಲು ಸಮಾಜದ ಆ ಒಂದು ಪುನ ಈ ಕಾಲ ಸ್ಥಿತಿಡು ಪ್ರತಿ ಒರಿಲ ಎಚ್ಚರಡು ಆರಾಧನೆ ಮನ್ಪುನ ಅವಶ್ಯಕತೆ ಉಂಟು ನಮ್ಮ ಪೂರ್ವ ಹಿರಿಯರು ಅವಿನ ಭಾರಿ ಪೊರ್ಲುಡು ಭಾರಿ ಒತ್ತು ಕೊರ್ದು ಭಾರಿ ಸಂಸಾರ ಒಟ್ಟು ಮಂತದು ಭಾರಿ ಪ್ರೀತಿಡು ಭಾರಿ ಭಕ್ತಿಡು ದೈವದ ಆರಾಧನೆಡು ಮಂತ್ರ ಅತ್ತೈಕು ಮುಖ್ಯ ಜನಪದೇವಾಯಿನಂಚಿನ ದೈವಾರಾಧನೆಡು ಸಂಧಿಪಾರ್ಧನೇ ಐತ ಮಂತ್ರ ಸಂಧಿಪಾರ್ಧನೇ ಐತ ಶಕ್ತಿ ನಿಜವಾಯಿನ ಇನ್ನೇನು ಅರ್ಥ ಮನ್ಪೋಡ ಆಯ್ನಂಚಿನ ಅವಕಾಶಡು ಬೊಕ್ಕ ಈ ಸಂದಿಗ್ಧ ಕಾಲಸ್ಥಿತಿಡು ಈ ದೈವಾರಾಧನದ ಆರಾಧನೆಲುಂಡು ಅವಿನ ಪೂರೆಲ್ಲ ನಮ್ಮ ಅರ್ಥ ಮಂತ ನೋಡು ಸಂಧಿಪಾರ್ಧನದ ಮಲ್ಲ ಶಕ್ತಿ ಪ್ರಭಾವ ಕೊರ್ಪುನ ಶಕ್ತಿ ತಿಂಡ ಅವು ದೈವಾರಾಧನೆ ಆ ನಿಟ್ಟಿಡು ಆ ಪ್ರಯತ್ನ ಮನ್ಪುನಂಚಿನ ಶಕ್ತಿದೊಟ್ಟಿಗೆ ಇನಿ ಪಂಬದ ಸಮುದಾಯನ ಪ್ರತಿ ಒರಿಲ ಇನಿ ಪ್ರೀತಿ ಮನ್ಪುವೇರು ದಾಯೆ ದೈವದ ಒಂದು ಪ್ರೀತಿದ ಚಾಕಿರಿದ ಕೊಲು ದೈವದ ಅನುಗ್ರಹನ ಅಕಲ ಮೂಲಕ ದೈವ ಇಂಕ್ಲೆ ಕೊರಪುನಂಚಿನ ಸಮಾಜ ಪನ್ಪುನ ಪ್ರೀತಿ ಪ್ರತಿ ಒರಿಲ ಉಡಲಡು ಇನ್ನು ಜಿಂಜುನ ಕೆಲಸ ಒಂದು ಮಲ್ಲ ಪರಿವರ್ತನೆ ಬಹುಶಃ ಇನ್ನು ವೇದಿಕೆ ಹಿಡಿತಿನ ಪೂರಲ್ಲ ಒಂಜೊಂಜಿ ವ್ಯಕ್ತಿ ಇಲ್ಲ ಈ ಸಮಾಜದ ಮಿತ್ತು ಪ್ರೀತಿದು ಎಂಕ್ಲನ ಈ ತುಳುನಾಡದ ಆರಾಧನಾ ಪದ್ಧತಿದ ವಿಶಿಷ್ಟವಾಯಿನಂಚಿನ ಆರಾಧನದ ಪರಂಪರೆ ಒಂದು ಇನ್ನೇನು ಒರಿಪುನ ಕೆಲಸ ಅಕ್ಲನೊಟ್ಟಿಗೆ ಎಂಕುಲ್ಲ ಮನ್ಪೋಡು ಪನ್ಪುನ ಮಹೋನ್ನತವಾಯಿನಂಚಿನ ಧ್ಯೇಯ ಉದ್ದೇಶ ದೀದು ಈ ಸಮಾವೇಶ ಎಡ್ಡೆ ಸಂದೇಶ ಕೊಡ್ತುಂಡು ಒವ್ವೇ ಉಪ್ಪಡು ನಮ್ಮ ಪೂರೇರ್ನ ಪ್ರೀತಿ ಮನ್ಪೋಗ ಪ್ರೀತಿರ್ದು ಮಲ್ಲ ದೇವರೇ ಇಜ್ಜೇರು ನಮ್ಮ ಪ್ರೀತಿಡು ಮಂತುಂಡ ನಮ್ಮ ಇಡೀ ಹಿಂದೂ ಸಮಾಜಡು
ಪ್ರತಿ ಒಂಜಿ ಜಾತಿಗಳ ಐತನೇ ಆಯ್ನಂಚ ಮಹತ್ವ ಉಂಡು. ಐಟಲ ವಿಶಿಷ್ಟವಾಯಿನಂಚಿನ ಬಂಟ ಸಮುದಾಯ ಇಡೀ ದೈವದ ಕಟ್ಟುಪಾಡಲು ಅಕ್ಲೆ ಒಂಜಿ ಸ್ಥಾನಮಾನ ಕೊಡ್ದು ಆ ಸ್ಥಾನಮಾನದೊಟ್ಟಿಗೆ ಸಮಾಜಡು ನನಾತ್ ಸದಾಶಿವ ಶೆಟ್ಟರ್ನಂಚಿನ ಎತ್ತೋ ದಾನಿಲು ಇನಿ ಈ ಸತ್ಕರ್ಮಗೂ ಬೋಡಾಯಿನಂಚಿನ ಬುಲೆಚಿನ ಬುಲೆಪಾವನ ಕೆಲಸಲು ಯಾದವ್ ಕೌಟ್ರಿಯನ್ರ ಮೂಲಕ ಅಂಚನೆ ಎತ್ತುಲು ದಾನ್ಯದ ಇನಿ ತುಳುನಾಡದ ಮಣ್ಣಡು ಉಂಡಾತಿರಿಂದ ಇತ್ತಿಂಡ ಆ ದೈವದ ಆ ನಾಗಬೆಮ್ಮೇರ್ನ ಆ ಕಟೀಲ್ದಪ್ಪ ಉಳ್ಳಾಲ್ತಿನ ಮೈಮೆದ ಶಕ್ತಿ ಆದ ಅವು ನಡತೊಂದುಂಡು ಅಂಚಿನ ಮೈಮೆ ನನಾತಲ ಉದಿತದ ಬರಡು ಐಕ ದೇವರ ಶಕ್ತಿ ಕೊರಡು ಅಂಚಿನ ಹಕ್ಲಿನ ಪ್ರೀತಿ ಮನ್ಪುನೆಟೊಟ್ಟಿಗೆ ದಾನಿಲು ಪನ್ಪುನೆ ಹಿಡ್ದಿಲ್ಲ ದಾನ ಕೊರ್ಪೇರು ಬಂದದ್ದು ಬೊಕ್ಕ ಬೊಕ್ಕ ದಾನನೇ ಅಪೇಕ್ಷೆ ಮನ್ಪುನತ್ತು ದಾನ ಕೊರ್ದು ದೆತನಿ ಬೊಕ್ಕ ಅಕ್ಲೇನ ಮರಪುನತ್ತು ಬೊಕ್ಕ ಬೊಕ್ಕ ಇತ್ತಿನಾತ ದಿನ ಮುಟ್ಟಲ ಅಕ್ಲೇಗೆ ದೇವರು ನನಲಾತ ಶಕ್ತಿ ಕೊರಡು ಆ ದಾನದ ಪ್ರಕ್ರಿಯೆದ ಮೂಲಕ ಅಕ್ಲನ ನನಲಾತು ಸಮಾಜದ ಎಡ್ಡೆ ಕೆಲಸ ಮನ್ಪೊಡು ಪನ್ಪುನ ಪ್ರಾರ್ಥನೆ ಎಲ್ಲ ಮನಸ್ಸಿಡದೆ ತಂದು ದಾನಿಲೇನು ವಾ ಕಾಲಡ್ಲ ಮರಪಂದೆ ಅಕ್ಲು ನಮ್ಮ ಕೊಲು ನಮ್ಮ ಆಪದ್ ಬಾಂಧವ್ಯರು ನಮ್ಮ ಮುಖ್ಯವಾಹಿನಿ ಉಪ್ಪುನಕ್ಲು ಪನ್ಪುನ ಭಾವನೆಲು ಪ್ರತಿ ವರಿಯಗ್ಲ ಉಪ್ಪಡಾಯಿನ ಅವಶ್ಯಕತೆ ಏನಿತ್ತ ದಿನೊಟ್ಟು ಉಂಡೊಂದು ಪನೊಂದು ಪುರೇರೆಗ್ಲ ಎಡ್ಡೆ ಆವಡು ಲೋಕ ಕಲ್ಯಾಣ ಆವಡು ವಿಶ್ವಶಾಂತಿ ಆವಡಂದು ಪ್ರಾರ್ಥನೆ ಮತ್ತದ ಎರಡು ಪಾತ್ರ ಗುರುಚರಣಗೆ ಸಮರ್ಪಣೆ ಮನ್ಪೆ ಜೈ ಗುರುದೇವ್ ದತ್ ಅವಧು ಚಿಂತನ್. ಪೂಜ್ಯ ಸ್ವಾಮೀಜಿನ ಶುಭಾಶೀರ್ವಾದದ ನುಡಿಪಾತಿರೋಗು ತೆರೆತಗ್ಗ ಒಂದು ಅರೆಗೆ ಒಂದಿಸ ಒಂದಲ್ಲ ಬಂದುಳೆ ನಮ್ಮೊಟ್ಟಿಗೂ ಈ ಪುರ್ತುಗು ಓಲಗ ಏನಾರು ನಮ್ಮ ಮಹಾತಿರ್ನಲ ಮೋಕ್ಯದ ಕಣ್ಮಣಿ ಯುವ ಜನಕಲ್ನ ವಿಶೇಷವಾಯಿನಂಚಿನ ಬಿರ್ದದ ರಾಜಪನ್ಪುನಂಚಿನ ಬಿರ್ದಿನಿಗೆ ತೊನ್ನಂಚಿನ ಭರತಣ್ಣೆ ಮಂಗಳೂರು ಉತ್ತರ ಕ್ಷೇತ್ರದ ಶಾಸಕರಾದ ಇನಿ ಕನಗ ಸಮಾಜಮುಖಿ ಚಿಂತನೆದೊಟ್ಟಿಗೂ ಸಮಾಜದ ಪ್ರತಿಯೊಂಜಿ ಅಜ್ಜ ಕಜ್ಜೆಡ್ಲ ಜೋಡಣೆ ಅಪಿನಾರು ಅರೇನೆ ಆತ್ಮೀಯವಾದ ಇನಿತ ಈ ಲೇಸಗೆ ತುಳುವಳ್ಳಿ ದಯಾನಂದ ಕತ್ತಲ್ ಸರ್ ಮೇರೆ ಸ್ವಾಗತವನ್ನು ಬಯಕಿದ್ದೇನೆ. ಸ್ವಾಗತಗಳು ಭರತಣ್ಣ. ಇತ್ತೆ ಶುಭಾಶೀರ್ವಾದದ ಸೇಸೆ ಪಾರಾಡು ಪಂಡದೆ ಶ್ರೀ ಉಳ್ಳಾಲ್ತಿ ಧರ್ಮ ಅರಸರ ಕ್ಷೇತ್ರ ಉಳಿಯ ಮಲ್ಪದ ಧರ್ಮದರ್ಶಿಲಾದಿಪನಂಚಿನ ಶ್ರೀ ದೇವು ಮೂಲ್ಯಣ್ಣ ಮೆರಡ ಭಿನ್ನಾಯ ಮಲ್ತೊಂಡ್ಬ ಸತ್ಯನೇತ್ರೆ ಮಹಾದೇವಿ ಸರ್ವಲೋಕ ಶುಭಂಕರಿ ಜ್ಯೋತಿರ್ಮಹಿ ಜಗದ್ವಂದೇ ಧರ್ಮರೂಪೇ ನಮೋಸ್ತುತೆ. ನಂಬೊಂದು ಬೈದಿನಂಚಿನ ದೈವದೇವರೇನು ಪ್ರಪ್ರಥಮವಾದ ಸ್ತುಗಿತೊಂದು ವೇದಿಕೆಡು ಉಪಸ್ಥಿತಿ ತಿನಂಚಿನ ಸ್ವಾಮಿಲೇಗೆ ನಮಸ್ಕರಿಸೊಂದು ವೇದಿಕೆಡು ವಿರಾಜಮಾನವಾದ ಉಪಸ್ಥಿತಿನ ಮಾತ ಗಣ್ಯಾತಿ ಗಣ್ಯ ವ್ಯಕ್ತಿರೆಗ್ಲ ಸೊಲ್ಮಿನ ಸಂದ ಒಂದು ತೀರ್ಥಚಾವಡಿಡು ಕುಲ್ದಿನಂಚಿನ ಮಾತೆರೆಗ್ಲ ವಂದಿಸ ಒಂದು ಇನ್ನಿತ ಈ ಶುಭ ಸಂದರ್ಭ ದಾಯಪಂಡಂದಾಂಡ ಬಹಳ ವಿಚಿತ್ರವಾದ ವಿಶೇಷವಾದ ತೋಜುಂಡು. ಈ ಪಮ್ಮದ ಸಮುದಾಯ ಪನ್ಪುನವು ಬಹಳ ಎಳ್ಳಿಯ ಸಮುದಾಯ. ಇನ್ನು ಇಲ್ಲಿ ಸಮುದಾಯದಕಲು ಈತ ಮಲ್ಲ ಕಜ್ಜನು ನಡಪ ಒಂದು ಬೈದೇರು ಬಂದಾಗ ಆ ಪೊಂಬದ ಸಮುದಾಯದ ಶಕ್ತಿ ಹೆಂಚಿನ ಪಂಡದು ಇನಿ ತೋಜಿದ್ ಬರ್ಪುಂಡು. ದಾಯಕ ಪಂಡಂದಾಂಡ ಪೊಂಬದ ಸಮುದಾಯದಕಲು ಆ ದೈವದ ಚಾಕಿರಿ ಮಲ್ಪುನಕಲು ಆ ದೈವದ ಸಂಪೂರ್ಣವಾಯಿನ ಆ ಬಲ ಇತ್ತಂದಾಂಡನೇ ಇಂಚಿನ ಪೂರ ಕಜ್ಜಾಯನು ಮಲ್ಪೆರ ಸಾಧ್ಯ ಉಂಡು ಪನ್ಯಾರ ಎನ್ನ ಇಷ್ಟಪಡಪೆ. ಅವು ಮಾತ್ರ ತಂದೆ ಎಂಕುಲ್ಲ ಒಂಜಿ ದೈವ ದೇವರನ್ನ ಚಾಕಿರಿ ಮಲ್ಪುನಕಲು ದೈವದ ಕೊಡಿಯಾಡಿಟ್ಟು ಮಾತೇರ್ಲ ಒಂಜೆ
ಕೆಲವು ವಾಡಿಕೆ ಉಂಡು ಕ್ಷೇತ್ರ ಒಳ್ಳೆ ಪನ್ಪೇರು ತಂತಿರದ ಆಯರು ವಿಷ ಮಕ್ಕಳ ಮುಟ್ಟಲ ದೈವದ ಚಾಕಿರಿ ಮಲ್ಪುನ ಎಂದು ಅಲ್ಪ ತಾರತಮ್ಯ ಇಜ್ಜಿ ಜೀಟಿಗೆ ಪತ್ತಿನಕುಲ ಆಲ್ಪಡು ಕೊಡಿಯೇಡಿಟ್ಟು ವಿಷ ಮಕ್ಕಳೇ ಆದುಪ್ಪಡು ಅತ್ತಂದಾಂಡ ಮಧ್ಯಸ್ಥರ ಆದುಪ್ಪಡು ಮಾನ್ಯಾದಿಗೆ ತಕಲಾದುಪ್ಪಡು ಮೂಲ್ಯಾದಿಗೆ ತಕಲಾದುಪ್ಪಡು ಮುಕ್ಕಲು ಪೂರ ಆ ಕೊಡಿಯೇಡಿಟ್ಟು ನಮ್ಮ ದೈವ ದೇವಿಯರ್ನ ಚಾಕಿರಿ ಮಲ್ಪನಕುಲು ಐಡ್ಲ ಮುಖ್ಯವಾದ ಪಂಬದ ಸಮುದಾಯ ನಮ್ಮ ದೈವಲೇನು ಓಲು ತೂಪ ಅಂದು ಪಂಡಂದಾಂಡ ಆ ಬೊಂಬದ ಸಮುದಾಯಡು ತೂಪ ಕಟ್ಟು ಸಿರಿ ಮುಡಿಟ್ಟು ಏರ್ದಾನಗ ನಂಗೆ ಅಲ್ಪ ದೈವನೇ ತೋಜುನು ಹೊರತು ಪಂಬದೇರಿ ಏರ್ಲ ತೋಜ್ಜೇರು ವಿಷನ ಕಳೆಪುನಾಯು ವಿಷ ಮಕ್ಕಳೇ ಎಂದು ವಿಷ ಮಕ್ಕಳೇ ಪಂಡ ಊರುಡು ಬೈದಿನ ಓವುಲ ವಿಷ ಕಲೆಪುನಾಯೇ ಪಂಡದು ಊರ್ದ ಮಾರಿಗಿಡ ಪುನಾಯೇ ಎಂದು ಆ ಪೊರ್ತುಡು ಕೊಡಿಯಡಿಟ್ಟು ನೇಮ ನೆರಿನಗ ಐನು ಕಣ್ಣಾರೆ ತೂಂದಾಂಡ ನಮ್ಮ ಪಾಪ ಮಾಜಿದು ಬತ್ತಂಡು ಪನ್ಪಿನ ಹಿರಿಯಾಕಲ್ನ ನಂಬುಗೆ ಈ ತುಳುನಾಡು ಮುಖ್ಯವಾದ ಪಣ್ಣಂದಾಂಡ ನಮ್ಮ ಹಿರಿಯಾಕುಲು ಮಲ್ತು ಕೊಡ್ತೀನಂಚಿನ ಕೆಲವು ಕಟ್ಟುಪಾಡುಲು ಇತ್ತೆಗಲ ನಮ್ಮ ಹಿರಿಯಾಕುಲು ಪನ್ಪೇರು ದುಂಬು ಪಂತಿನೆಂಜಿನ ಬಂಡ ನಮ್ಮ ಈ ತುಳುನಾಡನ್ನು 4 ದಿಕ್ಕುಡು ಕೂಡ ದೈವ ದೇವಲು ಕಾತೊಂದುಲ್ಲೇರು ಎಂದು ಅಂಚೈನಟ್ ಅವರ ಇನ್ನಿ ಮುಟ್ಟ ಕೂಡ ನಮ್ಮ ಈ ತುಳುನಾಡಿಗೆ ವಾ ರೀತಿದ ಪ್ರಕೃತಿ ವಿಕೋಪಲು ಇನಿ ನಂಗೆ ಬರಿಪೂಜಿ ಆ ದೈವಲು ನಮ್ಮನ್ನು ಕಾಪುವ ಅಂದು ಆ ದೈವದ ಮಿತ್ತು ವಿಶ್ವಾಸ ನಂಬಿಕೆ ಪ್ರೀತಿ ಈ ತಿತ್ತಂದಾಂಡನೇ ನಂಗೆ ವಾ ರೀತಿದ ಕೂಡ ಕೆಲಸ ಮಲ್ಪರೆ ಸಾಧ್ಯ ಉಂಡು ಉದಾಹರಣೆಗೆ ನಮ್ಮ ಸದಾಶಿವ ಶೆಟ್ಟರು ಮುಲ್ಲೇರು ಕನ್ಯಾನ ಮುರಣಿ ಉಳ್ಳಾಲ ಉಳ್ಯ ಕ್ಷೇತ್ರದ ಗುರುಕರ್ಮೆನು ವಹಿಸಿದ್ದಾರೆ ಆ ಕ್ಷೇತ್ರ ಖಾಲಿ 9 ತಿಂಗಳು ಆಜಿಕೋಟಿದ ಕೆಲಸ ಕಾರ್ಯನು ಮುಗಿತದೆ ವಿಜೃಂಭಣೆ ಬ್ರಹ್ಮಕಲಶೋತ್ಸವಲ ನಡೆದು ಬತ್ತಂಡು ಐಟ್ ಗುರುಕರ್ಮೆನು ವಹಿಸಿದಾರಲ್ಲ ವೇದಿಕೆದ ನಮ್ಮ ಕನ್ಯಾನ ಸದಾಶಿವ ಶೆಟ್ಟರು ಆರು ಕೊಡುಗ ಇದ್ದ ಆನಿ ಹಿಂಗೆ 2-3 ವೇದಿಕೆ ಎಲ್ಲ ತಿಕ್ಕದೇರು ನಮ್ಮ ಸೋಮೇಶ್ವರದ ಒಂದು ವೇದಿಕೆ ಎಲ್ಲ 6 ತಿಕ್ಕದೇರು ಅವಳು ಕೂಡ ಅರಡ ಏತು ಸಾಧ್ಯ ಉಂಡ ಆತೇನು ಕೊರ್ದು ಆ ದೈವ ದೇವರನ್ನ ಪ್ರೀತಿನ ಪಾತ್ರ ಆಯ್ನಾರು ಸದಾಶಿವನ್ನೇರು ಅವೇ ಪ್ರಕಾರ ಇನಿ ಈ ವಿಚಾರನ ಪನೋಡಾಪುಂಡು ನೆಟ್ಟು ಇನಿ ಕತ್ತಲ್ ಸಾರ್ ಪಂಡೇರು ಮಸ್ತ್ ಜನ ಈ ವೇದಿಕೆಡು ಉಪಸ್ಥಿತಿ ಉಲ್ಲೇರು ಅಕಲ ಅಮೂಲ್ಯವಾಯಿನ ಕೊಡುಗೆಯನ್ನು ಕೊರದು ಸಮಾಜನು ದ ಬುಲೆಚಿಲ್ಗೆ ಬೈದಿನಕ್ಲು ಪಂಡದು ಸಂತೋಷ ಆಪುಂಡು ಇನಿ ಈ ವೇದಿಕೆ ತೂನಾಗ ಅವು ಮಾತ್ರ ತಂದೆ ಸರ್ವಧರ್ಮ ಸಮನ್ವಯ ಇನಿ ಮಾತೆರ್ಲ ಉಲ್ಲೇರು ಈ ವೇದಿಕೆಡು ಈ ತುಪ್ಪೊಡುಂದಾಂಡ ಈ ಪೊಂಬದ ಸಮುದಾಯಡ ಸ್ವಾಮಿಲ್ ಪಂಡ್ಲೇಕನೆ ಪ್ರೀತಿ ಬೋಡು ಒಂದು ಸತ್ಯವು ಆ ಪ್ರೀತಿ ತಿಂದಾನನೇ ಇನಿ ಎಂಕುಲು ಈ ವೇದಿಕೆಗೆ ಬರಿಯರಾಂಡು ಎಂಕುಲು ಕೊಡಿಯಾಡ್ರಿ ಬೇರೆ ಮಲ್ಪನಕಲು ಪೂರ ಪ್ರೀತಿಪೂರ್ವಕವಾದೇ ಪೊಂಬದ ಸಮುದಾಯನ ಎಂಕುಲು ಪ್ರೀತಿ ಮಲ್ಪನಕಲು ಅವು ಮಾತ್ರ ತಂದೆ ಇನಿ ನಮ್ಮ ಹಿರಿಯರಿಗೆ ಒಂಜಿ ಗೌರವ ಅರ್ಪಣೆ ಆಂಡು ಬಿರುದುಲ್ಲ ಕೊರಿಯರು ಪೊಂಬದ ರತ್ನ ಒಂದು ಸತ್ಯವಾಯಿನ ಕೊರಡಾಯಿನ ಆ ಹಿರಿಯರು ದಯಬಂಡಂದಾಂಡ ಎಂಕಲ ಉಲ್ಯ ಕ್ಷೇತ್ರಗಳ ಅರೆಗ್ಲ ಅವಿನಾಭಾವ ಸಂಬಂಧ ಒಂಜಿ ಕಾಲಘಟ್ಟೋಡು ಉಲ್ಯ ಕ್ಷೇತ್ರಡು ಕಟ್ಟುನಕುಲು ದೈವಾಧೀನರಾಯನ ಪೊರ್ತು ಅವಳು ಕೆಲವು ಕಟ್ಟುಪಾಡುಲುಂಡು ಗಡಿಯಾವಂದೆ ನೇಮ ಕಟ್ಟುಲಕ ಇಜ್ಜಿ ಆ ಪೊರ್ತುಡು ದಾದ ಮಲ್ಪುನಿ ಪನ್ಪಿನ ಪೊರ್ತು ಬಂದಾಗ ಐಕ್ ಸಾದಿ ತೋಜೈನಾರು ನಮ್ಮ ಆರ್ ಪ್ರಭಾಕರಣ್ಣೆ ಅಂಚ ಮಸ್ತ ಆತ್ಮೀಯರ್ಲ ಅಂದಾರು ಕತ್ತ ಸಾರ್ ಪಂಡೇರು ಅರೆಗೆ ಪಂಬದ ರತ್ನ ಒಂಜಿ ಬಿರುದು ಕೊರ್ರೆಂಡನ್ನ ಇರ್ಬರೋಡು ಒಂದು ಬಹಳ ಸಂತೋಷ ಆಂಡು ಯಾನಿನಿ ಒಂಜಿ ಬೇತೆ ಕಾರ್ಯಕ್ರಮ ಆದ ಇಡೆ ಬತ್ತೀನಿ ಆಂಡಲ ಇಂಕ ಬರೋಡುಂದ ಆಂಡು ದಯಪಂಡ ಅರೆಗೆ ಸನ್ಮಾನ ಆಪಿನ ತೂವೋಡು ಬಂದು ಕತ್ತಾಸಾಡ ಪಂಡ ಯಾನ್ ಬರ್ಪೆ ಖಂಡಿತ 5 ಬೊಕ್ಕ ಇರೆಗಾರೆ ಸನ್ಮಾನ ಮಲ್ಪಲೇಂದು ಬಹಳ ಸಂತೋಷಲ ಪಡೆಯೋ ನಂಚಿನ ಅವು ಮಾತ್ರ ತಂದೆ ಇನಿತ ಕಾಲಘಟ್ಟ ಸ್ವಾಮಿಲ್ ಪಂಡೇರು ಮಸ್ತ್ ವಿಷಯ ಉದಾಹರಣೆಲು ಸತ್ಯವಾದ ನಮ್ಮ ದೈವಾರಾಧನೆ ಚೌಕಟ್ಟು ಮೀರಿದು ಪೋವುಂದುಂಡು ನಂಗೆ ಹಿರಿಯಾಕುಲು ದೈವಾರಾಧನೆ ಕಟ್ಟುಪಾಡಿಂಚಿನ ವಾ ರೀತಿ ನಡಪೊಡು ಪನ್ಪಿನೇನು ಚೌಕಟ್ಟನ್ನು ಪಾಡ್ದು ಕೊಡ್ತೇರು
ದಾಯ ಪಾಡ್ದು ಕೊಡ್ತೇರು ರಡ್ಡು ಪಾತ್ರೆಂಡ ಜಾಸ್ತಿ ಆವು ಒಂಜಿ ಪಾತ್ರೆಂಡ ಕಮ್ಮಿ ಆವು ಒಂದು ದೈವಾರಾಧನೆದ ಕಟ್ಟು ಐನು ಕಡತ್ತು ಪೋನುಂದಾಂಡ ಅವು ಪರಿಹಾಸ್ಯಗಾಪುಡು ಪನ್ಪಿನ ಕೆಲವು ಎಚ್ಚರಿಕೆಯನ್ನ ಕೊಡ್ತೇರು ಅವು ಏರೇರ್ದು ಆವಡು ಪಂಡಂದಾಂಡ ಇನಿ ಪಂಬದ ಸಮುದಾಯರ್ದಲ್ಲ ಐತ ಕೊಡಿಯಡಿಟ್ಟು ಏರು ಚಾಕಿರಿ ಮಲ್ಪರ ಅಕ್ಲೇರ್ದು ಆ ಕಟ್ಟುಪಾಡು ನಿಯಮ ಪಾಲನೆ ಆವಡು ಆ ಕಟ್ಟುಪಾಡ ನಿಯಮ ಪಾಲನೆ ಆಂಡಂದಾಂಡನೇ ನಮ್ಮ ಮೂಲ ಸಂಸ್ಕೃತಿ ಒರಿಯರೆ ಸಾಧ್ಯ ಉಂಡು ಕುಡೊಂಜಿ ವಿಶೇಷ ಆತ ಎಂಜಿನ ಬಂದಾಂಡ ಎಲ್ಲೆದ ದಿನ ವಿಶೇಷನಂಕ್ ರಾಮರಾಜ್ಯದ ಕನಸು ಐನು ನನಸಾಪುನ ದಿನ ಇನಿ ಪೊಂಬದ ಸಮುದಾಯದಕ್ಕೂ ಸೇರೊಂದು ಮಲ್ಪುನಂಚಿನ ಈ ಕಜ್ಜ ಇನಿ ಕುಡೊಂತಿಕ್ಕು ಪೋದ್ಬತ್ತೇನು ಅವಳು ಚಾಮುಂಡೇಶ್ವರಿನ ಒರೆ ಕಾಣಿಕೆ ಒರೆ ದಿಬ್ಬನದ ಕಾರ್ಯಕ್ರಮ ಐನ ಆದಿ ಇಡೆ ಬತ್ತೆಯಾನು ಇನಿ ಮಾತ ತೂನಗ ರಾಮರಾಜ್ಯದ ಕನಸು ಇನಿ ಸರಿಯಾಪುಡು ಎಡ್ಡೆ ಆಪುನು ಪನ್ಪಿನೇಕೊಂದು ಸೂಚ್ಯ ಅದು ಉಪ್ಪುಣು ಅಂದ್ರೆ ನಾನು ಇಷ್ಟಪಡಪ್ಪೆ ಅಂಚೆನಟ ಅವರ ಇನಿತ ಈ ಪೊರ್ಲಕಂಠದ ಲೇಸು ನಮ್ಮ ಮಾತೆರ್ಲ ಪಂಬದ ಸಮಾಜವನ್ನು ಪ್ರೀತಿ ಮಲ್ಪಡು ಕೊಡಿಯೇಡಿಟ್ಟು ಅಕುಲ ತಿಕ್ಕು ನಂಚಿನ ಗೌರವಗೋಸ್ಕರವ ನಮ್ಮ ಈ ಮಾತೆರ್ಲ ಒಟ್ಟು ಸೇರೊಂದು ಅಕ್ಲ ಈ ತಿಕ್ಕುನ ಗೌರವ ತಿಕ್ಕೊಡು ಒಂಜಿ ಕಾಲ ಕಟ್ಟೋಡು ತನ್ನ ಚಾಕಿರಿ ಮಲ್ಪಡುಂದಾಂಡ ಪೊಮ್ಮದ ಸಮುದಾಯ ಬಹಳ ತೀರ್ಥ ಹೊರಗೊಡುತ್ತದೆ ಇನಿ ಮಾತೆರ್ಲ ಅಭಿವೃದ್ಧಿ ಆವೊಂದು ಬೈದೇರು ಐನ್ ತೂನಾಗ ಬಹಳ ಸಂತೋಷ ಆಪುಂಡು ಕತ್ತಾಸಾರನ ವಿಷಯ ಪನೋಡ ಆಪುಂಡು ದಾಯ ಪಂಡಂದಾಂಡ ನಾನು ಪನ್ಪೇನೆ ಪನೋಡೆ ಆಪುಂಡು ಎಂಕಿ ಈ ವೇದಿಕೆಡು ಕೊರೋನಾದ ಮಹಾಮಾರಿದ ಪೊರ್ತುಡು ಎಂಕಲ ಕ್ಷೇತ್ರಡು ಉಳಿಯಾಡು ವಾಲಗ ಸೇವೆ ಜೀಟಿಗೆ ಸೇವೆ ಅಂಜನೆ ಕೆಲವು ಸೇವೆದಕ್ಕಲು ಬಹಳ ಕಷ್ಟ ಹೊಡಿತೇರು ಆ ಪೊರ್ತುಡು ನಮ್ಮ ತುಳು ನೆತ್ತ ಅಧ್ಯಕ್ಷರಾದಿತ್ತೇರು ಅಧ್ಯಕ್ಷ ಫೋನ್ ಮಲ್ತು ಬಂದೆ ಕತ್ತದ ಸರ್ರ ಇಂಚೆ ಉಂಡು ಬಹಳ ಕಷ್ಟೋಡು ಪಡೆಂದುಲ್ಲೇರು ದಾದ ಮಲ್ಪೊಡು ಒಂದು ಅಪಗ ಆರೊಂಜಿ ಪಂಡೇರು ಅನ್ನ ಎಂಕ್ ಲೀಸ್ಟ್ ಕೊರ್ಲೆ ಐಕ್ ಬೋಡಿತ್ತೇನ ವ್ಯವಸ್ಥೆ ಅನ್ ಮಲ್ಪುವೆ ಅಂದು ಅಕ್ಲೆಗೆ ಮಾತೆರೆಗ್ಲ ಆರು ಆ ಪೊರ್ತುಡು ಕಿಟ್ಟನ ಸಂದಾಯತ ಮಲ್ತೀರಿ ಅನಿ ಸ್ಮರಣೆ ಮಲ್ಪೋಡು ಆಪುಂಡು ಅಂಚಿನ ಸಮುದಾಯ ಆರನ್ನ ಬೇಲೆನ ಆರು ಆ ಪೊರ್ಲ ಕಟ್ಟಡು ಮಲ್ತದೇರು ಅಂಚ ಆರೆನ್ನಡೆ ಬತ್ತದು ಇರು ಬರೋಡು ಪನ್ನಕ್ಕೆ ಬೊರ್ಚಿನ ಪನ್ಯರ ಮನಸ್ಸು ಬತ್ತಿಜಿ ಇನಿ ಈ ನೆಟ್ಟು ಪಾಲಪಡೆಪಿನ ಯೋಗಾಲಯಂಗೆ ಉಂಡು ಪನ್ನೊಂದು ಮಾತೆರ್ಲ ದೈವದೇವೇರ್ನ ಪೊರ್ಲ ಕಂಠದ ಕಾರ್ಯೋಡು ಭಾಗಿಯಾಕ ನಮ್ಮ ಕಟ್ಟುಪಾಡಲೇನು ನಿಷ್ಠೆಡು ಮಲ್ಪುಗ ಆ ದೈವದೇವೇರ್ನ ಪೂರ್ಣ ಅನುಗ್ರಹ ನಮ್ಮ ಈ ತುಳುನಾಡುಗತ್ತಂದೆ ಇಡೀ ಪ್ರಪಂಚ ನಮ್ಮ ಭಾರತ ದೇಶಗುಪ್ಪಡು ಎಲ್ಲ ನಡಪುನಂಚಿನ ಆ ರಾಮಲಲ್ಲನ ಪ್ರತಿಷ್ಠಾ ಮಹೋತ್ಸವಡು ನಮ್ಮ ಮಾತೆರ್ಲ ಭಾಗಿಯಾಕ ಪನೊಂದು ಮಾತೆ ಆಶೀರ್ವಾದಿಕ ನೀರಡ್ಡು ಪಾತೆರನು ಮುಗಿದ ಚುಕ್ಕಿಂದೀಪೆ ಸರ್ವಜನ ಸುಖಿನೋ ಭವಂತು. ಹಿರಿಯರನ್ನ ಆಶೀರ್ವಾದದ ಆಶಯವು ತೆರೆತಕ್ಕ ಒಂದು ಅವರಿಗೆ ಅಭಿನಂದನೆ ಸಲ್ಲಿಕೆ ಮಾಡ್ತಾಣ ಬಂದುಡೆ ಪಂಬದ ರತ್ನ ಪ್ರಶಸ್ತಿ ನಮ್ಮ ಮಾತೆರ್ಲ ತಗೊಂಡ ಇತ್ತೆ ಕೂಡ ಒಂಜಿ ವಿಶೇಷ ಗೌರವಗೂ ವೇದಿಕೆ ತಯಾರ ಒಂದುಂಡು ದಯಾನಂದ್ ಕತ್ತಲ್ ಸರ್ ಇರೇನು ವೇದಿಕೆಡು ಸ್ವಾಗತ ಮಾಡ್ತಾಣ ಬಾ ಕತ್ತಲ್ ಸರ್ ಬನ್ನಾಗೆ ಇರಲ ಪೋಡೊಚ್ಚಿ ಎತ್ತುದ್ದ ಪೋಪನಂದು ವಿಶೇಷ ಸನ್ಮಾನ ಪಂಡ ಎಂಕಲ್ನ ಕನ್ಯಾನ ಸದಾಶಿವ ಶೆಟ್ಟರಿಗೆ ನಮ್ಮೊಂಜಿ ಗೌರವ ಅರ್ಪಣೆ ಮಲ್ಪಡು ಪರಮ ಪೂಜ್ಯ ಸ್ವಾಮಿಲು ಸಂತೆರ ನಡುಟು ಎಂಕಲ್ನ ಅಧ್ಯಕ್ಷರ ನಡುಟು ಇನ್ನೊಂದು ಗೌರವ ಅರ್ಪಣೆ ಮಲ್ಪನಂಚೆತ್ತನ ಪಡ್ತು ಯಾನು ಕನ್ಯಾನದರಿಗೆ ಆರ್ನ ಬಗ್ಗೆ ಒಂಜಿ ಬಂಡ ಕಮ್ಮಿ ಆಪುಂಡು ರೆಡ್ಡ ಬಂಡ ಹೆಚ್ಚಾಪುಂಡು ಅಂಚಿತ್ತನ ಮಹತ್ ಸಾಧಕೆಯಾರು ಅರೊಂದು ಗುರುತಿಸ್ಯಾರೆ ದಯಮಲ್ತದೆ ಸನ್ಮಾನ ಪೀಠನು ಎದುರು ದಿವೋಡು ಪಣದ ವಿನಂತಿ ಮಲ್ತಂದುಳ್ಳ ಕನ್ಯಾನ ಸದಾಶಿವಟ್ರೆಗ್ಲಿ ಎಂಕಲ ಭಾರಿ ಸಂಬಂಧ ಕೆಲ ಭಾಷಣಡು ನಿರೂಪಣೆ ಮಲ್ಪನಗಲೊಂದು ಸಂಗತಿ ಅಗಲ ಸಂಬಂಧವಾತೇನು ಅರೆಗಲ ಎಂಕಲ ಎಂಚ ಸಂಬಂಧ ಗೆಂಡ ಎಂಕಲ್ನ ಚಿಪ್ಪಾರದ ಚಿತ್ತಾರಿಗೆದ ಉಳ್ಳಾಲ್ತಿನ ಚಾಕಿರಿ ಮಲ್ಪನಾರು ಆರ್ನ ವ್ಯಾಪ್ತಿಡು ಚಾಕಿರಿ ಅಂಚ ಸಂಬಂಧ ಅಂಚ ಎಂಕಲ್ನ ಮಾರಣ್ಣೆ ಅವಳು ಚಾಕಿರಿ ಮಲ್ಪನಾರು ಅಂಚ ಅದ ರೇಪಲ 12 ಉಳ್ಳಾಲ್ತಿನ ಪರಮಭಕ್ತೆ ಬೊಕ್ಕ ಎಂಕಲೊಂಜಿ ಭಾಗ್ಯ ಎಂಕಲ್ ದಲ ಕೇಂದ್ರ ಎತ್ತನ ಅಲ್ತ ಪನ್ಪನಿ ಅಲ್ತ ಚಾಕಿರಿದ ಅಂಚ ಅದು ಇಂಥ ದಿನ ಕನ್ಯಾನದ ಸದಾಶಿವ ಶೆಟ್ಟರಿಗೆ ಎಂಕುಲು ಮಾನಾದಿಗೆ ಮಲ್ಪನು ಕಾಲಿ ಮಾನಾದಿಗತ್ತು ಒಂದು ಸಿರಿಮುಡಿ ಪುರಸ್ಕಾರ ದಯಕೆಂಡ ತುಳುವನಾಡದ ಸಿರಿಮುಡಿ ಏರಂದು ಕೆಂಡ ನಮ್ಮ ದೇವರನ್ನ ಗಂಧ ಪ್ರಸಾದಕ್ಕೆ ಪಣಪುನೆ ಸಿರಿಮುಡಿ ಗಂಧ ಪ್ರಸಾದ ಸಿರಿಮುಡಿ ಗಂಧ ಪ್ರಸಾದ ಬಂಡದಾದ ಆ ದೇವರನ್ನ ತರೆತ ಪ್ರಸಾದ ನಂಗೆ ಬದುಕೇಪಲ ಸಾರ್ಥಕ ಐಕ ಬಡದು ಕನ್ಯಾನದಾರು ಸಮಾಜ ಕೊರಪನಂಚೊತ್ತನ ಕೊಡುಗೆಡು ಏನೇ
ಎಂಕಲ್ನ ಪಂಬದ ಸಮುದಾಯಗಳ ಆರು ಮಲ್ಲ ಮಟ್ಟದ ಕೊಡುಗೆನಿತ ಕಾರ್ಯಕ್ರಮಗೂ ಆರು ಕೊಡ್ತೇರು ಐಕ್ಯಬೋಡಾದು ಮನ್ಪುರಂದತ್ತು ಆರ್ನ ನಿಜವಾದ ಎಂಕಲು ಆರ್ನ ಮಿತ್ತಿ ಏಪ ಧನ್ಯರಾತಿನ ಕೇಂಡ ಎಂಕಲ್ನ ಕಣನೀರು ಒಚ್ಚುನಂಚಿತ್ತನ ಕೆಲಸ ನೆರೆದುಮಾರ ಮಸ್ತ್ ಮಲ್ತದೇರು ಇನ್ನಿತ ದಿನ ಆ ಕೃತಜ್ಞತೆಗೆ ಆರ್ನ ಆಶೀರ್ವಾದಗಿನ ಗೌರವಪೂರ್ವಕವಾಯಿನಂಚಿತ್ತನ ಸನ್ಮಾನನು ಮಲ್ತೊಂದುಳ್ಳ ಒಂದು ಅರೆಗೆ ಸದಾಶಿವ ಶೆಟ್ರೆ ಇರ್ನ ಜೀವನಡು ಆಯಿನಂಚಿತ್ತನ ಮಾನದಿಗೆ ದೀಯರೆ ಜಾಗಿಪ್ಪಂದ್ ಆಂಡ ಏತು ಮಲ್ಲ ಗುತ್ತುದ ಕುಲಾದಿಪ್ ಏತು ಮಲ್ಲ ಬ್ರಾಣೆರಾದಿಪ್ ಏತು ಮಲ್ಲ ತಂತ್ರಿವರೇಣ್ಯರಾದಿಪು ಸಿರಿಮುಡಿತ ಪ್ರಸಾದ ಈತಂದಾಣ್ಲ ಸೆರಂಗವತ್ವೇರು ಒಂದು ಕನ್ಯಾನ ಸದಾಶಿವ ಶೆಟ್ಟರಿಗೆ ಸಮಸ್ತ ಪಂಬದ ಸಮುದಾಯದ ಸಿರಿಮುಡಿತ ಪ್ರಸಾದ ಅಂದ ಎನ್ನೊಂದು ಈರವಿನ ದೇತನೋಡು ಇರ್ನ ಜೀವಮಾನದ ಕಡೆ ಕ್ಷಣವರೆ ಮುಟ್ಟೋ ಇರ್ನ ಬದುಕಡೆ ಶತಾಯುಷ್ಯನ ಭಗವಂತೆ ಅನುಗ್ರಹದೊಟ್ಟಿ ಕೊರದೆ ತುಳುನಾಡದ ಮಾತ ದೈವ ದೇವೆರ್ಲ ಇರ್ನ ನೆನತಿ ಕಾರ್ಯ ನೆನಪಾನ ಕಾರ್ಯ ಶೀಘ್ರ ಮಲ್ತು ಕೊರಡು ಸೇರಿದಿನ ಚಿತ್ತನ ಮಾತ ಜನ ಮಂದೆ ಲಕ್ಕದುಂತುದು ಈ ಸಂದರ್ಭಡು ಆರ್ನ ಒಂಜಿ ಮಾನಾದಿಗೆ ಸಾಕ್ಷಿ ಆವಡು ಪಣದು ಭಿನ್ನಪ್ಪ ಮಲ್ತೊಂಡೆ ವಿಶೇಷವಾಯಿನಂಚಿನ ಗೌರವಗೂ ಈ ಪೊತ್ತು ಕನ್ಯಾಡಿ ಸದಾಶಿವ ಶೆಟ್ರು ಭಾಜನರಾವಂದುಳ್ಳರೆ ಬಹುಶಃ ತಾನು ಬೆಂದಿನ ಎಂಚಿನ ಉಂಡ ಅವು ಮಾತ ತನ್ನ ಹೊತ್ತು ಅವೇನೆ ಸಮಾಜದ ಸುಖಮುಖತ ಸಾಧಿಗೆ ಗಳಿಸೋಡು ಮಲ್ಪುನಂಚಿನ ಮಲ್ಲ ಆಶಯನ ದೀವನ್ಯಂಚಿನಾರೆ ಕನ್ಯಾನದರಿಗೆ ಎಲ್ಲಿಯ ತುಡರು ಕೊಡ್ತಾ ಆರು ಸಮಾಜಗೂ ತುಡರು ಕನ್ಯಾನದರಿಗೆ ತತ್ರ ಕೊಡ್ತಾ ಆರು ಸಮಾಜಗೂ ಮಲ್ಲ ತತ್ರ ಆರ್ನ ನಿರೆಲ್ದ ಮಸ್ತು ಜನ ಅಸಂಖ್ಯ ಜನ ಬದುಕು ಉನುಪುನೊಂದುಲ್ಲೇರು ದಾಯಕೆಂಡ ಆರು ಮಲ್ಲ ಉದ್ಯಮಿ ಅವರಿಗೆ ತತ್ರ ಕೊಡ್ತೀನಂಚ ಫಲ ಕಾಣಿಕೆ ಆರು ಕೊಡ್ತನಂಚಿತ್ತನ ಆರು ಸಮಾಜಗೂ ಫಲರೂಪವಾದ ಆರೆ ಮಸ್ತ್ ಸಮಾಜಗೂ ಕೊಡುಗೆ ಕೊಡ್ತೇನೆ ಅಂಚಿತ್ತಿನ ಕನ್ಯಾನ ಸದಾಶಿವ ಶೆಟ್ರಿ ಸಂಸ್ಕೃತಿದ ಆಧ್ಯಾತ್ಮದ ಸಿರಿತುಪ್ಪೆ ಅಂಚಾದರಿಗೆ ಈತ ಬಗೆಟೆ ಮಾನಾದಿಗೆ ಮಲ್ತೊಂದುಂಡು ಈ ಸಂದರ್ಭದ ಮಾನಾದಿಗೆ ಮಲ್ತನಕ್ಲಿಗೆ ಮಾತೆರೆಗಳ ಸೊಲ್ಮೇಲೆ ನೆಕ್ಕೆ ಸಾಕ್ಷಿಯನ ಮಾತೆರೆಗಳ ಸೊಲ್ಮೆ ತಂದಕ್ಕೆ ಮಲ್ತೊಂಡು ಗೌರವವನ್ನು ಸ್ವೀಕಾರ ಮಲ್ತಿನಂಚಿನ ಕನ್ಯಾಡಿ ಸದಾಶಿವ ಶೆಟ್ಟರಿಗೆ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂಡ ಬಂಧುಳೆ ಎಲ್ಲದ ದಿನ ನಂಗೆ ಮಹಾತೆರೆಗಳ ವಿಶೇಷವಾಯಿನ ಬಹುಶಃ ನಮ್ಮ ಮಹಾತೆರ್ಲ ಒಂದು ಜಾತೆ ತಯಾರಿಡುವಲ್ಲ ಒಂದು ಜಾತೆ ಖುಷಿತವಲ್ಲ ಬಹುಶಃ ಆ ತಯಾರಿದ ಉಸ್ತುವಾರಿನ ಉಡುಪಿದ ಅತ್ತಿಡ ನಮ್ಮ ಯುವಜನತದ ಊರರ್ಮೆ ಮಲ್ಪುನಂಚಿನ ಮಲ್ಲ ಜವಾಬ್ದಾರಿಕದ ಪೀಠ ಇತ್ತಿನ ಅಂಡಲ ಈ ಸಮಾಜದ ಮಿತ್ತಿನಂಚಿನ ಪ್ರೀತಿ ವಿಶ್ವಾಸದ ನೆಲೆಟ್ಟು ನಮ್ಮೊಟ್ಟಿಗೂ ಜೊತೆ ಆತಿನಾರು ಯಶ್ಪಾಲನ್ನೇ ನಮ್ಮೊಟ್ಟಿಗೂ ರಡ್ಡು ಪಾತರ ಈ ಕಜ್ಜದ ಬಗೆಟ್ ಪನ್ನಡು ಬಣ್ಣದು ಎರಡು ಭಿನ್ನ ಮಲ್ತೊಂಡ ಒಡೆಗೊಡೆಯ ಉಡುಪಿ ಶ್ರೀಕೃಷ್ಣ ಮುಖ್ಯ ಪ್ರಾಣ ಗ್ರಾಮದ ನೆಲೆ ಊರ್ದಿನ ಮಾತಾ ದೈವ ದೇವತೆಗಳಿಗೆ ಮನಸಾರೆ ನಮಸ್ಕರಿಸುವುದು ಒಮ್ಮದಿನ ಸಮಾವೇಶದ ಈ ಶುಭ ಸಂದರ್ಭದ ವೇದಿಕೆಡು ಆಶ್ರಯನ ಪರಮ ಪೂಜ್ಯ ಶ್ರೀ ಶ್ರೀ ಮೋಹನ್ದಾಸ ಸ್ವಾಮೀಜಿಯವರೇ ಅಂಚನೆ ನಿರತ ಸುರತ್ಕಲ್ದ ಶಾಸಕರೇನ ಆತ್ಮೀಯರಾಯನ ಸನ್ಮಾನ್ಯ ಭರತ್ ಶೆಟ್ರೆ ಒಂದು ವೇದಿಕೆ ಮೂಲಕ ಸನ್ಮಾನವನ್ನು ಸ್ವೀಕರಣೆಯಿಂದ ಕನ್ಯಾನ ಸದಾಶಿವ ಶೆಟ್ರೆ ಉಪಸ್ಥಿತಿ ಪುನಃ ಮಾತಾ ಗೌರವಿತರೆ ನೆರೆದಿ ಪುನಃ ಮಾತಾ ಭಗವದ್ಭಕ್ತರನ್ನಾಗಲೇ ಬಂಧು ಮಿತ್ರರೇ ಬಹುಶಃ ಪಮ್ಮದೇರ್ನ ಈ ಸಮಾವೇಶಡು ಭಾಗವಹಿಸಿರಿಗೆ ಮಸ್ತ್ ಸಂತೋಷ ಪಣಗ ಪಮ್ಮದೇರ್ನ ಜನಸಂಖ್ಯೆ ಕಮ್ಮಿತ್ತನಲ್ಲ ಪಮ್ಮದೇರ್ನ ಕೊಡುಗೆ ಈ ಸಮಾಜಕ್ಕೆ ಮಸ್ತ್ ಉಂಟು ದೇಪಣಗ ಇನ್ನು ಸನಾತನ ಹಿಂದೂ ಸಂಸ್ಕೃತಿನ ಒರುಪಿನಂಚೆಂದ ಪ್ರಾಮಾಣಿಕ ಕೆಲಸ ಇನ್ನು ಪಮ್ಮದ ಸಮುದಾಯ ಮಲ್ತೊಂದುಂಡು ಬಹುಶಃ ಇನಿ ತುಳುನಾಡು ಪಣ್ಣಗ ಧಾರ್ಮಿಕ ಆಚಾರ ವಿಚಾರಕ್ಕೆ ನಾಗಾರಾಧನೆ ಭೂತಾರಾಧನೆಗೆ ದೈವಾರಾಧನೆಗೆ ಮಸ್ತ್ ಪ್ರಾಮುಖ್ಯ ಕೊಡ್ತೀನಂಚೆಂದ ಒಂಜಿ ಭಾಗ ಆ ಭಾಗದ ಕೆಲಸ ಕಾರ್ಯಗಳ ದೈವಾರಾಧನೆ ನಡ್ತಾರೆ ಮೂಲಕ ಇನಿ ಜನಕ್ಲೆಗ್ ದೇವೇರ್ನ ಒಂಜಿ ಕುಡೊಂಜಿ ರೂಪಾಡು ಬತ್ತದ ಜನಕ್ಲೆಗ್ ನುಡಿ ಕೊರ್ಪಿನ ಮೂಲಕ ಆಕನ ಸಮಸ್ಯೆ ಪೆರಿಯೋ ಆಕನ ಏನಲ್ಲ ಪರಿಸ್ಥಿತಿದ ವಿಚಾರನ ತಿರ್ಪೋನಂಚೆಂದ ಕೆಲಸ ಈ ಪಮ್ಮದ ಸಮುದಾಯ ಮಲ್ತೊಂದುಂಡು ಬಹುಶಃ ನಮ್ಮ ಉಡುಪಿ ಜಿಲ್ಲೆ ಕುಡ್ಲ ಜಿಲ್ಲೆ ಇನ್ನು ವಿಶೇಷವಾಗಿ ಮನ್ನಣೆ ಪಡೆದಿನಿ ಏನೇ ಕೇಳಿದಾಗ
ಈ ಮಣ್ಣದ ಒಂಜಿ ಗುಣ ಉಂಡು ಏಪನ್ನಾಗ ಇಡೀ ಉಡುಪಿ ಪಕ್ಕ ಕುಡ್ಲಾಡಿ ತಿನ್ನಾತ್ ಭಜನಾ ಮಂದಿರ ಮಠ ಮಂದಿರ ದೈವಸ್ಥಾನ ಭೂತಸ್ಥಾನ ಬಹುಶಃ ನಮ್ಮ ಒಂದು ವಿಶ್ವದ ಒವೇ ಮೂಲೆ ಕೊಂಡ್ರ ತೂರೆ ಸಿಕ್ಕುಜು ಐತ ಅರ್ಥ ಏನ ಬಂದಾಗ ಇಡೀ ನಮ್ಮ ಜನಕಲು ತುಳುವೇರು ಮಸ್ತ್ ಒಗ್ಗಟ್ಟು ಕೇವಲ ನಮ್ಮ ಈ ಬಾಗಾಡು ಮಾತಾತ ಇಡೀ ವಿಶ್ವಾಗ ಪಸಲಿಸಿದು ಅಲ್ಲದ ಹೆಂಗನ ಜನಕ್ಲೇನ ಮನಸ್ಸಿನ ಗೆಂದರಿಗೆ ಈ ನಮ್ಮ ದೈವಾರಾಧನೆದ ಈ ದೈವದ ಮಿತಿತ್ತಿನ ಆ ಭಕ್ತಿ ಡಾವ್ ಸಾಧ್ಯ ಆಗ್ತದೆ ಬಹುಶಃ ಇನಿ ದಯಾನಂದ್ ಕತ್ರ ಸರ್ ಈ ಒಂದು ಕಾರ್ಯಕ್ರಮ ಮಾಡ್ತಾರೆ ಬಹುಶಃ ತುಳು ಅಕಾಡೆಮಿದ ಅಧ್ಯಕ್ಷರಾದಿತ್ತದು ತುಳುವೇರಿಗಳು ಒಂದು ನ್ಯಾಯ ಕೊರ್ಪಿರಂಜನ ಕೆಲಸ ಪ್ರಾಮಾಣಿಕವಾದ ಮಲ್ದೇರು ಆ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾದಿತ್ತದು ಕುಡ್ಲದ ಓರುಡಾಯ್ತು ಆಫೀಸ್ ಇತ್ತನಲ್ಲ ಇಡೀ 2 ಜಿಲ್ಲೆಡ್ ಪ್ರವಾಸ ಮಲ್ಪನ ಮೂಲಕ ತುಳುವೇರಿನ ಒವೇ ಒಂಜಿ ಸಂಕಷ್ಟ ಇಪ್ಪನಾದಾಗ ಐಕ್ ಸರ್ಕಾರದ ಮೂಲಕ ನ್ಯಾಯ ಕೊರ್ಪಿರಂಜನ ಕೆಲಸ ಮಾಡಿದ್ರು ಅವರು ವಿಶೇಷವಾದ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಒಂದು ಸ್ವಂತ ನೆಲೆ ಅವಾರ್ಡ್ ಬಂಬಿನಲ್ಲ ಒಂದು ಪ್ರಾಮಾಣಿಕವಾಗಿ ಒಂದು ಹೋರಾಟ ಮಾಡಿದ್ರು പക്ഷേ ಇನಿ ಅದರ ಸಮುದಾಯದ ಪೂರಕರನ್ನು ಒಗ್ಗೂಡಿಸುವ ಮೂಲಕ ಆ ಸಮುದಾಯ ಓ ರೀತಿಯ ಸಮಸ್ಯೆಯನ್ನು ಎದುರಿಸೋದುಂಟು ಆ ಸಮಸ್ಯೆಯನ್ನು ಸರ್ಕಾರದ ದುಂಪತ್ತದ ಸರ್ಕಾರದ ಮೂಲಕ ಐಕ್ ಪರಿಹಾರ ಕಂಡುಹುಡುಕುವಂಪಿನ ಒಂದು ಕೆಲಸನ ಆರು ಮಲ್ತೊಂದುಲ್ಲೆ ಖಂಡಿತವಾದ್ಲ ವೇದಿಕೆ ಭರತನ್ನುಲ್ಲೆ ಯಾನುಲ್ಲೆ ಖಂಡಿತವಾದ್ಲ ಈಗ ನಿರ್ವೇರ್ಲ ಕರಾವಳಿ ಭಾಗದ ಕ್ಲಾವರೆ ಪೋದು ಸರ್ಕಾರದ ಓ ರೀತಿದ ಸಹಕಾರ ಬೋರ್ಡ್ ಇರುವೆಲ್ಲ ಪ್ರಾಮಾಣಿಕ ಆದಿತ್ತದ ಐಕ್ ಈ ಸಮುದಾಯಕ್ಕೆ ನ್ಯಾಯ ಕೊರ್ಪಿನಂಚಿಂದ ಕೆಲಸ ಮಲ್ಪೆ ಮನ್ಪಿನ ಪಾತ್ರೆ ನಾನು ಈ ಸಂದರ್ಭ ಪನ್ನೊಂದು ಬಹುಶಃ ಪಮ್ಮೋದರ್ನ ಈ ಸಮಾವೇಶದ ಮೂಲಕ ಎಲ್ಲೇ ದಿನ ಸ್ವಾಮೀಜಿ ಪಂಡಿರು ಎಲ್ಲೇ ದಿನ ನಮ್ಮ ಜೀವನಡೆ ಒಂಜಿ ಮರೆಯಲಾಗದ ಒಂದು ಕ್ಷಣ ಬಹುಶಃ ಇನಿ ಸನಾತನ ಸಂಸ್ಕೃತಿನ ಉರಿಪೋನಂಚಿಂದ ಕೆಲಸ ಓ ರೀತಿಡ್ ಈ ಪಮ್ಮದ ಸಮುದಾಯ ಮಲ್ದಿರ ಬಹುಶಃ ಎಲ್ಲೇ ದಿನಟ್ಲ ಈಗ ಮಾತಿರಲ್ಲ ಆ ಒಂಜಿ ರಾಮ ಮಂದಿರದ ಆ ಲೋಕಾರ್ಪಣೆ ಸಂದರ್ಭಡ್ ನಮ್ಮ ಮಾತೆರ್ಲ ಈಗ ಸಾಕ್ಷಿಭೂತರಾಪಿನ ಮೂಲಕ ದುಮ್ಮದ ದಿನಟ್ ನಮ್ಮ ಯುವ ಜನತೆಗೆ ಯುವಕರಿಗಳ ಆ ಒಂಜಿ ಇನ್ನು ಸನಾತನ ಸಂಸ್ಕೃತಿ ಬಗ್ಗೆ ತಿರ್ಪೋನಂಚಂದ ಕೆಲಸ ಮಲ್ಪಿನ ಮೂಲಕ ನಮ್ಮ ನನಸು ಮಲ್ತದ್ದು ದುಮ್ಮದ ದಿನಟ್ ನಮ್ಮ ಜೀವನಾದ್ಯಂತ ಇನ್ನು ಸಮಾಜದ ರಕ್ಷಣೆಗೆ ನಮ್ಮ ಮಾತೆರ್ಲ ಕಟಿಬದ್ಧರಾದ ಇನ್ನು ಸಮಾಜಕ್ಕೆ ನ್ಯಾಯ ಕೊರ್ಪಿನಂಚಿಂದ ಕೆಲಸ ನಮ್ಮ ಮಲ್ಪೋಡು ಪಂಪಿನ ಒಂದು ಪಾತ್ರೆ ಸಂದರ್ಭ ಮಲ್ತೊಂದು ಹೊಸ ವೇದಿಕೆಡು ಕನ್ಯಾನ ಸದೋಷ್ ಶೆಟ್ಟರಿಗೆ ಅಂಚನೆ ಬೇತೆ ಸನ್ಮಾನ ಗೌರವಿತೀರನ್ನು ಸನ್ಮಾನ ಮಾಡಿದ್ದಾರೆ ಖಂಡಿತವಾದ್ಲ ವೇದಿಕೆ ಸನ್ಮಾನ ಪಡ್ಕೊಳ್ಳ ಮಾತೆರೆಗಳ ಎನ್ನ ವಿಶೇಷವಾಗಿ ಅಭಿನಂದನೆ ಸಲ್ಲಿಸಿದ್ದು ಪೊಡೆಗೊಡೆ ಉಡುಪಿ ಶ್ರೀಕೃಷ್ಣ ಮುಖ್ಯ ಪ್ರಾಣ ನಿಗಲೆ ಮಾತೆರೆಗಳ ಉತ್ತರೋತ್ತರ ಅಭಿವೃದ್ಧಿ ಆಯುಷ ಆರೋಗ್ಯವನ್ನು ಕರುಣಿಸಲು ಬಂದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಅವಕಾಶಕ್ಕಾದ ಒಂದಿಸದ್ದು ಎನ್ನ ಪಾತ್ರೆ ಮುಗಿತು ಯಶ್ಪಾಲನಿಗೆ ಉಡಲದಿಂಜಿನ ಕೃತಜ್ಞತೆ ಸೊಲ್ಮೇಲು ಯಶ್ಪಾಲಣ್ಣ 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 ಒಂಜಿ 2 ಜನಕ್ಕೆ ಸಿರಿಮುಡಿ ಪುರಸ್ಕಾರ ಕೊರ್ರೆಂಡು ನಮ್ಮೆಟ್ಟು 2 ಜನಕ್ಕೆ ಸಿರಿಮುಡಿ 2 ಜನಕ್ಕೆ ಒಂಜಿ ಬೇಗ ಬೇಗ ಚಾರ್ ಬೇಗ ಚಾರ್ ಫಾಸ್ಟ್ ಬೇಗ ಬೇಗ ಫಾಸ್ಟ್ ಫಾಸ್ಟ್ ಒಂಜಿ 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 ಅವು ಅಂಚನೆ ಎಂಕ್ಲಿಗೆ ಇನಿ ಇಡೀ ಸಮುದಾಯಕ್ಕೆ ಉಚಿತ ಅಪಘಾತ ವಿಮೆ ಮಲ್ತ ಲಾಕ್ಡೌನ್ ಸಂದರ್ಭಡು ಪನವದ ಬೇರೆ ಸಾಂಗ್ ಕೊಡ್ದು ಒಂಜಾತ ಕಲಾವಿದರಿಗೆ ಆಶ್ರಯ ಆದಿತ್ತಾರೆ ಯಾನು ತುಳು ಅಕಾಡೆಮಿ ಅಧ್ಯಕ್ಷ ಆದ ಪುನಗ ಅಪಗ ಅಕಾಡೆಮಿಡ್ ಭಾರಿ ಅನುದಾನ ಕಮ್ಮಿ ಎಂಗಲ್ನ ಗೌರವಾನ್ವಿತ ಯಾದವ ಕೋಟಿ ಅನ್ರು ಒಂಜಾತ ಜನಗಳಿಗೆ ಎಂಗ್ಲಿಗೆ ಕಿಟ್ಕೊರೆ ಅನುಕೂಲ ಆತನು ಇನಿಲ್ಲ ಎಂಗಲ್ನ ಅಪಘಾತ ವಿಮೆಗೆ ದಾಲ ಪೋಡಿச்சு ದಯಾನಂದನ್ನ ಯಾನ್ಲ ಸೌಂದರ್ಯ ರಮೇಶರ್ಲ ಕೊರ್ಪ ಪಟಕ ಈ ರೈತ ಬಗ್ಗೆ ಮಂಡೇ ಚಾನಲ್ ಪೋಚ್ ಇರು ಎಂಗಲ್ನ ಜನ ಎಂಗ್ಲು ಕೊರ್ಪ ಬಂದಾಗ ಅರ್ಧ ಜೀವ ಬತ್ತಿಲ್ಲ ಕಾಣ್ ಯಾದವ ಕೋಟೆ ಅನ್ರಿ ಅಂಚ ಯಾದವ ಕೋಟೆ ಅಂದ್ರೆ ಮಸ್ತ್ ಎಂಗಲ ಸಮುದಾಯದ ಮಸ್ತ್ ಕಾರ್ಯಕ್ರಮಗಳಿಗೆ ಎಂಗ್ಲ ಬಂಬದ ದೈವಾಧಿಕಾರ ಸಮಾಜಂಗ್ಲ ಮಸ್ತಾರ್ನ ಕೊಡುಗೆ ಉಂಡು ಅಂಚಿತ್ತಿನ ಯಾದವ ಕೋಟೆ ಅಂದ್ರೆ ದಯಮಲ್ತದೆ ಮಾನಾಧಿಕದ ಜಿಡ್ಡೆನ ಅಲಂಕಾರ ಮಲ್ಪಡು ದಯಮಲ್ತದೆ ಬರಡು ಯಾದವ ಕೋಟೆ ಅಂಡ್ರಿಗೆ ಪರಮ ಪೂಜ್ಯ ಯತಿವರೇಣ್ಯರ್ನ ಅಂಜನೆ ಉಲ್ಯದ ಮೂಲ್ಯನ್ನನ ಸೇರಿದ ಚಿತ್ತನ ಗಣ್ಯಮಾನ್ಯರ್ನ ಸಮಕ್ಷಮಡು ವಿಶೇಷವಾದ ಸಿರಿಮಿಡಿ ಪುರಸ್ಕಾರ ಪಂಬದರ ಸಮಾವೇಶದ ಈ ಸಂದರ್ಭಡು ಎಂಗಳು ಸಂದೈತ ಮಲ್ತೊಂದುಳ್ಳೆ ಎಂಗಳ ಗೌರವಾನ್ವಿತ ಶಾಸಕರು ಉದೇನು ಇತ್ತದ ಮನ್ಪಡು ಬಣದ ವಿನ್ನಪ ಮಲ್ತೊಂಡು ಬಾ
ನನೊಂಜಿ ಸಿರಿಮುಡಿ ಪುರಸ್ಕಾರದ ಸಿರಿ ಜಿಡ್ಡೆಡ್ ಸೌಂದರ್ಯ ರಮೇಶರ ವಾಲಗಾವಡ್ ಪಣದ ಕೇಂಡನ್ಬ ತುಳುನಾಡದ ಅವೇತೋ ಕಲಾವಿದರೇನು ದೂರದ ಬೆಂಗಳೂರುಗಳೆ ತಂದುಬೋದು ತನ್ನ ಸೌಂದರ್ಯ ಶಿಕ್ಷಣ ಸಂಸ್ಥೆಡ್ ವಿಶೇಷವಾದ ಮಾಹಿತಿನೇ ಮಾತ್ರ ತಂದೆ ಏನೇ ಎಂಗಲ್ನ ಪಂಬದ ಸಮುದಾಯದ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಬೆರಿತಾಂಕೊರ್ಪನಾರು ಅವಳ ಎಂಗಲ್ನ ಚಿತ್ತನ ಪಾಪದ ಬಡವೇರನ ಮಿತ್ತು ವಿಶೇಷವಾಯಿನ ಚಿತ್ತನ ಕರುಣೆ ನಿರಂತರವಾದ ಸಾಂಸ್ಕೃತಿಕ ಧಾರ್ಮಿಕ ಕಾರ್ಯಕ್ರಮದ ಹರಿಕಾರ ಆಯ್ನ ಚಿತ್ತನ ಎಂಗಲ್ನ ಪ್ರೀತಿದ ಸೌಂದರ್ಯ ರಮೇಶರಿಗೆ ವಿಶೇಷವಾದ ಸಿರಿಮಡಿ ಪುರಸ್ಕಾರವನ್ನು ಸಂದೈತ ಮಾಡ್ತಂದಲ್ಲ. ಎಂಕಲ್ನ ಕೊಡೊಂಜಿ ಸಂಸ್ಕಾರ ಭಾರತದ ವಿಶೇಷ ಪುರಸ್ಕಾರನು ಎಂಗಲ ರಾಜ್ಯ ಪ್ರಭಾರಿ ಆಯ್ನ ಚಿತ್ತನ ಚಂದ್ರಶೇಖರ್ ಶೆಟ್ರ್ ಉದೇನ ಆ ಜಿಡ್ಡೆಡ್ ವಾಲಗಾವಡು ಚಂದ್ರಶೇಖರ್ ಶೆಟ್ರ್ ಸನಾತನ ನಾಟ್ಯಾಲಯದ ಗುರುಕಾರೆ ಎಂಗಲ್ನ ಅವೇತೋ ಪ್ರತಿಭೆಗಳಿಗೆ ಗುರುಪೂರ್ಣಿಮೆದ ದಿನ ತಾನೇ ಗುರುವಂದನಾ ಕಾರ್ಯಕ್ರಮಕ್ಕೇನ ಅವೇತೋ ಕಲಾವಿದರಿಗೆ ಸಂಸ್ಕಾರ ಭಾರತಿ ಲಲಿತ ಕಲೆಕಲ್ನ ಸಂವರ್ಧನೆಗಾಗಿ ಉಂಡಾಯನ ಚಿತ್ತನೆ ಸಂಸ್ಥೆ ಎಂಗಲ ಪುರುಷೋತ್ತಮ ಭಂಡಾರಲ ಅಧ್ಯಕ್ಷರು ಮೇರೆ ರಾಜ್ಯದ ಪ್ರಭಾರಿ ಮೇರೆಗೆ ಸಿರಿಮಡಿ ಪುರಸ್ಕಾರನು ಸಂದೈತ ಮಲ್ಪಡುವ ಪಣದ ಭಿನ್ನಪ್ಪ ಮಲ್ತೊಂದುಳ್ಳ. ಅಂಜನೆ ನನೊಂಜಿ ಎಂಗಲ ಪುರಸ್ಕಾರ ಎಂಗಲ್ನ ಲೆತ್ತಿ ಪೆಟ್ಟಿಗೆ ಎಂಗಳೊಟ್ಟಿಗೆ ಹೋಕೊಂಡು ಎಂಗಲ ಮಾತ ಕಾರ್ಯಕ್ರಮಗಳ ಪರಿಪೂರ್ಣ ಬೆರಿತಾಂಕೋರ್ನ ಚಿತ್ತಿನ ಎಂಗಲ ಮೋವಂತೂರು ಗುತ್ತದ ಗುತ್ತಿನಾರು ದುರ್ಗಾದಾಸ್ ಶೆಟ್ರು ಮಾನಾದಿಗದ ಜಿಡ್ಡಿನ ಅಲಂಕಾರ ಮಲ್ಪಡು ಬಂದು ಕೇಂಡನ್ ಬಾ. ಗೌರವಾನ್ವಿತ ಏನಿದ ಲೇಸಿಡೆ ಗೌರವಾನ್ವಿತ ದುರ್ಗಾದಾಸ್ ಶೆಟ್ರ್ ಈ ಕಾರ್ಯಕ್ರಮದ ಪರಿಪೂರ್ಣ ಜವಾಬ್ದಾರಿನ ದೆತ್ತೊಂದು ಎಂಗಲ್ನ ಪಾಪದ ಪಂಬದ ಸಮುದಾಯಕ್ಕೆ ಒಂಜಿ ಬೆರಿತಾಂಗ್ಯದ ಈ ಕಾರ್ಯಕ್ರಮನ ಪೊರ್ಲಾಯರೆ ಕಾರಣ ಆತಿರು ಗೌರವಾನ್ವಿತ ದುರ್ಗಾದಾಸ್ ಶೆಟ್ರಿಗೆ ಗೌರವಾನ್ವಿತ ಗುರುಕಿರಣ್ ಸರ್ ಬೈದೇರ್ ನಮ್ಮ ಕಾರ್ಯಕ್ರಮಗೂ ಪ್ರಖ್ಯಾತ ಚಲನಚಿತ್ರ ನಟಿ ಗುರುಕಿರಣ್ ನಮ್ಮ ಕಾರ್ಯಕ್ರಮಕ್ಕೆ ವಾಲಗಾತಿರು ಅರೇನ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡು ಎತ್ಕೊಳೋದಿಲ್ಲ. ಈ ಸಂದರ್ಭಡು ನಮ್ಮ ಟಿವಿದ ಗೌರವಾನ್ವಿತ ಶಿವಶರಣ್ ಶೆಟ್ರ್ ಸೀದಾ ಮತ್ತರ್ಮೆಗೆ ಇನ್ನೇ ನಮ್ಮ ಟಿವಿದ ಕಾರ್ಯಕ್ರಮ ಎಂಗ್ಲೆ ಉಚಿತವಾದ ಈ ಪರಿಪೂರ್ಣ ನೇರ ಪ್ರಸಾರ LED ಪೂರ ನಮ್ಮ ಟಿವಿ ಎಂಗ್ಲೆ ಉಚಿತವಾದ ಎಂಗ್ಲಿಗೆ ಶಿವಣ್ಣೆ ಪೂರ್ತಿ ಎಂಗಲ್ನ ದನಿಕುಲಿನಿ ಯಾನ ಈತ ಪ್ರಖ್ಯಾತಿ ಆವಡನ ಕಾರಣ ಎಂಗ ಶಿವಣ್ಣನ ಋಣ ಇನ್ನು ಜಗತ್ತಿಗೆ ತಿರುಗಿದನ್ನ ಐತೆ ವಿರಾಟ್ ಶಿವಣ್ಣಲ್ಲರು ನಮ್ಮ ಟಿವಿದ ಇಡೀ ಸಿಬ್ಬಂದಿ ವರ್ಗ ಶಿವಣ್ಣನೊಟ್ಟಿಗೆ ಎಂಗ್ಲಿಗೆ ಉಚಿತವಾದ ನೇರ ಪ್ರಸಾರ ಬೊಕ್ಕ ಎಲ್ಇಡಿದ ಸಹಕಾರ ಮಲ್ತಿದ್ದಾರೆ. ನಮ್ಮ ಟಿವಿಗೆ ಎಂಗುಲು ಸಿರಿಮಡಿ ಪುರಸ್ಕಾರ ಕೊರೊಂದಿಲ್ಲ ಶಿವನ್ನೇ ದಯಮಲ್ತದೆ ಸಿರಿಮಡಿ ಪುರಸ್ಕಾರದ ಜಿಡ್ಡೆಯನ್ನು ವಾಲಗಾವಡ್ ಮಾಡದ ಕೇಂಡನ್ ಬಾ. ತುಳುವ ಭಾಷೆದ ಪೊಲಬುನು ಲೋಕಡೊರ್ಮೆ ಪಟ್ಟುನಲ್ಪ ಒಂಜಾತ್ ನಿರಂತರವಾಯಿನಂಚಿನ ಕಾರ್ಯಕ್ರಮಗಳೇನೆ ಜೋಡಣೆ ಮಾಡ್ತಿನಾರು ಶಿವಣ್ಣ ಬಹುಶಃ ಎನಿಕಾನಗ ವಿಶೇಷವಾಯಿನಂಚಿನ ಒಂಜಿ ಯೋಗ ಸುಯೋಗ ಗುರುವಣ್ಣೆ ಬೊಕ್ಕ ಶಿವಣ್ಣೆ ಒಟ್ಟುಗೆ ತಂದು ನಮ್ಮ ಟಿವಿದ ಈ ಒಂಜಿ
ಸಿರಿಮುಡಿನೇ ಸ್ವೀಕಾರ ಮಾಡ್ಕೊಂಡು ನಾವು ಸೇರಿದ ನಮ್ಮ ಮಾತಾಡೋದು ಜೋರು ಗರ್ದಾಗ ಹೋಚಿದೆ ಕೈ ಚಪ್ಪಾಳಿದ ಸರಳಕ್ಕ ಅವಳು ಧರ್ಮಶಾಸ್ತ್ರ ಮಂದಿರ ಟ್ರಸ್ಟ್ ಗೌರವಾನ್ವಿತ ರಾಮ್ ಪ್ರಸಾದ್ ಅಣ್ಣೆ ಮಂದಿರ ಟ್ರಸ್ಟ್ ಗುರುಕಾರ್ಯ ದಯಮಲ್ತದೆ ಈ ಸಿರಿಮಿಡಿ ಪುರಸ್ಕಾರದ ಜಿಡ್ಡಿಡ ಬಾಲಗಾವಡ್ ಪಣದ ಕೇಂದ್ರ ಧರ್ಮಶಾಸ್ತ್ರ ಮಂದಿರ ಎಂಗಿಲ್ನ ಪಂಬದ ಸಮುದಾಯದ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಪರಿಪೂರ್ಣ ಬೆರಿದಾಂಗು ಕೊಡದು ಇನ್ನಿತ ಕಾರ್ಯಕ್ರಮಗಳ ಕಾಂಡ ಬರ್ಪುನಂಚಿತನ ಮೆರವಣಿಗೆಗಾದಿಪ್ಪು ಇಂಥ ಬಯ್ಯದ ಕಾರ್ಯಕ್ರಮಗಾದಿಪ್ಪು ಪರಿಪೂರ್ಣ ಸಹಕಾರ ಕೊಡ್ತಾನೆ ನಮ್ಮ ಗೌರವಾನ್ವಿತ ರಾಮ್ ಪ್ರಸಾದ್ ಅಣ್ಣೆ ಆರೆ ಧರ್ಮಶಾಸ್ತ್ರ ಮಂದಿರ ಟ್ರಸ್ಟ್ ಧರ್ಮಶಾಸ್ತ್ರ ಭಜನಾ ಮಂಡಳಿ ಧರ್ಮಶಾಸ್ತ್ರ ಮಹಿಳಾ ಮಂಡಳಿ ಧರ್ಮಶಾಸ್ತ್ರ ನಮ್ಮ ಯುವಕರನ್ನ ಶೈನಿಂಗ್ ಐಸ್ ತಂಡ ಧರ್ಮಶಾಸ್ತ್ರ ಅಯ್ಯಪ್ಪ ಭಕ್ತ ವೃಂದ ಧರ್ಮಶಾಸ್ತ್ರ ಯಕ್ಷಗಾನ ಮಂಡಳಿ ಒಂದು ಪೂರ ಎಂಗ್ಲಿಗೆ ಪರಿಪೂರ್ಣ ಸಹಕಾರ ಕೊಡ್ತು ಆಯ್ತಾ ಟ್ರಸ್ಟ್ದ ಗುರುಕಾರೆ ಪಟ್ಲ ಫೌಂಡೇಶನ್ ಐಕ್ ಗೌರವ ಸೇರಿತ್ತಂಡು ಪಟ್ಲ ಸತೀಶ್ ಶೆಟ್ಟಿ ರೀತಿಯ ಕೆಲವೇ ಪೊರ್ತುಡು ಬರಪೇರು ನಮ್ಮ ಗೌರವಾನ್ವಿತ ಶಾಸಕರು ಅಂದ ಯಶವಂತಣ್ಣಗೆ ವಿಶೇಷವಾದ ಸೋಲ್ಮೇಲು ಪರಮ ಪೂಜ್ಯ ಸ್ವಾಮಿಲು ನಿರ್ಗಮನ ಮಲ್ತೊಂದುಳ್ಳೇರಿ ಕನ್ಯಾಡಿ ಸದಾಶಿವ ಶೆಟ್ರೆ ಇತ್ತೆ ಎಂಕಲ್ನ ಎಂಕಲ್ನ ಗುರುಕಿರಣ್ ಗೌರವಾನ್ವಿತ ಗುರುಕಿರಣ್ ಸರಿನಿತ ಕಾರ್ಯಕ್ರಮಗೂ ವಾಲಗಾತಿರು ಅರೇನು ಇಡೀ ಸಮುದಾಯದ ವತಿರ್ದು ಪ್ರೀತಿಪೂರ್ವಕವಾದ ಅರೇನು ಅಭಿನಂದನೆ ಮಲ್ತೊಂದುಳ್ಳ ಅತಿಥಿಗಳು ದಯಮಲ್ತದ್ದು ಸ್ವಸ್ಥಾನ ಕುಳ್ಳೋಡು ಪಣದ ವಿನ್ನಪ ಮಲ್ತೊಂದುಳ್ಳ ಎಂಗಳ ಸಮುದಾಯದ ಪ್ರತಿಭೆಲಿನ ಗೌರವಿಸವನಂಚೆತ್ತನ ಪೊರ್ತು ಎಂಗಳ ಗೌರವಾನ್ವಿತ ಶಾಸಕರು ಬೊಕ್ಕ ಅತಿಥಿಲ್ ನಕಲು ಉದೇನ ಎಂಗಳ ಪ್ರತಿಭೆಲಿನ ಗುರುತಿಸಾದ ಪೋಡು ಪಣದ ವಿನ್ನಪ ಮಲ್ತೊಂಡ್ಬ ಗುರುವಣ್ಣೆ ಅಂಜನೆ ಎಂಗಳನ ಶಿವಶರಣನ್ನೇ ಗೌರವಾನ್ವಿತ ಮೂಲ್ಯನ್ನೇ ಪೂಜಾ ಕಾರ್ಯ ನಿಮಿತ್ತ ಆಗತ್ತೊಂದುಳ್ಳೇರು ದಯಮಲ್ತದ ಮಾತ ಭಿನ್ನಿರ್ಲ ಸ್ವಸ್ಥಾನಡು ಬಾಲಗಾವಡು ಪಣದ ವಿನಂತಿ ಮಲ್ತೊಂದುಳ್ಳ ಎಂಗಳ ಪ್ರತಿಭೆಗೆ ಗೌರವಿಸವನ ಚೆತ್ತನ ಪಡ್ತು
ಇನ್ನಿತ ಈ ಕಾರ್ಯಕ್ರಮಡು ಬರೀ ವಿಶೇಷವಾದ ಪ್ರತಿಭಾ ಪುರಸ್ಕಾರ ಸಂದಾಯಿತ ಮಲ್ಪೆರಂಡು ಒಂಜಿ ಜೋಕುಲಿಗೆ ಅಂಜನೆ ಎಂಗಲ ಹಿರಿಯ ಸಾಧಕರಿಗೆ ಬೊಕ್ಕ ಯುವ ಸಾಧಕರಿಗೆ ಬೊಕ್ಕ ಕ್ರೀಡೋತ್ಸವದ ಸಾಧನೆ ಮಲ್ತನಕ್ಲೇನೆ ಗುರುತಿಸವನ ಚಿತ್ತನ ಪೊರ್ತು ಗೌರವಾನ್ವಿತ ಯಾದವ ಕೋಟ್ಯಾನ್ರಿ ದಯಮಲ್ತದ ಮಿತ್ತು ಬರಡು ಇರ ಅತಿಥಿಲು ಅಲ್ಲಿ ತಿರ್ತುಗಲ್ದ ಮಿತ್ತು ಬರಡು ಅರೇನು ಎಂಗಲ ಬಾಲಕೃಷ್ಣ ಕತ್ತಲ್ ಸಾರ್ ಮೇರೆ ಶಾಲೆ ಪಾಡ್ದು ನೆಂಪು ಕಾಣಿಕೆಯನ್ನು ಕೊಡ್ತಾರೆ ನಮ್ಮ ಮೊಕೆಡೆ ಎದ್ಕೊಂಡು ಬಡ್ದು ವಿನಂತಿ ಮಲ್ತೊಂದ ಪ್ರತಿಭಾ ಪುರಸ್ಕಾರ ಬೇಗ ಗೌರವಾನ್ವಿತ ಯಾದವ ಕೋಟ್ಯಾನ್ ಮೇರೆಗೆ ಶಾಲು ಪಾಡ್ದು ನೆಂಪು ಕಾಣಿಕೆ ಕೊಡದು ಮೊಕೆಡಿ ಎತ್ಕೊಂಡು ದಯಮಲ್ತದೆ 13 ಚಾರದಿ ಹೊಡೆಯಿದರು ಪ್ರತಿಭಾ ಪುರಸ್ಕಾರಕ್ಕೆ ಬೇಗ ಫಾಸ್ಟ್ 13 ಚಾರ್ ನಡತಿನ ಚಿತ್ತಿನ SSLC ಪರೀಕ್ಷೆಡ್ ಸಾಧನೆ ಮಲ್ತಿನ ಚಿತ್ತಿನ ನಮ್ಮ ಸಮುದಾಯದ ಜೋಕುಲು ಆಯ್ನಾತ್ ಬೇಗ ಬತ್ತದ ಈ ಒಂಜಿ ಪ್ರತಿಭಾ ಪುರಸ್ಕಾರ ನಿಕುಲು ಗಣ್ಯರನ್ನ ಕೈಟಿದ್ದು ನೋಡಿ ಬಂದು ಕೇಳೋಣ ಬಾ ಶ್ರೀಲಕ್ಷ್ಮಿ ಮಹಾಬಲ ಗಂಧಕಾಡು ಮೆರನ ಸುಪುತ್ರಿ ಶ್ರೀಲಕ್ಷ್ಮಿ ಸಾಕ್ಷಿ ಬಿ ಬಂಗೇರ ಭರತ್ ಕುಮಾರ್ ಗಂಧಕಾಡು ಮೆರನ ಮಗಳು ಮೇಘನ ಗಿರೀಶ್ ಗಂಧಕಾಡು ಮೆರನ ಮಗಳು ಮೇಘಶ್ರೀ ಅಶೋಕ್ ಮಂಜೇಶ್ವರ ಮೆರನ ಮಗಳು ಅಮೃತ್ ಮಾಧವ ಗೋಳಿಪಾಲ್ಕೆ ಮೆರನ ಮಗೆ ಪ್ರಜ್ಞಾ ಗಣೇಶ್ ಗಂಧಕಾಡು ಮೆರನ ಮಗಳು ಲೀಲಾವತಿ ರಮೇಶ್ ಮಮತಾ ಮೆರನ ಮಗಳು ಅಂಚನೆ ಪ್ರಥಮ್ ಉದಯ ಬಂಗೇರ ಮೆರನ ಮಗೆ ಅಶ್ವಿನಿ ಲಕ್ಷ್ಮಣ ಮೀನಾಕ್ಷಿ ಮುಕಲ್ನ ಮಗಳು ಯಕ್ಷಿತಾ ಗಣೇಶ್ ಚಿಪ್ಪಾರ್ ಮೆರನ ಮಗಳು ಅನೇಕ VN ವಾಸುದೇವ ಬಿ ಮೆರನ ಮಗೆ ಶಿವಾನಿ ವನಿತಾ ಕೇಶವ ಗಂಧಕಾಡು ಮೆರನ ಮಗಳು ಕೀರ್ತನ್ ಡಿ ಕತ್ತಾಲ್ ಸರ್ ಶೈಲಜಾ ದಯಾನಂದ್ ಜಿ ಕತ್ತಾಲ್ ಸರ್ ಮೆರನ ಮಗೆ ಮಕ್ಕಳು ನಡತಿನ ಚಿತ್ತಿನ SSLC ಪರೀಕ್ಷೆಡ್ ಎಡ್ಡೆ ಅಂಕೋಳೆನು ಪಡೆದು ನಮ್ಮ ಪಂಬದ ಸಮುದಾಯದ ಕೀರ್ತಿನ ಎತ್ತರಗೂ ಪಾರಾದೇರ ಬಂದ್ರೆ ನಮಕ್ ಭಾರಿ ಸಂತೋಷ ಆಪಣ ಅಕ್ಲೆಗೊರ ಜೋರಾದ ತಾಟಿ ಬೊಟ್ಟುದು ಸೊಲ್ಮೆ ಸಂದಾಯತ ಮಲ್ತೋನುಡು ಲೇಸಡಿತ್ತಿನ ಚಿತ್ರ ಮಾತ ಬಿನ್ನೇರು ಸೇರ್ದು ಈ ಒಂಜಿ ಪ್ರತಿಭಾ ಪುರಸ್ಕಾರನು ಅಕ್ಲೆಗೆ ಸಂದಾಯತ ಮಲ್ಪೋಡು ಬಂಡದು ಕೇಂಡೊನ್ಬೆ ಪಂಬದ ಸಮುದಾಯದ ಈ ಒಂಜಿ ಪಂಬದಿರ್ನ ಸಮಾವೇಶಡು ಒಂಜಾತ್ ಜೋಕುಲಿಗೆ ನನಾತ್ ವಿದ್ಯೆಡಕುಲು ಸಾಧನೆ ಮಲ್ಪೋಡು ಪನ್ಪನ ಚಿತ್ರ ನಿಲೆಟ್ ಈ ಒಂಜಿ ಮಾನಾದಿಗೆ ಅಕ್ಲೆಗೆ ಸಂದಾಯತ ಮಲ್ತೊಂದುಳ್ಳ ಅಕುಲು ವಿದ್ಯೆಡು ತೋಜಾಯಿನ ಚಿತ್ತಿನ ಪ್ರತಿಭೆಗೆ ಅಕ್ಲೆಗೆ ಈ ಪೊರ್ತುಡು ಮಾನಾದಿಗೆ ಮಲ್ತೊಂದುಳ್ಳ ಅಕುಲು ನನಾತ್ ಸಾಧನೆ ಮಲ್ತದೆ ನಮ್ಮ ಸಮಾಜದ ಕೀರ್ತಿನ ನನಾತ್ ಬೆಳಗೋಡು ಪನ್ಪನ ಆಶಯದೊಟ್ಟಿಗೆ ಅಕ್ಲೆಗೆ ಈ ಪೊರ್ತುಡು ಕಿಂಚಿತ್ ಗೌರವ ಅರ್ಪಣೆನ ಸಂದಾಯತ ಮಲ್ತೊಂದುಳ್ಳ ಅಂಚನೆ PUC ವಿಭಾಗಡು ಸಾಧನೆ ಮಲ್ತಿನಕುಲು ದಯಮಲ್ತಿ ಎದುರು ಬರುಡು ವಂಶಿಕ ಶೇಖರ್ ಶಕ್ತಿನಗರ ಮೆರನ ಮಗಳು ಅಂಚನೆ ಜನ್ಯಶ್ರೀ ಚಂದ್ರಕಲಾ ಅಶೋಕ್ ಯು ಮಂಜೇಶ್ವರ ಮೆರನ ಮಗಳು ಪ್ರತೀಕ್ಷಾ ಗಣೇಶ್ ಶಕ್ತಿನಗರ ಮೆರನ ಮಗಳು ಅನ್ವಿತಾ ನವೀನ್ ಗೀತಾ ಮೆರನ ಮಗಳು ಸುಷ್ಮಿತಾ ಸುಮತಿ ಗಿರೀಶ್ ಮೆರನ ಮಗಳು ಭೂಷಣ್ ಅಶ್ವಿನಿ ಗಂಧಕಾಡು ಮೆರನ ಮಗೆ ಹಿತೇಶ್ ಜಯಶ್ರೀ ದೀಪಕ್ ರಾಜ್ ಸೂಟಾರ್ಪೇಟೆ ಮೆರನ ಮಗೆ ಅನುಷಾ ಬಂಗೇರ ಸಂಗೀತ ಯೋಗೀಶ್ ಬಂಗೇರ ಶಕ್ತಿನಗರ ಮೆರನ ಮಗಳು ಅರ್ಪಿತಾ ಅಶೋಕ್ ಶೋಭಾ ಗಂಧಕಾಡು ಮೆರನ ಮಗಳು ಕೃತಿಕಾ ಮಲ್ಲಿಕಾ ಆರ್ ಬಂಗೇರ ರವೀಂದ್ರನಾಥ ಸೂಟಾರ್ಪೇಟೆ ಮೆರನ ಮಗಳು ಅಂಚನೆ ಖುಷಿ ರಾಜೀವಿ ವಿಜಯ ಕತ್ತಲ್ ಸಾರ್ ಮೆರನ ಮಗಳು ಮಕ್ಕಳು ಎದುರು ಬರಡು ದಯಮಲ್ತು PUC ಸಾಧನೆ ಮಲ್ತು ನಂಚಿದ ಜೋಕುಲು ಮಾತ ಎದುರು ಬರಡು ವಂಶಿಕಾ
ಜನ್ಯಶ್ರೀ ಪ್ರತೀಕ್ಷಾ ಅನ್ವಿತಾ ಸುಷ್ಮಿತಾ ಭೂಷಣ್ ಹಿತೇಶ್ ಅನುಷಾ ಬಂಗೇರ ಅರ್ಪಿತಾ ಕೃತಿಕಾ ಖುಷಿ ದಯಮಾಲ್ತದೆ ನಿಖಲು ಎದುರು ಬರೋಡು. ನಮ್ಮ ಶಾಸಕರಿಗೆ ಅಂಚನೆ ಗಣ್ಯಾತಿ ಗಣ್ಯರಿಗೆ ನನಾತ್ ಲೇಸಿಡ್ ಕೂಡೊಂಡ್ ರೀತಿ ನಿರ್ದಾತ್ರ ಆಯ್ನಾತ್ ಬೇಗ ಬತ್ತದ ಜೋಕುಲು ಸಹಕಾರ ಮಲ್ಪೋಡು. PUC ವಿಭಾಗೋಡು ಸಾಧನೆ ಮಲ್ತಿನ ಜೋಕುಲು ದಯಮಲ್ತದ ಎದುರು ಬರೋಡು. ವಂಶಿಕಾ ಜನ್ಯಶ್ರೀ ಪ್ರತೀಕ್ಷಾ ಅನ್ವಿತಾ ಸುಷ್ಮಿತಾ ಭೂಷಣ್ ಹಿತೇಶ್ ಅರ್ಪಿತಾ ಕೃತಿಕಾ ಖುಷಿ ಬೇಗ ಬರೋಡು. SSLC ವಿಭಾಗೋಡು ಸಾಧನೆ ಮಲ್ತಿನ ಚಿತ್ರ ಜೋಕುಲಿಗೊರ ಜೋರಾದ ತಾಟಿ ಬೊಟ್ಟುದು ಅಕಲ ಪ್ರತಿಭೆಗೆ ನಿಕಲು ಪ್ರೋತ್ಸಾಹ ಕೊರಡು ಬಂದು ಕೇಂಡೋನ್ ಬಾ. ಈ ಒಂಜಿ ಪಂಬದಿರ್ನ ಸಮಾವೇಶೋಡು ನಮ್ಮ ಸಮಾಜದ ಜೋಕುಲೇನು ಜಾತು ಗುರ್ತು ಮಲ್ತದ ಅಕಲು ನನಾತ್ ವಿದ್ಯೆಡ್ ಸಾಧನೆ ಮಲ್ಪೋಡು ಪನ್ಪುನ ಚಿತ್ರ ನಿಲೇಟ್ ಈ ಪೊರ್ತುಡು ಅಕಲೆಗೆ ಎಂಕುಲು ಕೊರಿಯರಿದಾಲಜ್ಜೆ ಅಂಡ ಎಂಕಲ ಪ್ರೀತಿದ ಪ್ರತೀಕವಾದ ಅಕಲು ನನಾತ್ ಸಾಧನೆ ಮಲ್ಪೋಡು ಪನ್ಪುನ ಚಿತ್ರ ನಿಲೇಟ್ ಅಕಲೆಗೆ ಕಿಂಚಿತ್ ಗೌರವ ಅರ್ಪಣೆನಿ ಈ ಪೊರ್ತು ಸಂದಾಯಿತ ಮಲ್ತೊಂದುಳ್ಳ ಆ ಪ್ರತಿಭಾ ಪುರಸ್ಕಾರನು ಮಲ್ಲ ಮನಸ್ಸಿಡ ಅಕಲು ಸ್ವೀಕಾರ ಮಲ್ಪೋಡು ಅಂಚೆನೆ ಈ ಪ್ರತಿಭಾ ಪುರಸ್ಕಾರನು ಪುರ್ಲು ಕೊಟ್ಟಾಯನ ಚಿತ್ತ ಮಾತ ಬಿನ್ನೇರಿಗಳ ಉಡಲ್ ದಿಂಜನ ಸೊಲ್ಮೇಲೆ ಅಂಚೆನೆ ಬಿನ್ನೇರು ಅಂಚೆನೆ ಉಂತೋ ನೋಡು PUC ದಕುಲು ದಯ ಮಲ್ತದೆ ಆಸನನು ಸ್ವೀಕಾರ ಮಲ್ಪೋಡು. ವಂಶಿಕಾ ಜನ್ಯಶ್ರೀ ಪ್ರತೀಕ್ಷಾ ಅನ್ವಿತಾ ಸುಷ್ಮಿತಾ ಭೂಷಣ್ ಹಿತೇಶ್ ಅರ್ಪಿತಾ ಕೃತಿಕಾ ಖುಷಿ ಅಂಚನೆ ಜೋಕುಲು ಇಜ್ಜೆರಡ ದಯಮಲ್ತ ಆಕಲ್ನ ಇಲ್ಲದ ಕುಲು ಇತ್ತೆರಡ ಬರೋಡು ದಯಮಲ್ತದೆ ಆಯ್ನಾತ್ ಬೇಗ ಬರೋಡು ಬೇಗ ಬರ್ತದೆ ಸಹಕಾರ ಮಲ್ಪೊಡು ನಿಕಟ ಕೇಂಡನ್ಬ. PUC ಸಾಧನೆ ಮಲ್ತಿನಕಲು ವಂಶಿಕಾ ಡಾಟರ್ ಆಫ್ ಶಕ್ತಿನಗರ ಜನ್ಯಶ್ರೀ ಚಂದ್ರಕಲಾ ಅಶೋಕ್ ಮೆರ್ನ ಮಗಳು ಪ್ರತೀಕ್ಷಾ ಗಣೇಶ್ ಶಕ್ತಿನಗರ ಮೆರ್ನ ಮಗಳು ಅನ್ವಿತಾ ನವೀನ್ ಗೀತಾ ಮೆರ್ನ ಮಗಳು ಸುಷ್ಮಿತಾ ಸುಮತಿ ಗಿರೀಶ್ ಮೆರ್ನ ಮಗಳು ಭೂಷಣ್ ಅಶ್ವಿನಿ ಗಂಧಕಾಡ್ ಮೆರ್ನ ಮಗೆ ಹಿತೇಶ್ ಜಯಶ್ರೀ ದೀಪಕ್ ರಾಜ್ ಶೂಟರ್ಪೇಟೆ ಮೆರ್ನ ಮಗೆ ಅನುಷಾ ಬಂಗೇರ ಸಂಗೀತ ಯೋಗೀಶ್ ಬಂಗೇರ ಶಕ್ತಿನಗರ ಮೆರ್ನ ಮಗಳು ಅರ್ಪಿತಾ ಅಶೋಕ್ ಶೋಭಾ ಗಂಧಕಾಡ್ ಮೆರ್ನ ಮಗಳು ಕೃತಿಕಾ ಮಲ್ಲಿಕಾ ಆರ್ ಬಂಗೇರ ರವೀಂದ್ರನಾಥ ಸೂಟರ್ಪೇಟೆ ಮೆರ್ನ ಮಗಳು ಅಂಚನೆ ಖುಷಿ ರಾಜೀವಿ ವಿಜಯ್ ಕತ್ತಾಲ್ ಸಾರ್ ಮೆರ್ನ ಮಗಳು ದಯಮಲ್ತದ ಆಯ್ನಾತ್ ಬೇಗ ಬರೋಡು ಜೋಕುಲು. ಐದು ಬೊಕ್ಕ ITI ಬೊಕ್ಕ ಡಿಪ್ಲೊಮಾ ವಿಭಾಗಡು ಸಾಧನೆ ಮಲ್ತಿನ ಚಿತ್ರ ಜೋಕುಲು ತಯಾರಾದ ಕೊಡು ದಯಮಲ್ತದೆ. ತೇಜಸ್ ಆರ್ ನಳಿನಾಕ್ಷಿ ಬೊಕ್ಕ ರಾಜೇಶ್ ಸೂಟರ್ಪೇಟೆ ಮೆರ್ನ ಮಗೆ ತೇಜಸ್ ದಯಮಲ್ತ ಬರೋಡು ತೇಜಸ್. ಅಂಚನೆ ಅಮ್ಮು ಸಂಜೀವ ಬಂಗೇರ ಮುಲ್ಕಿ ಮೆರ್ನ ಮಗಳು ಸಂಗೀತ ಮೇರೆ ದಯಮಲ್ತ ಬರೋಡು. ಅಂಚನೆ ರೇಣುಕಾ ರಾಮಕೃಷ್ಣ ಯರ್ಮಾಳ್ ಮೆರ್ನ ಮಗಳು ಶ್ರೇಯಾ ಆರ್ ಮುಕುಲ್ ತಯಾರಾದ ಪೋಡು. ಅಂಚನೆ ಯೋಗಿನಿ ರಮೇಶ್ ಮುಕುಲ್ನ ಮಗೆ ರತನ್ ಮೇರ್ಲ ತಯಾರಾದ ಪೋಡು. ಅಂಚನೆ ಯೋಗಿನಿ ರಮೇಶ್ ಮೇರ್ನ ಮಗೆ ಯಜ್ಞೇಶ್ ಮುಕುಲು ದಯಮಲ್ತದೆ ಎದುರು ಬತ್ತುಂತೋಡು. ITI ಬೊಕ್ಕ ಡಿಪ್ಲೊಮಾ ವಿಭಾಗಗಳು ನಮ್ಮ ಸಮಾಜದ ಕೀರ್ತಿನ ಬೆಳಗಾಯಿನ ಚಿತ್ತಿನ ನಮ್ಮ ಸಮಾಜದ ಪ್ರತಿಭೆಳು ತೇಜಸ್
ಆರ್ ಸಂಗೀತ ಶ್ರೇಯ ಆರ್ ರತನ್ ಯಜ್ಞೇಶ್ ದಯಮಲ್ತ ಬೇಗ ಬರೋಡು. ಅಂಚನೆ ಡಿಗ್ರಿ ವಿಭಾಗಡು ಸಾಧನೆ ಮಲ್ತಿನಕುಲು ದೇವರಾಜ್ ಬೆಳ್ಳೆ ಮೆರ್ನ ಮಗಳು ಸುಪ್ರಿಯಾ, ದೇವಪ್ಪ ಇಂದಿರಾ ಶಕ್ತಿನಗರ ಮೆರ್ನ ಮಗಳು ಮೇಘಶ್ರೀ, ಅಂಚನೆ ಚಂದ್ರಿಕಾ ರಾಜೀವ್ ಸುಟರ್ಪೇಟೆ ಮೆರ್ನ ಮಗಳು ರಕ್ಷಾ, ಉಮೇಶ್ ಸುಟರ್ಪೇಟೆ ಮೆರ್ನ ಮಗಳು ಪ್ರತೀಕಾ, ನಾಗಿಣಿ ಶೇಖರ್ ಗಂಧಕಾಡು ಮೆರ್ನ ಮಗಳು ಶಿವಾನಿ, ಅಮಿತಾ ಶೇಷಪ್ಪ ಗಂಧಕಾಡು ಮೆರ್ನ ಮಗಳು ನಿಶ್ಮಿತಾ, ರವಿ ಮಲ್ಲಿಕ ಗಂಧಕಾಡು ಮೊಕಲ ಮಗಳು ಜೀವಿತ ಮೊಕಲ್ ತಯಾರಾದ ಪೂಡಲ್ಪ ಡಿಗ್ರಿ ವಿಭಾಗಡು ಸಾಧನೆ ಮಲ್ತಿನಕುಲು. ಅಂಚನೆ ಎಂಕಲ್ನ ಈ ಲೆಸಿಗೆ ಎಂಕಲ್ನ ಪ್ರೀತಿದ ಗೌರವಾನ್ವಿತ ಗಾನ ಗಂಧರ್ವಿ ಎಂಕಲ್ನ ಮಾತ ಮೋಕೆದ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಗುರ್ಕಾರೆ ಆಯ್ನ ಚಿತ್ತಿನ ಪಟ್ಲ ಸತೀಶ್ ಶೆಟ್ರ್ ಈ ಪೊರ್ತುಡು ನಮ್ಮ ಈ ಲೇಸಿಗು ವಾಲಗ ತೇರ್ಪಂಡ್ರೆ ನಮಗೆ ಭಾರಿ ಸಂತೋಷ ಆಪುಂಡು. ಅದ ಮಸ್ತ್ ಕಾರ್ಯದ ಒತ್ತಡೊಡ್ಲ ಇನ್ನಿತ ಈ ನಮ್ಮ ಲೇಸಿಗು ವಾಲಗ ತೀರ್ ಅರಿನ ಶೇರ್ದಿನ ಚಿತ್ರ ಮಾತ ಆತ್ಮೀಯ ಬಂಧುಳ್ಳ ವತಿರ್ದೆ ಎಂಕಲ್ನ ಕೂಟದ ವತಿರ್ದ ಅರಿನ ಅರ್ತಿ ಪಿರ್ತಿಡ್ ಈ ಲೇಸಿಗು ಮೋಕೆಡರಿನ ಎದ್ಕೊಂಡೊಂದುಳ್ಳ. ITI ಬೊಕ್ಕ ಡಿಪ್ಲೊಮಾ ವಿಭಾಗಡು ಸಾಧನೆ ಮಲ್ತಿನ ಜೋಕುಲು ತಯಾರಾದ ಪುಡಲ್ಪ ತೇಜಸ್ ಆರ್ ಸಂಗೀತ ಶ್ರೇಯ ಆರ್ ರತನ್ ಯಜ್ಞೇಶ್. ಅಂಚನೆ ಡಿಗ್ರಿ ವಿಭಾಗಡು ಸಾಧನೆ ಮಲ್ತಿನ ಚಿತ್ತಿನ ಸುಪ್ರಿಯಾ ಮೇಘಶ್ರೀ ರಕ್ಷಾ ಪ್ರತೀಕ್ ಶಿವಾನಿ ನಿಶ್ಮಿತಾ ಜೀವಿತ ಮಕ್ಕಳು ಬೇಗ ತಯಾರಾದ ಅಲ್ಪ ಬರುಡು. ಆತ್ಮೀಯ ಬಂಧುಳೆ, ಪಂಬದಿರ್ನ ಸಮಾವೇಶಡು ನಮ್ಮ ಸಮಾಜದ ಕೀರ್ತಿನ ಬೆಳಗಾಯಿನ ಚಿತ್ತಿನ ಪ್ರತಿಭೆಳೆಗೆ ಈ ಪೊರ್ತುಡು ಮಾನಾದಿಗೆ ಮಲ್ತೊಂದುಳ್ಳ. ಇತ್ತೆ ITI ಬೊಕ್ಕ ಡಿಪ್ಲೊಮಾ ವಿಭಾಗಡು ತೇಜಸ್ ಆರ್ ಸಂಗೀತ ಶ್ರೇಯ ಆರ್ ರತನ್ ಯಜ್ಞೇಶ್ ಬೊಕ್ಕ ಡಿಗ್ರಿ ವಿಭಾಗಡು ಸಾಧನೆ ಮಲ್ತಿನಕುಲು ಸುಪ್ರಿಯಾ ಮೇಘಶ್ರೀ ರಕ್ಷಾ ಪ್ರತೀಕಾ ಶಿವಾನಿ ನಿಶ್ಮಿತಾ ಜೀವಿತ ದಯಮಲ್ತ ಮಾತ ಬರಡು ಜೋಕುಲು. ಡಿಗ್ರಿ ಡೇ ಸಾಧನೆ ಮಲ್ದಿನಕುಲು ಸುಪ್ರಿಯಾ ಮೇಘಶ್ರೀ ರಕ್ಷಾ ಪ್ರತೀಕಾ ಶಿವಾನಿ ನಿಶ್ಮಿತಾ ಜೀವಿತ ಲೇಸುಡುಪುನ ಮಾತ ಗಣ್ಯರ್ಲ ಬಿನ್ನಿರ್ಲ ಸೇರ್ದೆ ಮಾತ ನಮ್ಮ ಸಮಾಜದ ಕೀರ್ತಿನ ಬೆಳಗಾಯಿನ ಚಿತ್ರ ಪ್ರತಿಭೆಳಿಗೆ ಪೊರ್ತುಡು ಎಂಕುಲು ಮಾನಾದಿಗೆನು ಸಂದಾಯಿತ ಮಲ್ತೊಂದುಳ್ಳ. ಅಂಚನೆ ಐದು ಪಕ್ಕ ವಿಶಿಷ್ಟ ಸಾಧನೆ ಮಲ್ತನ ಚಿತ್ತಿನ ಪೋಸ್ಟ್ ಗ್ರ್ಯಾಜುಯೇಷನ್ ಸಾಧನೆ ಮಲ್ತನ ಚಿತ್ತಿನ ನಮ್ಮ ಸಮಾಜದ ಪ್ರತಿಭೆಳು MA MCom MSc ಬೊಕ್ಕ MBA ವಿಭಾಗಡು ಸಾಧನೆ ಮಲ್ತಿನ ಚಿತ್ತಿನ ನಮ್ಮ ಸಮಾಜದ ಪ್ರತಿಭೆಳು ಬಂದರೆ ನಮಗೆ ಭಾರಿ ಸಂತೋಷ ಆಪುಡು. ಐಟ್ ವಿಶೇಷವಾದ ನಾರಾಯಣ ಯೋಗಿನಿ ಕಣಂತೂರು ಮೇರ್ನ ಮಗಳು ತ್ರಿಶಾಲಿ ಮೇರೆ ಅಲ್ಪ ತಯಾರಾದ ಪೋಡು. ಅಂಚನೆ ಕೇಶವ ಹೇಮಲತಾ ಶಕ್ತಿನಗರ MCom ಸಾಧನೆ ಮಲ್ತಿನ ಮೇರ್ನ ಮಗೆ ಪ್ರತೀಕ್ ಮೇರ್ಲ ತಯಾರಾದ ಪೋಡು. ಅಂಚನೆ ಮೋಹನ್ ಕುಂಜತ್ತೂರು ಮೇರ್ನ ಮಗೆ ಚೇತನ್ MSc ಇನ್ ಫಿಸಿಕ್ಸ್ ನೆಟ್ ಸಾಧನೆ ಮಲ್ತೀರು ಮೇರ್ಲ ತಯಾರಾದ ಪೋಡು. ಅಂಚನೆ ಭಾಸ್ಕರ್ ಬಂಗೇರ ಪಡುಬಿದ್ರಿ ಮೇರ್ನ ಮಗಳು ಚೈತ್ರ ಮೇರು MCom ನಮ್ಮ ಸಮಾಜದ ಕೀರ್ತಿನ ಬೆಳಗದಿರು ಆರ್ಲ ಅಲ್ಪ ತಯಾರಾದ ಪೋಡು. ಅಂಚನೆ ಮೀನಾಕ್ಷಿ ಗೋಪಾಲ್ ಪದವಿನಂಗಡಿ ಮೇರ್ನ ಮಗಳು ದಿವ್ಯಾ ಮೇರು MCom ಸಾಧನೆ ಮಲ್ದಿರು. ಅಂಚನೆ ಚಂದ್ರಿಕಾ ರಾಜೀವ್ ಸುಟರ್ಪೇಟೆ ಮೇರ್ನ ಮಗಳು ದೀಕ್ಷಾ ಮೇರ್ಲ MCom ಸಾಧನೆ ಮಲ್ದಿರು ಮಕ್ಕಳು ಅಲ್ಪ ತಯಾರಾದ ಪೋಡು. ಅಂಚನೆ BCEd ಸಾಧನೆ ಮಲ್ತಿನ ಚಿತ್ರ ವೀಣಾ ಲೋಲಾಕ್ಷಿ ಬೊಕ್ಕ ಪದ್ಮನಾಭ ಮೇರ್ನ ಮಗಳು ವೀಣಾ ಮಕ್ಕಳ ತಯಾರಾದ ಪೋಡು ದಯಮಲ್ತದ್ದು. MA MCom MSc MBA ಬೊಕ್ಕ BCE ಇಂಚಿತ್ತಿನ
ಮಲ್ಲ ಮಟ್ಟದ ಸಾಧನೆನ ಮಲ್ತನಂಚಿತ್ತಿನ ನಮ್ಮ ಸಮಾಜದ ಪ್ರತಿಭೆಗಳು ಬಂದ್ರೆ ನಮಗೆ ಭಾರಿ ಸಂತೋಷ ಪಡುವರ ಜೋರಾದ ತಾಟಿ ಬಟ್ಟುದು ನಮ್ಮ ಪ್ರತಿಭೆಗಳಿಗೆ ನಿಕಲು ಪ್ರೋತ್ಸಾಹ ಕೊರೋಡು ಬಂಡದ ನಿಕಟ ಕೇಂಡೊನ್ಬ ನಾರಾಯಣ ಯೋಗಿನಿ ಕಣಂತೂರು ಮೆರ್ನ ಮಗಳು ತ್ರಿಶಾಲಿ ಅಂಚನೆ ಕೇಶವ ಹೇಮಲತಾ ಶಕ್ತಿನಗರ ಮೆರ್ನ ಮಗೆ ಪ್ರತೀಕ್ ಬೊಕ್ಕ ಮೋಹನ್ ಕುಂಜತ್ತೂರು ಮೆರ್ನ ಮಗೆ ಚೇತನ್ ಭಾಸ್ಕರ್ ಬಂಗೇರ ಪಡುಬಿದ್ರಿ ಮೆರ್ನ ಮಗಳು ಚೈತ್ರ ಮೀನಾಕ್ಷಿ ಗೋಪಾಲ್ ಪದವಿನಂಗಡಿ ಮೆರ್ನ ಮಗಳು ದಿವ್ಯಾ ಅಂಚನೆ ಚಂದ್ರಿಕಾ ರಾಜೀವ್ ಸೂಟಾರ್ಪೇಟೆ ಮೆರ್ನ ಮಗಳು ದೀಕ್ಷಾ ಬೊಕ್ಕ ಲೋಲಾಕ್ಷಿ ಪದ್ಮನಾಭ ಮೆರ್ನ ಮಗಳು ವೀಣಾ ಮಕ್ಕಳು ದಯಮಲ್ತದೆ ತಯಾರಾದ ಪೋಡು ಬೇಗ ಬಲಿ ಬೇಗ ದಯಮಲ್ತದೆ ತ್ರಿಶಾಲಿ ಪ್ರತೀಕ್ ಚೇತನ್ ಚೈತ್ರ ದಿವ್ಯಾ ದೀಕ್ಷಾ ದಯಮಲ್ತು ಬರಡು ಬೇಗ ಬೊಕ್ಕ ವೀಣಾ ಬೊಕ್ಕ ಬ್ಯಾಚುಲರ್ ಆಫ್ ಇಂಜಿನಿಯರಿಂಗ್ ವಿಭಾಗಡು ಸಾಧನೆ ಮಲ್ತಿನ ಆಗಲು ದಯಮಲ್ತು ಬೇಗ ತಯಾರಾದ ಪೂಡಲ್ಪ ರಘುನಾಥ್ ಬೊಕ್ಕ ಜಲಜಯ ಅರ್ಮಾಲ್ ಮೇರ್ನ ಮಗೆ ಸುಮನ್ ಪದ್ಮನಾಭ ಅಧಿಕಾರಿ ಬಿಟ್ಟು ಮೆರ್ನ ಮಗೆ ದೀಪಕ್ ಬಂಗೀರ ಬೊಕ್ಕ ನಾಗಿನಿ ಪದವಿನಂಗಡಿ ಮೆರ್ನ ಮಗೆ ಕಾರ್ತಿಕ್ ಮಾಧವ ಪದವಿನಂಗಡಿ ಮೆರ್ನ ಮಗೆ ಅಭಿಷೇಕ್ ಸಾಲ್ಯಾನ್ ಚಂದ್ರಶೇಖರ್ ಶಕ್ತಿನಗರ ಮೆರ್ನ ಮಗಳು ದೀಪಿಕಾ ನಾರಾಯಣ ಕಣಂತೂರು ಮೆರ್ನ ಮಗೆ ನಿಖಿಲ್ ಕುಮಾರ್ ನಯನ ಸುಟರ್ಪೇಟೆ ಮೆರ್ನ ಮಗೆ ಜಯಪ್ರೀತ್ ಲಿಂಗಪ್ಪ ಸಾಲ್ಯಾನ್ ಮೆರ್ನ ಮಗಳು ಕಾವ್ಯ ಬಾಬು ಬಂಗೇರ ಮೆರ್ನ ಮಗಳು ಅರ್ಚನಾ ಬೊಕ್ಕ ಜನಾರ್ದನ ಮೆರ್ನ ಮಗಳು ದೀಪ್ತಿ ಕಂಪ್ಯೂಟರ್ ಸೈನ್ಸ್ಡ್ ಬ್ಯಾಚುಲರ್ ಆಫ್ ಇಂಜಿನಿಯರಿಂಗ್ ಮಲ್ದಿರು ಬೊಕ್ಕ ಈತು ಜೋಕುಲು ಆಯ್ನಾತ್ ಬೇಗ ಅಲ್ಪ ತಯಾರಾದ ಪೋಡು ಸುಮನ್ ದೀಪಕ್ ಬಂಗೇರ ಕಾರ್ತಿಕ್ ಅಭಿಷೇಕ್ ಸಾಲ್ಯಾನ್ ದೀಪಿಕಾ ನಿಖಿಲ್ ಕುಮಾರ್ ಜಯಪ್ರೀತ್ ಕಾವ್ಯ ಅರ್ಚನಾ ದೀಪ್ತಿ ಮಕ್ಕಳು ದಯಮಲ್ತದೆ ಅಲ್ಪ ಎದುರು ಬತ್ತುಂತೋಡು ಇನಿತ ದಿನೊಟ್ಟು ಕಾಂಡಿರ್ದು ಇನಿವರೆ ಮುಟ್ಟ ನಡತಿನ ಚಿತ್ತಿನ ಯೋಜನೆ ಪಂಬದಿರನ ಸಮಾವೇಶಡು ನಮ್ಮ ಜೋಕುಲೆಗೆ ಅಕಲು ವಿದ್ಯೆಡ್ ಮಲ್ತಿನ ಚಿತ್ತಿನ ಸಾಧನೆಗೆ ಈ ಪೊರ್ತುಡು ಎಂಕುಲು ಕಿಂಚಿತ್ ಗೌರವಾರ್ಪಣೆನ ಸಂದಾಯಿತ ಮಲ್ತೊಂದುಳ್ಳ ನನಾತ್ ಅಕಲು ಸಾಧನೆಯನ್ನು ಮಲ್ತದ ನಮ್ಮ ಸಮಾಜದ ಕೀರ್ತಿನ ನನಾತ್ ಬೆಳಗೋಡು ಪನ್ಪಣ ಆಶಯದೊಟ್ಟಿಗೆ ಅಕಲಿಗೆ ದೈವದೇವರನ ಅನುಗ್ರಹ ಆಶೀರ್ವಾದ ನಿತ್ಯ ನಿರಂತರವಾದ ಉಪ್ಪಾಡು ಪನ್ಪಣ ಆಶಯದೊಟ್ಟಿಗೆ ಈ ಒಂಜಿ ಮಾನದಿಗೆನು ಅಕಲಿಗೆ ಸಂದಾಯಿತ ಮಲ್ತೊಂದುಳ್ಳ ಸುಮನ್ ದೀಪಕ್ ಬಂಗೇರ ಕಾರ್ತಿಕ್ ಅಭಿಷೇಕ್ ಸಾಲ್ಯಾನ್ ದೀಪಿಕಾ ನಿಖಿಲ್ ಕುಮಾರ್ ಜಯಪ್ರೀತ್ ಕಾವ್ಯ ಅರ್ಚನಾ ದೀಪ್ತಿ ಮಕ್ಕಳು ತಯಾರಾದ ಪೋಡು ದಯಮಲ್ತದ್ದು ಸುಮನ್ ದೀಪಕ್ ಬಂಗೇರ ಕಾರ್ತಿಕ್ ಅಭಿಷೇಕ್ ಸಾಲ್ಯಾನ್ ದೀಪಿಕಾ ನಿಖಿಲ್ ಕುಮಾರ್ ದಯಮಲ್ತದೆ ಎತ್ತರದ ಮತ್ತರ್ಮಿಗೆ ಬರೋಡು ಜಯಪ್ರೀತ್ ಕಾವ್ಯ ಅರ್ಚನಾ ದೀಪ್ತಿ ಬಲೆ ದಯಮಲ್ತದೆ ಅಕಲ್ನ ಇಲ್ಲದ ಕುಲಿತಂಡ ಅಕುಲಂಡಲ ಬರೋಡು ದಯಮಲ್ತದೆ ಜೋಕುಲು ಬೈದು ಜೆರಡ ನಿಕುಲಂಡಲ ಬರ್ತದೆ ಈ ಒಂಜಿ ಅಂಚನೆ ಸುಷ್ಮಿತಾ ಬಂಗೇರ ಮೇರೆ BSc ಇಡು ಸಾಧನೆ ಮಲ್ದೇರು ಅರ್ನ ಪುದಾರ್ ಬುಡ್ದು ಬೋತು ದಯಮಲ್ತು ಬರೋಡು ಆರ್ಲ ಅಂಚನೆ ನರ್ಸಿಂಗ್ ವಿಭಾಗೋಡು ನಮ್ಮ ಸಮುದಾಯದ ಒಂಜಾತೆ ಜನಕ್ಕುಲು ಸಾಧನೆ ಮಲ್ದೇರು ಐಟು ವಿಶೇಷವಾದ ರಾಮಸಾಲ್ಯಾನ್ ಕೈಕಂಬ ಮೆರ ಮಗಳು ಸಂಧ್ಯಾ ಅಂಚನೆ ರಘುನಾಥ್ ಜಲಜ ಎರ್ಮಾಳ್ ಮೆರ್ನ ಮಗಳು ಸುಷ್ಮಿತಾ ಬಂಗೇರ
ಮಕ್ಕಳು ನರ್ಸಿಂಗ್ ವಿಭಾಗಡು ಸಾಧನೆ ಮಲ್ತಿನಕುಲು ಮಕ್ಕಳು ಅಲ್ಪ ತಯಾರಾದ ಪೋಡು ಅಂಚನೆ ನಮ್ಮ ಸಮಾಜೋಡು ವೈದ್ಯ ವೃತ್ತಿಡೆ ಸಾಧನೆ ಮಲ್ದಿನಕುಲು ಡಾಕ್ಟರ್ ಆತಿನಕುಲು ನಮ್ಮ ಸಮಾಜೋಡು ಪಂಡ್ರೆ ನಮಕ್ ಭಾರಿ ಸಂತೋಷ ಆಪುಡು ಐಟ್ ಎಂಕಲ್ನ ಡಾಕ್ಟರ್ ಭಾವನ BNYS ಪಂಚಕರ್ಮ ಬೊಕ್ಕ ಆಕ್ಯುಪಂಚರ್ ತಜ್ಞರಾದ ವೈದ್ಯ ವೃತ್ತಿಡೆ ಸಮಾಜ ಸೇವೆ ಮಲ್ತೊಂದುಪ್ಪುನ ಶ್ರೀಮತಿ ಆಶಾಲತಾ ಬೊಕ್ಕ ರಮೇಶ್ ಮೊಕ್ಲಿನ ಮಗಳು ಡಾಕ್ಟರ್ ಭಾವನ ಮೇರ್ಲ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಉಳ್ಳಿರು ದಯಮಲ್ತದಲ್ಪ ತಯಾರಾದ ಪೊಡುಂದು ಇರಡಕ್ಕೇಂಡೊನ್ಬ ನರ್ಸಿಂಗ್ ವಿಭಾಗಡು ಸಾಧನೆ ಮಲ್ತಿನಕುಲು ಸಂಧ್ಯಾ ರಾಮಸಾಲ್ಯನ್ ಕೈಕಂಬ ಮೆರ್ನ ಮಗಳು ಅಂಚನೆ ರಘುನಾಥ ಜಲಜಯ ಎರ್ಮಾಳ್ ಮೆರ್ನ ಮಗಳು ಸುಷ್ಮಿತಾ ಬಂಗೇರ ಮೊಕಲು ತಯಾರಾದ ಪೊಡು ಆತ್ಮೀಯ ಮಾತು ಸಮಾಜ ಬಾಂಧವರೇ, ನಮ್ಮ ಸಮಾಜದ ಜೋಕುಲು ಒಂಜಾತ್ ವಿದ್ಯೆಡ ಸಾಧನೆ ಮಲ್ತದೆ ಇನಿ ಈ ಒಂಜಿ ಪುಗರ್ತೆದ ಪ್ರತಿಭಾ ತಮ್ಮನನ್ನು ದೆತೊನೊಂದುಲ್ಲೇರು ಪಂಡ್ರೆ ನಮಗೆ ಭಾರಿ ಸಂತೋಷ ಪಡುವರ ಜೋರಾದ ತಾಟಿ ಬಿಟ್ಟುದು ಮಕ್ಕಳಿಗೆ ಸೊಲ್ಮೆ ಸಂದಾಯ್ತ ಮಲ್ಪಡು ಪಂಡದ ನಿಕಟ ಕೇಂಡೊನ್ಪ ನನಾತ್ ಸಾಧನೆ ಮಲ್ಪಣ ಚಿತ್ರ ಯೋಗ ಭಾಗ್ಯನು ಅಕಲಿಗೆ ನಮ್ಮ ನಂಬಿನ ಚಿತ್ತಿನ ದೈವ ದೇವರ ಅನುಗ್ರಹ ಮಲ್ಪಡ ಪಂಪಿನ ಆಶಯದೊಟ್ಟಿಗೆ ನಮ್ಮ ಸಮಾಜದ ಕೀರ್ತಿನ ಒಂಜಾತಿ ಎತ್ತರಗು ಬೆಳಗಾಯಿನ ಚಿತ್ತಿನ ಬೇತೆ ಬೇತೆ ವಿಭಾಗಡು ಸಾಧನೆ ಮಲ್ತನ ಚಿತ್ರ ಮಾತ ಜೋಕುಲೆಗಳ ಉಡಲು ದಿಂಜಿನ ಸೊಲ್ಮೆಲದೊಟ್ಟಿಗೆ ಇತೆ ವಿಶೇಷವಾಯಿನ ಚಿತ್ರ ನರ್ಸಿಂಗ್ ವಿಭಾಗಡು ಸಾಧನೆ ಮಲ್ತನಕುಲು ಸಂಧ್ಯಾ ಬಕ ಸುಷ್ಮಿತಾ ಬಂಗೇರ ಮುಕುಲು ತಯಾರಾದ ಪೊಡು ಅಂಚನೆ ಡಾಕ್ಟರ್ ಭಾವನ ಎಂಕಲ್ನ ಸಮಾಜದ ಡಾಕ್ಟರ್ ಬಂದ್ರೆ ನಮಕ್ ಭಾರಿ ಸಂತೋಷ ಆಪುಡು ಅಂಚನೆ ನಮ್ಮ ಸಮಾಜೋಡು ನನ್ವರ್ತಿ ಡಾಕ್ಟರ್ ಎಂಕಲ್ನ ಡಾಕ್ಟರ್ ತ್ರಿವೇಣಿ ಶೂಟರ್ಪೇಟೆ ಮೇರ್ಲ ಡಾಕ್ಟರ್ ದುಳ್ಳೇರು ಬಂದರೆ ನಮಗೆ ಭಾರಿ ಸಂತೋಷ ಆಪುಂಡು ಆರ್ಲ ದಯಮಲ್ತದೆ ವೇದಿಕೆಗೆ ಬರೋಡೊಂದು ಕೆಂಡೊನ್ಬ ಡಾಕ್ಟರ್ ತ್ರಿವೇಣಿ ಶೂಟರ್ಪೇಟೆ ಮೇರ್ಲ ದಯಮಲ್ತದೆ ವೇದಿಕೆಗೆ ಬರೋಡು ಅಂಚನೆ ವಿಶೇಷ ಪ್ರತಿಭೆ ಸಾಧನೆ ಮಲ್ತನ ಚಿತ್ತಿನ ನಮ್ಮ ಸಮಾಜದ ಜೋಕುಳು ಇನಿ ರಾಜ್ಯ ಮಟ್ಟದ ನೃತ್ಯ ಸ್ಪರ್ಧೆಡ್ ಡ್ಯಾನ್ಸ್ ಟು ಡ್ಯಾನ್ಸ್ ರಿಯಾಲಿಟಿ ಶೋ ಕಾರ್ಯಕ್ರಮಡ್ ಸುರೂತ ಇನಾಮನ ಗೆಲ್ತನ ಚಿತ್ತಿನ ಇಂಕಲ ಬಜಿಪೆದ ನೆಲ್ಲಿದಡಿತ ಬಜಿಪೆದ ಕಿಶೋರ್ ಬಕ್ಕ ಮಮತಾ ಮೆರ್ನ ಮಗಳು ನಿಧಿ ಮೇರೆ ರಾಜ್ಯ ಮಟ್ಟೋಡು ಇನಿ ಡ್ಯಾನ್ಸ್ ಟು ಡ್ಯಾನ್ಸ್ ಪನ್ಪುನ ಚಿತ್ತಿನ ರಿಯಾಲಿಟಿ ಶೋ ಕಾರ್ಯಕ್ರಮಡು ಸುರೂತ ಇನಾಮನ್ನು ಪಡೆತೀರ ಬಂದ್ರೆ ಭಾರಿ ಸಂತೋಷ ಆಪುಡು ನಿಧಿ ಮೇರೆ ದಯಮಲ್ತದೆ ಎತ್ತರದ ಮತ್ತರ್ ಮೇಗೆ ಬರುಡು ರಡ್ಡು ಜನ ಅಂಚನೆ ಕ್ರಿಕೆಟ್ ರಾಜ್ಯ ಮಟ್ಟೋಡು ಬೇತೆ ಬೇತೆ ಕಡೆಟ್ ಕ್ರಿಕೆಟ್ದ ಕ್ರೀಡಾಕೂಟೋಡು ಭಾಗವಹಿಸದೆ ಮಸ್ತ್ ಇನಾಮುಲಿನ ಗೆಂದಿನ ಚಿತ್ತಿನ ಕ್ರಿಕೆಟ್ ಒಂಜಾತ್ ಭಾರಿ ವಿಶೇಷವಾಯಿನ ಚಿತ್ತಿನ ಪ್ರತಿಭೆಯನ್ನು ಪಡೆಯಿನ ಚಿತ್ತಿನ ಉದಯ ಹೇರೂರು ಪುಷ್ಪ ಮೊಕಲ್ನ ಮಗೆ ಪ್ರಮೋದ್ ಮೇರ್ಲ ದಯಮಲ್ತ ಬರುಡು ಇನಿ ಕ್ರಿಕೆಟ್ ಪಂದ್ಯಾಟುಡು ಮಸ್ತ್ ಕಡೆಟ್ ಪೋದು ಇನಿ ಮಸ್ತ್ ಇನಾಮುಲಿನ ಗೆಂದಿನ ಚಿತ್ತಿನ ಇಂಕಲ ಪ್ರತಿಭೆ ಪ್ರಮೋದ್ ಮೇರ್ಲ ದಯಮಲ್ತ ಬರುಡು ನಿಧಿ ಇನಿ ರಾಜ್ಯ ಮಟ್ಟದ ನೃತ್ಯ ಸ್ಪರ್ಧೆಡ್ ರಿಯಾಲಿಟಿ ಶೋ ಕಾರ್ಯಕ್ರಮಡು ಸುರೂತ ಇನಾಮು ಪಡ್ತೀರಿ ಅರೆಗೆ ಜೋರಾದ ತಾಟಿ ಬಿಟ್ಟುದು ಸೊಲ್ಮೆ ಸಂದಾಯ್ತ ಮಲ್ಪೊಂದು ಕೆಂಡೊನ್ಬ ಅಂಚನೆ ವಾಲಿಬಾಲ್ ಗೊಬ್ಬುಡು ರಾಷ್ಟ್ರ ಮಟ್ಟದ ಪುಗಾರ್ತಿನ ಪಡೆಯನ ಚಿತ್ತಿನ ತ್ರಿಶಾಲ್ ಕಣಂತೂರು ಕವಿತಾ ಮೇರ್ನ ಮಗೆ ತ್ರಿಶಾಲ್ ಕಣಂತೂರು ಮೇರ್ಲ ತಯಾರಾದ ಪೋಡು ಅಂಚನೆ
ಸ್ಕೌಟ್ಸ್ ಆ್ಯಂಡ್ ಗೈಡ್ಸ್ ರಾಜ್ಯ ಪುರಸ್ಕಾರ ಪಡೆಯಿನಾರು ನಳಿನಾಕ್ಷಿ ರಾಜೇಶ್ ಸುಟರ್ಪೇಟೆ ಮೇರ್ನ ಮಗಳು ಧರಿತ್ರಿ ಆರ್ ಮೇರ್ಲಾಲ್ಪ ಬೇಗ ತಯಾರಾದ ಬರುಡು. ಅಂಚನೆ ಸ್ಕೌಟ್ಸ್ ಆ್ಯಂಡ್ ಗೈಡ್ಸ್ ರಾಜ್ಯ ಪುರಸ್ಕಾರ ಪಡೆಯಿನಾರು ಅಶೋಕ್ ಉದ್ಯಾವರ ಮೇರ್ನ ಮಗಳು ಮೇಘಶ್ರೀ ಮೇರ್ಲಾಲ್ಪ ಬೇಗ ಬರುಡು. ಅಂಚನೆ ಪ್ರವೀಣ್ ಗೀತಾ ಮೇರ್ನ ಮಗಳು ಸ್ಕೌಟ್ಸ್ ಆ್ಯಂಡ್ ಗೈಡ್ಸ್ ಮೂಜಿನೆ ತೃತೀಯ ಸೋಪಾನ್ ಐಶ್ವರ್ಯ ಗಂಧಕಾಡು ಮೇರ್ಲ ಬರುಡು. ಅಂಚನೆ ಗಾಯತ್ರಿ ಸುನೀಲ್ ಬಂಗೇರ ಮೇರ್ನ ಯಜ್ಞೇಶ್ ಕರಾಟೆದ ಗೊಬ್ಬುಡು ರಾಜ್ಯ ಮಟ್ಟುಡು ಮೂಜಿನೆ ಸ್ಥಾನವನ್ನು ಪಡೆಯಿನ ಚಿತ್ತಿನ ಯಜ್ಞೇಶ್ ಮೇರ್ಲ ದಯಮಲ್ತು ಬರುಡು. ಅಂಚನೆ ಶರತ್ ಕೆ ಸೌಮ್ಯ ಅಂಬಿತಡಿ ಮಂಜೇಶ್ವರ ಮೇರ್ನ ಮಗಳು ಸಿಂಚನ ಕರಾಟೆದ ಗೊಬ್ಬುಡು ರಾಜ್ಯ ಮಟ್ಟೋಡು ಮೂಜಿನೆ ಸ್ಥಾನವನ್ನು ಪಡೆಯಿನ ಚಿತ್ತಿನ ಸಿಂಚನ ಮೇರ್ಲ ಆಯ್ನಾಥ ಬೇಗ ಬರುಡು. ಅಂಚನೆ ಅಶೋಕ್ ಚಂದ್ರಕಲಾ ಅಂಬಿತಾಡಿ ಮಂಜೇಶ್ವರ ಕರಾಟೆ ಗೊಬ್ಬುಡು ರಾಜ್ಯ ಮಟ್ಟೋಡು ಮೂಜಿನೆ ಸ್ಥಾನವನ್ನು ಪಡೆಯಿನ ಚಿತ್ರ ಅಭಿನವ್ ಎ ಮೇರ್ಲ ಬರುಡು. ಅಂಚನೆ ಯಶೋಧ ಮನೋಜ್ ಎರ್ಮಾಳ್ ಮೇರ್ನ ಮಗಳು ಚಾರ್ವಿಕಾ ಎರ್ಮಾಳ್ ಮೇರ್ ಕರಾಟೆದ ಗೊಬ್ಬುಡು ರಾಜ್ಯ ಮಟ್ಟೋಡು ಮೂಜಿನೆ ಸ್ಥಾನವನ್ನು ಪಡೆಯುತ್ತೀರು ಮೇರ್ಲ ದಯಮಲ್ತ ಬರುಡು. ಅಂಚನೆ ಜಗದೀಶ್ ರೇಣುಕಾ ಗಂಧಕಾಡ್ ಮೇರ್ನ ಮಗೆ ಸೃಜನ್ ಬಂಗೇರ ಕರಾಟೆದ ಗೊಬ್ಬುಡು ರಾಷ್ಟ್ರ ಮಟ್ಟೋಡು ಪ್ರಥಮ ಸ್ಥಾನವನ್ನು ಪಡೆಯುತ್ತೀರು ಸೃಜನ್ ಬಂಗೇರ ಮೇರ್ಲ ಅಲ್ಪ ತಯಾರಾದ ಪೋಡು. ವಾಲಿಬಾಲ್ದ ಗೊಬ್ಬುಡು ತ್ರಿಶಾಲ್ ಕಣಂತೂರು ಧರಿತ್ರಿ ಆರ್ ಸ್ಕೌಟ್ಸ್ ಆ್ಯಂಡ್ ಗೈಡ್ಸ್ಡ್. ಅಂಚನೆ ಮೇಘಶ್ರೀ ಸ್ಕೌಟ್ಸ್ ಆ್ಯಂಡ್ ಗೈಡ್ಸ್ಡ್ ಐಶ್ವರ್ಯ ಗಂಧಕಾಡ್ ಸ್ಕೌಟ್ಸ್ ಆ್ಯಂಡ್ ಗೈಡ್ಸ್ಡ್. ಅಂಚನೆ ಕರಾಟೆ ಗೊಬ್ಬುಡು ಯಜ್ಞೇಶ್ ಅಂಚನೆ ಕರಾಟೆದ ಗೊಬ್ಬುಡು ಸಿಂಚನ ಬೊಕ್ಕ ಕರಾಟೆದ ಗೊಬ್ಬುಡು ಅಭಿನವ್ ಎ ಕರಾಟೆದ ಗೊಬ್ಬುಡು ಚಾರ್ವಿಕಾ ಎರ್ಮಾಳ್ ಕರಾಟೆದ ಗೊಬ್ಬುಡು ಸೃಜನ್ ಬಂಗೇರ ಈತ ಜನ ಸಾಧನೆ ಮಲ್ದಿರು ಮೊಕಲು ಮಾತ ಜೋಕಲೆನ್ಲ ಈ ಪೊರ್ತುಡು ನಮ್ಮ ಲೇಸುಡು ಕೂಡ ನಂಚಿತ್ರ ಮಾತ ಬಿನ್ನೇರು ಸೇರಿದೆ ಗೌರವ ಅರ್ಪಣೆ ಮಲ್ತೊಂದುಳ್ಳೇರು ಜೋರಾದ ತಾಟಿ ಬಿಟ್ಟದ್ದು ನಮ್ಮ ಪ್ರತಿ ಬೆಳೆಗೆ ಸೊಲ್ಮೆ ಸಂದಾಯತ ಮಲ್ಪೋಡು ಪಡೆದು ಕೆಂಡೋನ್. ಮೇಘಶ್ರೀ ಅಶೋಕ್ ಉದ್ಯಾವರ ಮೇರ್ನ ಮಗಳು ದಯಮಲ್ತಿ ಬರುಡು. ಮೇಘಶ್ರೀ ಕೊಡ್ತುನೆ. ಸಾಧಕರಿಗೆ ಸಾಧನದ ಮಲ್ಲ ಮಾನಾದಿಗೆ ಇನಿತ ದಿನ ಪಂಬದರ್ನ ಸಮಾವೇಶ ಈ ಮಲ್ಲ ಕಜ್ಜೆಡೆ ತೋಜಾವಂದ ಬಂದೊಳೆ ಈ ಪೊರ್ತುಡು ಪಾರ್ಧನ ವಿಭಾಗಡು ಮಲ್ಲ ಸಾಧನೆ ಮಲ್ತಿನಂಚಿನ ಪ್ರತಿಭಾನ್ವಿತರೇನೆ ಗುರ್ತ ಮಲ್ಪುನಂಚಿನ ಕಜ್ಜೆಗೆ ಅಣಿಯ ಒಂದಲ್ಲ ಪಾರ್ಧನ ಸ್ಪರ್ಧೆ ಕಿರಿಯರ ವಿಭಾಗ ಪ್ರಥಮ ಬಹುಮಾನ ಋಷಿಕೇಶ್ ಆರ್ ಆಳ್ವ ಮಂಜೇಶ್ವರ, ದ್ವಿತೀಯ ಬಹುಮಾನ ಅದ್ವಿತ್ ಜಿ ಕುಂಪಲ, ತೃತೀಯ ಪ್ರಜ್ಞಾ ಗಂಧಗಾಡು. ಹಿರಿಯರ ವಿಭಾಗ ವಸಂತಿ ಬಜಲ್ ಪ್ರಥಮ, ದ್ವಿತೀಯ ಉದಯ್ ಹೇರೂರು, ತೃತೀಯ ಜಯಂತಿ ಜಯ ಗುಜರನ್ ಬಜ್ಪೆ. ದಯಮಲ್ತದ ಈ ಆಜಿ ಜನಲ ವೇದಿಕೆಗೆ ಆಯ್ನಾತ್ ಬೇಗ ಬರಡು. ಹಿರಿಯರ ವಿಭಾಗಗಳು ವಸಂತಿ ಬಜಾಲ್, ಉದಯ್ ಹೇರೂರು, ಜಯಂತಿ ಆರ್ ಗುಜರನ್. ಕಿರಿಯರ ವಿಭಾಗಗಳು ಋಷಿಕೇಶ್ ಆರ್ ಆಳ್ವ, ದ್ವಿತೀಯ ಅಶ್ವಿತ್ ಜಿ ಕುಂಪಲ, ತೃತೀಯ ಪ್ರಜ್ಞಾ ಗಂಧಗಾಡು. ಬಹುಶಃ ಇನ್ನಿತ ದಿನ
ಒಂಜಿ ವಿಶೇಷವಾಯಿನ ಸುಯೋಗ ದಾಗಂದ ಕೆಂಡ ಇನಾಮು ಪ್ರಾರ್ಥನಾ ವಿಭಾಗಗಳು ಕೊರ್ಪುನಂಚಿನ 3 ಜನ ವಿಶೇಷವಾದ ಭರತಣ್ಣೆ ಪಟ್ಲ ಸತೀಶ್ ಅಣ್ಣೆ ಅಂಚನೆ ಗುರುವಣ್ಣೆ ಪ್ರಾರ್ಥನಾ ಪಂಥ ಪ್ರಾರ್ಥನಾ ಪನ್ಪುನವು ಆತ ಸುಲಭ ಆತೆ ಐಟಿಪ್ಪುನಂಚಿನ ಒಂಜಾತೆ ಗಂತ ಗುಂತುನು ಅರಿತೊಂದು ಅವೇನೆ ಪನ್ಪುನಂಚಿನ ಮಲ್ಲ ಪ್ರಯತ್ನನು ಈ 3 ಜನ ಜೋಕುಲು ಮಲ್ತದೇರು ಪನ್ಪುನವೇ ಸಂತೋಷ ಅಂಚನೆ ಪಾಲು ಪಡೆತಿನ ಕುಲ ದಯಮಲ್ತ ವೇದಿಕೆಗೆ ಬರಡು ಶ್ರೀಮತಿ ಗೀತಾ ಕೆ ಕೊಲ್ಯ ಶ್ರೀ ಗಣೇಶ್ ಕಿನ್ಯ ಶ್ರೀಮತಿ ಸುಧಾ ಸುರೇಶ್ ಯಜ್ಞೇಶ್ ಉದ್ಯವರ ಶ್ರೀಮತಿ ನಾಗಿನಿ ಗಂಧಕಾಡು ಶ್ರೀಮತಿ ಸವಿತಾ ಸಂತೋಷ್ ಕೊಲ್ಯ ಶ್ರೀ ಜೈವಿಕ್ ಎಸ್ ಶ್ರೀ ಶ್ರೇಯಸ್ ಕುಮಾರಿ ಶಿವಾನಿ ದಯಮಲ್ತಿದೆ ಈ ವರ್ಮ ಜನಲ ವೇದಿಕೆಗೆ ಬರಡು ಶ್ರೀಮತಿ ಗೀತಾ ಕೆ ಕೊಲ್ಯ ಶ್ರೀ ಗಣೇಶ್ ಕಿನ್ಯ ಶ್ರೀಮತಿ ಸುಧಾ ಸುರೇಶ್ ಯಜ್ಞೇಶ್ ಉದ್ಯವರ ಶ್ರೀಮತಿ ನಾಗಿನಿ ಗಂಧಕಾಡು ಶ್ರೀಮತಿ ಸವಿತಾ ಸಂತೋಷ್ ಕೊಲ್ಯ ಶ್ರೀ ಜೈವಿಕ್ ಎಸ್ ಶ್ರೀ ಶ್ರೇಯಸ್ ಕುಮಾರಿ ಶಿವಾನಿ ಪಾಲು ಪಡೆತಿನ ವರ್ಮ ಜನಲ ದಯಮಲ್ತಿದೆ ವೇದಿಕೆಗೆ ಬರಡು ವಿಶೇಷವಾಯಿನಂಚಿನ ಗೌರವನು ಈ ಪೊರ್ತುಡು ನಿಕೊಲು ಸ್ವೀಕಾರ ಮಲ್ತೊಂಡು ಪಣದೆ ನಿಕ್ಲಡ ಭಿನ್ನಯ ಮಲ್ತೊಂಡು ಬಾ ತೊಕ್ಕೊಟ್ಟು ಧರ್ಮ ಶಿಕ್ಷಣ ಕೇಂದ್ರಗೂ ಇನ್ನೊಂಚಿ ಭಾರಿ ಬೇಡ್ದೆ ಬಹುಶಃ ಪಾರ್ಧನದ ಪಂಥದ ಇನಾಮು ಗೆಂದಿನ ಮಾತಾ ಜೋಕುಲ್ಲ ತೊಕ್ಕೊಟ್ಟು ಧರ್ಮ ಶಿಕ್ಷಣ ಕೇಂದ್ರದಾಗಲು ಹೊರ ಜೋರ ಏನಕ್ಕೆ ಬಹುಶಃ ಗುರುಕುಲು ಅರುಣ್ ಉಳ್ಳಲ್ ಈ ಪೊರ್ತುಡು ಭಾರಿ ಖುಷಿ ಟುಲ್ಲೇರಿ ಅರ್ನ ಒಂಜೆ ಸಾಧನೆಗೆ ಮಲ್ಲ ಪ್ರತಿಫಲನು ಇನ್ನಿತ ದಿನ ಜೋಕುಲು ಇಂಚಿತ್ತಿನ ಮಲ್ಲ ವೇದಿಕೆಡೆ ಬಿರ್ದಿನಿಗೆಂದು ಮುಖೇನ ತೋಜಾದೇರೆ ಅಂಚಿತ್ತಿನ ಮಾತಾ ಜೋಕುಲಿಗೆ ಬೊಕ್ಕ ಗುರುಕುಲಾಧಿಪನಂಚಿನ ಅರುಣ್ ಉಳ್ಳಾಲ್ ಮೆರೆಗಲ ಈ ಪೊರ್ತುಡು ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂಡ್ ಬಾ ಅಂಚನೆ ಅಲ್ಪ ನಮ್ಮ ಸಮುದಾಯದ ಕಲೆಗೆ ದೂರ ಪೋಪಿನಕಲಿಗೆ ಮಾತ ವ್ಯವಸ್ಥೆ ಉಂಡು ದಯಮಲ್ತದ ಏರ್ಲ ಪೋಯರ ಬಲ್ಲಿ ಈ ಕಾರ್ಯಕ್ರಮ ಕಡೆ ಮುಟ್ಟ ನಿಕಲು ಉಂತುದು ಎಂದೇನು ಪುರ್ಲ ಮಲ್ತು ಕೊರಡು ಮಾತ ಸಮುದಾಯದ ಕುಲು ಸಹಕಾರ ಮಲ್ಪೋಡು ದಯಮಲ್ತು ಭಾಗವಹಿಸಿನ ಜನ ಮಾತೆರೆಗಲ ವೇದಿಕೆಗೆ ಸ್ವಾಗತ ಮಲ್ತೊಂಡ್ ಬಾ ಶ್ರೀಮತಿ ಗೀತಾ ಕೆ ಕೊಲ್ಯ ಶ್ರೀ ಗಣೇಶ್ ಕಿನ್ಯ ಶ್ರೀಮತಿ ಸುಧಾ ಸುರೇಶ್ ಯಜ್ಞೇಶ್ ಉದ್ಯವರ ಶ್ರೀಮತಿ ನಾಗಿನಿ ಗಂಧಕಾಡು ಶ್ರೀಮತಿ ಸವಿತಾ ಸಂತೋಷ್ ಕೊಲ್ಯ ಶ್ರೀ ಜೈವಿಕ್ ಎಸ್ ಶ್ರೀ ಶ್ರೇಯಸ್ ಕುಮಾರಿ ಶಿವಾನಿ ಬಹುಶಃ ಪ್ರಾರ್ಥನಾ ಸಂಸ್ಕೃತಿನೇ ಒರಿಪುನಲ್ಪ ವಿಶೇಷವಾಯಿನಚಿನ ಒಂಜೆ ಸಾಧನೆನೇ ಇನ್ನಿತ ದಿನತ ಈ ಸಮಾವೇಶ ಈ ಕೂಟ ಮಲ್ತದನ್ನು ಪನ್ಪುನವು ಸತ್ಯ ಅಂಚತೆ ಮಾತೆರೆಗಲ ಬೊಕ್ಕರ ವಂದನೆ ಅಭಿನಂದನೆ ಅಭಿವಂದನೆ ಎಸ್ ಗೌರವಗೂ ತೆರೆದಗ್ಗವಣವ ಬಂದಳೆ ಕೂಡ ಮುಂಚೆ ವಿಶೇಷವಾಯಿನಂಚಿನ ಪ್ರಶಸ್ತಿಗೆ ವೇದಿಕೆ ತಯಾರಾತಂಡು ದಯಮಲ್ತು ಸೇರಿದಿನಕಲು ಮಾತ ಲಕದುಂತೋಡು ಅವಳು ಕುಲ್ದಿನಕಲು ದಯಮಲ್ತದೆ ಇನಿ ನಮ್ಮ ಸಮುದಾಯಕ್ಕೆ ವಿಶೇಷ ಕಣ್ಣಿಗೆ ಕಣ್ಣಾದ ಮಾಮಲ್ಲ ಇಂಬು ಕೊಡ್ತನ ಸಂಸ್ಥೆ ಇತ್ತಂಡ ಪಟ್ಲ ಫೌಂಡೇಶನ್ ಎಂಗಲ್ನ ಒಂಜಾತ್ ರಡ್ಡರೆ 1000 ಕಲಾವಿದರಿಗೆ ಉಚಿತ ಅಪಘಾತ ವಿಮೆ ಖಾಲಿ 1 ವರ್ಷಕ್ಕೆ ಮಲ್ಪನತ್ತೆ ಪ್ರತಿ ವರ್ಷ ಅವು ಆಪುನಲ್ಕ ಮಲ್ತಿನ ಕೀರ್ತಿ ಇತ್ತಂದಂಡ ಪಟ್ಲ ಫೌಂಡೇಶನ್ದ ನಮ್ಮ ಗೌರವಾನ್ವಿತ ಯಕ್ಷಧ್ರುವ ಗೌರವಾನ್ವಿತ ಸತೀಶ್ ಪಟ್ಲೇರೆ ಆರ ದಯಮಲ್ತದೆ ಎಂಗಲ್ಲ ಪಾಪದ ನೆಲ್ಲಿಯ ಸಿರಿಮುಡಿ ಪ್ರಸಾದ ದಯಮಲ್ತದೆ ಇರಗೆ ವಿಶ್ವದಾದ್ಯಂತ ಮಸ್ತ್ ಪ್ರಶಸ್ತಿ ತಿಕ್ಕದಿಪ್ಪು ಒಂದು ಪಂಬದ ಸಮುದಾಯದ ಎಲ್ಲ ಸಿರಿಮುಡಿ ಪುರಸ್ಕಾರ ದಯಮಲ್ತದೆ ಮಾತ ಗಣ್ಯಾತಿ ಗಣ್ಯರು ಸೇರಿದು ಎಂಗ್ಲ ಪಟ್ಲ ಸತೀಶ್ ಶೆಟ್ರನ
ನಾಲೈದ ಕೊಡಿ ಜಿಡ್ಡೆಡ್ ಅಪ್ಪೆ ಸರಸ್ವತಿ ಕುಳ್ದೇರು ಆರ್ನ ಜೀವಮಾನದ ಕಡಕ್ಷಣವರೆ ಮುಟ್ಟೋಗಲ ಅಪ್ಪೆ ಸರಸ್ವತಿನ ಅನುಗ್ರಹ ಆರೋಗ್ಯಪೂರ್ಣವಾದ ಶತಾಯುಷ್ಯನ ಭಗವಂತೆ ಕೊರಡೆ ಆರೆ ಪ್ರತಿ ವರ್ಷಲ ಎಂಗೆಲ್ಲ ಕಲಾವಿದರಿಗೆ ಬೋಡಾದು ಸ್ಪಂದಿಸವನ ಅಂಚೆತ್ತನ ಆರ್ನ ಗುಣಕ್ಕೆ ಇಂಬು ದಿಕ್ಕಡನ್ನು ನಟ್ಟೊಂದು ಪಟ್ಲ ಸತೀಶ್ ಶೆಟ್ಟರಿಗೆ ಸಂದೈತ ಆಪನಂಚೆತ್ತಿನ ಸಿರಿಮಿಡಿ ಪುರಸ್ಕಾರ. ಸಿರಿಮುಡಿ ಪ್ರಶಸ್ತಿ ಸ್ವೀಕಾರ ಮಾಡ್ತೀನಂಚಿನ ಪಟ್ಲ ಸಶಣ್ಣಗೆ ಸಮಸ್ತ ಬಂಧುಗಳ ಪರವಾದ ಬುಕ್ಕರ ಅಭಿನಂದನೆ ಅರ್ಪಿತ ಮಾಡ್ತೊಂಡ್ಬ. ಎಲ್ಲದ ದಿನ ಅಯೋಧ್ಯದ ಅರಸೆ ಪೆರೆಬರ್ಪುನಂಚಿನ ದಿನ ಬಹುಶಃ ಐತ ನೆಲೆಟ್ಟು ಒಂಜಾತೆ ಕಜ್ಜಲೆದ ತುರ್ತ ಐತನ ದಂಡಲ ನಮ್ಮೊಟ್ಟಿಗೂ ಜೊತೆ ಹತ್ತಿನಾರು ನಮ್ಮ ಮೋಕ್ಯದ ಶಾಸಕರಾದಿ ಪುನಂಚಿನ ಭರತಣ್ಣ ಈ ಕಜ್ಜದ ಬಗೆಟೆ ನುಡಿಗೊರಡು ಬಣ್ಣದ ಎರಡು ಬೆನ್ನ ಮಲ್ತೊಂಡ್ಬ. SR ಬಂಡಿಮಾರ್ ದಯಮಲ್ತ ಇರು ವೇದಿಕೆಗೆ ಬರಲು ಬಣ್ಣದೆ ವಿನಯ ಮಲ್ತೊಂಡ್ಬ. ಪೊಮ್ಮದರ್ನ ಸಮಾವೇಶದ ಮುಗಿತಲದಲ್ಲಿ ಹೆಸಡುಲ್ಲ ನಮ್ಮ ಇಲೇಸ ವೇದಿಕೆಡಪ್ಪನಂಚಿನ ಮಾತಾ ಅತಿಥಿಲೆ ಸೇರಿದಪ್ಪನಂಚಿನ ಪಂಬದ ಸಮಾಜದ ಮಾತೆಯನ್ನ ಬಂದುಲೆ ದುಂಬುಗಾದ ದಯಾನಂದ ಕತ್ತರ್ ಸಾರ್ ಬೊಕ ಆರ್ನ ತಂಡ ಈ ಒಂಜಿ ಸಮಾವೇಶ ಮಲ್ಪುನಂಚಿನ ಒಂಜಿ ಮಹತ್ ಕಾರ್ಯ ಮಲ್ತದಂಡು ಅಕ್ಲೆಗೆ ಯಾನ ವೈಯಕ್ತಿಕವಾದ್ಲ ಅವ್ರ ಶಾಸಕ ಆದ್ಲ ಸಮಾಜ ಪರವಾದ್ಲ ನಿಕ್ಲೆಗೆ ಇಡೀ ತಂಡಗೆ ಧನ್ಯವಾದ ಪಂಡ್ರೆ ಬಯತೊನ್ವೆ. ಒಂಜಿ ಸಮಾವೇಶ ಮಲ್ಪುನ ಎಲ್ಲೆ ಬೇಲೆತ್ತು ಮಲ್ಲ ಬಂಗೋಣ್ ಅವಲ ಪಂಬದರ ಸಮಾವೇಶ ದುಂಬ ಆತಂಡ ಇಜ್ಜಿ ಇಂಕ ಮಾಹಿತಿ ಇಚ್ಚಿ ಆತಿಜ್ಜಿ ಅಂತ ಬಂದುಲೇರು ಮಾತ ಒಂದು ಇತ್ಯದ ಅಗತ್ಯ ಈ ಒಂಜಿ ವಿಷಯ ಪಂಬದರ ಸಮಾಜ ಎಲ್ಲಿಯ ಸಮಾಜ ಅಂತ ಪಂಡೇರು ಮಾತ ಭಾಷಣ ಮಪ್ಲಕ್ಕೆ ಏನೊಂದೈತೆ ಎಂಕ್ಲ ಲೆಕ್ಕಾಚಾರ ಉಂಡು ಎಂಕ ರಾಜಕೀಯದಾಗ್ಲಿ ಗೊತ್ತುಪ್ಪುಂಡು ಓಲೋಲು ಓ ಏರಿಯಾಡು ಎತ್ತೆ ಜನ ಉಪ್ಪು ಸಾಧಾರಣ ಒಂಜಿ ಐಡಿಯಾ ಉಪ್ಪುಂಡು. ಮತ್ತು ಇಡೀ ದಕ್ಷಿಣ ಕನ್ನಡ ಬಂದಾಗ ಜನ ಉಡುಪಿ ಡಿಸ್ಟ್ರಿಕ್ಟ್ ನಮ್ಮ ಕರಾವಳಿದ ಪ್ರದೇಶ ಬಂದಾಗ ಕೋಲ ನೇಮ ಒಂದು ಪೂರ ನಮ್ಮ ಸಂಸ್ಕಾರ ಸಂಸ್ಕೃತಿದ ಒಂದು ಭಾಗ ಒಂಜಿ ಭಾಗ ಐನು ದೆರ್ತ ದೀಪನಕ್ಲಿ ಏರು ಐತ ಬಗ್ಗೆ ಏರ್ ಪೂರ ಹೋರಾಟ ಮಲ್ತೊಂದುಲ್ಲೇರು ಏರು ಐತ ಬಗ್ಗೆ ಕಾಳಜಿ ವಹಿಸೊಂದುಲ್ಲೇರು ಬಂದಾಗ ಕಲಾವಿದರು ಪೋಡು ಪೊಂಬೆದರ ಸಮಾಜ ಪೋಡು ಯಕ್ಷಗಾನದಾಗ್ಲು ಪೋಡು ಒಂದು ಪೂರ ನಮ್ಮ ಇಡೀ ಕರಾವಳಿ ಜಿಲ್ಲೆಯಲ್ಲಿ ಬಂಡ ಒಂದೇ ಸಂಸ್ಕಾರ ಸಂಸ್ಕೃತಿ ಫಸ್ಟ್ಗೆ ದುಂಬು ತೋಜುನು ಜನಕ್ಲಿಗೆ ಪಿದೇಜ ಜನಕ್ಲಿಗೆ ಅವೇ ಇನಿ ಸಮಾವೇಶ ಆತಂಡು ಸಮಾವೇಶದ ಬಹುಶಃ ಏನು ತಗೊಂಡಿತ್ತೆ ವಿಚಾರಗೋಷ್ಠಿಲ ಇತ್ತನು ವಿಚಾರಗೋಷ್ಠಿ ಇಡೀ ಸಮಾವೇಶದ ಇತ್ತೆ ಏತ್ ಸನ್ಮಾನ ಮಲ್ತ ಅವಲ ಎಡ್ಡೆ ವಿಷಯನೇ ಅವಲ ಅಗತ್ಯ ಅಂಚನೆ ವಿಚಾರಗೋಷ್ಠಿ ಮಸ್ತ್ ಮುಖ್ಯ ದಯಬಣ್ಣ ಮಸ್ತ್ ವಿಷಯಲು ಲಾಸ್ಟ್ ಇನ್ ಟ್ರಾನ್ಸ್ಲೇಷನ್ ಪನ್ಪ ನಮ್ಮ ಈ ಟೈಮ್ ಆನಾಗನೆ ಸಮಯ ಆನಾಗನೆ ನಮ್ಮ ಕಟ್ಟಳೆ ಪೂರ ದಾದ ಉಂಡು ಓಲೋ ಒಂಜಿ ಕಡೆ ಐಕೊನಿ ನ್ಯೂನ್ಯತೆ ಬರ್ಪುಂಡು ಓಲೋ ಒಂಜಿ ಕಡೆ ಕೆಲವರಿಗೆ ಹೊಸ ಜನ್ರೇಷನ್ಗೆ ಗೊತ್ತು ಪುಜ್ಜಿ ದಾದಾನ್ ಇಂಚಿನ ವಿಚಾರಗೋಷ್ಠಿ ಉಪ್ಪುನಾಗ ವಿಚಾರ ಮಂಥನ ಉಪ್ಪುನಾಗ ತೆರಿದಿನಾಗ್ಲು ಪಾತೆರವರು ಆ ವಿಷಯದ ಪಾತೆರನಾಗಲ ಜನಗ್ಲಾಗ್ಲ ಗೊತ್ತಾಪುಂಡು ಇತ್ತೆದ ನಮ್ಮ ಪೊಂಬದನ ಸಮಾಜದೊಟ್ಟಿಗೆ ಪಿದೈದ ಸಮಾಜಲ ಓಲೋ ಒಂಜಿ ಕಡೆ ಈ ನೇಮ ಕೋಲ ಒಂದು ವಿಷಯಡ್ ಪಿದೇದ ಊರುಡು ಉಪ್ಪುನಗ್ಲು ಡೆವಿಲ್ಸ್ ಡಾನ್ಸ್ ಭೂತದ ಕೋಲಗೆ ಡೆವಿಲ್ಸ್ ಡಾನ್ಸ್ ಪನ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಉಪ್ಪುನಂಚಿನ ಸಮಯಡ್ ಐತ ಮಹತ್ವದಾದ ಅಂತ ಬಂದು ಗೊತ್ತಾಂಡ ಇಂಚಿನ ಸಮಾವೇಶ ಅಂಡ ಐತೆ ಸಮಾವೇಶ ಬರೋಡು ಬರಂದು ಪೋಡು ಜನಕ್ಲು ಪಿದೇ ಒಂಜಿ ನ್ಯೂಸ್ ಆಪುಂಡು ಇಂಚಿನ ಸಮಾವೇಶ ಒಂದುಂಡು ಇಂಚಿನ ವಿಚಾರಗೋಷ್ಠಿ ಆತನ ಇಂಚಿನ ಜನಕ್ಲು ಪೂರ ಸೇರಿದೇರು ಪನ್ಪನಾಗ ಜನಕ್ಲೆಗ್ಲ ಒಂಜಿ ಇಂಟ್ರೆಸ್ಟ್ ಬರ್ಪುಂಡು ದಾದ ಒಂದುಂಡು ವಿಷಯದಾದ ಅಂತ ಇನಿ ಪಾಡ್ದನದ ಒಂಜಿ ಪಂತಲ ದೀತೇರು ಯಾನು ಇನಿ ಮುಟ್ಟ ಓಲ್ಲ ಕೇಂದಿದ್ದಿ ಪಾಡ್ದನದ ಪಂತ ಓಲಾಂಡ ದೀದಿತ್ತನ ಒಂದು ಫಸ್ಟ್ ಟೈಮ್ ಎನ್ನ ಜೀವಿತ ಅವತ್ತಿಡಿದೆ ನಾನು ಫಸ್ಟ್ ಟೈಮ್ ಕೇನು ಬೇತೆ ಕಡೆ ಆದಿಪ್ಪು
ಭಾರಿ ಒಂದು ಎಡ್ಡೆ ಪ್ರಯತ್ನ ಪಂಬದ ಸಮಾಜದ ನಮ್ಮ ಬಂಧುಲ ಹತ್ತಂದೆ ಬೇತೆ ಸಮಾಜದಕ್ಲ ಐತೊಂಜಿ ಭಾಗಿಯಾತೇರು ಒಂದು ಎಡ್ಡೆ ವಿಷಯ ಶಾಸಕನಾದ ಇಂಕೆ ಹೆಮ್ಮೆ ಉಂಟು. ದಯಾನಂದ್ ಕತ್ತಲ್ ಸಾರ್ಬು ಕಾರಣ ತಂಡ ಭಾರಿ ಒಂಜಿ ಎಡ್ಡೆ ಬೇಲೆ ಮಲ್ತೊಂದುಂಡು ಈ ವಿಷಯ ದುಂಬುಗ್ಲ ಈ ರೀತಿಯ ಬೇಲೆ ಮಲ್ಪುನಾಂಡ ಶಾಸಕನಾದ ಯಾನ್ ಕಂಪ್ಲೀಟ್ ಆದ ಸಂಪೂರ್ಣವಾದ ಎನ್ನ ಬೆಂಬಲ ನಿಕ್ಲೆಗುಂಡು ವಾತರನಾದ ಸಪೋರ್ಟ್ ಬೋರ್ಡ್ ಅಡಲ ಯಾನ್ ನಿಕ್ಲೆ ಕೊರ್ಪೆ ಪನ್ಪುರಂಚ ಪಾತ್ರದೊಂದಿಗೂ ಇನಿ ಪಟ್ಲ ಫೌಂಡೇಶನ್ದ ಅರೆಗ್ಲ ನಮ್ಮ ಸತೀಶಣ್ಣಗ್ಲ ಸನ್ಮಾನ ಮಲ್ತ ಪಂಡೆರಾರು ಜೀವ ವಿಮೆದ ಪಂಡೆ ಲೈಫ್ ಇನ್ಶೂರೆನ್ಸ್ ಆಕ್ಸಿಡೆಂಟ್ ಇನ್ಶೂರೆನ್ಸ್ ಯಾನು ವೈದ್ಯನಾದಿತ್ಯದ ಮುಖ ಎಮ್ ಎಲ್ ಎ ಆತೀನಿ ಎಂಕ್ಲಿನ ಮೋಸ್ಟ್ ಜನಕ್ಲ ಫೋನ್ ಮಲ್ಪನಾನೆ ಫಸ್ಟ್ಗೆ ಅವಕ್ಕೆ ಆಕ್ಸಿಡೆಂಟ್ ಆತನ ಲೈಸೆನ್ಸ್ ಇಜ್ಜಿ ಅವು ಇಜ್ಜಿ ಒಂದಿಜ್ಜಿ ಇನ್ಶೂರೆನ್ಸ್ ದುಂಬುಗೆ ಉಪ್ಪುಚ್ಚಿ ಎರಡಲ್ಲ ಉಪ್ಪುಚ್ಚಿ ಬಿಲ್ ಒಂದು 2-3 ಲಕ್ಷ ಆನಾಗ ಕೈಕಾಲು ಬಿಡ್ಬೇರು ಒಬ್ಬ ಮಧ್ಯಮ ವರ್ಗದ ವ್ಯವಸ್ಥೆ ಉಪ್ಪುನಂಚಿನ ಕುಟುಂಬ ಇಲ್ಲದ ಒಂಜಿ ಜನಕ್ಕೆ ಎರೆಗಂಡ ಆಕ್ಸಿಡೆಂಟ್ ಆಂಡ ಈ ಅರ್ನಿಂಗ್ ಮಲ್ಪುನಾಯನ ಬೆನ್ಪುನಾಯನಗೆ ಓಲಾಂಡ ಆಕ್ಸಿಡೆಂಟ್ ಆಂಡ ಆಯನ ಇಡೀ ಸೋಷಲ್ ಸಿಸ್ಟಮ್ ಆಯನ ಇಡೀ ಜೀವಿತದ ಒಂಜಿ ಕ್ರಮದಾದುಂಡು ಖುಷಿ ಉಂಡು ಸಡನ್ನ ಒಂಜಿ ರಡ್ಡ್ ಸ್ಟ್ಯಾಂಡರ್ಡ್ಗೆ ತಿರ್ತು ಬರ್ಪುಂಡು ಒಂಜಿ ಮಹತ್ ಕಾರ್ಯ ಮಲ್ತೊಂದುಳ್ಳೂರು ಸತೀಶಣ್ಣ ಇರೇಗ್ಲ ಸಮಾಜದ ಪರವಾದ ಏನ ವೈಯಕ್ತಿಕವಾದ ಧನ್ಯವಾದಲಪ್ಪ ಅನ್ನೊಂದು ನಿಕ್ಲೆ ಮಾತೆರ್ಲ ಶುಭ ಹಾರೈಕೆಡೆ ಎನ್ನ ಪಾತ್ರ ಮುಗಿಪಾವೆ. ಭಾರತ್ ಮಾತಾ ಕಿ ಜೈ. ಮಸ್ತೆ ಪೊರ್ಲುದ ಸಹಕಾರದ ಪಾತ್ರದೊಟ್ಟಿಗೆ ಎಂಕಲ್ನ ಪ್ರೀತಿದ ಬರತನ್ನೇ ಎಂಕಲ ಸಹಕಾರದ ಒಂಜಿ ಭರವಸೆಯನ್ನು ಕೊಡ್ತೇವೆ ಆರ್ನ ಪರವಾಗಿ ಏನೇ ಅರೆಗೆ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಾಡ್ತೊಂದಿಲ್ಲ ಒಂಜಿ ಎಲ್ಲಿಯ ನಿಶ್ಚಿಕಾಂಡ ಎಂಕ್ಲೇಡ ಎಂಕೆ ಎಲ್ಲಿಯ ತಪ್ಪಾಂಡೆ ಈತು ಪ್ರತಿಭಾ ಪುರಸ್ಕಾರಗೆ ಎಂಗ್ಲ ಗೌರವಾನ್ವಿತ ಕರಿದು ಪೋಯಿನ ಶಿವಾನಂದ ಕರ್ಕೇರ್ ಆರೆ ಬರವುಗಾರಿ ಬೊಕ್ಕ ತುಳು ಎಮ್ಮೆ ಅಕೇರಿಗೆ ಮಲ್ತದೆ ಆರ್ ದೇವರ ಪಾದ ಸಂಧೀರಾರು ಅಜ್ಜಿತ್ತಿನ ಶಿವಾನಂದ ಕರ್ಕೇರ್ನ ಧರ್ಮಪತ್ನಿ ಆರ್ನ ಶಿವಾನಂದ ಕರ್ಕೇರ್ ನೆಂಪುಡಿನಿ ಎಂಕಲ್ನ ಜೋಕುಲೆಗೆ ಪ್ರತಿಭಾ ಪುರಸ್ಕಾರಗೂ ಸಹಕಾರ ಕೊಡ್ತೇವೆ ಅರೆಗೊಂಜಿ ಸಿರಿಮಿಡಿ ಪುರಸ್ಕಾರ ಮಲ್ಪುನೆತ್ತಂಡು ಅಂಚಾದೆ ಅವೊಂಜಿ ಎಲ್ಲಿಯ ತತ್ತುಕೊಂಡು ನನ್ನ ಶಿವಾನಂದ ಕರ್ಕೇರ್ನ ಆರು ಒಂದೇ ಪ್ರಾಯದಾರ ಆರು ಬೈಜೇರೆ ಆರ್ನ ಯಜಮಾನ್ದಿ ಆರ್ನ ಎಲ್ಲೆಡೆ ಪೋದು ಎಂಕುಲು ಅವೇನು ಎಂಕುಲು ಸಂದೈತ ಮನ್ಪ ಇನ್ನಿತ ಪ್ರತಿಭಾ ಪುರಸ್ಕಾರ ಎಂಕುಲು ಆರ್ನಡೆ ಪೋನಾಗ ದಯಾನಂದಣ್ಣ ಜೋಕುಲ್ನ ಪ್ರತಿಭೆಗೆ ನಿಕಲು ಪ್ರೋತ್ಸಾಹ ಕೊರಲೆ ಎಜುಕೇಷನ್ಗೆ ಸಪೋರ್ಟ್ ಮಲ್ಪಲೆ ಎಂದು ಪಣದಿತ್ತಿರು ಶಿವಾನಂದ ಕರ್ಕೇರ್ ಅಂಚ ದಿವಂಗತ ಶಿವಾನಂದ ಕರ್ಕೇರ್ನ ನೆಂಪುಡು ಎಂಕುಲು ಆರೆಗೆ ಗೌರವ ಅರ್ಪಣೆ ಮಲ್ತದ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷ ಆದ ಪುನಗ 2 ಲಕ್ಷ ಶಿವಾನಂದ ಕರ್ಕೇರಿನ ಒಂಜಿ ಸಂಸ್ಮರಣದ ಕಾರ್ಯಕ್ರಮಗೂ ಅಕಾಡೆಮಿಟ್ ಡೆಪಾಸಿಟ್ ದೀತಿತ್ತೇರು ಶಾಶ್ವತ ಪನವು ನಿಧಿ ದೀತಿತ್ತೇರಾರು ಅಂಚಾದ ಆರ್ನ ನೆಂಪುನು ಏಪಲ ಪ್ರಫುಲ್ಲ ಶಿವಾನಂದ ಕರ್ಕೇರ್ನ ಎಂಕಲು ಮದಪೆರೆಜ್ಜಿ ಅಂಚಾದ ಅರಿಗಿಲ ಎಂಕಲು ಕೃತಜ್ಞತೆದ ಸೊಲ್ಮೇಲಿನ ಸಂದೈತ ಮಣ್ತೊಂದಿಲ್ಲ ಆರ್ನ ಎಲ್ಲೆಡೆ ಪೋದು ಅವೇನು ಎಂಕಲು ಸಂದೈತ ಮಲ್ತೊಂಡು ಅಂಚನೆ ಕಲ್ಕೂರ ಪ್ರತಿಷ್ಠಾನ ಅಕುಲ್ಲ ಎಂಕಲ ಸಮುದಾಯದಕ್ಕಲೆ ವಿಶೇಷವಾದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಎತ್ತುಕೊರ್ಪನಲ್ಪ ಅಕಲ್ನ ಸಹಕರಿತಾನೆ ಅಕಲ್ನಲ್ಲ ಬಾಕಿ ಆತನ ಅಕಲ್ನಲ್ಲ ಸಂಸ್ಥೆಗೆ ಬೋದು ಎಂಕಲು ಕೃತಜ್ಞತೆನ ಸಂದೈತ ಮಲ್ಪ ಪಣದ ಪಂಡೊಂದು ಎಂಕಲ್ನ ಕೈಟ ಮಾನಾದಿಗೆ ಪಡೆಯಿನ ಕಲೆ ಕುಡೋರ ಬೊಕ್ಕೊರ ಸೊಲ್ಮೇಲಿನ ಸಂದೈತ ಮಂತೊಂದಿಲ್ಲ ದುಂಬದ ತುರ್ತು ಕಜ್ಜದ ನಿಮಿತ್ತ ಶಾಸಕರೇ ಕಜ್ಜೆರ್ದ ದುಂಬತನದಲ್ಲೇರೆ ಅರೆಗೆ ಸೇರ್ದಿನ ಸಂಸ್ಥೆಯ ಪರವಾದ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂಡು ನಮ್ಮೊಟ್ಟಿಗೂ ಇನ್ನಿತ ದಿನ ವಿಶೇಷವಾದ ಜೊತೆಯಿನಾರು ನಮ್ಮ ಮಾತಿರ್ನಲ ಮೋಕೆದಾರೆ ನಮ್ಮ ತುಳುವನಾಡದ ಪೆರ್ಮೇನೆ ಲೋಕಡೊರ್ಮೆ ಪರಡಾಯನಂಚಿನ ಮಲ್ಲ ಸಾಧಕೇರೆ ಗುರುವಣ್ಣೆ ದೆ ಮಲ್ತದೆ ಕಾರ್ಯಕ್ರಮದ ಬಗ್ಗೆ ನುಡಿಯ ಓಡು ಬಣದು ವಿನಯ ಮಲ್ತೊಂಡು ಬಾ ಮಿತ್ತ ಚಾವಡಿತಿನ ಬಿನರಿಗೆ ಬೊಕ್ಕ ಮೂಲು ನೆರ್ತಿನ ಪಂಬದ ಸಮಾಜದ ಬಂಧುಲೆಗೆನ ಉಡನಲ್ಲಿ ಸೊಲ್ಮೇಲು ಒಂಜಿ ಮಸ್ತ್ ಖುಷಿ ಆಗ್ಬೋದು ಈ ಕಾರ್ಯಕ್ರಮ ಬಂದಾಗ ಒಂದು ಸುರುತ ಸಮಾವೇಶ ಅಂತ ಬಂದ್ಕಂಡೆ ಒಂದಕ್ಕೆ ಸುರುಕು ಧನ್ಯವಾದಗಳು ನಮ್ಮ ದಯಾನಂದ್ ಕತ್ತಲ್ ಸರ್ ಬೊಕ್ಕ ಟೀಮ್ ದಕ್ಕಲೆಗೆ ನಾನು ಒಂದು ನಡತಂದೆ ಬೋಡು ಒಂಜಿ ಬನೋಡಂಡ ತುಳುನಾಡು ಈ ಮಣ್ಣಡು ಪಂಬದರಾದ ಪುಟ್ಟುನ ಒಂಜಿ ಪುಣ್ಯದ ಕೆಲಸವನ್ನು ಮನೋಡು ದಾಯಿ ಪಂಡ
ಜಗತ್ತದ ಒಳ್ಳೆ ಇಜ್ಜಿ ದೈವ ಅಂದು ಪೂಜೆ ಆಪಿನ ಜಾಗ ಈ ಜಾಗ ಮಾತ್ರ, ಈ ಮಣ್ಣು ಮಾತ್ರ. ಈ ಮಣ್ಣಿಡು ಹಕ್ಕುಪ್ಪುನು ದೈವದ ಸೇವೆ ಮಲ್ಪರೆ ಬೊಂಬದರಿಗೆ ಮಾತ್ರ. ಸೊ ನಿಜವಾದ ಪುಣ್ಯವಂತರು ನಿಗಲು. ಮಸ್ತ್ ಜವಾಬ್ದಾರದ ಕೆಲಸ ಇಲ್ಲಿಯ ಕೆಲಸತ್ತು. ಕಾರಣದಾದ ಬಣ್ಣಗ ದೇವಸ್ಥಾನ ಪೋಂಡ ದೇವರೇ ಕೈ ಮುಗಿಯರು ಭಟ್ರು ದೇವರಿಗೆ ನಿಖುಲ್ನ ಪರವಾದ ದಲ ಪಾತ್ರ ಪನ್ಪೇರು ಮಾತ್ರ ದೈವ ಡೈರೆಕ್ಟ್ ನುಡಿ ನಿಖುಲ್ನ ಬಾಯಿಡು ಪನ್ಪುಂಡ ಎಲ್ಲಿಯ ಬೇಲೆ ಎತ್ತವು ಮಸ್ತ್ ಜವಾಬ್ದಾರಿದ ಮಸ್ತ್ ಆ್ಯಕ್ಚುಲಿ ಆ ನುಡಿಗೆ ಆತ ವ್ಯಾಲ್ಯೂ ಉಂಡು. ಸೊ ಅಂಚಿನ ಮಲ್ಲ ನ್ಯಾಮತ್ ಎಲ್ಲಿಯ ಬೇಲೆ ಎತ್ತು ಮಲ್ಲ ಬೇಲೆ. ಸೊ ಮಸ್ತ್ ಮರ್ಯಾದಿದ ಮಸ್ತ್ ದೇವರೇ ನಿಖುಲೆ ದೇವರಿಂದ ಪನ್ನ ನಮ್ಮನ ಜನಕುಲ ನಡುಟ್ಟು ನಿಖುಲುಪ್ಪುನು. ಸೊ ಇಂಚಿನ ಒಂಜಿ ಸಮಾಜ ಏಪಲ ಸಮಾಜೋಡು ಎಂಚ ಪಣ್ಣಾಗ ಮಾತೆರಲ ಒಟ್ಟಿಗೆ ಸೇರಿನ ಮಾತ್ರ ಶಕ್ತಿ ಉಪ್ಪುನು. ಆಯ್ಕೆ ಏಪಲ ಒಟ್ಟಿಗಿತ್ತಂಡ ಒರಿಯ ಕೊರಿ ಒಂಜಿ ಸರಕಾರಲ ಮುಕ್ಕಲು ಉಲ್ಲೇರು ಪಂಡಿ ಸಾತಿಗೆ ಶಕ್ತಿ ಉಂಡು ಪಂಡಿ ಸಾತಿಗೆ ಹೊರ ತಿರುಗಿ ತೂಪುಂಡು ದಾದ ಬೋಡ ಪೂರ ಬೇಲೆ ಅಲ್ಪೇರು ಇನಿಕ್ಕೆ ಸತೀಶ್ ಅಣ್ಣೆ ಮಲ್ತೊಂದುಲ್ಲೇರು. ಈ ಕೆಲಸ ಸರ್ಕಾರ ಟೋಟಲ್ ಡೆಫಿನೆಟ್ ಆದ ಮಲ್ಪುಂಡು ಏಪ ಶಕ್ತಿ ಉಂಡು ತೋಜಾನಾಗ ಮಾತ್ರ ಕುಡಂಜಿ ಏನಪ್ಪಣ್ಣ ಎಂಕುಲಿಗೆ ಎಂಕುಲು ಉಪ್ಪೋಡೊಂದು ಉಪ್ಪೋಡವು ಸಮಾಜ ಏಪಲ್ ಸುರುಕು ಇಲ್ಲಡ್ದು ಸುರ ಅವಡಿಗೆ ಸುರುಕು ನಮ್ಮ ಇಲ್ಲಡ್ ಎಂಕುಲೊಂದು ಉಪ್ಪೋಡು ಬೊಕ್ಕ ಎಂಕುಲ್ನ ಏರಿಯಾದ ಕೋಲು ಎಂಕುಲ್ನ ಸಮಾಜದ ಕೋಲು ಇಂಚಾದ ಏಪಲ ಭಾರತದ ಸುರುತ ಸಿಸ್ಟಮ್ ಉಂಡು ವಸುದೈವಕ್ಕೆ ಇಡೀ ವರ್ಲ್ಡ್ ಎನ್ನ ಕುಟುಂಬ ಬಂದ್ಪಿನ ಏಪ ಪರಿಕಲ್ಪನೆ ಅವು ನಮ್ಮ ಭಾರತದ ಪರಿಕಲ್ಪನೆ ಅವು ಏಪ ನಂಗೆ ಮಾತ್ರೆಗಳ ಬರ್ಪುಂಡ ನಮ್ಮ ಲೈಫ್ ಇಡಿಗೆ ಎಂದಿಲ್ಲಕ್ಕ. ಸೊ ಇಂಚಿನ ಸಮಾವೇಶ ನನ್ಲ ಅವಡು ಮಸ್ತ್ ಖುಷಿ ಆಂಡು ಬರ್ತದೆ. ಹೆಂಗೆ ಕತ್ತಲ್ ಸರ್ ಫಸ್ಟ್ ಟೈಮ್ ದಿಕ್ಕನಾಗ ಹೆಂಗೊಂದು ಪದ್ಯ ಬರೆಯರಂದು ಬತ್ತೇರಿ ಹೆಂಗೆ ಆ ಟ್ಯಾಲೆಂಟೆಡ್ ಗೊತ್ತಿದ್ವಿ. ನಾನು ಫಸ್ಟ್ ನಮ್ಮ ಮಾಮಾಡ ಫೋನ್ ಮಲ್ತು ಬನ್ನಿ ಮೇರೆ ಮಸ್ತ್ ಪಣಗ ಪದ್ಯ ಬರೇಪಿನ ಅವಲ ಪರ್ಟಿಕ್ಯುಲರ್ ಯಾನ್ಕುಲ್ನಾಗ ಪದ್ಯ ಬರೇಪಿನ ಮಸ್ತ್ ಬಂಗದ ಬೇಲೆ ಪಣಗ ಮಸ್ತ್ ಕೇಳು ಇಂಚೆಂಚ ಬೋರ್ಡ್ ಅಂತ ಪನ್ಪಿನ ಟೈಮ್ ಮೇಡ್ದ ಇಂಚಿನಪ್ಪನ ಶಬ್ದಕೋಶ ಬಂಡಾರಡು ಆತ ಬಂಡಾರಡು ಶಬ್ದ ಇತ್ತು ಹೆಂಗೆ ಆ್ಯಕ್ಚುಲಿ ಏನು ಶಾಕ್ ಯಾನು ಎಂದಜಿ ಪಣ ಹೆಂಗುಲು ಇತ್ತಿನಕುಲ್ ಬೆಸ್ಟ್ ಪೀಪಲ್ಡ ಮಾತ್ರ ವರ್ಕ್ ಮಾಡ್ತದೆ ಇತ್ತಿನಕುಲ್ನ ವರ್ಕ್ ಮಾಡ್ತದೆ ಅಭ್ಯಾಸ. ಸೊ ಹಿಂಗೆ ಅರ್ನ ಗುರ್ತಾಯಿನ ಏನು ಸುರುಕು ಫಸ್ಟ್ ಬಂಡೆ ನನ್ನ ಮಾಮ ಹಿಂಗೆ ಕಡಪದ ಕೋರಿ ನೀನು ಫಸ್ಟ್ ಅರಿಗೆ ಥ್ಯಾಂಕ್ಸ್ ಬಂಡೆ ಆಯ್ತು ಬೊಕ್ಕ ಏಪಲ ಬಂದ್ಬೇರಿ ನನ್ನ ದೇವರನ್ನ ಇನಿಕ್ ಕದ್ರಿ ಎಂಕಲ್ನ ರೋಡ್ ಪೂರ ಬ್ಲಾಕ್ ಆತಂದು ಬಂದಾಗ ದೇವರನ್ನ ದೈವದ ಒಂದು ಪೂರ ನಶಿಸೊಂದು ಬರ್ಪುಂಡು ನನ್ನ ಜನಕುಲ್ ಪೂರ ಅಂತೆ ಫಾರ್ವರ್ಡ್ ಥಿಂಕಿಂಗ್ ಎಂದು ಮಾತ್ರ ವರ್ಷ ಪೋಯ್ಲಕ್ಕನೆ ಇನಿಕ್ ಎಲ್ಲೊಂಜಿ ರಾಮ ಜನ್ಮಭೂಮಿ ಉಂಡು ಜಗತ್ತು ಸೆಲೆಬ್ರೇಟ್ ಮಾಡ್ತಂಡು ಭಾರತ ಇಡೀ ಸೆಲೆಬ್ರೇಟ್ ಮಾಡ್ತಂದು ಲೇರು ಕಾಂತಾರ ಒಂಜಿ ಪಿಕ್ಚರ್ ಬರ್ತಂದು ಜನಕುಲು ಮಾತ ಕೋಲಾಗ್ತುಯಾರೆ ಪೂರ ಬೆಂಗಳೂರುಡ್ದು ಕೋಲಾರಡ್ದು ಉತ್ತರ ಕರ್ನಾಟಕ ಪೂರ ಕುಡ್ಲಾಗ ಬರ್ರೆ ಶುರು ಮಾಡಿದೇರು ಪಣ್ಣಗ ಈ ಕಲೆಕ್ ನಮ್ಮ ಜನಪದಗು ಈತ ಶಕ್ತಿ ಉಂಡು ಅಂತ ತೋಜಾದನೆ ಐಡ್ದವಾಗ ಈ ಜನಪದ ಒರಿಪಾರ್ಲ ಕಾರಣ ನಿಕುಲ್ ಪಣ್ಣಗಿತ್ತೆ ಇಂಚ ಒಂಜಿ ಗಂಟೆ ಮುಕ್ಕಾಲು ಗಂಟೆ ಪಾರ್ದನ ಪನ್ಪಿನ ಅದ ಸುಲಭದ ವೇಲೆ ಎತ್ತವು ಅವಲ ಪೂರ ಕಲ್ತದ ಬೈದಿನ ಹತ್ರ ಬೈಕ್ ಬುಕ್ ಗಿಕ್ಕದ ಅಲೇಜಿ ಕೇಣದು ಕಲ್ತಿನ ಪೂರ ಅವು ಮಲ್ಲ ಕಲೆ ಅವು ಎಲ್ಲಿಯ ಕಲೆ ಅತ್ತೆ ಈ ಕಲೆಪನ ಒರಿಪಾದಿನ ಈಗಲ ನಿಖಲೆ ಧನ್ಯವಾದಗಳು ಯಾನು ಆ್ಯಕ್ಚುಲಿ ನಿಖಲ್ನೊಟ್ಟಿಗೂ ಏಪಲ ಉಲ್ಲೆ ಏನಿಲ್ಲ ಬತ್ತೆ ನಿಖಲ್ನೊಟ್ಟು ಉಲ್ಲೆ ಅಂತ ಬಂದರೆ. ಸೊ ಈ ಕಾರ್ಯಕ್ರಮ ಲೆತ್ತಿನ ಈಗಲ ಥ್ಯಾಂಕ್ ಯು ಅನ್ನೋದು ದಯಮಲ್ತದೆ ಶಿವಾನಂದ ಕರ್ಕೇರಿನ ಧರ್ಮಪತ್ನಿ ನಮ್ಮೊಟ್ಟಿಗೆ ಉಳ್ಳಿರಾರು ದಯಮಲ್ತ ಎಂಕ್ಲಿನ ಮಾಪ್ಮಲ್ ದಯಮಲ್ತ ವೇದಿಕೆ ಬರಡು ಬಣ್ಣದ ವಿನಂತಿ ಮಲ್ತೊಂದುಳ್ಳ ಇತ್ತೆ ಸಿರಿಮುಡಿ ಪುರಸ್ಕಾರ ಶಿವಾನಂದ ಕರ್ಕೇರಿನ ಧರ್ಮಪತ್ನಿಗೆ ಸಂದೈತಾಪುಂಡು ದಯಮಲ್ತದೆ ಬರಡು ಓದ್ತೀರಿ ಮತ್ತೆ ಶ್ರೀಮತಿ ಶಿವಾನಂದ ಕರ್ಕೇರ ಹೇಮಂತ್ ಸುವರ್ಣ ದಯಮಲ್ತದ ಬರಡು
ಹೇಮಂತ್ ಸುವರ್ಣ ಬೊಕಾರ್ನ ಟೀಮ್ ನೇಮಲ್ತದ ಬರಡು ಹೇಮಂತ್ ಸುವರ್ಣ ಹೇಮಂತ್ ಸುವರ್ಣ ದಯಮಲ್ತದೆ ಸಿಂಧು ಗುಜರನ್ ಬೊಕ ಜಯ ಗುಜರನ್ ಇರುವೆರೆ ವೇದಿಕೆ ಬರಡು ಸಿಂಧು ಗುಜರನ್ ಬೊಕ ಜಯ ಗುಜರನ್ ದಯಮಲ್ತ ರಡ್ಡು ಜನ ವೇದಿಕೆ ಬರಡು ಸಿಂಧು ಗುಜರನ್ ಬೊಕ ಜಯ ಗುಜರನ್ ಸಿಂಧು ಗುಜರನ್ ಬೊಕ ಜಯ ಗುಜರನ್ ಸಿಂಧು ಗುಜರನ್ ರಾಜ್ಯ ಜನಪದ ಅಕಾಡೆಮಿ ಪ್ರಶಸ್ತಿ ಪುರಸ್ಕೃತರು ಇಂಗಲ್ನ ತುಳುನಾಡದ ಅದ್ಭುತ ಪಾರ್ಧನ ಗಾಯಕಿ ಸಿಂಧು ಗುಜರನ್ ಜಯ ಗುಜರನ್ ಅದ್ಭುತ ಇಂಗಲ್ನ ತುಳುನಾಡದ ಬಲೀಂದ್ರ ಪಣಪನ ಶಿಕೆ ಹಿರಿಯ ಪಾರ್ಧನ ಕಾಡ್ತಿ ಶ್ರೀಮತಿ ಭವಾನಿ ಮೇರ್ಲಾ ವೇದಿಕೆ ಬರಡು ಶ್ರೀಮತಿ ಭವಾನಿ ಮೇರ್ಲಾ ಜನಪದ ಅಕಾಡೆಮಿ ಪ್ರಶಸ್ತಿ ಪುರಸ್ಕೃತೆ ಈ ಸಂದರ್ಭದ ಅಕ್ಲೇನೆ ಗುರುತು ಮಲ್ಪನವು ಎಂಕಲ ಕರ್ತವ್ಯ ಶ್ರೀಮತಿ ಭವಾನಿ ಜನಪದ ಅಕಾಡೆಮಿ ಪ್ರಶಸ್ತಿ ಪುರಸ್ಕೃತ ಗುಜರನ್ ಜನಪದ ಅಕಾಡೆಮಿ ಪ್ರಶಸ್ತಿ ಪುರಸ್ಕೃತೆ ನಿಗಳು ದಯಮಲ್ತದೆ ರಡ್ಡು ಜನಲ್ಲ ಲೆತ್ತೊಂಬರಡು ದಯಮಲ್ತದೆ ಗಣ್ಯ ಅಕಲಿನ ಮೂಜಿ ಜನ ಗೌರವಿಸೋಡು ಬಣದ ವಿನಂತಿ ತಂಡ ಹೇಮಂತ್ ಗುರುವನ್ನ ಶ್ರೀಮತಿ ಭವಾನಿ ಎನ್ನ ಅಮ್ಮ ರಾಜ್ಯ ಜನಪದ ಅಕಾಡೆಮಿ ಪ್ರಶಸ್ತಿ ಆತಿನಾರು ಸಿಂಧು ಗುಜರನ್ ಬಡಕೈಡು ನಂಡ ತೆನ್ಕೈಡು ಎನ್ನಮ್ಮ ರಡ್ಡು ಜಲ ವರ್ಧನದ ಒಂಜಿ ಸಿರಿ ತುಪ್ಪಲು ಅಕಲಿಗೆ ಗೌರವ ಅರ್ಪಣೆ ಮಲ್ಪಡು ಪಣದೆ ಗುರು ಕಿರಣ್ರು ಅಂಜನೆ ಬೆನ್ನೆರಡ ಭಿನ್ನಪ್ಪ ಮಲ್ತಂಡ ಗುಜರನ್ ಎನ್ನ ಅಕ್ಕನ ಕಂಡನೆ ಎನ್ನ ಬಾವಾಜಿ ಅರ್ಲ ಅದ್ಭುತವಾಗಿ ಚಿತ್ತನ ಬಲೀಂದ್ರ ಸಂಧಿ ಪಣಪನಾರೆ ಜಯ ಜರನ್ ಮೇರೆಗೆ ಪಾಡ್ದು ಸಿರಿ ತುಪ್ಪೆ ಕೊಡ್ದು ಗುರುವಣ್ಣ ಹೇಮಂತ್ ಸುವರ್ಣ ಫಾಸ್ಟ್ ಬಲ್ಲೆ ಖ್ಯಾತ ಚಲನಚಿತ್ರ ನಟಿ ಗುರು ಕಿರಣ್ ಮೇರ್ನ ಅಮೂರ್ತದ ಕೈಟ್ ಗಣ್ಯಾತಿ ಗಣ್ಯರನ್ನ ಸಮಕ್ಷ ಮಾಡು ಬಲಿ ಚಲನಚಿತ್ರದ ಪೋಸ್ಟರ್ ಬಿಡುಗಡೆ ಮತ್ತೆ ಮೇರ್ನ ನಿರ್ಮಾಣದ ಬಲಿಪೆ ಚಿತ್ರದ ಒಂದು ಪೋಸ್ಟರ್ ಬಿಡುಗಡೆ ಮಲ್ಪ ಗುರು ಕಿರಣ್ ಮೊಕ್ಕ ಪಟ್ಲ ಸತೀಶ್ ಶೆಟ್ಟಡ ಭಿನ್ನಪ್ಪ ಮಲ್ತೊಂದುಳ್ಳ ಬಲಿಪೆ ತಂಡದ ಮಾತ ಸದಸ್ಯ ಬರಡು ಬನ್ನದ ವಿನಂತಿ ಮಲ್ತೊಂದುಳ್ಳ
ವಿದ್ಯಾರ್ಥಿಗೆ ಧನ್ಯವಾದ ಸಮರ್ಪಿತ ಮಲ್ತೊಂದು ಏತು ಕೇಂಡಲ ಕೇಂಡಿನಾಥ್ ಧನ್ಯಂದಿನ ಅಂಚಿನ ಒಂಜಿ ಸ್ವರ ಇತ್ತನ ದಂಡ ಅವು ಪಟ್ಲ ಸತೀಶ್ ಶೆಟ್ರನ ಚಿತ್ತಿ ಸ್ವರ ಈ ಪೊರ್ತುಡು ಪಾತ್ರದ ಹೊರಟು ಕಟೀಲ್ದಪ್ಪೆ ಬುಳ್ಳಾಳ್ತಿ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿನ ಸ್ಮರಿಸ ಒಂದು ಜಾಗೆಗೆ ಸಂಬಂಧಪಟ್ಟ ಮಾತ ದೇವದೇವರಿನ ಪ್ರಾರ್ಥನೆ ಮಲ್ತೊಂದು ಇಡಿಪಿನ ಮಾತ ಗಣ್ಯರೇ ಸೇರಿದಿನ ಸಮಸ್ತ ಬಾಂಧವ್ಯರೇ ಪಂಬದಿರ್ನ ಅಭ್ಯುದಯ ಯುವಜನ ಟ್ರಸ್ಟ್ ಸಮ ಬರೆಯವಾದ ಆತನದಿ ಎನ್ನೊಂದುಲ್ಲೆ ದಯಪಂಡ ಕಾಂಡಿಡ್ದು ಆ ರೀತಿ ಕಾರ್ಯಕ್ರಮ ಆತನದಿ ನಾನು ಇದು ತಿರಿಯುಂಡೆ ಬಂಡಾರ್ಲ ಫೋನ್ ಮಲ್ದೇರಿ ಒಡಿಯೂರು ಹಿಡಿತನ ಹಿಡಿದು ಕೊಂಚ ಉಡುಪಿ ಹಿಡಿತನ ರೆಡ್ಡು ಸ್ವಾಮಿಲ್ನಾಗೆಲ್ಲ ಕಾರ್ಯಕ್ರಮ ಅಂಚ ಮಾತ ಬತ್ತು ಅನಗ ಈತ್ ಲೇಟ್ ಆಂಡ್ ನನಗೆ ಕೂಡ ಯಕ್ಷಗಾನಕ್ಕೆ ಪೋಡು ಆಪುಂಡು ಕೂಡ ಮುಲ್ಕಿಗೆ ಪೋಡು ಅಂಡ ಸರ್ ಬುಕ್ಕ ಆರ್ನ ಆತ್ಮೀಯರಿ ಮಂತ್ರ ಚಿತ್ರನ ಈ ಕಾರ್ಯಕ್ರಮ ಎಂಗ್ಲು ಬಹಳ ಆತ್ಮೀಯರಿ ಒಯ್ಯ ಒಂಜಿ ವಿಷಯ ಇತ್ತನಲ್ಲ ದಯನ್ನೇ ಪ್ರಥಮವಾದ ಇನ್ನು ನಮ್ಮ ಪಟ್ಟುಂಡು ಬೇರಿ ದಾದ ಸಾಧ್ಯತೆ ಎಂಗ್ಲಿ ದಾದ ಯಥಾಸಾಧ್ಯವಾದ ಸಹಕಾರ ನಮ್ಮ ಚಿತ್ರ ಪ್ರಯತ್ನ ಮಲ್ದೆ ಯಾನ ನಿಮಿತ್ತ ಮಾತ್ರ ದೈವಿ ಪ್ರೇರಣೆಯಾದ ಯಾನು ಮಲ್ದನೆತ್ತೆ ದಯನ್ನ ಪ್ರೀತಿ ಮಲ್ಪದಂಡಿ ಈಗೆಲ್ಲ ಮಾತೇನಲ್ಲ ಪ್ರೀತಿ ಏನು ಮಲ್ಪದನ್ನ ಪಂಡ್ರೆ ಇಷ್ಟಪಡಪೆ ಬಂಧುಲೆ ಅವರಿಗೆ ಮಸ್ತ್ ಕನಸಿತ್ತಂಡಿ ದಯನ್ನೇ ಪನ್ನ ಪನ್ಪೆರಿ ಇಂಕ್ಲಗಿ ಏರ್ಲ ಪಾತಿರ್ನ ಲೆಜ್ಜಿ ಸತೀಶನ್ನ ಒಂಜಿ ಇಂಗ್ಲೊಂಜಿ ಒಟ್ಟಾವುಡು ಮಾತಿರ್ಲ ಒಂಜಿ ಕೋಪಿದಡಿಗೆ ಬರುಡು ಅದಕ್ಕೆ ದಾದಲ್ಲೊಂಜಿ ಮಲ್ಪುಡು ನಾವು ಮಲ್ಪುಗ ಅಂದು ಆದ್ರೆ ಪನ್ನಗೆ ಮಲ್ಪುಗ ಅಂದು ಎಂಕ್ಲ ಅವನುಂಡು ಆಡ ಎಂಕ್ ಯಕ್ಷಗಾನದ ಕಲಾವಿದರನ್ನು ಒಟ್ಟುಪಾಡ್ರೆ ಕಷ್ಟ ಒಂದಿಪ್ಪುಂಡು ಅಂಚ ಏನಟ್ಟು ಯಾನ್ ಪಂಡ ದಯನ್ನ ಏನಡೆ ದಾದ ಸಹಕಾರ ಬೋರ್ಡಲ್ಲಿ ಏನು ಕೊರಪೆ ನಾವು ಮಲ್ಪುಗೆ ಏನು ಖಂಡಿತವಾದ ಉಲ್ಲೆ ಅಂದು ಇನ್ಸೂರೆನ್ಸ್ ನಮ್ಮ ಪ್ರಥಮವಾದ ಮಲ್ದ ಆತೇ ಜನತ್ ದಯನ್ನೆತ್ತೆ ಪಂಡಿರಿ ಕರಿ ವರ್ಷಕ್ಕೆ ಮಸ್ತ್ ಕಷ್ಟಪಡ್ತೀರಾರು ಮಾತಿರಲ್ಲ ಈಕ ಸೇರ್ಸೌಡು ಪಂಡದು ನೆಕ್ಕೆ ಸೇರಣ ಯಾರುಜಿ ಚಪ್ಪಾಳೆ ಒಡನು ರಡ್ಡು ಕೈಲ ಸೇರುಡು ಮಾತಿರಲ ಒಟ್ಟವಡು ನಮಕ್ ಬೋಡು ನಮ ಒಟ್ಟಾವಡು ನಮ ಒಟ್ಟಾಡ ಏರಿಗೆ ಎಡ್ಡೆ ಬಲ್ಲೆ ನಮಕೇ ಎಡ್ಡೆ ನಮ್ಮ ಜೋಕ್ಲೆಗೆ ಎಡ್ಡೆ ಅಂಚಾದ್ರೆ ಭೇದ ಭಾವ ದೀವಂತೆ ಪ್ರತಿ ಊರಿನ ಒಟ್ಟಾದ ಸಮಾವೇಶನ ಮಾತಿರಲದು ನಮ್ಮ ಒಂದು ಸೇರಿದ ಮಲ್ತಂದಾಂಡ ಖಂಡಿತ ಒಂದು ಎಕಡೆ ಭರತನ್ನೇ ಪಲ್ಲೆಕನೆ ಒಂಜಿ ರಾಜಕೀಯ ವಿಷಯ ಉಡ್ಲ ಕಣ್ಣು ಚಿತ್ರ ಒಂಜಿ ಕೆಲಸ ಆಪುಂಡು ಈಗ ದಾದ ಸವಲತ್ತು ವ್ಯಕ್ತಿಗಳಿದ್ರೆ ತಿಕ್ಕೇರ ಸಾಧ್ಯತೆ ಉಂಡು ಅಂಚಾದ ನಿಗ್ಲು ಮಾತು ಅನಾಥ ಒಟ್ಟಲೆ ಕಾರ್ಯಕ್ರಮ ಮನಪಲೆ ಇಂಚಿನ ಸಮಾವೇಶ ಗುರುವನ್ನ ದಿಂಜಿದ ಬತ್ತನು ಹೃದಯ ದಿಂಜಿದ ಬತ್ತನು ನಿಕ್ಲೆ ಒಂದು ತೂದಾನಾಗ ದಯಪಂಡ ಒಂದು ಸಾಮಾನ್ಯ ಕೆಲಸ ಹತ್ತು IT ಪುನಃ ಕಷ್ಟ ನಷ್ಟ ಏತಂದು ನಂಗೆ ಮಾತ್ರ ಗೊತ್ತಿತ್ತು ನಾವು ಈಗ 4 ಗಂಟೆಗೆ ಒಂಜಿ ಇಲ್ಲಡೆ ದೈವ ಕಟ್ರೆ ಪೂರ್ಣದಾಂಡ ಮನ 11 ಗಂಟೆ ಆ ರಾತ್ರಿ ಪಗೆಲು ನಿದ್ರೆ ಕಜ್ಜಿರ್ದು ಆ ಪಜಿ ಮಡಲ್ಡ್ ಜೆತ್ತೊಂದು ಆ ಜೋಕ್ಲನ್ನು ಜೆಪ್ಪಡ ಒಂದು ಹಾಗೆ ಮನಸ್ಸು ಕೊರೋದು ತೋಯಿ ನಾವು ನಿಕ್ಲು ಮಾತಲ್ಲ ಮಸ್ತ್ ಕಷ್ಟ ಮುಂದುವರಿಯಲ್ಲಿ ನಮಕ್ಕೆಲ್ಲ ಒಂಜಿ ಶ್ರೇಷ್ಠತೆ ಉಂಡು ಒಂಜಿ ಸ್ಥಾನಮಾನ ಉಂಡು ಪಂಡ ತೋಜಿದ ಬತ್ತ ಅವು ಯಾವಜಿ ನಮ್ಮ ಒಗ್ಗಟ್ಟಾವು ಒಂದು ಒಗ್ಗಟ್ಟ ಮಾತ್ರ ಸಾಧ್ಯತೆ ಉಂಟು ಅದು ದೈವಿ ಕೆಲಸ ಮನ್ಪುಡ ಚಿತ್ರ ಪುಣ್ಯದ ಬೇಲೆ ನಂಗೆ ತಿಕ್ಕದಂಡಿ ಸಾಮಾನ್ಯದ ಕೆಲಸ ಮಂತ್ರ ಚಿತ್ರ ಪುಣ್ಯಡು ತಿಕ್ಕುನ ಚಿತ್ರ ಒಂಜಿ ವಿಷಯ ತೇ ಮಲ್ಲ ವ್ಯಕ್ತಿ ಆಡಲ ತಗ್ಗವನ ಚಿತ್ರ ಒಂಜಿ ವಿಷಯ ಅಪಗ ಯೋಚನೆ ಮನ್ಪಡೊಂದು ಆ ಪುಣ್ಯ ನಮ್ಮ ಬರುತ್ತನುಗ ಎಂಕ್ಲಿಡಿದ ಪಟ್ಲ ಫೌಂಡೇಶನ್ ವಾ ರೀತಿದ ಸಹಕಾರ ನಿಕ್ಲ ಖಂಡಿತ ಯಾನ ನಿಕಲೊಟ್ಟಿಗೆ ಉಲ್ಲೆ ದಯನ್ನೇ ಮನ್ಪಡ ಚಿತ್ರ ನೀ ಕೋಡಾಯ್ತು ಏತ್ ಈ ಒಂಜಿ ಕೆಲಸಕ್ಕೆ ಬರಡದು ರಾತ್ರಿ ಸುಮಾರು 1 ತಿಂಗಳು ಬಿಡ್ತೀರಿ ಆಯ್ತು ಒಂದುಲ್ಲೆ ಸಾಧಾರಣ ಎಂಕಿ 100 ಸಲ ಅವಾಗ ಒಂಜಿ ಕಾರ್ಯ ಮಲ್ಪೋಡು ನಡ ಏತ್ ಕಷ್ಟ ಉಂಡು ಐತ ಪಿರವು ಏತ್ ಒತ್ತಡ ನೋಡ ಜಾಸ್ತಿ ನೋಡಪ್ಪುಂಡು ಪಲ್ಲೆ ನಿಂದ ಸಮಾಜ
ಪಡೋದು ಇದು ಯಾನ ಕಲಾವಿದರಿಗೆ ಏನೊಂದಿಲ್ಲ ಎಡ್ಡೆಪ್ಪನ ಬುಡ್ಕ 10 ಎಡ್ಡೆಪ್ಪ ಏನು ಪಡೋದು ಸಮಾಜ ಇಲ್ಲಡೆ ಮನಪೋಲಿ ಮನಪೋಲಿ ಸಮಯ ಕೊರ್ಪಣವೇ ಮಲ್ಲೆ ಒಂಜಿ ಕೆಲಸಗಿ ಸಮಯ ಕೊರ್ಪಣ ಮಲ್ಲ ಆ ಸಮಯ ಕೊರ್ಪಣ ವ್ಯಕ್ತಿಲೇ ಕುಜಿರಿ ಏರೇನು ಬಣ್ಣಲ ತೂಲಿ ನಿಖಿಲ್ ಸಮಯ ಕೊರ್ಪರಿ ಮಲ್ಪಂದ ಕೊರ್ಪೆ ಪುರ್ಸೊತ್ತಿಜಿ ಮಾರೆ ಪನ್ಪುಣೆ ಕ್ಲೀಪುನೆ ಅದೊಂಜಿ ಸಂಘ ಕಟ್ಟದು ಈ ಸಮಯ ಕೂರ್ದೊಂಜಿ ಸಮಾಜಕ್ಕೆ ಬಾಡದು ಮಾತಿರಲ್ಲ ಸಹಕಾರ ಬೋರ್ಡು ಇನಿ ಬತ್ತನಕಲ ಸಹಕಾರ ಇತ್ತು ಈ ಪಂಬದಿರನ ಈ ಕೂಟ ಭಾರಿ ಮಲ್ಲೆಡಿ ಒಂದು ಪ್ರತಿ ವರ್ಷ ಕಾರ್ಯ ಅದು ತಮ್ಮ ಸಮಾಜದ ರೀತಿ ಹೆಲ್ಪ್ ಆಗೋದು ಯಾನು ಈ ಮೂಲಕ ನಿಖಲಿಗೆ ಪನ್ನೊಂದು ಅಟ್ಲ ಫೌಂಡೇಶನ್ ಏಪಂಡು ಇಂಚಿನ ಒಂಜಿ ಪುಣ್ಯ ವೇದಿಕೆ ಭವ್ಯ ವೇದಿಕೆ ಸಂಬಂಧಪಟ್ಟ ವೇದಿಕೆ ನಡೆದವರ ಪುಣ್ಯ ವೇದಿಕೆ ಇಂಕಲ ಒಂಜಿ ಅವಕಾಶ ಜಿತ್ತನ ದಯಾನಂದನ್ನ ಬುಕ್ಕ ನಿಖಲಿಗೆ ಸಮಾಜ ಬಾಂಧವರಿಗೆ ತರ ನಿಖಲಿಗೆ ವಂದಿಸಿ ನನಾತ್ ಎಡ್ಡೆ ಕೆಲಸ ಮಲ್ಪಿರ ಭಗವತ್ ಶಕ್ತಿ ಕೊರಡದ ಪಣ್ಣೊಂದು ವೇದಿಕೆ ಮಾತು ಗಣ್ಯಾತಿ ಗಣ್ಯರಿಗೆ ವಿಜಯ ಪಾತ್ರ ವಂದಿಸದೆ ನನ್ನ ಪಾತ್ರ ಮುಗಿಪೆ ನಮಸ್ಕಾರ. ಬಹುಶಃ ಸದಸ್ಯಣ್ಣೆ ಆರು ಉಲ್ಲೇರು ಅಲ್ಪ ಅಂಚಾದೆ ಆರ್ನ ಪಾತ್ರ ಭರವಸೆಗೆ ಒಂದು ಸಲ್ಲಿಕೆ ಮಲ್ತೊಂಡ್ ಬಾ ಜಾತ ಜೋಕುಲು ಯಾಕಡೆ ತೊಂದುಲ್ಲೇರೆ ಎಂಗಲೇನೆ ಕಪ್ಪೋಟ ಬಲಿಪಾದೇರು ಗೊಬ್ಬಾದೇರು ಬೂರ್ಪಾದೇರು ಅಂಡ ಪ್ರೈಸ್ ಕೊಡ್ತಾರೆ ಬಹುಶಃ ಅಂಚಿತ್ತಿನ ಪ್ರೈಸ್ ಕೊರ್ಪುನ ಅಂಚಿನ ಕೊಡ್ತು ಮಾತು ಪೂರಗೆಂದರ ಮಾತು ಜೋಕುಲ್ ಮೂಲ ಎದ್ದು ರಬ್ಬರ ಬೆದ್ರು ಬಲೆ ಲೆತ್ತಿ ಬೆಟ್ಟಿಗೆ ವೇದಿಕೆ ರಪ್ಪ ಮಾತು ಜೋಕುಲು ರಪ್ಪ ಫಾಸ್ಟ್ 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 ನಡತಿನ ಚಿತ್ತಿನ ಪಂಬರ ಸಮಾವೇಶದ ಪ್ರಯುಕ್ತ ಕ್ರೀಡಾಕೂಟ ಕಪ್ಪೆ ಜಿಗಿತೊಡ ಆನವಾಡಿದ ಜೋಕುಲ್ ಸುರುತ್ತ ಇನಾಮು ವರ್ಷಿಕ ಅಚ್ಚನೆ ರಡ್ಡನೆ ಇನಾಮ್ ಪ್ರಾರ್ಥನ್ ದೇಮಲ್ತ್ ಬೇಗ ಆಯ್ನಾತ್ ಬೇಗ ಲೆತ್ತೊಂದು ಬರಡು ಬೊಕ್ಕ ಕೈತಳ್ಳಿ ಇಜ್ಜೇರ್ದಂಡ ಬೊಕ್ಕದಿತ್ತು ನೋಡು ದಯಮಲ್ತದೆ ಬೊಕ್ಕ 5 ಮೀಟರ್ ವಾಟರ್ ಅಂಗನ ಮಾಡಿದ ಜೋಕುಲು ಸುರುತ್ತ ಇನಾಮು ವರ್ಷಿಕ ಲೇಸದ ಬಿನ್ನೇರು ಮಾತು ಸೇಡ್ದು ಈ ಒಂಜಿ ಇನಾಮನ್ನು ಜೋಕುಲಿ ಪಟ್ಟೊಡೊಂದು ಕೇಂಡೊನ್ ಬಾ 5 ಮೀಟರ್ ಓಟ ಸುರುತ್ತ ಇನಾಮು ವರ್ಷಿಕ ರಡ್ಡನೆ ಇನಾಮು ಪ್ರಾರ್ಥನ್ ಮೂಜಿನೆ ಇನಾಮು ಹಿತಾ ಬಂಗೇರ. ಐವ ಮೀಟರ್ ಓಟ ಸುರುತ್ತ ಇನಾಮು ವರ್ಷಿಕ ರಡ್ಡನೆ ಇನಾಮು ಪ್ರಾರ್ಥನ್ ಮೂಜಿನೆ ಇನಾಮು ಹಿತಾ ಬಂಗೇರ. ಅಲ್ಪ ಬೇಗ ಐನಾತ್ ಬೇಗ ಕಣತು ಕೊರಡು ಬೊಕ್ಕ ತರತ ಮಿತ್ತು ಪುಸ್ತಕದ ಇದು ಒಂಜಿ ಗೊಬ್ಬು ನಡತ ಅವೈತೆ ಸುರುತ್ತ ಇನಾಮ ಅನುಷ್ಕ ರಡ್ಡನೆ ಇನಾಮು ಜೈವಿಕ ಮೂಜಿನ ಇನಾಮು ಯಶ್ವಿತ ದಯಮಲ್ತ ಬೇಗ ಬರೋಡು ಜೋಕ್ಲಿನ ಬೇಗ ಲೆತ್ತೊಂದು ಬರೋಡು ಸುರುತ್ತ ಇನಾಮು ಅನುಷ್ಕ ರಡ್ಡನೆ ಇನಾಮು ಇನಾಮು ಯಶ್ವಿತ ತರತ ಮಿತ್ತು ಪುಸ್ತಕ ಚಿರಾಗ್ ಇಶಾಂತ್ ಚಿರಾಗ್ ಇಶಾಂತ್ ವರ್ಷಿಕ ಬಲೂನ್ ಹೊಡೆಯುವ ಸ್ಪರ್ಧೆಡೆ ಅನುಷ್ಕಾ ಚಾರ್ವಿಕ ಪ್ರೀಶಾ ದೇಮಲ್ತ ಬರಡು ಅನುಷ್ಕಾ ಚಾರ್ವಿಕ ಪ್ರೀಶಾ ಬಲೂನ್ ಹೊಡೆಯುವ ಸ್ಪರ್ಧೆ. ಲಿಂಬೆ ಚಮಚ ಸುರುತ ಇನಾಮ ಪ್ರೀಶಾ ರಡ್ನೆ ಇನಾಮ ಚಿರುಜಿ ಲಿಂಬೆ ಚಮಚಡ್ ಸುರುತ ಇನಾಮು ಜನುಷಾ ರಡ್ಡನೆ ಇನಾಮು ಪಂಚಮಿ 5ನೇದು 7ನೇ ತರಗತಿದ ಕುಲು ಜನುಷಾ ಬಕ ಪಂಚಮಿ ಬೇಗ ಬರಡು. ಸಮುದಾಯ ಟ್ರಸ್ಟ್ಗೆ ಮಲ್ತು ಕಾಣುತ್ತೆ ಕಟ್ಟದ ಕಾಸು ಎಲ್ಲ ಆರ್ಡರ್ ಮಾಡ್ಬೋದು. ಅಂಚನೆ ಎನ್ಮೋರ್ದ 10ನೇ ಕ್ಲಾಸ್ದ ಜೋಕುಲು ಸುರುತ ಇನಾಮು ವೈಷ್ಣವಿ ರಡ್ನೆ ಇನಾಮು ಚಿನ್ಮಯ್ ವೈಷ್ಣವಿ ಬಕ್ಕ ಚಿನ್ಮಯ್
ಬೇಗ ತಯಾರಾದ ಪೋಡು. ಅಂಚನೆ 10ನೇದು ಡಿಗ್ರಿ ದಾಖಲೆಗೆ 100 ಮೀಟರ್ ಓಟ ಶಿವಾನಿ ಖುಷಿ ಬೊಕ್ಕ ಸುಷ್ಮಿತಾ. ಶಿವಾನಿ ಖುಷಿ ಸುಷ್ಮಿತಾ ಬೇಗ ಬರಡು. ಅಂಚನೆ ಆಂಜೋಕಲ್ನ 100 ಮೀಟರ್ ಓಟ ಸೂರಜ್ ಪಡುಬೆಳ್ಳೆ ದರ್ಶನ್ ಕಾಪು ಅಮೃತ್ ಗೋಳಿಬಲ್ಕೆ. ಸೂರಜ್ ಪಡುಬೆಳ್ಳೆ ದರ್ಶನ್ ಕಾಪು ಅಮೃತ್ ಗೋಳಿಬಲ್ಕೆ ಬರಡು. ಅಂಚನೆ 100 ಮೀಟರ್ ಅಂಜೋಳ್ನ ಐಟ್ ರವಿಕಾಂತ್ ಸೂಟರ್ಪೇಟೆ ದಿನೇಶ್ ಯರ್ಮಾಳ್ ತುಕಾರಾಮ್ ಗೋಳಿಬಲ್ಕೆ. ರವಿಕಾಂತ್ ಸೂಟರ್ಪೇಟೆ ದಿನೇಶ್ ಯರ್ಮಾಳ್ ತುಕಾರಾಮ್ ಗೋಳಿಬಲ್ಕೆ. 100 ಮೀಟರ್ ಓಟ 5 ವರ್ಷದ ಮಿತ್ತದ ಪುಂಜೋಳ್ನ ಭಾರತಿ ಮಾಧವ ಗೋಳಿಬಲ್ಕೆ ಪುಷ್ಪಲತಾ ಪಡುಬಿದ್ರೆ ಸುಮತಿ ಗಿರೀಶ್ ಗಂಧಕಾಡು. ಪುಷ್ಪಲತಾ ಪಡುಬಿದ್ರೆ ಸುಮತಿ ಗಿರೀಶ್ ಗಂಧಕಾಡು ಭಾರತಿ ಮಾಧವ ಗೋಳಿಬಲ್ಕೆ. ನೂರು ಮೀಟರ್ ಓಟ 30 ವರ್ಷದ ಮಿತ್ತದ ಪುಂಜೋಳ್ನ ಶಾಂತ ಕಲ್ಲಡ್ಕ ಲಲಿತಾ ಗಂಧಕಾಡು ರೇವತಿ ಯರ್ಮಾಳ್. ಶಾಂತ ಕಲ್ಲಡ್ಕ ಲಲಿತಾ ಗಂಧಕಾಡು ರೇವತಿ ಯರ್ಮಾಳ್ ದಯಮಲ್ತ ಬರಡು. ಅಂಚನೆ ಅಂಜೋಳ್ನ 100 ಮೀಟರ್ ಓಟ ಭಾಸ್ಕರ ಪಡುಬಿದ್ರೆ ರಾಮ ವೈ ಬಂಗೇರ ಮಾಧವ ಗೋಳಿಬಲ್ಕೆ. ಬೊಕ್ಕ ಬಲ್ಲದ ಗಂಟು ಬುಡ್ಪವನಂಚಿತ್ತಿನ ಒಂಜಿ ಪಂಥ ಐಟ್ ಶಾಲಿನಿ ಲಲಿತಾ ಬೊಕ್ಕ ರೇವತಿ. ಶಾಲಿನಿ ಲಲಿತಾ ರೇವತಿ ಬೇಗ ತಯಾರಾದ ಪೋಡು. ಅಲ್ಪ ಇತ್ತಿನೇನು ಬರಲಿ ದಯಮಲ್ ತಲ್ಪ ಮಾತ ಜಾತಿ ಬಾಂಧವ್ಯರು ಅಂಚನೆ ಆತ್ಮೀಯ ಬಂಧುಗಳು ಕಟೆಮುಟ್ಟ ಇತ್ತಿದ್ದು ನನ್ನ ದುಂಬುಗು ತುಳುನಾಡ ಸಂಸ್ಕೃತಿ ವೇದಿಕೆಡ ಅನಾವರಣ ಎರಡು ಅಂಚೆ ಅದು ಮಾತಿರ್ಲಿತ್ತದು ಈ ಕಾರ್ಯಕ್ರಮ ಪೊರ್ಲು ಕೂಟ ಹೊಡೊಂದಿಕೊಂಡೋನ್ವ. ಅಂಚನೆ 100 ಮೀಟರ್ ಓಟ ಭಾಸ್ಕರ ಪಡುಬಿದ್ರಿ ರಾಮ ವೈ ಬಂಗೇರ ಬೊಕ್ಕ ಮಾಧವ ಗೋಳಿಬಲ್ಕೆ ಬೊಕ್ಕ ಹಗ್ಗದ ಗಂಟು ಬಿಡಿಸುವ ಸ್ಪರ್ಧೆ ಶಾಲಿನಿ ಲಲಿತಾ ರೇವತಿ ದಯಮಲ್ತು ಬರಡು. ಐದು ಬೊಕ್ಕ ಥ್ರೋಬಾಲ್ ಪುಂಜೋಕಲ್ನ ಸುಷ್ಮಿತಾ ಬೊಕ್ಕ ಕೂಟದಕುಲು. ಪುಂಜೋಳ್ನ ಥ್ರೋಬಾಲ್ಡ್ ರೇವತಿ ಬೊಕ್ಕ ಕೂಟದಕುಲು ದಯಮಲ್ತು ಬೇಗ ಬರೋಡು. ಸುಷ್ಮಿತಾ ಬೊಕ್ಕ ಕೂಟದಕುಲು ರೇವತಿ ಬೊಕ್ಕ ಕೂಟದಕುಲು. ವಾಲಿಬಾಲ್ ಅಂಜೋಳ್ನ ದೀಕ್ಷಿತ್ ಬೊಕ್ಕ ಕೂಟದಕುಲು. ವಾಲಿಬಾಲ್ ಅಂಜೋಳ್ನ ದೀಕ್ಷಿತ್ ಬೊಕ್ಕ ಕೂಟದಕುಲು ಬೊಕ್ಕ ರಿಲೇಟ್ ಅಂಜೋಳ್ನ ರಿಲೇ ಅಮೃತ್ ಗೋಪಾಲ್ ಕೌಶಿಕ್ ದೀಪಕ್ ಮೊಗಲ್ನ ಕೂಟ. ರಿಲೇ ಅಮೃತ್ ಗೋಪಾಲ್ ಕೌಶಿಕ್ ದೀಪಕ್ ದಯಮಲ್ತು ಬೇಗ ಬರೋಡು. ಬೊಕ್ಕ ಚೇತನ್ ಸುದರ್ಶನ್ ಸೂರಜ್ ದೀಕ್ಷಿತ್ ರಿಲೇಟ್ ಪುಂಜೋಕಲ್ನ ಚೇತನ್ ಸುದರ್ಶನ್ ಸೂರಜ್ ದೀಕ್ಷಿತ್ ಅಂಜೋಕಲ್ನ ದಯಮಲ್ತು ಬರೋಡು. ರಿಲೇಟ್ ಪುಂಜೋಕಲ್ನ ಸುಷ್ಮಿತಾ ಹರ್ಷಿತಾ ಶ್ರೀಲಕ್ಷ್ಮಿ ಶಿವಾನಿ ಟೀಮವು. ಅಂಚನೆ ವೈಷ್ಣವಿ ಪ್ರತೀಕ್ಷಾ ವಂಶಿಕಾ ಚಿನ್ಮಯ್ ನಿಖಲ್ನ ಕೂಟ ಬತ್ತದು ದೇತ ನೋಡು. ವೈಷ್ಣವಿ ಪ್ರತೀಕ್ಷಾ ವಂಶಿಕಾ ಚಿನ್ಮಯ್ ಬಲೆ ಐದು ಬೊಕ್ಕ ಗುಂಡೆ ಸೆತ ಪೊಂಜೋಕಲ್ನ ಖುಷಿ ಕತ್ತಾಲ್ ಸರ್ ಶಿವಾನಿ ಕೇಶವ ಪ್ರತೀಕ್ಷಾ ಶಕ್ತಿನಗರ. ಗುಂಡೆ ಸೆತ ಖುಷಿ ಕತ್ತಾಲ್ ಸರ್ ಶಿವಾನಿ ಕೇಶವ ಪ್ರತೀಕ್ಷಾ ಶಕ್ತಿನಗರ. ಗುಂಡೆ ಸೆತ ಪುಂಜೋಳ್ನ ಜಯಶ್ರೀ ಸಂತೋಷ್ ಸವಿತಾ ಲಕ್ಷ್ಮೀಶ್ ಯಶೋಧ ಮನೋಜ್. ಗುಂಡೆ ಸೆತ ಪುಂಜೋಳ್ನ ಜಯಶ್ರೀ ಸಂತೋಷ್ ಸವಿತಾ ಲಕ್ಷ್ಮೀಶ್ ಯಶೋಧ ಮನೋಜ್. ಗುಂಡೆ ಸೆತ ಆಂಜೋಳ್ನ ದರ್ಶನ್ ಕಾಪು ಸೂರಜ್ ಪಡುಬೆಳ್ಳೆ ದೀಪಕ್ ಬೋಳಂತೂರು.
ದರ್ಶನ್ ಕಾಪು, ಸೂರಜ್ ಪಡುಬೆಳ್ಳೆ, ದೀಪಕ್ ಬೋಳಂತೂರು. ಸಂಗೀತ ಕುರ್ಚಿ ಪೊಂಜೋಳ್ನ ಶೋಭಾ ಬೊಕ್ಕ ಅಕ್ಷತ. ಸಂಗೀತ ಕುರ್ಚಿ ಆಂಜೋಳ್ನ ಮಾಧವ ಎರ್ಮಾಳ್, ಉದಯ ಹೇರೂರು. ನಿಧಿ ನಾಡು ನಂಚಿತ್ತಿನ ಇನಾಮು ಎರ್ಮಾಳ್ ರಾಮಣ್ಣಿ ದಯಮಲ್ತ ಬರುಡು. ಹಗ್ಗ ಜಗ್ಗಾಟ ಅಂಜೋಳ್ನ ಭಾಸ್ಕರ್ ತೋಕೆ ಬೊಕ್ಕ ಕೂಟದಕುಲು. ಸುರುತೈನ ಭಾಸ್ಕರ್ ತೋಕೆ ಬೊಕ್ಕ ಕೂಟದಕುಲು. ರೆಡ್ಡನೇ ನಾಮ್ ರಾಜ್ಕುಮಾರ್ ಬೊಕ್ಕ ಕೂಟದಕುಲು. ಅಂಚನೆ ಗೋಣಿಚೀಲ ಓಟ ಪೊಂಜೋಕುಳ್ನ ಶಿವಾನಿ, ಖುಷಿ, ನಿಶ್ಮಿತ ಗೋಳಿಬಲ್ಕೆ. ಹಗ್ಗ ಜಗ್ಗಾಟ ಪೊಂಜೋಳ್ನ ಲಲಿತ ಬೊಕ್ಕ ಕೂಟದಕುಲು. ಯಶೋಧ ಬೊಕ್ಕ ಕೂಟದಕುಲು ದಯಮಲ್ತು ಬರೋಡು. ಬಲ್ಲು ಇಪ್ಪುನ ಪಂತ ಲಲಿತ ಬೊಕ್ಕ ಕೂಟದಕುಲು, ಯಶೋಧ ಬೊಕ್ಕ ಕೂಟದಕುಲು ದಯಮಲ್ತು ಬರೋಡು. ದಯಮಲ್ತದೆ ಏರ್ನ ಮಾತ ಬಾಕಿ ಆತಂಡ ಹಾಕಲು ದಯಮಲ್ತ ಅಲ್ಪ ಕೌಂಟರ್ ದೇತೋ ನೋಡು. ಬಾಕಿ ಆದಿತ್ತಂಡ ದಯಮಲ್ತ ಕೌಂಟರ್ ಕೇಂದ್ರ ದೇತೋ ನೋಡು ಒಂದು ಕೇಂಡೋನು. ಅಂಚನೆ ಇನಿ ನಡತಿನ ಚಿತ್ತಿನ ಜನಪದ ಪಂತೋಡು ಸುರುತ ಇನಾಮನ್ನು ಗೆಲ್ತಿನಕಲು ದೀಪಿಕಾ ಬೊಕ್ಕ ಕೂಟದಕಲು ಶಕ್ತಿನಗರ ಅವರ ಜೋರಾದ ತಾಟಿ ಬೊಟ್ಟುಡು ಅಕಲು 10,000 ಈ ಇನಾಮನ್ನು ಗೆಲ್ತಿದ್ದೀರ ಪಂಡ್ರೆ ಬಾರಿ ಸಂತೋಷ ಆಪುಡು. ಅಕಲ ಕೂಟದಕಲು ಬರ್ತದೆ ನಮ್ಮ ಲೇಸದ ಬಿನ್ನೇರ್ನ ಕೈಟ್ ಈ ಒಂಜಿ ಇನಾಮನ್ನು ತೆತ್ತೊಂಡು ಕೇಂಡೋನು. ಬೊಕ್ಕ ರೆಡ್ಡನೇ ಇನಾಮು ಅರಸು ಕೃಪಾ ಬಳಗ ಅಂಬಿತಾಡಿ ಮಂಜೇಶ್ವರ 5,000 ಇನಾಮನ್ನು ಗೆಲ್ತಿದ್ದೀರ ದಯಮಲ್ತ ಬರುಡು. ಅರಸು ಕೃಪಾ ಬಳಗ ಅಂಬಿತಾಡಿ ಮಂಜೇಶ್ವರ ಬೇಗ ಬರುಡು ಬೇಗ. ರೆಡ್ಡನೇ ನಾಮ ಅರಸು ಕೃಪಾ ಮಂಜೇಶ್ವರ ದಯಮಲ್ತು ಬರಡು. ಅಂಚನೆ ಈ ಒಂಜಿ ಪಂಬದಿರ್ನ ಸಮಾವೇಶಡು ಒಂಜಾತ್ ರೆಡ್ ಜನಕ್ಕೆ ಒಂಜಿ ಸಹಾಯ ನಿಧಿನ ಕೊರೋಡು ಪಂಪುನ ಚಿತ್ತಿನ ಯೋಜನೆಯನ್ನು ಪಾಡ್ದಿತ್ತ ಅಂಚ ಎಂಕಲ್ನ ಒಂತೆ ಆರೋಗ್ಯಡು ಅಂತೆ
ಅರ್ನ ಆರೋಗ್ಯದ ನಿಧಿಕ್ ಬೋಡಾದ ಎಂಕುಲು ಈ ಒಂಜಿ ಸಹಾಯ ಧನವನ್ನು ಕೊರೊಂದುಲ್ಲ ಸ್ವಪ್ನ ಲಕ್ಷ್ಮಣ ಗಂಧಕಾಡು ಮೆರ್ನ ಬೊಡಿದಿ ಸ್ವಪ್ನ ಮೆರ್ನ ಪರವಾದ ಅಲ್ಪ ದಯಮಲ್ತ್ ಇತ್ತೆರಡು ದೆತ್ತೋನೋಡು ಬಂದುಕೊಂಡೋನು ಸ್ವಪ್ನ ಲಕ್ಷ್ಮಣ ಗಂಧಕಾಡು ಮೆರ್ನ ಬೊಕ್ಕ ಮುಡಿಪುದ ಮಂಗೇಶ್ ಅಣ್ಣೆ ಮೇರೆಗೆ ಈ ಪೊರ್ತುಡು ಎಂಕುಲು ಈ ಒಂಜಿ ಸಹಾಯಧನನು ಈ ಒಂಜಿ ಪಂಬದಿರ್ನ ಸಮಾವೇಶಡು ಕೊರಡು ಪನ್ಪುಡ ತೀರ್ಮಾನ ಮಲ್ತದ ದಯಮಲ್ತು ದೆತ್ತೋನೋಡು ಬಂದುಕೊಂಡೋನು ಬಲ ಬಹುಶಃ ಬಾರಿ ಪೊರ್ಲುಡು ಒಂಜಿ ಕಾಂಡ್ ಹಿಡ್ದು ಒಂಜಿ ರಾತ್ರಿ ಮುಟ್ಟ ನಮ್ಮ ಒಟ್ಟುಗಾದ ಒಟ್ಟುಗೆತ್ತ ಕಾರ್ಯಕ್ರಮ ನಳ ಮುಗಿದಿಜೆ ಕುರ್ಸು ಗೆತ್ತಿ ಬೆಟ್ಟಿಗೆ ಒಂಜಾತೆ ಕೂಡ ಅಬ್ಬರ ತಾಳ ಗೆಜ್ಜೆ ತಾಳದ ಸ್ವರ ಈ ವೇದಿಕೆಗೆ ಶುರುವವರೆಂಡು ಏರ್ಲಪ್ಪ ಅವರೇ ಬಲ್ಲಿ ಮಾತೆರ್ಲ ಗುಲ್ದಿ ನಡೆಗೆ ರಾಕೇಶ್ ಅಣ್ಣನ ವೇದಿಕೆಗೆ ಸ್ವಾಗತ ಮಲ್ತೊಂಡು ಬಾ ರಾಕೇಶ್ ಅಣ್ಣ ದಯಮಲ್ತದ ಇವರು ವೇದಿಕೆಗೆ ಬರೋಡು ಇನ್ನಿತ್ತ ಕಾಂಡೇದು ಕತ್ತಲ ಮುಟ್ಟ ಈ ವೇದಿಕೆಡು ಇಚ್ಚಿನಂಚಿನ ಈರ್ನ ನೆಂಪು ನಿತ್ಯ ನಿರಂತರವಾದಿ ಪೊಡು ಪನ್ಪುರಂಚಿನ ಆಶಾ ಸದಾಶಯದೊಟ್ಟಿಗೂ ಸ್ಮರಣಿಕೆನೆ ಕೊರಡು ಬಣದೆ ಭಿನ್ನಯ ಮಲ್ತೊಂಡ್ ಬಾ ಅಂಚನೆ ವಿನೋದಣ್ಣ ದಯಮಲ್ತಿ ಈರು ಬರಡು ವಿನೋದ್ ಬಕ್ಕ ಬಳಗ ಇಲ್ಲ ಬಲೆ ತೆಲಿಪಾಲೆದ ಬಲೆ ತೆಲಿಪಾಲೆ ಕೂಟದ ವಿನೋದಣ್ಣಗೆ ಈ ಪೊರ್ತುಡು ವೇದಿಕೆಡೆ ಸ್ಮರಣಿಕೆಯನ್ನು ಕೊಡ್ದು ಶಾಲು ಪದ್ಧತಿ ಗೌರವವನ್ನು ಸಂದಾಯಿತ ಮಲ್ಪಡು ಉದಿಪನದ ಕಜ್ಜೆ ಮೆರವಣಿಗೆದ ಪೊರ್ಲು ಸಾಂಸ್ಕೃತಿಕ ರಂಗ ಗೋಷ್ಠಿದ ಪೊಲಬು ಐತೊಟ್ಟಿಗೂ ಸಮಾಪನದ ತಿರ್ಲಿಗೂ ನಮ್ಮ ಮಾತೆರ್ಲ ದಿಟ್ಟಿಯಾದ ಬಹುಶಃ ಏರೆಗಾಂಡಲ ಪ್ರೈಸ್ ತಿಕ್ಕಿನಲ್ಪ ಒಂಜಾತ ವ್ಯತ್ಯಾಸ ಇತ್ತನಿಂದ ಖಂಡಿತವಾದ ವೇದಿಕೆದ ಪಿರ ಮರ್ಗೆಳ್ಳೆ ಅವಿನ ಬತ್ತದ ಸರಿ ಮಲ್ತನೋಡು ಪನ್ಪುನ ಪಾತೆರವನ್ನು ಪಟ್ಟಣಂದು ಮಾತೆರೆಗಲ ವೇದಿಕೆ ಡಿಪ್ಪುನಂಚಿನ ಹಿರಿಯರಿಗೆ ಗಣ್ಯರಿಗೆ ಭಿನ್ಯರಿಗೆ ಮಾತೆರೆಗಲ ಒಂಜೇ ಪಾತೆರಡು ಧನ್ಯವಾದದ ಸ್ವರನು ಕೋರೊಂದು ಈ ಕಾರ್ಯಕ್ರಮಕ್ಕೂ ಮುಗಿತಲದ ಚುಕ್ಕೆದಿ ಒಂದಲ್ಲ ಧನ್ಯವಾದಗಳು ನನ್ನ ದುಂಬಗೂ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಈ ವೇದಿಕೆ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ ನೆರವೇರಿಕವರೆ ಉಂಡು ಮಾತೆರ್ಲ ಆ ಕಾರ್ಯಕ್ರಮಕ್ಕೂ ಜೊತೆ ಹೊಡು ಪಣದು ನಿಕ್ಲೆಡ ಭಿನ್ನಯ ಮಲ್ತೊಂಡ್ ಬಾ